ಬತ್ತಿ ಬಿನ್ನೆರಡ ಒಂಜಿ ವಿಜ್ಞಾಪನೆ ದಯಮಲ್ತದು ಮಾತೆರ್ಲ ವೇದಿಕೆದ ಎದುರು ಬಾಗೋಡು ಬತ್ತದ ಆಸೀನ ರಾವಡೊಂದು ನಿಕಲ್ಡ ಭಿನ್ನಾಯ್ತ ಮಲ್ತನ್ವ ನನ್ನ ಕೆಲವೇ ನಿಮಿಷಡು ಕತ್ತಿಗೆ ಲೇಸು ಶುರುವಾಯರಂಡು ಬತ್ತಿಂಚಿನ ಮಾತ ಸಜ್ಜನ ಭಗವದ್ಭಕ್ತುಳ್ಳ ಬಂದುಳ್ಳ ಒಂಜಿ ವಿಜ್ಞಾಪನೆ ಮಲ್ತೊಂದುಲ್ಲ ದಯಮಲ್ತದು ವೇದಿಕೆದ ಎದುರು ಬಾಗೋಡು ನಿಕಲು ಬತ್ತದ ಆಸೀನರಾದ ಈ ಲೇಸನ್ನು ಪುರ್ಲು ಮಲ್ತು ಕೊರಡು ನಿಕಲ್ಡ ಭಿನ್ನಾಯ್ತ ಮಲ್ತನ್ವ ಅರ್ತಿ ಪಿರ್ತಿಡು ಲೆತ್ತುಕೊಂಡಾಡೊಂದು ಈ ಓಲೆನು ನಿಕಲ್ನ ಮೊಟ್ಟೆಲೆಗೆ ಪಾಡ್ಯ ಲೆತ್ತಿ ಓಲೆಗೆ ಬಿಲೆನು ದೇದು ಈ ಮಣ್ಣದ ಮಿತ್ತು ಭಕ್ತಿನಿ ದೀದಿ ಇಡೆಮುಟ್ಟ ಚಿತ್ತೈಸಿನ ಸರ್ವ ಭಗವದ್ಭಕ್ತ ಬಂಧುಲೆನು ಮೋಕೆಡು ಎದುಕೊನೊಂದುಲ್ಲ ಬತ್ತಿ ಬಿನ್ನೆರಡ ಒಂಜಿ ವಿಜ್ಞಾಪನೆ ದೈವದ ಅನ್ನಪ್ರಸಾದ ಸ್ವೀಕಾರ ಮಲ್ಪೆರ ಬಾಕಿತ್ತನಂಚಿನ ಸಜ್ಜನ ಭಗವದ್ಭಕ್ತ ಬಂದುಲು ಅನ್ನಪ್ರಸಾದನ ಸ್ವೀಕಾರ ಮಲ್ತದು ಶ್ರೀ ದೈವಲ್ನ ಕೃಪಾ ಕಟಾಕ್ಷೋಗ ಪಾತ್ರರವಳ ನಿಕಲ ಭಿನ್ನಾಯ್ತ ಮಲ್ತನ್ವ ಇತಿಹಾಸ ಪ್ರಸಿದ್ಧವಾಯಿನ ಕುಡಾಲ್ ಶ್ರೀ ಕೋಮರಾಯ ಚಾಮುಂಡೇಶ್ವರಿ ದೇವಸ್ಥಾನ ಪಚ್ಚಿಲಂಪಾರೆ ಉಪ್ಪಲ ಶ್ರೀ ದೈವಲ್ನ ಪುನರ್ ಪ್ರತಿಷ್ಠೆ ಅಂಚಿನ ಕಲಶಾಭಿಷೇಕಗೆ ಬತ್ತಿನಂಚಿನ ಸಜ್ಜನ ಭಗವದ್ಭಕ್ತ ಬಂದುಲಿನ ಅರ್ತಿ ಪಿರ್ತಿಡು ಉಡಲದ ಮೋಕಿಡು ಲೆತ್ತುಕೊಂಡಾಡೊಂದು ಈ ಲೇಸಿಗೆ ನಿಕಲಿನ ಎದುಕೊನೊಂದಿಲ್ಲ ನಮ್ಮ ಕುಟುಂಬದ ದೇವನರು ಐನಾಥ್ ಮುಲ್ಪ ಎದುರು ಇದೇ ವೇದಿಕೆ ದಡೆ ಬರೋದಕ್ಕೆ ಏನೊಂದಿಲ್ಲ ಐನಾಥ್ ಬೇಗ ಬಲೆ ನಮ್ಮ ಸಭಾ ಕಾರ್ಯಕ್ರಮ ಇತ್ತೆ ತಾಂಡೆ ಶುರುವಾಯರುಂಡು ದಯಮಂತದ ಐನಾಥ್ ಬೇಗ ವೇದಿಕೆದ ಎದುರು ಬಲೆ ಕುಟುಂಬಸ್ಥರನ್ನ ಗಮನವು ಈ ಪುದರ್ಲೆತ್ತನಕ್ಲು ದಯಮಾಲ್ತದು ವೇದಿಕೆದ ಅಡೆಬರುಡು ಬಂದಿಗೆರೊಂದುಲ್ಲ ಭಾಸ್ಕರ ಸುರೇಶ್ ರಂಜಿತ್ ಸಂತಡ್ಕ ಸುನಿಲ್ ಮಂಗಲ್ಪಾಡಿ ಪ್ರಕಾಶ್ ಅನಿಲ್ ಅಂಬಾರ್ ಅನಿಲ್ ಮೊಗ್ರಲ್ ಪುತ್ತೂರು ಮಾಧವ ವಿನೋದ್ ಅಶೋಕ್ ಮಂಗಲ್ಪಾಡಿ ಶರತ್ ಪಚಿಲಂಪಾರೆ ಸೃಜನ್ ವಿಶ್ವಾಸ್ ಸುಜಿತ್ ದಯಮಲ್ತದ ಪುದರ್ಲೆತ್ತನಕ್ಲು ದಯಮಲ್ತದ ಬತ್ತ ವೇದಿಕೆ ಅಡೆ ಬರೋರು ಬಂದಕ್ಕೆ ಏನೊಂದಿಲ್ಲ
ವಿಠಲ್ ನಾರಾಯಣ್ ಬಂಬ್ರನ ಒಳಿತಿಲ್ಲ ವೇದಿಕೆ ಎದುರು ಬರಲು ವಿನಂತಿ ಮಾಡ್ತಾನೆ. ಕುಡಲ್ ದೇವಸ್ಥಾನದ ಮಹಿಳಾ ಸಂಘದ ಸರ್ವ ಸದಸ್ಯರ ವೇದಿಕೆ ದಡೆ ಬರಡು ಬಂದಕ್ಕೆ ಏನೊಂದುಲ್ಲ. ಮಹಿಳಾ ಸಮಿತಿದ ಸರ್ವ ಸದಸ್ಯರು ದಯಮಾಲ್ತ ಬೇಗ ಬರಡು.
ಆತ್ಮೀಯ ಕುಡಲ್ ಶ್ರೀ ಕೋಮರಚಾಮುಂಡಿ ದೇವಸ್ಥಾನದ ಪ್ರತಿ ಕುಟುಂಬಸ್ಥರೊಂದು ವಿಜ್ಞಾಪನೆ ಮಾತೆರ್ಲ ಒಣಸಾದ ಕುಲೊಂದರ್ ದಯಮಂತದ ವೇದಿಕೆಡು ಗಣ್ಯ ವ್ಯಕ್ತಿಲು ಇತ ಆಸೀನರಾಯರುಳ್ಳಿರು ದಯಮಂತದ ಪ್ರತಿ ಕುಟುಂಬಸ್ಥೆರ್ಲ ವೇದಿಕೆಡ ಎದುರು ಬತ್ತದ ಆ ಸೀಟೆಡ್ ಕುಳ್ಳದು ಈ ಕಾರ್ಯಕ್ರಮ ಯಶಸ್ವಿ ಮಲ್ಪಡು ಅವೇ ರೀತಿ ಬತ್ತನಂಚಿನ ಊರ ಪರ ಊರ ಮಾತ ಭಕ್ತಾಭಿಮಾನಿಲ್ಲ ವೇದಿಕೆದ ಎದುರು ಬತ್ತದು ಎಂಕ್ಲೊಂಟಿಗೆ ಸಹಕಾರ ಮಲ್ಪಡುದು ಏನೊಂದಿಲ್ಲ. ಆತ್ಮೀಯ ಭಗವದ್ಭಕ್ತ ಬಂಧುಲೆ ನನ್ನ ಕೆಲವೇ ನಿಮಿಷಡು ಗದ್ದಿಗೆದ ಲೇಸೆ ಆರಂಭ ಆಯ್ರಂಡು ಇತಿಹಾಸ ಪ್ರಸಿದ್ಧವಾಯಿನ ಕೂಡಾಲ ಶ್ರೀ ಕೋಮರಾಯ ಚಾಮುಂಡೇಶ್ವರಿ ದೇವಸ್ಥಾನ ಪಚ್ಚಲಂಪರ ಶ್ರೀ ದೈವಲ್ನ ಪುನರ್ ಪ್ರತಿಷ್ಠೆ ಅಂಚಿನೆ ಕಲಶಾಭಿಷೇಕ ಬತ್ತಿನಂಚಿನ ಸಜ್ಜನ ಭಗವದ್ಭಕ್ತ ಬಂಧುಲೆನು ಮೋಕ್ಯಡು ಈ ಲೇಸಿಗೆ ಎದುಕೊನೊಂದು ಇನ್ನಿತ ಗದ್ದಿಗೆದ ಲೇಸಿಗೆ ಬತ್ತಿನಂಚಿನ ಮಾತ ಅತಿಥಿ ಅಭ್ಯಾಗತೆರನೆ ಕ್ಷೇತ್ರದ ಪದಾಧಿಕಾರಿಗಳು ಮಿತ್ತರ್ಮೆಗೆ ಎದುಕೊನೊಡು ನಿಕಲ್ಡ ಭಿನ್ನೈತ ಮತ್ತೊಂದಿಲ್ಲ ಬತ್ತಿಂಚಿನ ಮಾತ ಅತಿಥಿ ಅಭ್ಯಾಗತೆರನೆ ವೇದಿಕೆದ ಮಿತ್ತು ಲೆತ್ತೊಂದು ಪೋಡು ನಿಕಲ್ಡ ಭಿನ್ನೈತ ಮತ್ತೊಂದಿಲ್ಲ ಅರ್ತಿ ಪಿರ್ತಿಡೆ ಲೆತ್ತುಕೊಂಡಾಡಂದು ಓಲೆನು ನಿಕಲ್ನ ಮೊಟ್ಟೆಲೆಗೆ ಪಾಡ್ಯ ಲೆತ್ತಿ ಓಲೆಗೆ ಬಿಲೆನ ದಿದ್ದು ಈ ಮಣ್ಣದ ಮಿತ್ತು ಬಕುತಿನ ದಿದ್ದು ಇಡೆಮುಟ್ಟ ಚಿತ್ತೈಸಿನ ಸರ್ವ ಭಗವದ್ಭಕ್ತ ಬಂಧುಲಿನ ಅಂಚಿನೆ ಅತಿಥಿ ಅಭ್ಯಾಗತೆರನ ಪಾದಪುರ್ಪಗು ಪುಡ್ಯ ಪಾಡಂದು ಈ ಲೇಸನ್ನು ಆರಂಭ ಮಲ್ಪೆರ ನಿಕಲ್ನ ಅನುವನಿಕೆ ಒಂದಿಲ್ಲ.
ಶ್ರುತಿ, ಭವ್ಯ, ವಂಶಿ ಮುಕ್ಲರ ವೇದಿಕೆ ದಾಡೆ ಬರೋಡು ಪಂದಕ್ಕೆ ಏನೊಂದಿಲ್ಲ. ಸುಷ್ಮಿತಾ ದಯಾಮಂತದ ವೇದಿಕೆ ತಡೆಬಲ್ಲಿ, ಅವೇ ರೀತಿ ಭಾಸ್ಕರ, ಸುರೇಶ್, ರಂಜಿತ್ ಸಂತಡ್ಕ, ಸುನಿಲ್ ಮಂಗಲ್ಪಾಡಿ, ಪ್ರಕಾಶ್, ಅನಿಲ್ ಅಂಬಾರ್, ಅನಿಲ್ ಮೊಗ್ರಾಳ್ ಪುತ್ತೂರು, ಮಾಧವ, ವಿನೋದ್ ದಯಾಮಂತದ ವೇದಿಕೆದ ಸೈಡ್ ಬತ್ತೊಂದು ಕೇಳೋದಿಲ್ಲ. ಶರತ್, ಸೃಜನ್, ವಿಶ್ವ, ಸುಜಿತ್ ಮೊಕುಲ್ಲ ಬರೋಡೊಂದು ಕೇಳೋದಿಲ್ಲ. ಅವೇ ರೀತಿ ಕಿಶೋರ್ ಮೊಗ್ರಾಳ್, ಪದ್ಮನಾಭ ದೈವಸ್ಥಾನದ ಅಧ್ಯಕ್ಷರನ್ನ ಪದ್ಮನಾಭ ದೈವಸ್ಥಾನದ ದೈವದ ಪಾತ್ರೆ ಅಂಚನೆ ಕಾರಣವರ್ನಕಲ್ನ ಒಕ್ಕೂಟದ ಅಧ್ಯಕ್ಷರಾಯಿನ ಪೂಜ್ಯ ಶಂಕರ ಹಿರಿಯರ್ ದಯಮಲ್ತದ ಮಿತ್ತರ್ ಮೇಗ ಬರೋದಿದ್ದ ಭಿನ್ನಾಯ್ತ ಮಲ್ತನ್ವ. ಪೂಜ್ಯ ಶಂಕರ ಹಿರಿಯರ್ ದಯಮಲ್ತದ ಮಿತ್ತರ್ ಮೇಗ ಬರೋಡೊಂದು ಏಕಲ್ಡ ಭಿನ್ನಾಯ್ತ ಮಲ್ತನ್ವ. ಆತ್ಮೀಯ ಸಜ್ಜನ ಭಗವದ್ಭಕ್ತ ಬಂಧುಲೆ, ಗ್ರಾಮ ಸೀಮೆದ ಸರ್ವ ದೈವ ದೇವರನ ಅಂಚಿನ ಸ್ಥಳ ಸಾನ್ನಿಧ್ಯಡಿ ಚಿನಂಜನ ಸರ್ವ ಚಿತ್ತೋಳಿನ ನೆನವರಿಕೆ ಮಲ್ತೊಂದು ಪಾಡಿ ಬಿತ್ತನ್ನು ಬುಳೆ ಬರ್ಪಾದು ಪಂಡಿನಾಯಿನ ಪಲಿಪಾದು ನೆಂತಿ ಕಾರ್ಯನು ಕೋಡಿಯತ್ತಾದು ಜತ್ತಿ ಕಾರ್ಯನು ಜಯ ಮಲ್ತದು ಗೆಂಡದ ಬರ್ಸಗ ಕರ್ಬದ ಕೊಡೆಯಾದು ಕಂಚಿದ ಕೋಟೆಗೆ ಕರ್ಬದ ಬೇಲಿಯಾದು ಮುಲ್ಲುದ ಪುದೆನು ತಾನು ತುಂಬೊಂದು ಮಲ್ಲಿಗೆದ ಪುದೆನ ನಂಬಿ ಸಂಸಾರಗ ಕೊರುದು ಬೀಜುನ ಗಾಳಿ ಕಾಯಿನ ದೊಂಬು ರಡ್ಡು ಅತ್ತಂದೆ ಮೂಜೆಯನ್ನು ಪಲಿಪೆರೆ ಬುಡಂದೆ ಸುರ್ಕಿನಾಯನ ಸಿರ್ಕಾದು ಸಿರ್ಕಿನಾಯನ ಸುರ್ಕಾದು ಏರಿನಾಯನ ತಗ್ಗಾದು ತಗ್ಗಿನಾಯನ ಮುಂಡ ಒರಿತದು ಬಾನಗ ಪಾರಂದೆ ಭೂಮಿಗೆ ತಾರಂದೆ ತನ್ನ ಮಾಯದ ಸೆರಂಗಿಡಿ ಗೇನದ ಅಂಗೈಡಿ ನಮ್ಮನ್ನು ಕಾತು ರಕ್ಷಣೆ ಮಲ್ಪುನಂಚಿನ 15ಮ ಸ್ಥಾನದ ಸರ್ವ ಸತ್ಯೊಳಿನ ಆ ಚಿತ್ತೊಳಿನ ನೆನವರಿಕೆ ಮಲ್ತೊಂದು 18ಮ ಸ್ಥಾನದ ಹಿರಿಯರ್ ನಕಲ್ನ ಪಾದ ಪುರ್ಪಗು ಪುಡ್ಯ ಪಾಡೊಂದು ನಿಕಲ್ನ ಪಾದ ಉಂಗುಷ್ಟುಡಿತನ ಧೂಳುನೆ ಪುರ್ಸಾದಂದು ಮುನ್ನಗ ಪಾಡೊಂದು ಮಿತ್ತರ್ ಮೆಡು ಓಲಗ ಐನಂಚಿನ ಮಾತ ಅತಿಥಿ ಅಭ್ಯಗೆತೆರ್ನ ಪಾದ ಪತ್ತೊಂದು ಗೌರವಾನ್ವಿತ ಕರ್ನಾಟಕ ರಾಜ್ಯ ತುಳು ಸಾಹಿತ್ಯ ಅಕಾಡೆಮಿದ ಪೂರ್ವಾಧ್ಯಕ್ಷರು ತುಳುವೇರ್ನ ತಮೇರಿ ತಮ್ಮಲೆ ತುಳು ಭಾಷೆದ ಪೊರ್ಲುನು ತಿರ್ಲುನು ಐತ ಪೊಲಬುನು ಏಲ ಕಡಲ ಆಪೆಕಿಲ್ಲ ಬಾರಿ ಪುಗರ್ತೆಗ್ ಪಾರ ನಂಚಿನ ಗೌರವಾನ್ವಿತ ಎನ್ನ ಆರಾಧ್ಯ ಗುರುಕುಲಾಯಿನ ದಯಾನಂದ ಜಿ ಕತ್ತಲ್ ಸಾರ್ ಇರನ ಪಾದ ಪುರ್ಪಗು ಪುಡ್ಯ ಪಾಡೊಂದು ಈ ಲೇಸನು ಶುರು ಮಲ್ಪೆರೆ ನಿಕಲ್ನ ಅನುವನು ಕೇಳೊಂದುಲ್ಲೆ. ಬುದುಲೆ ದೀಪದಿಂದ ದೀಪವ ಹಚ್ಚಬೇಕು ಮಾನವ ದೀಪಂ ಪರಂ ಜ್ಯೋತಿ ಪನ್ಪೇರು ಪಂಡ ಅಂಚಿನ ದೀಪ್ ಒವ್ವೇ ದೈವ ದೇವರೇ ನಮಕ್ ನೇರವಾದ ತುಯ್ಯರ ಸಾಧ್ಯ ಇಜ್ಜಿನಂಡಲ ಆ ದೀಪದ ಬೋಳಿಕೆದ ಮುಖೇನ ದೈವ ದೇವರನ ಸಾನ್ನಿಧ್ಯವನ್ನು ತುಯ್ಯರ ಸಾಧ್ಯ ಆಪನಿಗೆ ಅಂಚಿತ್ತಿನ ದೀಪನು ತುಡರನು ಅರಳಾದು ಈ ಪೊರ್ಲಕಂಠದ ಲೇಸನು ಉದಿಪನ ಮಲ್ಪಡೊಂದು ವೇದಿಕೆಡಿತ್ತಿನ ಮಾತ ಅತಿಥಿ ಅಭ್ಯಕ್ಕೆ ತರಡಿ ಬೆನ್ನೈತ ಮಲ್ತನ್ವ ನಿಖಿಲ್ನ ಅಮೃತ ಅಸ್ತೋಡು ವೇದಿಕೆ ದೀಪನು ಅರಳಾದು ಈ ಪೊರ್ಲಕಂಠದ ಕಜ್ಜನು ಉದಿಪನ ಮಲ್ಪಡೊಂದು ನಿಖಿಲ್ದ ಭಿನ್ನೈತ ಮಲ್ತನ್ವ. ವೇದಿಕೆಡೆ ಎತ್ತಿನಂಚಿನ ಮಾತ ಅತಿಥಿ ಅಭ್ಯಕ್ಕೆ ತೆರ್ನ ಅಮೃತ ಅಸ್ತುಡು ತುಡರ್ ಅರಳಾದು ಈ ಪೊರ್ಲಕಂಠದ ಕಜ್ಜನು ಉದಿಪನ ಮಲ್ಪೊಡ್ದು ನಿಕಟ ಭಿನ್ನೈತ ಮಲ್ತೊನ್ವ ಒವ್ವೆ ದಿಕ್ಕು ದೇಶ ತಾಂತಿಗೆ ನಾಲ್ವರೆಗೂ ತನ್ನ ಬೊಲಿಕೆಯನ್ನು ಕೋರ್ಪನಂಚಿನ ತುಡರ್ ವಾ ಪ್ರಕಾರ ಬೆಲಗುಡ ಅವೇ ಪ್ರಕಾರ ಈ ಮಣ್ಣಿನ ಬೆಲಗಡೆ ಸರ್ವ ಕುಟುಂಬ ಸಂಸಾರ ಅದುವೆರು ಪೊದುವೆರು ಗ್ರಾಮಸ್ಥರು ಇಂದುವೇ ರೀತಿ ಬೆಲಗಡೆ
ಕತ್ತಲೆಡಿದು ಬೊಲಿಕೆಗೆ ಅಜ್ಞಾನ ನಡೆದು ಸುಜ್ಞಾನ ಪನ್ಪುನ ದಿವ್ಯ ಸಂದೇಶಾನುಸಾರನ ಬೊಲಿಕೆ ವ ಪ್ರಕಾರ ಬೆಳಗುಂಡ ಅವೇ ಪ್ರಕಾರ ಸರ್ವೇರ್ಲ ಬೆಳಗಡು ಪನ್ಪುನ ಆಶಯನ ದಿವೊಂದು ಸರ್ವೇರ್ಡಲ ಭಿನ್ನಾಯಿತ ಮಲ್ತೊನ್ನುವ ವೇದಿಕೆ ತಿನ ಮಾತ ಅತಿಥಿ ಅಭ್ಯರ್ಥಿನ ಅಮೃತ ಅಸ್ತಡು ತುಡರನ್ನು ಅರಳಾದು ಈ ಬರ್ಲಕಂಠದಲ್ಲಿ ಉದಿಪನ ಮಲ್ಪು ನಿಕಲ್ಡ ಭಿನ್ನಾಯಿತ ಮಲ್ತೊಂದುಲ್ಲ. ಬಂದುಲೆ ವಾವೊಂಜಿ ಲೇಸ್ ಅಡ್ಡ ವಿಡ್ವರದಂತೆ ನಿರ್ವಿಘ್ನವಾದ ನೆರವೇರೋದಂಡ ಶುರುಕಾದ ನಮ್ಮ ದೈವ ದೇವರ ನೆನೆಬರಕೆ ಮಲ್ತನೊಡಿಗೆ ಪಂಡ ಕಲ ಬುಡ್ದು ಬಂಡಿ ವೈಪೆರೆ ಬಲ್ಲಿಗೆ ದೇಬೇರನ್ನು ಬುಡ್ದು ಬಿತ್ತು ಬಿತ್ತೆರೆ ಬಲ್ಲಿಗೆ ಅಂಚಾದಿಪ್ಪನಗ ನಮ್ಮ ಇನಿತ ಲೇಸಿಲ ಅವು ದೇಬೇರನ್ನ ಸುಖಿಪುದಾಂತೆ ಆಯರವಲ್ಲದೆ ಐಕೋಸ್ಕರವಾದ ಅಂಚನೆ ಹರನ ಸುಕುಮಾರ ಸಕಲಾಗಮಕ್ಕೆ ಸಹಕಾರ ಧರೆಯೋಳು ವಿಶೇಷ ಮದವೂರ ವಿಘ್ನೇಶ ಅಂಚಿತ್ತಿನ ಶ್ರೀ ಮಹಾಗಣಪತಿ ದೇವರನ್ನೇ ಸರ್ವ ಚಿತ್ತೊಳ್ಳಿನ ಆ ಸತ್ಯಲು ನೆನವರಿಕೆ ಮಲ್ತು ನೆರಬೋಡಾದು ವಂಶಿ ಎಂಬರನ್ನೇ ಮಿತ್ತ ಚಾವಡಿಗೆ ಎದುಕೊಂಡೊಂದು ದೇವರನ್ನು ಸುಗಿ ಪೊಡಿಂದಿರ ಭಿನ್ನಾಯಿತ ಮಲ್ತನ್ನುವ गजाननं भूतगणादिसेवितं कपित्तजम्बूफलसारभक्षितम् उमासुतं शोकविनाशकारणं नमामि विघ्नेश्वरपादपङ्कजं वक्रतुण्डा महाकाय सूर्यकोटिसमप्रभा निर्विघ्नं कुरु मे देवा ಸರ್ವಕಾರ್ಯೇಷು ಸರ್ವದಾ. ಸೊಲ್ಮೆಲು ಈ ಪೊರ್ಲಕಂಠದ ಕಜ್ಜೋಡು ಉಪವೇಷ್ಟರಾಯನ ಅಂಚಿನ ಮಾತ ಅದಿತಿ ಅಭ್ಯಗೆತ್ತೆರನು ಅಂಚಿನೆ ಬತ್ತಿ ಬಿನ್ನೆರನು ಉಡಲದ ಮೋಕೆಡು ಭಕ್ತಿ ಮದಿಪುಡು ಲೆತ್ತುಕೊಂಡಾಡಿರ ಬೋಡಾದೆ ಶ್ರೀ ರಾಮ ಕಿನ್ನಿಗೋಳಿ ಕುಳೂರು ಕ್ಷೇತ್ರದ ಆಡಳಿತ ಸಮಿತಿದ ಅಧ್ಯಕ್ಷರು ಎರಡ ಭಿನ್ನಾಯಿತ ಮಲ್ತೊಂದಿಲ್ಲ ಬತ್ತಿ ಬಿನ್ನೆರನು ಉಡಲದ ಮೋಕೆಡು ಸ್ವಾಗತ ಮಲ್ಪೊಂದು ಎರಡು ಭಿನ್ನಾಯಿತ ಮಲ್ತೊಂದಿಲ್ಲ. ಹರಿ ಓಂ ಶ್ರೀ ಗುರುಭ್ಯೋ ನಮಃ. ಈ ಊರದ ನಮ್ಮ ಮಾಗಣದ ಇಲ್ಲಪ್ಪ ದುರ್ಗಾ ಪರಮೇಶ್ವರನಿ ವಂದನೆ ಮಲ್ತೊಂದು ಈ ಗ್ರಾಮದ ಸರ್ವ ದೇವರೆಲ್ಲ ವಂದನೆ ಮಲ್ತೊಂದು ನಮ್ಮ ಈ ಕ್ಷೇತ್ರದ ಕೋಮಾರ ಚಾಮುಂಡಿ ದೈವ ಅಂಚನೆ ಪರಿವಾರ ದೈವಗಳ ಮಾತ ದೈವಗಳ ಅಡ್ಡಬರೊಂದು ಪದ್ಧನ್ಮ ದೇವಸ್ಥಾನದ ದೈವರೆಲ್ಲ ನೆನೆಸೊಂದು ಅಂಚನೆ ಪದ್ಧನ್ಮ ಸ್ಥಾನದ ದೈವ ಪಾತ್ರೆಗಳೆಲ್ಲ ವಂದನೆ ಮಲ್ತೊಂದು ಇದಕ್ಕೆ ನಮ್ಮ ಈ ಒಂದು ದೈವಸ್ಥಾನದ ಜೀರ್ಣೋದ್ಧಾರ ಕಾರ್ಯ ನಡೀತದೆ. ಇನಿ ಪ್ರತಿಷ್ಠಾ ಕಾರ್ಯ ನಡೀತದೆ. ಆಯ್ತಾ, ವೈದಿಕ ಕಾರ್ಯ ಮುಗಿದು ಇನಿ ಇತ್ತ ತಾನೇ ಧಾರ್ಮಿಕ ಕಾರ್ಯಕ್ರಮ ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ನಡಪೆರಂಡು ಅದೇ ರೀತಿ ನನ್ನ ಸಾಂಸ್ಕೃತಿಕ ಕಾರ್ಯ ನಡಪೆರಂಡು ಈ ಒಂದು ಧಾರ್ಮಿಕ ಸಭೆತ್ತ ಅಧ್ಯಕ್ಷ ಸ್ಥಾನ ವಹಿಸಿನಂಚಿನ ನಮ್ಮ ಜೀರ್ಣೋದ್ಧಾರ ಸಮಿತಿಯ ಅಧ್ಯಕ್ಷರಾಯಿನ ಶ್ರೀಯುತ ವಿಜಯಕುಮಾರ್ ಪಂಡಿತ್ ಭಗವತಿ ನಗರ ಉಪ್ಪಳ ಮೇರೆಗೆ ನಮ್ಮ ದೇವಸ್ಥಾನದ ಪರವಾದ ಅಂಚನೆ ಆಡಳಿತ ಸಮಿತಿಯ ಪರವಾದಲ ಜೀರ್ಣೋದ್ಧಾರ ಪರವಾದಲ ಮಾತೃ ಪರವಾದಲ ಈ ಒಂದು ಕಾರ್ಯಕ್ರಮಕ್ಕೂ
ಹೃತ್ಪೂರ್ವಕ ಸ್ವಾಗತ ಬಯಸೊಂದಿಲ್ಲ. ಶ್ರೀ ತೆರನ್ ಶ್ರೀ ಭಾಸ್ಕರ ಎಂಬರು ಶಾಲು ಪಾಡದು ಈ ಲೇಸಿಗೆ ಎದುಕ್ಕೊಂಡು ಭಿನ್ನಾಯ್ತ ಮಲ್ತಂದುಲ್ಲ. ಶ್ರೀ ಭಾಸ್ಕರ ಎಂಬರು ಶ್ರೀ ವಿಜಯ ಪಂಡಿತ್ ಎಂಬರನ್ನು ಶಾಲು ಪಾಡ ಮುಖೇನ ಈರೇನು ಎದುಕ್ಕೊಂಡು ಭಿನ್ನಾಯ್ತ ಮಲ್ತಂದುಲ್ಲ. ಧನ್ಯವಾದಗಳು ಭಾಸ್ಕರ ಮಗರಲ್ ಪುತ್ತೂರು. ಅದೇ ರೀತಿ ನಮ್ಮ ಈ ಸಭಾ ಕಾರ್ಯಕ್ರಮಕ್ಕೂ ಶ್ರೀಯುತ ದಯಾನಂದ ಕತ್ತಲ್ ಸಾರ್, ಪೂರ್ವಾಧ್ಯಕ್ಷರು ತುಳು ಸಾಹಿತ್ಯ ಅಕಾಡೆಮಿ ಕರ್ನಾಟಕ ಸರ್ಕಾರ ಮೇರೆಗಳ ಈ ನಮ್ಮ ಕಾರ್ಯಕ್ರಮಕ್ಕೂ ಅಂಚನೆ ದೇವಸ್ಥಾನದ ಕುಟುಂಬಸ್ಥರ ಪರವಾದ ಆಡಳಿತ ಸಮಿತಿಯ ಮಾತೃ ಪರವಾದ ಹೃತ್ಪೂರ್ವಕ ಸ್ವಾಗತವನ್ನು ಬಯಸುವುದಿಲ್ಲ. ಮೇರೆಗೆ ಸುರೇಶ್ ಕೊಡೂರು ಅರ್ಬತ್ತದು ಶಾಲ್ ಪಾಡದು ಸ್ವಾಗತ ಮಲ್ಪಡ್ದು ಕೇನೋದಿಲ್ಲ. ಮಿತ್ತರ್ ಮೇಗೆ ಮಲ್ಲ ಭಿನ್ನರಾದ ಬತ್ತನಂಚಿನ ಶ್ರೀ ಅಶ್ರಫ್ ಪಚ್ಚಲಂಪಾರಿ ಉಪ್ಪಳ ಇರನ್ನು ಮೋಕೆಡು ಈ ಲೇಸಿಗೆ ಎದುಕೊಂದೊಂದಿಲ್ಲ. ಅದೇ ರೀತಿ ಈ ಸಭಾ ಕಾರ್ಯಕ್ರಮಕ್ಕೂ ನಮ್ಮ ಸ್ಥಳೀಯ ಶ್ರೀ ಭಾಸ್ಕರನ್ ಪಚ್ಚಲಂಪಾರೆ ದೈವದ ಪಾತ್ರಿ, ಗೌರವಾಧ್ಯಕ್ಷರು ಶ್ರೀ ಉಮಾಭಗವತಿ ಭಜನಾ ಮಂದಿರ ಪಚ್ಚಲಂಪಾರೆ ಮೇರೆಗಳ ನಮ್ಮ ಈ ಒಂದು ಕಾರ್ಯಕ್ರಮಕ್ಕೂ ಹೃತ್ಪೂರ್ವಕ ಸ್ವಾಗತವನ್ನು ಬಯಸುವುದಿಲ್ಲ. ಶ್ರೀಯುತ ಭಾಸ್ಕರ ಪಚ್ಚಲಂಪಾರ ಹಿರಿಯರು ಅರೆಗೆ ರಂಜಿತ್ ಸಂತಡ್ಕ ಅರ್ಬತ್ತದು ಶಾಲು ಪಾಡದೆ ಅರೆಯನ್ನು ಸ್ವಾಗತ ಮನ್ಪಡ್ದು ಭಿನ್ನಾಯ ಮಂತಂದಿಲ್ಲ. ಅಂಚನೆ ಶ್ರೀ ಸಭಾ ಕಾರ್ಯಕ್ರಮವು ಆಗಮಿಸಿದಂಚಿನ ಶ್ರೀ ಹರೀಶ್ ಶೆಟ್ಮಾಡ ಧಾರ್ಮಿಕ ಮುಂದಾಳು ಅಂಚನೆ ನಮ್ಮ ಜೀರ್ಣೋದ್ಧಾರ ಸಮಿತಿಯ ಕಮಿಟಿ ಇತ್ತಿನಾರಲ್ಲ ಅವರಿಗೆ ಈ ಒಂದು ಕಾರ್ಯಕ್ರಮಕ್ಕೂ ನಮ್ಮ ದೇವಸ್ಥಾನದ ಆಡಳಿತ ಸಮಿತಿ ಪರವಾದ ಅಂಚನೆ ಕುಟುಂಬಸ್ಥರ ಪರವಾದ ಹೃತ್ಪೂರ್ವಕ ಸ್ವಾಗತವನ್ನು ಬಯಸುತ್ತೇನೆ. ಅರೆಗೆ ಪ್ರಕಾಶ್ ಮಗ್ರಲ್ ಪುತ್ತೂರು ಅರ್ಬತ್ತದು ಶಾಲು ಪಾಡ್ದು ಸ್ವಾಗತ ಮಲ್ಪಡ್ದು ಕೇಳೋದಿಲ್ಲ. ಅವೆಲ್ಲಕನೇ ಶ್ರೀ ವಿನಯ್ ಕುಮಾರ್ ಮಂಗಲ್ಪಾಡಿ ಈ ಒಂದು ನಮ್ಮ ಕಾರ್ಯಕ್ರಮಕ್ಕೂ ಆಗಮಿಸುವುದಿಲ್ಲರು ಅವರಿಗೆಲ್ಲ ನಮ್ಮ ದೇವಸ್ಥಾನ ಪರವಾದ ಅಂಚನೆ ಕುಟುಂಬಸ್ಥರ ಪರವಾದ ಹೃತ್ಪೂರ್ವಕ ಸ್ವಾಗತವನ್ನು ಬಯಸುವುದಿಲ್ಲ. ಅರೆಗೆ ಅನಿಲ್ ಅಂಬಾರ್ ಅರ್ಬತ್ತದು ಶಾಲ್ ಪದೆತ್ತದು ಸ್ವಾಗತ ಮನ್ಪಡ್ದು ಕೇಳೋದಿಲ್ಲ. ಅನಿಲ್ ಅಂಬಾರ್ ಅಂಚನೆ ಈ ಒಂದು ಕಾರ್ಯಕ್ರಮಕ್ಕೂ ನಮ್ಮ ಈ ದೇವಸ್ಥಾನದ ಜೀರ್ಣೋದ್ಧಾರ ಸಮಿತಿಯ ಕಾರ್ಯಾಧ್ಯಕ್ಷರಾಯನಂಚಿನ ಶ್ರೀಯುತ ಬಾಬು ಕುಬನೂರು ಮೇರೆಗಳ ನಮ್ಮ ಈ ಒಂದು ಕಾರ್ಯಕ್ರಮಕ್ಕೂ ಹೃತ್ಪೂರ್ವಕ ಸ್ವಾಗತವನ್ನು ಬಯಸುತ್ತೇನೆ. ಶ್ರೀಯುತ ಬಾಬು ಕುಬಣೂರು ಅರೆಗೆ ಅನಿಲ್ ಮೊಗ್ರಾಲ್ ಪುತ್ತೂರು ಅರ್ಬತ್ತದು ಶಾಲು ಪಾಡ್ದು ಸ್ವಾಗತ ಮನ್ಪಡ್ದು ಕೇಳೋದಿಲ್ಲ.
ಅಂಚನೆ ನಮ್ಮ ಈ ಒಂದು ಕಾರ್ಯಕ್ರಮವು ನಮ್ಮ ದೈವಸ್ಥಾನದ ಕಾರಣವರಾಯಂಚಿನ ಶ್ರೀ ತೋಮಕೊಕ್ಕೆಜಾಲ್ ಮೇರೆಗಳ ನಮ್ಮ ಕುಟುಂಬಸ್ಥರ ಪರವಾದ ಆಡಳಿತ ಸಮಿತಿಯ ಪರವಾದ ಹೃತ್ಪೂರ್ವಕ ಸ್ವಾಗತವನ್ನು ಬಯಸುವುದಿಲ್ಲ. ಅರೆಗೆ ವಿಶ್ವಾಸ್ ಭಗವತಿ ಅರ್ಬತ್ತದು ಸಾಲ ಬದತ್ತದು ಸ್ವಾಗತ ಮನ್ಪಡ್ದು ಕೇಳೋದಿಲ್ಲ. ಸಾರಿ ವಿಶ್ವಾಸ್ ಮಂಗಲ್ಪಾಡಿ ಅಂತೆಯೇ ಈ ಒಂದು ಕಾರ್ಯಕ್ರಮವು ನಮ್ಮ ಈ ದೈವಸ್ಥಾನದ ಅಷ್ಟಮಂಗಳ ಪ್ರಶ್ನೆದ ಜ್ಯೋತಿಷರಾಯನಂಚಿನ ಶ್ರೀ ಪಂಕಜಾಕ್ಷನ್ ಮೇರೆಗಳ ನಮ್ಮ ಈ ದೇವಸ್ಥಾನದ ಪರವಾದ ಅಂಚನೆ ಕುಟುಂಬಸ್ಥರ ಪರವಾದ ಹೃತ್ಪೂರ್ವಕ ಸ್ವಾಗತ ಬಯಸುವುದು. ಶ್ರೀಯುತರಿಗೆ ಮಾಧವ ಅರಬತ್ತದು ಸಾಲ ಬದತ್ತದು ಸ್ವಾಗತವನ್ನು ಪಡೆದು ಕೇಳೋದಿಲ್ಲ. ಅಂಚನೆ ಈ ಒಂದು ಕಾರ್ಯಕ್ರಮಕ್ಕೂ ನಮ್ಮ ಅಷ್ಟಮಂಗಳ ಪ್ರಶ್ನೆಗೆ ಇವತ್ತಿನ ಶ್ರೀಯುತ ವಿಜೇಶ್ ಅಮ್ಮಂಗೋಡು ಮೇರೆಗಳ ಈ ನಮ್ಮ ದೇವಸ್ಥಾನದ ಪರವಾದ ಅಂಚನೆ ಕುಟುಂಬಸ್ಥರ ಪರವಾದ ಹೃತ್ಪೂರ್ವಕ ಸ್ವಾಗತವನ್ನು ಬಯಸುವುದಿಲ್ಲ. ಶ್ರೀಯುತರಿಗೆ ವಿನೋದ್ ಬತ್ತದು ಸಾಲ ಬದತ್ತದು ಸ್ವಾಗತವನ್ನು ಪಡೆದು ಕೇಳೋದಿಲ್ಲ. ವಿನೋದ್ ಅಂಚನೆ ಈ ಒಂದು ನಮ್ಮ ಕಾರ್ಯಕ್ರಮಕ್ಕೂ ಶ್ರೀಯುತ ಶ್ರೀ ವಿವೇಕಾನಂದ ಧರ್ಮಶ್ರೀ ಮುಖಾಂಬಿಕ ದೇವಸ್ಥಾನ ಶಾಂತಿನಗರ ಕಿನ್ನಿಗೋಳಿ ಅಂಚನೆ AKM ಅಶ್ರಫ್ ఒక ನಮ್ಮ ಮಾನ್ಯ MP అయిన ಅಂಚನೆ ಉನ್ನಿತಾನ್ ಶ್ರೀ ಕೆ ಸದಾಶಿವ ಶೆಟ್ಟಿ ಶ್ರೀ ಶ್ರೀನಿವಾಸ್ ಮಮತಾ ಗಟ್ಟಿ ಇರ್ಫಾನ್ ಇಕ್ಬಾಲ್ ನಾರಾಯಣ ಹೆಗಡೆ ಕೋಡಿವೈಲ್ ಹರಿನಾಥ ಭಂಡಾರಿ ఒక ಶಂಕರಳ್ಕ ದೇವದ ಪಾತ್ರಿ ಶಿವಾನಂದ ಮಂಗಲ್ಪಾಡಿ ಸುಜಾತ ಮಂಜೇಶ್ವರ ಸತ್ಯೇಂದ್ರ ಸಾಲೆ ಶ್ರೀ ದೇವಾನಂದ ಮಂಗಳೂರು ಸೀನಾ ಬಿ ಬಜಾಲ್ ಕೃಷ್ಣ KP ಮುಗೇರ ಮಹಂಕಾಳಿ ದೇವಸ್ಥಾನ ಮಂಜುನಾಥ ಕಾರ್ಲೆ ಸುಕನ್ಯಾ ವಿಜಯ ಪಂಡಿತ್ ವೇದಿಕೆಗೆ ಬರಲು ಕೇಳಿದೆ. ಮಹಿಳಾ ಸಮಿತಿದ ಅಧ್ಯಕ್ಷ ಏನಂತಿನ ಶ್ರೀಮತಿ ಸುಕನ್ಯಾ ವಿಜಯ್ ಆರು ವೇದಿಕೆ ಬತ್ತಿದ್ದು ಆಸೀನರವಡೊಂದು ವಿನಂತಿ ಮಂತದಲ್ಲ. ಅವೇ ಲೆಕ್ಕನೆ ನಮ್ಮ ಈ ಕಾರ್ಯಕ್ರಮಕ್ಕೂ ನಮ್ಮ ಸ್ಥಳೀಯರಾಯನಂಚಿನ ಶ್ರೀ ಅಶ್ರಫ್ ಪಚಲಂಬಾರ ಉಪ್ಪಳ ಮೇರ್ಲ ಆಗಮಿಸುವುದಿಲ್ಲರೆ ಅರೆಗೆ ನಮ್ಮ ದೇವಸ್ಥಾನದ ಪರವಾದ ಕುಟುಂಬಸ್ಥರ ಪರವಾದ ಹೃತ್ಪೂರ್ವಕ ಸ್ವಾಗತವನ್ನು ಬಯಸುವುದು. ಶ್ರೀಯುತರಿಗೆ ಕಿಶೋರ್ ಮೊಗರಾಲ್ ಪುತ್ತೂರು ಅರಬತ್ತದು ಅಶೋಕ್ ಮೊಗ್ರಾಲ್ ಪುತ್ತೂರು ಬರ್ತದೆ ಶಾಲ್ ಪಾಡ್ದು ಸ್ವಾಗತ ಮನ್ಪಡ್ದು ಕೇಳೋದಿಲ್ಲ. ಅಂತೆಯೇ ನಮ್ಮ ಈ ಬಾಕಿದ ಮಾತಾ ಅನಿವಾರ್ಯ ಕಾರ್ಯ ನೋಡಿದ ಕೆಲವು ಗಣ್ಯ ವ್ಯಕ್ತಿಗಳಿಗೆ ಬರ್ರಿ ಆತಿಗೆ ಅಂಚಾದ ಅಕ್ಳಿಗಳ ಅಕ್ಳ ಅನುಪಸ್ಥಿತಿ ಅಕ್ಳಿಗೆ ನಮ್ಮ ಈ ದೇವಸ್ಥಾನದ ಪರವಾದ ಮಾತನ ಪರವಾದ ಹೃತ್ಪೂರ್ವಕ ಸ್ವಾಗತವನ್ನು ಬಯಸಂದಿಲ್ಲ. ಅಂಚನೆ ನಮ್ಮ ದೇವಸ್ಥಾನದ ಮಹಿಳಾ ಸಮಿತಿಯ ಅಧ್ಯಕ್ಷೆ ಶ್ರೀಮತಿ ಸುಕನ್ಯಾ ವಿಜಯಕುಮಾರ್ ಮೇರೆಗಳ ಹೃತ್ಪೂರ್ವಕ ಸ್ವಾಗತ ಬಯಸುವುದಿಲ್ಲ. ಅರೆಗೆ ಶ್ರೀಮತಿ ಸುಶೀಲಾ ಮೊಗ್ರಾಳ್ ಪುತ್ತೂರು ಅರಬತ್ತದು ಶಾಲ್ ಪಾಡ್ದು ಸ್ವಾಗತ ಮಲ್ಪಡೋದು ಕೇಳೋದಿಲ್ಲ.
ಕುಡಲ್ ದೇವಸ್ಥಾನದ ಆಡಳಿತ ಸಮಿತಿದ ಅಧ್ಯಕ್ಷರೇನಂತಿನ ಶ್ರೀಯುತ ರಾಮ ಕಿಡಿಗೋಳಿ ಆರು ವೇದಿಕೆ ಆಸೀನರಾದವರು ಅವರಿಗೆ ನಮ್ಮ ಮಾತನ್ನ ಪರವಾದ ತುಂಬ ಹೃದಯದ ಸ್ವಾಗತವನ್ನು ಮಲ್ತೊಂದಿಲ್ಲ. ಅವರಿಗೆ ಜಯ ಕಾಸರಗೋಡು ಅರ ಬತ್ತದು ಶಾಲು ಪಾಡ್ದು ಸ್ವಾಗತ ಮಲ್ಪಡ್ದು ಕೇಳೊಂದಿಲ್ಲ. ಬಂದುಲೆ ಪಂಚವರ್ಣದ ಬೆಮ್ಮೆರ ಸೃಷ್ಟಿದ ಭಾರಿ ಪುರ್ಲುದ ತುಳುನಾಡೆ ನಾಗನಡೆ ಸರ್ಪಜಡೆ ಕೋಲ ತಂಬಿಲ ಅಂಕ ಆಯನ ಮಾತ ಸೇರಿದು ಪಚ್ಚ ಪಜಿರದ ಒಟ್ಟಿಗೆ ಪೂತೆ ಬಿತ್ತಲಿಗೆ ಸರಿಸಮಾನವಾದ ಸತ್ತಿಗೆ ದಾತು ಮಲ್ಲ ಅರಿವಾಣ ದಾತು ಉರುಂಟು ಪಣವು ದಾತು ಪುರ್ಲು ಆದ ಸತ್ಯದ ತುಡರಾದು ಮಾಯದ ನಿರಲಾದ ಮೇರೆ ಒಂದಿಪ್ಪನ ನಮ್ಮ ತುಳು ರಾಜ್ಯೊಂದು ಪನೆರೆ ಉಡಲು ಜಿಂಜಿದು ಬರ್ಪುಂಡು ಮೂಡೈ ಗಟ್ಟದ ಬೆರೆಡ್ದು ಪಡ್ಡೈ ಕಡಲ ಬರಿ ಮುಟ್ಟ ಬಡಕೈ ಬಾರ್ಕುರುಡ್ದು ತೆನ್ಕೈ ನೀಲೇಶ್ವರ ಮುಟ್ಟ ಪಸರ್ದು ಉಪ್ಪುನ ತುಳು ರಾಜ್ಯ ಬಡಕೈಡು ಸೋಮನಾಥ ಸುದೆ ತೆನ್ಕೈಡು ಚಂದ್ರಗಿರಿ ಸುದೆ ಮೂಡೈಡು ಮಾಮಲ್ಲಘಟ್ಟ ಪಡ್ಡೆಯಡು ಉಪ್ಪು ನೀರ ಕರೆಬರಿ ನಾಲ್ ಗಂಗೆದ ತನು ಮಧ್ಯಡು ಪಸರ್ದು ಉಪ್ಪುನ ತುಳು ರಾಜ್ಯಡು ನಾಗಾರಾಧನೆ ದೈವಾರಾಧನೆ ಅವು ಅಂಚಿ ಆಜಂದೆ ಮಾಜಂದೆ ಪಿಜಿರಿದು ಪೋವಂದಿನ ಲೆಕ್ಕನೆ ಇನಿಕ್ಕಿಲ ಅಜತಪ್ಪಂದಿನ ಲೆಕ್ಕನೆ ಪಾಡಿಪಾಯರು ನಡ್ತೊಂದು ಬರ್ಪುನ ಒಂಜಿ ಸಮುದಾಯ ಇತ್ತಿನ ನಂಡ ಅವು ಭೂಮಿ ಪುತ್ರರಾಯನ ಬೈಲಬಾಕುಡ ಸಮುದಾಯ ತನ್ನ 14 ದೈವಸ್ಥಾನ ನಾಗಬನ ಈ 14 ದೈವಸ್ಥಾನಗ್ ಪಿರ ಪ್ರತ್ಯೇಕವಾಯಿನ 4 ತರವಾಡು ಈತೊಂಜಿ ವಿಶಾಲವಾದ ದೈವಾರಾಧನೆ ನಾಗಾರಾಧನೆ ಪ್ರಾಮಾಣಿಕವಾದ ಮತ್ತು ಪ್ರಾಯೋಗಿಕವಾದ ಆಚರಣೆ ಮಲ್ಪನ ಒಂಜಿ ಸಮುದಾಯ ನಾಗಗ್ ಕಟ್ಟಿ ಕೋಲ ಕೊರ್ದು ಆರಾಧನೆ ಮಲ್ಪುನಂಚಿನ ಲೋಕಡು ಉಪ್ಪುನಂಚಿನ ಏಕೈಕ ಸಮುದಾಯ ಬೈಲಬಾಕುಡ ಸಮುದಾಯ ಕುರಿಂಚಿನ ಮಣ್ಣಿಡ್ದು ಪರಂಚಿನ ಬಂಜಿಗೆ ತೆಲಿಗಂಜಿದ ತಲಿಪುನ ಒದಗೈನ ಸಮುದಾಯ ಅವು ಬಾಕುಡ ಸಮುದಾಯ ಹಿಂಚಿತ್ತಿನ 14 ದೈವಸ್ಥಾನಡ್ ಕಲೆ ಕಾರ್ಣಿಕ ದಿಂಜಿನಂಚಿನ 14 ದೈವಸ್ಥಾನಡ್ ಒಂಜೈನಂಚಿನ ಕುಡಾಲ್ ಶ್ರೀ ಕೋಮಾರಾಯ ಚಾಮುಂಡೇಶಿ ದೇವಸ್ಥಾನ ಪಚ್ಚಿಲಂಪಾರೆ ಉಪ್ಪಲ ಈ ದೈವಲ್ನ ಪುನರ್ ಪ್ರತಿಷ್ಠೆ ಅಂಚಿನ ಕಲಶಾಭಿಷೇಕ ನಡೆತದು ಇತ್ತದ ಪುರ್ತುಡು ನಡಪುನಂಚಿನ ಈ ಗದ್ದಿಗೆದಲ್ಲಿ ಎಸಿಡು ಬೊಲ್ಮನದ ಮದಿಪು ಕುರಡೊಂದು ಎಂಕಲ ಭಿನ್ನೈ ತಮಲ್ತೊಂಡ ಕೂಡ್ಲೆ ಈ ಮಂಡದ ಮಿತ್ತು ಬಗುತಿನ ದೀದು ಈ ಲೇಸದ ಮಿತ್ತು ಮೋಕ್ಯನ ದೀದು ಇಡೆಮುಟ್ಟ ಚಿತ್ತೈಸಿನಂಚಿನ ಕರ್ನಾಟಕ ರಾಜ್ಯ ತುಳು ಸಾಹಿತ್ಯ ಅಕಾಡೆಮಿದ ಪೂರ್ವ ಅಧ್ಯಕ್ಷರು ತುಳುವೇರ್ನ ತಮ್ಮೇರಿ ತಮ್ಮಲೆ ತುಳು ಭಾಷೆದ ತಿರ್ಲುನು ಪೊರ್ಲುನು ಐತ ಪೊಲಬುನು ಏಲ ಕಡಲ ಆಪೆಕ್ ಬಾನೆತ್ತರಗ್ ಪಾರಾಯನಂಚಿನ ಎನ ಆರಾಧ್ಯ ಗುರುಕುಲು ಐನಂಚಿನ ದಯಾನಂದಜಿ ಕತ್ತಲ್ ಸರ್ ಇರ್ನ ಪಾದ ಪುರ್ಪಗು ಪುಟಿಯ ಪಾಡೊಂದು ಇರ್ನ ಪಾದ ಉಂಗುಸುಡಿತ್ತಿನ ಧೂಳುನು ಪುರ್ಸಾದ ಮುಂಡಗ ಪಾಡೊಂದು ಈ ಎಡ್ಡೆ ಏಳಿಯಗಳಿಗೆನೆ ಇರ್ನ ಪೊರ್ಲ ಕಂಠದ ಮದಿಪುದ ಪನಿ ಬರ್ಸಗು ಈರೆಗೆ ಕೊರೊಂದುಲ್ಲ ಅಡ್ಡಂದ ಗೆಲ್ಲು ನೂರಿನಗ ಗುಂಡು ಕಲ್ಲು ಪೊಡಿಯಾನಗ ಪೆತ್ತ ಕಂಜಿ ಸಯ್ಯುಂಗುಳೇನಗ ಗರ್ಭವತಿ ಪೊಣ್ಣನ ಗರ್ಭ ಉಡೇರ್ನಗ ಸತ್ಯತ್ತಿನಾಯ ಒತ್ತುದು ಬಾಯಿತ್ತಿನಾಯ ಬೆಳಗನಗ ಗಟ್ಟುಡು ಸಿರಿಮುಡಿ ಸಮುದ್ರುಡು ಸಿರಿಪಾದ ಆನ ತರೆಡ್ದು ಪೊಣ್ಣನೆರಿಕು 4 ಕಾರು ನಡೆಡ್ದು 2 ಕಾರು ನರಮಾನೆವರೆ ಮುಟ್ಟು ನಮ್ಮನ ತಾಂಕಂಡ ತಮ್ಮಲೆ ಅದು ಪೆದ್ದಂಡ ಅಪ್ಪೆದು ಮೋವದ ಜಕ್ಕೆಳ್ದು ಕುಳ್ಳಾದು ಅಮೂರ್ತದ ಸಿರಿಮೆರೆ ಕೊರ್ದು ಕಾಪುದೀದು ಕಾತೊಂದು ಬರ್ಪನಂಚಿತ್ತಿನ ಈ ನೆಲತ ಸತ್ಯ ಚಿತ್ತೊಳಗೆ ನಮ್ಮ ನೀಟಪ್ಪ ಅಡ್ಡ ಬರೋಡು ಭಾರಿ ಸಂತೋಷಾಪನದಾದಂದು ಕೇಂಡ ಭೂಮಿ ಪುತ್ರರಾಯಿನಂಚಿತ್ತಿನ ಬೈಲ ಬಾಕುಡೆರು ಆರಾಧನೆ ಮಲ್ತೊಂದು ಬತ್ತನಂಚಿತ್ತಿನ ಮಾಮಲ್ಲ ಕಾರ್ಣಿಕದ ಸತ್ಯ ಚಿತ್ತೊಳಗೆ ಆರಾಧನೆದ ಚೌಕಟ್ಟುಂಡು ಮನುಷ್ಯನ ಬದುಕಿಡು 14 ಪಣಪನಂಚುತ್ತನ ಶಬ್ದಗೂ ವಿಶೇಷವಾಯಿನಂಚುತ್ತನ ಮೌಲ್ಯ ಉಂಡು 14 18 ಅಂಚಿತ್ತಿನಡೆ 14 ಕ್ಷೇತ್ರುಡು 14 ಬರಿ ಕೊತ್ತಿನಂಚಿತ್ತನ ಚಿತ್ತೊಳೆನು ಶಕ್ತಿಲು ಒಂಜೆ ಅಂಡ 14 ಬರಿ ತಕುಲು ಈ ಶಕ್ತಿನ ಆರಾಧನೆ ಮಲ್ತೊಂದು ಬರೋದಿಲ್ಲರಿ ಭೂಮಿದ ನಾಗಗೆ ತನು ಕೊರ್ಪುನಂಚಿತ್ತಿನ ಒಂಜಿ ಮಾಮಲ್ಲ ಹಕ್ಕು ಐತೊಟ್ಟಿಗೆ ಆ ನಾಗಗೆ ಕೋಲಬಲಿ ಉತ್ಸವ ಕೊರ್ಪುನಂಚಿತ್ತಿನ ಒಂಜಿ ಶ್ರೇಷ್ಠ ಜನಾಂಗ ಇತ್ತಂದಂಡ ಅವು ಬೈಲಬಾಕುಡೆರು ಪಣಪನವು ಅವು ಚರಿತ್ರೆಡು ವಾಸ್ತವತೆಗೆ ಒಂಜಿ ಬೊಳುಪು ಪರಡವನಂಚಿತ್ತನ ಕೆಲಸ ಆತಂಡು ಅಂಚಿತ್ತಿನ ಈ ಒಂಜಿ ಪೊರ್ಲ ಸಾನ್ನಿಧ್ಯಗೂ ಬತ್ತದ ರಡ್ಡು ಪಾತೆರ್ರೆ ಇಂಕ ಅವಕಾಶ ಕಲ್ಪಿಸೈನಂಚಿತ್ತಿನ ಕುಡಾಲ ಶ್ರೀ ಕೋಮರಾಯ ಚಾಮುಂಡಿ ದೈವಸ್ಥಾನ ನೆತ್ತ ಗುರುಕಾರ್ಯಗೆ ಆಡಳಿತ ವರ್ಗಗೂ
ಅಂಚನೆ 6 ಬೊಡ್ಡ ಇಂಚಿನ ಬೊಡ್ಡ ಪನಡು ಎನ್ನ ಬಾರಿ ಪುಗಾರು ಬೇರೆ ಎನ್ನಡದು ಮಲ್ಲ ಜನ ಅರ್ಧ ಯಾಕಂದ್ರೆ ಶಿಕ್ಷಕೆ ಸಮಾಜಗೊಂಜಿ ಗುರುಕುಲು 6 ಬಾರಿ ಪ್ರೀತಿಡೇನಲ್ಲ ಇದೇರು 6 ಪಂಡಿನಾಥ ಮಲ್ಲ ಜನತ್ ಯಾನ ಮಸ್ತ್ ಎಲ್ಲಿಯ ಜನ ನಿಕ್ಲೇನ ಬಾರಿ ಪ್ರೀತಿ ಇಡ್ಲ ಇದ್ದಾರೆ ನಿಕ್ಲೇನ ಮಾತಿರಲ್ಲ ಯಾನ ಅರ್ತಿ ಪಿರ್ತಿಡ್ ನಿಕ್ಲೆ ಮಲ್ಲ ಸೋಲ್ ಮೇಲೇನು ಸಂದೈತ ಮನ್ ತೊಂದುಳ್ಳದು ಯಾಕೆಂಡ ನಿಕುಲು ಎನ್ನ ಬಂಧುಳು ಒಂದು ಮಾಡ್ರೆ ನಿಂಗೆ ಬಾರಿ ಸಂತೋಷ ಆಪ ಎಂಕ್ ಈ ವೇದಿಕೆದ ಮಿತ್ತ ಬೊಕ್ಕಲಾತ ಗೌರವ ಬರ್ಕೊಂಡು ಇನಿ ಲೇಸದ ಗುರುಕರ್ಮೇನ ವಹಿಸೊನ್ನಾರು ನಿಖಲ್ನ ಸಮುದಾಯದಾರೆ ಆರ್ಲ ಒಂಜಿ ಜ್ಯೋತಿಷ್ಯರು ಅಂಚನೆ ಈ ಸಾನ್ನಿಧ್ಯದ ಜೀರ್ಣೋದ್ಧಾರ ಆವಡುಂದಂಡ ಏತ ನಿಖಲಿಗೆ ತಿಳುವಳಿಕೆ ಎತ್ತಂದಾಂಡ್ಲ 16 ರಾಶಿಡ್ ತೂಪನವು ಒಂಜಿ ಇತ್ಯದ ಕಾಲ ಪರಿಸ್ಥಿತಿಯ ಬೋಡೆ ಐಕ 2 ಜನ ಜ್ಯೋತಿಷ್ಯರ ನಕಲೆ ನಮ್ಮ ಮರ್ಗಿಲ್ದ ಬಾಲಗಾತೆರು ಅಕುಲ್ಲ ಸಾಮಾನ್ಯ ಜ್ಯೋತಿಷ್ಯರತ್ತು ಅಕಲ್ನ ಒಂಜಿ ಗುರುಕುಲ್ಲ ಬಾರಿ ಉದರ ಪೋಯಿನಾರ್ ಅಂಚಿತ್ತಿನ ಜ್ಯೋತಿಷ್ಯರ್ನ ಶಿಷ್ಯರ್ನ ಕುಲ್ಲಿನ ಜ್ಯೋತಿಷ್ಯನ ದುಂಬರಿ ತೊಂದುಳ್ಳೇರು ಅಕುಲು ಬಾಲಗಾತೆರು ಐತೊಟ್ಟಿಗೆ ನಮ್ಮ ಧಾರ್ಮಿಕ ಕ್ಷೇತ್ರಡೆ ವಿಶೇಷವಾದ ತನ್ನನ್ನು ತಾನು ತೊಡಗಿಸ ಒಂದು ಎಂಕಲ್ಪುರ ವೇದಿಕೆಯ ಭಾಷಣ ಮಾತ್ರ ಬಣಪನೆ 6 ಅಂಚತ್ತು 6 ಓಲು ದೇವಸ್ಥಾನ ಓಲು ದೈವಸ್ಥಾನ ಉಂಡ ಅವಳು ತನ್ನನ್ನು ತಾನು ತೊಡಗಿಸದೆ ಸುರುಡುದು ಅಕೇರಿ ವರೆ ಮುಟ್ಟೋಗಲ ಅಕಲೇನು ಬೆರಿ ಬೊಟ್ಟುದು ಯಾನುಲ್ಲೆ ಅಂದು ಧೈರ್ಯ ಕೊರ್ಪುನಂಚಿತ್ತನ ಮಲ್ಲ ಶಕ್ತಿ ನಮ್ಮ ವೇದಿಕೆಯ ಬಾಲಗಾತಿರು ಅರೆಗಿಲ ಯಾನ ಮಲ್ಲ ಗೌರವನು ಸಂದೈತ ಮಂತೊಂದು ವೇದಿಕೆಡ ನಮ್ಮೊಟ್ಟಿಗೆ ಏನೇ ಒಂಜಿ ಸಾಯಿಬೇರ ಬಾಲಗಾತಿರು ಈ ಪ್ರದೇಶದ ನಮ್ಮ ಮಿತ ಅತಿ ಪ್ರೀತಿ ದೀತಿನಾರು ಅರೆಲ್ಲ ವೇದಿಕೆ ಹಿಡಿತಿನಂಚಿತ್ತನ ಮಾತ ಗಣ್ಯರೆಲ್ಲ ಏನೇ ಕುಡ್ಲಾರ್ದು ಇಡೇವರೆ ಮುಟ್ಟೋ ಏನ ಲೆತ್ತೊಂಬತ್ತಿನಂಚಿತ್ತನ ಆರಕ್ಷಕ ಸಿಬ್ಬಂದಿ ನಿಖಲ ಸಮುದಾಯದಾರು ಅವನ ಫಿರ ಲೆತ್ತೊಂಬಡತ್ಯಾರು ಅರೆಲ್ಲ ಯಾನು ನೆನೆತೊಂಡುವೆ ಅಂಚನೆ ಎನ್ನ ತಂಗಡಿ ವರ್ತಿ ಪಿರಾಡು ಬಾಲಗಾತಿರು ನಿಖಲ ಮಹಿಳಾ ಕೂಟದ ಗುರುಕಾರ್ದಿ ಸೇರ್ದಿನ ಮಾತ ಬಂಧುಳೆಗಿಲ ನಿಖಲ ಮೋಕಿದ ತುಳುವ ಬಳ್ಳಿ ದಯಾನಂದ ಕತ್ತಲ್ ಸರ್ ಯಾನ ಮಲ್ಲ ಸೋಲ್ ಮೇಲೆನೆ ಸಂದೈತ ಮಾಡ್ತೊಂದುಳ್ಳೆ ಬಂಧುಳೆ ಒಂಜಂತೂ ಸತ್ಯ ನಿಖಲು ಯೋಚನೆ ಮಲ್ಪೋಡು ನಮ್ಮ ಇನಿ ಈ ಜಗತ್ತು ಪಣಪನವು ನಡಪಡು ನಂಡ ಆಯ್ತ ಪಿರ ಒಂಜಿ ಆಂತರಿಕ ಶಕ್ತಿ ಉಂಟು ಆ ಶಕ್ತಿದ ಉಪಾಸನೆ ನಮ್ಮಡ ಬೋಡು ಒಂದೇ ನಾಡು ಕೊಡ್ತು ನನ್ನ ಜೊತ್ತನ ಕ್ರಾಂತದರ್ಶಿಲು ನಂಗೊಂಜಿ ಆತ ಯುಗ ಧರ್ಮಗಳೇನು ತೆರಿಪ ಒಂದು ಪೋಪೇರು ಪುರಾಣದ ಪುಟೋಕ್ಲೇನ ಮಗತನ ಅಂಡ ಸತ್ಯಯುಗ ಬತ್ತಂಡು ತ್ರೇತೆ ಬತ್ತಂಡು ದ್ವಾಪರ ಬತ್ತಂಡು ಕಲಿಯುಗ ಬತ್ತಂಡು ಈ 4 ಯುಗಕ್ಕುಲ ಯುಗ ಧರ್ಮ ಬದಲುಂಡು ನಂಗೆ ಸತ್ಯಯುಗಟ್ಟು ಪೋಯಂದಂಡ ಅವಳು ದೇವರನ ಮೂರ್ತಿ ಪೂಜೆದ ಆರಾಧನೆದ ಕ್ರಮಣೆ ಇಜ್ಜಿ ಉಂಡೆ ಅವಳು ಇಜ್ಜಿ ಆ ಪೊರ್ತುಡು ಯಜ್ಞ ಯಾಗಾದಿಲೆಗೆ ಮೌಲ್ಯ ಐದೊಕ್ಕ ತ್ರೇತೆಗೆ ಬಂದಾಗ ಮಂದಿರ ಬತ್ತಂಡು ದ್ವಾಪರೆಗೆ ಬತ್ತನಾಗ ಅವಳು ತೂಪನಮ ಬೇತೆ ಬೇತೆ ರೀತಿದ ತ್ರೇತೆಗೆ ಬಂದಾಗ ಯಜ್ಞ ಯಾಗಾದಿಲೆನು ತುಯ್ಯ ದ್ವಾಪರೆಗೆ ಬಂದಾಗ ಮಂದಿರలను ತುಯ್ಯ ಕಲಿಯುಗೊಟ್ಟು ನಂಗೆ ದೈವ ದೇವರನ್ನ ತೂಡು ನಂಡ ನಮ್ಮ ಮಠ ಮಂದಿರ ಗುಡಿ ಗೋಪುರ ನೆಟ್ಟು ದೈವ ದೇವರನ್ನ ತೂಪನ ಕ್ರಮ ದಾಯಂದು ಕೇಂಡ ಆತ ಜ್ಞಾನ ನಮ್ಮಡ ಇಜ್ಜಿಯಿಂದ ಅರ್ಥ ಅವಿನ ತುಯ್ಯರೆ ದೇವರ ಬಣಬನ ಒಂಜೆ ಅವು ಎಂಚ ದೇವರಂದು ಕೇಂಡ ಎಂಚ ದೈವಂದು ಕೇಂಡ ಬಾರಿ ಪೊರ್ಲುಡು ವೈದಿಕ ತತ್ವಡು ಒಂಚ ಪನ್ಪೇರು ಅವೇನು ದೈವಾರಾಧನದ ಕೊಡಿಯಟ್ಲ ಪನ್ಪೇರು ಅಗ್ಗಿಡು ಕರಂಚಂದಿನವು ನೀರಿಡು ಮೊದಲಂದಿನವು ಗಾಳಿಡು ರಾವಂದಿನವು ದೊಂಬುಡು ಉನುಗಂದಿನವು ಆಜಂದಿನವು ಮಾಜಂದಿನವು ತೋಜಂದಿನವು ಕರ್ಸಲಿಡು ತೌರ್ರೆ ಆವಂದಿನವು ದಾದನ ಒಂಜಿ ಸಗತಿಂಡು ಆ ಸಗತಿದ ಮಿತ್ತ ನಂಗೆ ಬಗತಿಂಡು ಆ ಬಗತಿರದಾತ್ರ ನಂಗೆ ಮುಗುತಿಂಡು ನಂಗೆ ಒಂದೇನೆ ವೇದ ಬಂತನೆ ಶಸ್ತ್ರುಡು ಛೇದನೆ ಮಲ್ಪರೆ ಆವಂದಿನವು ಪಣದ ಒಂದೇನೆ ವೇದಲ ಬಂತ ನಾವು ಅಂಚಿತ್ತಿನ ವೇದ ಸುಳ್ಳಾಣ್ಲ ಗಾದೆ ಸುಳ್ಳತ್ತಿ ಪಣಪುನಲ್ಕ ತುಳುನಾಡದ ಜನಪದ ರಾಯನಂಚತ್ತ ನಮ ದೈವ ದೇವರಿನ ಆರಾಧನೆ ಮಲ್ತೊಂದು ಬತ್ತನ ಕ್ರಮನೇ ಅವೇ ಇನಿ ನಮ ಆರಾಧನೆ ಮಲ್ಪುನಂಚೊತ್ತಿನ ಇನಿ ಬಾರಿ ಪೊರ್ಲುಡು ನಮ್ಮ ಕೈಟ ಪೂಪೂಜನೆ ಪಡೆಪುನಂಚೊತ್ತಿನ ಕೋಮರಾಯ ಚಾಮುಂಡಿ ಆ ಓಲು ಪುಟದಿನಿ ಓಲು ಸೈದಿನಿ ಬನ್ಲೆ ನಿಕುಲು ಅಂತ್ಯ ಉಂಡ ಇಜ್ಜಿ ನಮ್ಮ ಪಂಜುರ್ಲಿ ಓಲು ಪುಟುದಿನಿ ಓಲು ಮರಣ ಉಂಡ ಜರಾ ಮರಣದ ಹಂತನವು ನಮ್ಮ ಕಾಜುಲೆಪ್ಪುನಂಚಿತ್ತನ ಶಕ್ತಿಲ ಮೂಲುಂಡು ಸತ್ಯುಳುಲ್ಲೇರಿ ಮೂಲ ಅಕ್ಲೆಗೆ ಸುರುಟು ಸೇವೆ ಅವಳು ಅಕಲ ಓಲ ಆದಿ ಓಲ ಅಂತ್ಯ ನಂಗೆ ಗೊತ್ತುಂಡ
ಕ್ಷೇತ್ರದ ಆದಿ ಅಂತ್ಯ ಬಣ್ಪ ನಮ ಈ ಕ್ಷೇತ್ರದ ಆದಿ ಈ ಕ್ಷೇತ್ರದ ಅಂತ್ಯ ಅಂದ ಬಣ್ಪ ಹೊರತಾದು ದೈವದ ಪುಟ್ಟು ಇಂಚಿತ್ತಿನ ಗರ್ಭೊಡ್ದು ಬಿಡುದು ನಾವು ಇಂಚಿತ್ತಿನಾಲು ಜನ್ಮ ಕೊಡ್ತು ನಾವು ಇಂಚಿತ್ತಿನವಳು ಅಂತ್ಯ ಆಯಿ ನಾವು நமக்கு கிருஷ்ணஸ்து பகவான் ஸ்வயம் கிருஷ்ண தேவரு நங்கு தேவரு அந்த ஆண்ட பூர்ணாவತಾರಿ ಆಂಡಲ ಆರು ದೇವಕಿ ದೇವಿನ ಎನ್ಮನೆ ಗರ್ಭ ಸಂಜಾತೆ ಎಂದು ನಂಗೆ ಗೊತ್ತಾಪುಂಡು ಜರೆ ಪಂಡುಪುನ ವ್ಯಾಧನ ಪಗರಿಗ ಆರು ನಿರ್ಯಾಣಾತಿನಲ್ಲ ಗೊತ್ತುಂಡು ಕೌಸಲ್ಯನ ಗರ್ಭ ಸಂಜಾತೆ ರಾಮೆ ಪಂಡುಪನವು ನಂಗೆ ಗೊತ್ತುಂಡು ಸರಯು ನದಿಟ್ಟು ಆರು ಲೀನಾತಿನಿಂದಲೇ ಗೊತ್ತುಂಡು ಅಂಡ ನಮ್ಮ ಸತ್ಯಳು ಓಲು ಆದಿ ಓಲು ಅಂತ್ಯ ತೆರಿಪಾಲೆ ಅಪಗ ಆದಿ ಅಂತ್ಯ ರಾಹಿತ್ಯವಾಯಿನಂಚೆತ್ತನ ಶಕ್ತಿ ಓವು ಪರಂಬ್ರಹ್ಮ ಅಂದು ನಮ್ಮ ಎಂಚಿನ ವೇದ ಪಣುಪುಂಡೋ ಅವೇ ನಮ್ಮ ಸತ್ಯಳು ಒಂದು ಪಂಡ ನೆಟ್ಟು ತಪ್ಪಿಜ್ಜಿ ಆಂಡ ಈ ದೈವೊಳಗೆ ಈ ಸತ್ಯೊಳಗೆ ಆರಾಧನೆ ಉಪಾಸನೆ ಎಂಚ ಬತ್ತನೆ ಅವು ನಮ್ಮ ಮಲ್ತೊಂದು ಪೋಯಿ ನಾವು ನಮ್ಮ ಮಲ್ತೊಂದು ಪೋಯಿ ನಂಚೆತ್ತನ ಕಟ್ಟುಪಾಡಲು ನಮ್ಮ ಮುಗ್ಧತೆಗೆ ನಮ್ಮ ಭಕ್ತಿಗೆ ಆ ಸತ್ಯಳು ಒಲಿದವರ್ಪುನೆ ಮುಂದೇನ ಅರ್ಥ ಮಲ್ತು ನೋಡು ದೈವೊಳಗೆ ನಮ್ಮ ಆಡಂಬರ ಪೂಜೆ ಪುನಸ್ಕಾರ ಹೋಮ ಹವನ ನಾನೊಂಜಿ ಬೊಕ್ಕೊಂಜಿ ಓಲ ಮುಖ್ಯತ್ತೆ ಅಕ್ಕಲೆಗೆ ನಂಬುಲೇ ನಂಬಾದು ಕೊರ್ಪೆ ಏರಾಯಿ ನಕಲು ಸತ್ಯನೇ ಗತಿ ಧರ್ಮನೇ ಜಯ ಬಣ್ಣದು ಪಂಚರಾತ್ರೆ ಕರ್ತೊಂದಿಪ್ಪೇರ ಅಕ್ಕಲೇನು ಸತ್ಯಳು ಮೋವದ ಜಕ್ಕೆಳ್ಳು ಕುಳ್ಳಾವೇರು ಅಮೃತದ ಸಿರಿಮೆರೆ ಕೊಡ್ದು ಕಾಪುದಿದು ಕಾತೊಂದು ಬರ್ಪೇರು ತುಂಬಿನಂಚೆತ್ತನ ಭೂಮಿಗೆ ಪೆದ್ದಿನಂಚೆತ್ತನ ಅಪ್ಪೆಮ್ಮಗೆ ಸಂಸ್ಕಾರ ಕೊರ್ಪನಂಚೆತ್ತನ ಗುರುಕಲೆಗೆ ಋಣಿಯಾದಿಪ್ಪೇರ ಅಂಚಿತ್ತಿನಕ್ಲೇನು ಸತ್ಯಳು ಕಾತೊಂದು ಬರ್ಪೇರು ಬಂದುಳೆ ಎಂಚಿನ ಕಟ್ಟುಪಾಡು ಇತ್ತನ ಅಣ್ಣ ನಮಕೊಂಜಿ ಪೂರ್ವ ಪರಂಪರೆ ಅಂದಿಪ್ಪುಂಡು ಆ ಪೂರ್ವ ಪರಂಪರೆನ ಮೀರಿದು ನಮ್ಮ ಬದುಕಿಜ್ಜಿ ಪಣಬರಂಚೆತ್ತನ ಸತ್ಯ ನಮ್ಮ ಅರ್ಥ ಮಲ್ತನು ಎಂಚ ಪ್ರಾಚೀನರು ನಂಗೆ ಕಟ್ಟುಪಾಡು ಕೊಡ್ತೀರಾ ಆ ಕಟ್ಟುಪಾಡಿಗೆ ಸರಿಯಾದ ನಮ್ಮ ಬದುಕು ನಂಚೆತ್ತನ ಪಾಠನು ನಮ್ಮ ಹಿರಿಯಾಕಲು ನಂಗೆ ಕಲ್ಪಾದು ಕೊಡ್ತೀರಿ ಕೋಮರಾಯಿ ಚಾಮುಂಡಿನ ಒಂಜಿ ಕಥೆನು ತೂಲೆ ನಮಕ್ ಕೋಮರಾಯಿ ಚಾಮುಂಡಿನ ಕಥೆನು ತೂನಗ ಎಂಕ್ ಹೆಚ್ಚು ತಿಂಜಾಂಡು ತಚ್ಚೋಗು ಪಾಲನ ಕಮ್ಮಿಯಾಂಡು ಹೆಚ್ಚೋಗು ಕಡತಿಂಚಿ ಗುತ್ತುಗು ಗಡಿ ಬುಳ್ಳಿಯ ಪತ್ತೋಡು ಬನ್ಪೇರು ಮಂಜು ಪುಂಜೇರು ಪುತ್ಯದ ಕರ್ತುಕುಲಡೆ ಬರ್ಪೇರು ತಗ್ಗುಲ್ಲ ನೆಲಟುಂತುವೇರು ಆಳದ ಅವಧಾನ ಸೋಳುದ ಸೊಲ್ಮೆ ಬೆನ್ಪೇರು ಅವಳು ದುಂಬುಗು ನಾಲೆ ನಮ್ಮ ಗುತ್ತುಗು ಗಡಿಬುಲ್ಯ ಬತ್ತದ ನನವಾವ ಗುತ್ತುಗು ಗಡಿಬುಲ್ಯ ಕೊರಡು ಬನ್ಪೇರು ಅಪಗ ಆರು ತುಂಬಜಾಲ ಗುತ್ತುಗು ಗಡಿ ಬತ್ತುವೇರು ಇಲ್ಲಡಿ ಇಡೆಪುಗೆ ಪಾಡುವೇರು ಅದಕ್ಕೆ ಕಳುವೆರೆ ಕಂಡುಗಳ ಹೆಚ್ಚಾಪುಂಡು ದೈವಳೆ ಸಾಯ ಕಮ್ಮಿ ಆಪುಂಡು ಕಳುವೆರೆಗೆ ಕಡತಿಂಚಿ ದೈವನು ಕೊಂಡು ಬರಡು ಬನ್ಪೇರು ಅಪಗ ಮಾಮಲ್ಲ ಸಿದ್ಧಿ ಪುರುಷಾಯಿನಂಚೆತ್ತಿನ ಆರ್ನ ಭಾವೆ ಆರ್ನ ನನಿಕೆ ಆರ್ನಲ್ತದು ಬಿರ್ಮನ ಬಾಳೋಲಿ ಆರ್ನಲ್ತದ ದೈವನು ಪಂಚೋಲಿ ಬಚ್ಚಿರಡು ಉಲ್ಲಿ ಬರವುಡು ಚಿತ್ರಿತದು ಅವೇನು ಪತ್ತೊಂಬರ್ಪೇರು ಆ ದೈವ ಸುರುಕು ಬನ್ನಗನೆ ಬಯಕುಲ್ಲ ಪಿಲಿಕ್ ತನೆವುಲ್ಲ ಪೆತ್ತ ಒಡ್ಡಿನಂಗೆ ಗಂಗೆ ಮದಿಮಲೆನು ಬಲಿದೆ ತೊಂಡ ಶಕ್ತಿ ದೈವ ಬತ್ತಿನ ಪ್ರೀತಿ ತನ್ನ ಮರ್ಮಲು ಪೋಯಿನಂಚೆತ್ತನ ಬೇನಿಡ್ದಲ್ಲ ಅವರಿಗೆ ಮೋಕೆ ಜಾಸ್ತಿ ಆಪುಣವನ್ನು ದೈವದ ಮಿತ್ತು ಅಡೆವರೆ ಉಂಟ ಭಕ್ತಿ ಈ ಪಾರ್ದನೊಳ್ಳಿ ನಂಗೆ ತಿಕ್ಕೊಂಡು ಯಾನುದೇನು ದಾಯ ಪಣದುಳ್ಳೆ ಕೇಂಡ ದುಂಬುದ ಪೂರ್ವ ಪರಂಪರೆ ಮರತ ಪೊಳಿಂಕೆ ನೆಲತ ಕದಿಕೆ ನಲೆನಮ ಒಮಜಾಲ ಕರಿತಿನಂಚೆತ್ತಿನ ಇತಿಹಾಸಲ ನಂಗೆ ಪಾರ್ದನೊಳ್ಳಿ ನಂಗೆ ತಿಕ್ಕೊಂಡು ಆಂಡ ದುಂಬುದ ಕುಲ್ ನಂಗೆ ಕಟದು ಕೊಡ್ತನ ಆರಾಧನ ಪರಂಪರೆಡು ಅವೇನು ಅವೇ ರೀತಿ ನಡತೊಂದು ಪೋವಡು ಪಣಪನಂಚೆತ್ತನ ದಿಗ್ದರ್ಶನಲ ನಂಗೆ ದೈವದ ಕೊಡಿಯಟ್ಟು ತಿಕ್ಕೊಂಡು ದಾಯಕೆಂಡ ಒಜೆ ಒಂಜಿ ನುಡಿಕಟ್ಟ ಐಕೆ ಮುಕುಲ್ನ ಭಾಷೆಡ ಪ್ರಮಾಣ ಅಂದು ಬಣ್ಪೇರು ದೈವದ ಭಾಷೆಡು ಕೂರ್ವ ಕಟ್ಟು ಬನ್ಪೇರು ಎಂಚ ಪರತೆನು ನಿಗಿತಿನ ಕುಲತ್ತು ಪೊಸತೆನು ತೋಡ್ನ ಕುಲತ್ತು ಪಲ್ಲದ ನೀರಿನ ಪಲ್ಲಡೆ ಬಚ್ಚಾದ ತಂದೆ ತೇತು ಬಚ್ಚಾಯರೆ ಬಿಡ್ತುಜ ಇಂಚ ಪರತೆನು ನಿಗಿಪೆರಜ್ಜಿ ಪೊಸತೆನು ತೋಡ್ರಜ್ಜಿ ಪೂರ್ವ ಪರಂಪರೆ ಈ ಪರಂಪರೆನ ನಮ್ಮ ಏಪ ಆರಾಧನೆ ಮಲ್ತೊಂದು ಪಪ್ಪ ಅಪ್ಪಗ ಮಾತ್ರ ನಂಗೆ ಪೂರ್ವ ಪರಂಪರೆದ ಇಂಬುಲು ನಮ್ಮ ಬದುಕಡ ತಿಕ್ಕೆರೆ ಸಾಧ್ಯತೆ ಮುಂದೇನು ಮಲ್ತೊಂದು ಪೋಡು ಐತ ಒಟ್ಟಿಗೆ ಇನ್ಯಾನ ಮಸ್ತ್ ಜನ ಎನ್ನ ಮೋಕೆದ ಬಂಧುಳು ಸೇರಿದ್ದಾರೆ ಯಾನಿಕಲ್ಡ ವಿನಮ್ರವಾದ ವಿನಂತಿ ಮಲ್ಪನು ದಾದಂದು ಕೇಂಡ ಇನಿ ಒವೇ ಸತ್ಯುಳ್ನ ಆರಾಧನೆ ನಡಪಡು ನಂಡ ಐತ ಮೂಲ ಉದ್ದೇಶ ಅವಿಭಕ್ತ ಕುಟುಂಬ ಪದ್ಧತಿ ಈ ಕುಟುಂಬ ಪದ್ಧತಿಯ ಒಗ್ಗಟ್ಟಿನ ಮಡುಂಡ ಇನಿ ಪದ್ದೆನ್ಮ ಜಾಗಿಪ್ಪು ದೈವಗು ನಂಗೆ ಅಪ್ಪೆ ವರ್ತಿಯ ಕೋಮರಾಯ ಚಾಮುಂಡಿ ಅಂದತೆ
ಅಂದ ತೇಜ ಮಾಡ್ರೆ ಅಪ್ಪೆ ವರ್ತಿಯತ್ತ ಮಾತೆರಿಗಿಲ್ಲ ಒಂಜೆ ಎಂಚ ಒಂಜಿ ಅಪ್ಪೆಗೆ 10-15 ಜೋಕುಲಿಪ್ಪೇರ ಅಂಚೆನೆ ನಮ್ಮ ಮಾತೆರ್ಲ ಒಗ್ಗಟ್ಟಿಡಿಪ್ಪೋಡು ನಮ್ಮ ಉಳೈ ಒವೇ ರೀತಿಯ ವಿಘಟನೆ ಬರ್ರೆ ಬಲ್ಲಿ ಒರಿಯಂತುಂಡ ಒರಿಯಗಾಪುಜಿ ನನೋರಂತುಂಡಗ ಬೊಕ್ಕೊರೆಗಾಪುಜಿ ಬಂಡವನ ಪರಂಪರೆ ಇಪ್ಪರೆ ಬಲ್ಲಿ ಎಂಗೆ ಭಾರಿ ಖುಷಿಯಾಂಡು ನಮ್ಮ ದೈವದ ಹಿರಿಯ ಅಕಲಿಡ ಅಪ್ಪೆ ಬಾಲೆಲು ಹೋದ ಆಶೀರ್ವಾದ ದೆತ್ತೊನ್ನು ಅಕುಲ್ ಅಂಚೆನ ತರೆಕ ಕೈದಿದು ಆ ಸತ್ಯುಳೆಂಡು ಎನ್ನಿದು ಒಂಜಿ 2 ನಿಮಿಷ ಪ್ರಾರ್ಥನೆ ಮಲ್ತ ಆಶೀರ್ವಾದ ಮಲ್ಪನ ತೂನಗ ಇಂಕೊರ ಇರ್ಮೇನಂಡು ದಾಯ್ಕೆಂಡ ಆ ಭಾವುಕ ಭಕ್ತಿ ಬೋಡು ಹಿರಿಯಾಕಲ ಮಿತ್ತ ಗೌರವ ಬೋಡು ಹಿರಿಯಾಕಲೆಗೆ ಕಾರು ಪತ್ತು ನಮುಕೆಯನ್ನು ಶರಣಾಗತಿದ ಗುಣ ಅವು ಬೈಲ ಬಾಕುಡೆರಡ ಇತ್ತನ ನಂಡ ತುಳುನಾಡದ ಮಾತ ಜನಾಂಗದ ಕೆಲ್ಡ ಇತ್ತಿಲೆಗ ದಾಯ್ಕೆಂಡ ನಿಖಲ ಮೂಲದ ಕುಲತೆ ಬೋಡೊಂದು ದಾಯಪಂಡು ಒಂದೊಂಜಿ ಆದರ್ಶ ನಮ್ಮ ಜೋಕುಲೆಗೆ ಯನ ಮಾತ ಅಪ್ಪೆಲ್ಲ ಪನ್ಪುನಿತಿ ಎಂಚ ಹಿರಿಯಾಕ್ಲೆ ಗೌರವ ಕೊರ್ರೆ ಕಲ್ಪವರ ಅಂಚೆನೆ ನುಪ್ಪುದ ಬಗ್ಗೆ ಮೌಲ್ಯ ಕೊರ್ರೆ ಕಲ್ಪಲೆ ದಾಯ್ಕೆಂಡ ದೈವ ದೇವರಿನ ಕೊಡಿಯಡಿಟ್ಟು ಅನ್ನದಾನಗ ವಿಶೇಷವಾಗಿ ನಂಚೆತ್ತನ ಮೌಲ್ಯ ಉಂಡು ಅನ್ನ ದೇವರಿಗಿಂತ ಇನ್ನು ದೇವರಿಗಿಲ್ಲ ಅಕ್ಷರ ಬರವುಗು ವಿದ್ಯಾದಾನ ತೆರಿವನ ಬಡವುಗು ಜ್ಞಾನಾದಾನ ಬಡವುದ ಉಡಲಿಗೆ ಅನ್ನದಾನ ಜನ್ಮದ ಸದ್ಗತಿಗೆ ಸತ್ಯುಳ್ಳ ಸನ್ನಿಧಾನ ಒವೇ ದೈವ ದೇವರನ್ನ ಕೆಲಸ ಮಲ್ಪುಲೆ ಆಯ್ತಾ ಕೊಡಿಯಡಿಟ್ಟು ನಂಗೆ ಅನ್ನದಾನ ಆವಡೆ ಅಪಗ ನುಪ್ಪುನು ಹಾಳು ಮಲ್ಪಂದು ನಲ್ಕ ನುಪ್ಪುನು ಕುಲುದೇ ಉಣ್ಪು ನಲ್ಕ ಉಂತುದು ನೀರು ಬರಂದಿ ನಲ್ಕ ಉಂತುದು ಉಣಂದಿ ನಲ್ಕ ಕುಲ್ದೇ ಉಣ್ಪು ನಲ್ಕ ಚಕ್ರ ಮುಟ್ಟಿಬಾರ್ದು ಕುಲ್ದೇ ಉಣ್ಪು ನಲ್ಕ ಅತೆ ದುಂಬು ನಮ್ಮ ಕಾಲುಡು ನಮ್ಮ ಪಂತೆಬಾರ್ದು ಅಂತಿನತೆ ಅದೇ ಅಂಜತೆ ಅದೇ ದುಂಬು ನಮ್ಮ ಕಾಲುಡು ಮದಿಮೆ ಆಪುಂಡ ಕುಲ್ದು ಪಂತೆಬಾರ್ದು ಪಂತೆಬಾರ್ದು ಇತ್ತೆ ಒಂತೆ ಮಿತ್ತು ಬೈದನ ಆ ಒಂತೆ ಆವಲಿ ಅಂಚಂದಿ ಬಫೆ ಪಣಪುನ ಸಿಸ್ಟಮ್ ಉಂಡತೆ ಐತಾತ ದೆತ್ತು ಬಾಡ್ ನಂಚಿತ್ತಿನ ಪಾಪಿ ಪದ್ಧತಿ ಬೊಕ್ಕೊಂಜಿಚ್ಚಿ ಅವು ದೋಷಪೂರಿತ ಪದ್ಧತಿ ವಾ ಕಾರಣಗಳ ದೈವದ ಕೊಡಿಯಡಿಟ್ಟಾವಡು ದೇವರನ್ನ ಕೊಡಿಯಡಿಟ್ಟಾವಡು ನಮ್ಮ ಎಡ್ಡೆ ಕಾರ್ಯಕ್ರಮಗಾವಡು ನಮ್ಮ ವೈಯಕ್ತಿಕಾವಡು ಉಂತುದು ಉಣುಪುನವ ಅಪರಾಧ ದಾಯ ಅಪರಾಧಕ್ಕೆಂಡ ನಂಗೆ ವಾತ ಸಿಕ್ಕ ಬರ್ಪುಂಡು ಉಂತುದು ಉಂಡು ನಂಡ ವಾತ ಸಿಕ್ಕ ಬರ್ಪುಂಡು ನಂಗೆ ಶನಿ ಬತ್ತುಂಡು ನಮ್ಮ ಲಕ್ಷ್ಮೀ ಬಿದಾಯಿ ಒಪ್ಪುಂಡು ನಮ್ಮ ಸಂಪತ್ತು ನಮ್ಮನ್ನು ಬುರ್ದು ಒಪ್ಪುಂಡು ಉಂತುದು ಉನೇರ ಬಲ್ಲಿ ಉಂತುದು ನೀರು ಬರ ಬಲ್ಲಿ ನೆತ್ತ ಬಗ್ಗೆ ವಿಸ್ತಾರವಾದ ಬಣ್ಣ ಇತ್ತೆ ಬಣ್ಣ ಪೂಜೆ ಪೊಡ್ತಿಜ್ಜಿ ಕಾತೊಂದಲ್ಲಿ ಆತ ವಿಷಯ ಉಂಡು ಐಕಬಡದು ಸುರುಕ್ಕಾದ ವಿನಂತಿ ಮಲ್ಪುನು ಒವೇ ಕ್ಷೇತ್ರಡು ನಿಖಲು ಉಂತುದು ವನಸ್ಸು ಕೊರ್ಪನ ಬಫೆ ಪದ್ಧತಿನ ಇನಿರ್ದೆ ಸಂಕಲ್ಪ ಮಲ್ಪುಲೆ ಎಂಕಲ್ನ ಬೈಲ ಬಾಕುಡೆರ್ನ ಒವೇ ಕಾರ್ಯಕ್ರಮಲಿಡ ಎಂಕಲು ಉಂತುದು ವನಸ್ಸು ಬಾಡುಜಾ ಉಂತುದು ಉಣ್ಪುನಂಚುತ್ತನ ಪದ್ಧತಿಗೆ ಮಾನ್ಯತೆ ಕೊರ್ಪುಜ ಏತು ತೀರುಡು ಆತ ಕುಲುದೇ ವನಸ್ಸು ಕೊರ್ಪ ತತ್ತಂಡ ಟೇಬಲ್ ಬಾಡ್ನವರೇ ಮುಟ್ಟೋಗಲ್ಲ ಈ ವ್ಯವಸ್ಥೆ ಮಲ್ಪು ಪಣಪುನ ಭದ್ರ ಸಂಕಲ್ಪನು ನಿಖಲ ಮದಿಮೆ ಮಸೀರಿ ಎಡ್ಡೆ ಮೆಲ್ಲಿಲೆ ನಿಖಲ್ನ ಎಡ್ಡೆ ಕಾರ್ಯಕ್ರಮ ನಿಖಲ ಅವೇನು ಅನುಸರಣೆ ಮಲ್ಪುಲೆ ಎಂದು ಯಾರು ನಿಖಲ ವಿನಮ್ರ ವಿನಂತಿ ರಟ್ಟನೆದಾದ ಹಿರಿಯಾಕ್ಲೆ ಗೌರವ ಕೊರ್ಪುನ ಇನ್ನು ನಿಖಲು ಗೊರೊಂದುಲ್ಲಾರ ಈತೆಲ್ಯ ಬಾಲೆಲ ನಿಖಲ ಹಿರಿಯಾಕ್ಲನ ಕಾರ್ಯಪತ್ರದ ಆಶೀರ್ವಾದ ಎತ್ತು ನಂಚೆತ್ತನ ಪಾಠವನ್ನು ಕಲ್ಪಲೆ ಅವು ದೈವಳಿಗೆ ಪ್ರೀತ್ಯರ್ಥ ಆಪುಣ ಬೊಕ್ಕ ನಮ್ಮ ದೈವಳಿಗೆ ಪ್ರತಿಷ್ಠೆಲಜ್ಜಿ ಬ್ರಹ್ಮಕಲಶಲಜ್ಜಿ ಒಂದು ಸತ್ಯ ಆಂಡ ಇತ್ತದ ಕಾಲ ದೇಶ ಪರಿಸ್ಥಿತಿಗೆ ಅನ್ವಯ ನಮ್ಮ ಕೆಲವೊಂದು ಹೊಂದೊಂದು ಪೋಡಾಪು ದಾಯ ಪ್ರತಿಷ್ಠೆ ಜಿಗೆಂಡ ಪ್ರತಿಷ್ಠೆ ಬಂಡ ದಾದ ಪಾಣಿಪೀಠ ಬೋಡು ಅದೇ ಐಕ ಲಿಂಗ ಬೋಡು ಐಕ ಅಷ್ಟಬಂಧ ಬಾಡ್ನು ಒಂದು ಪ್ರತಿಷ್ಠೆ ಈಚಿಡ ನಮ್ಮ ಪ್ರತಿಷ್ಠೆ ನಮ್ಮ ದೈವ ನಂಬುನು ನಮ್ಮ ಸತ್ಯೊಳೆನು ನಮ್ಮ ನಂಬುನು ಇನ್ನು ಎಂಗೆಲ್ಲ ಕೋಮರಾಯ ಚಾಮುಂಡಿ ನಂಬೆರೆಗೆ ಹೊಸ ಸಾನ ಒಕ್ಕೆಲ್ ನಮ್ಮ ಸಾನ ಒಕ್ಕೆಲ್ ನಮ್ಮ ದುಂಬದ ಪದ್ಧತಿ ಇಂಚ ನಮ್ಮ ಕ್ರಮ ಈ ಕ್ರಮಟ್ಟು ಆವಡು ದಾಯಾವಡುಗೆಂಡ ನಮ್ಮ ದೈವಳಿಗೆ ಆಕಾರ ಸ್ವರೂಪ ಇಜ್ಜಿ ಮುಗಮೂರ್ತಿ ಬೊಕ್ಕ ಮಲ್ತ ನಾವು ಮುಗಮೂರ್ತಿ ಇಜ್ಜಿನ್ಲ ನಮ್ಮ ದೈವದ ಅಸ್ತಿತ್ವ ಮನೆ ಮಂಚ ಉಡಿಪ್ಪುನ ಕೂಚಿದ ನೀರಿಡಿಪ್ಪುನ ನಮಕ್ ಕೂಚಿದ ನೀರು ಅಲವುದ ಕರ್ಸಲೆ ಮನೆ ಮಂಚವು ದುಂಬದ ಕಾಲ ಪಜ್ಜಿ ಮಾಡಲ್ಲ ನಮ್ಮ ದಿನಂಚೆತ್ತನ ಕಾಲ ಇತ್ತು ನಮ್ಮ ಹಿರಿಯಾಕು ಪ್ರತಿಷ್ಠೆ ಪಣಪುನವು ನಮ್ಮ ದೈವಗಲೆಜ್ಜಿ ನಾಗಾಗಲೆಜ್ಜಿ ಅವು ದೀಪನೆ ಕಲ್ಲು ದೀಪನೆ ಗುಳಿಗಾಗಲೆಜ್ಜಿ ಓಡೆ ಮುಟ್ಟಗೆಂಡ ಗುಳಿಗನ ಕಲ್ಲನ ಸಿಮೆಂಟ್ ಬಾರ್ದು ಬಂದು ಮಲ್ಪೆರ್ಲವಲ್ಲಿ
ಸಿಮೆಂಟ್ ಬಾರ್ದು ಬಂದು ಮಲ್ಪೆರ್ಲ ಬಲ್ಲಿ ಮಲ್ತುಂಡ ತಸ್ಪುಂದೆ ಲೆಕ್ಕ ಅವು ಚರ ಅಂದ ಬಣ್ಪೀರು ಸ್ಥಿರತ್ ಮಲ್ತಿ ಬೆಟ್ಟಿಗೆ ದಾನೆ ಹಾಕೊಂಡು ಒಂಜಿ ಚಲನಶೀಲಾದಿಪ್ಪುನ ವ್ಯಕ್ತಿನ ಕೈಕಾರಿಗೆ ಸಂಕಲೆ ಬಾರ್ದು ಕಟುಬಂಡ ದಾನೆ ಹಾಕೊಂಡು ಆ ಪ್ರಕ್ರಿಯೆ ನಡಪು ನಮ್ಮ ದೈವಳಿಗೆ ಬಂಧನ ಇಜ್ಜಿ ಈ ರೀತಿದ ಕ್ರಮಕುಲು ನಡಪಡು ದಾಯ್ಕೆಂಡ ಉಂದೇನು ತೆರಿನಕುಲು ಉಂದೇನು ಅನುಸರಿಸಬಡು ಉಂದೇನು ನಮ್ಮ ಅನುಸರಿಸ ಒಂದು ಪೋಡು ಒಂಜಿನೆ ಓಡೆ ಮುಟ್ಟ ಒಂಜಿ ಪವಿತ್ರ ಜನಾಂಗ ನಿಕುಲೊಂದು ಕೇಂಡ ಬಾಕುಡ ಸಮುದಾಯ ಓಡೆ ಮುಟ್ಟ ಪವಿತ್ರ ಜನಾಂಗ ಅಂದು ಕೇಂಡ ಹಿಂಗೆ ಭಾರಿ ಹೆಮ್ಮೆ ಆಪುನಿ ಯಾನ ಎನ್ನ ಪ್ರೀತಿದೊಂಜಿ ನಾಗರಾಜ್ ಭಟ್ರುಲ್ಲೇರು ಅರೆಗೂ ಕೋಟಿ ನಮಸ್ಕಾರ ಮಲ್ಪೆ ಎಂಕ್ಲೆಗೂ ಗೊತ್ತೇ ಇಚ್ಚಾಂಡು ನಾಗಗೂ ಕೋಲ ಉಂಡು ಅವೇನು ಸಾಮಾಜಿಕ ಜಾಲತಾಣಡು ಸುರು ಪಾರ್ದಿನಾರ ಆರು ಎಂಕ್ಲೆ ಪೂರ ಗೊತ್ತಾತಂಡು ಜಗತ್ತು ಗೊತ್ತಾತಂಡು ಆ ಓಲೊಂದು ನಾಡೊಂದು ಬಂದಾಗ ಕೊಡಂಚೀರದ ಮಣ್ಣು ಎಗುಲ್ ನಾಡೊಂದು ಬೈದ ತುಳುನಾಡದ ಮಸ್ತ್ ವಿದ್ವಾಂಸ ನಾಡು ಯಾನ್ ಐಡು ಬೊಕ್ಕ ಮುಕುಲ್ಲೆಪ್ಪನ ಕಾರ್ಯಕ್ರಮ ಸುರು ಬೈನಿ ರಜೆ ಮಲ್ತ ಬೈದಿನ ಆತ ಮಾತ್ರ ತಂದೆ ನಂಗೆ ಕಂಟಿ ಎಲ್ಲಿ ಕೊಲ್ಪುಲ ಕುಲ್ದು ಆಂಡಲ ಬಾರು ಬೈದಿನ ದಾಯ್ಕೆಂಡ ಒಂದು ನಮ್ಮ ಕ್ಷೇತ್ರ ಈ ನಾಗಗೆ ವಿಶೇಷವಾದ ನಮ ಪ್ರತಿಷ್ಠೆ ಪಣಪನವು ಬ್ರಹ್ಮಕಲಶ ಪಣಪನವು ನಾಗಗಳ ಇಚ್ಛೆ ಅಭಿಷೇಕ ಉಂಡು ನಮಕ್ ತನುಮೈಪುನು ವನ್ಪ ಅವೇನು ಮಲ್ಪುಗ ಅವತಲ್ಲ ತಪ್ಪುಂದು ಬಣ್ಪನತ್ತು ಇತ್ತ ದೈವಳೆಗಿಲ್ಲ ಕೊಣದು ದೀನವಿನ ಪ್ರತಿಷ್ಠೆ ಅಂದು ಸಂಕಲ್ಪ ಮಲ್ತದೆ ಐಕಮೈತಿ ನಂಚೆತ್ತನ ಕಲಶನ ಅಭಿಷೇಕ ಅಂದೆ ತೊಂಡ ಯಾನ ಅಪರಾಧ ಅಂದೆ ಯಾನ ತಪ್ಪುಂದು ಯಾನ ಪಂಡ್ರೆ ಬಾಬುಜಿ ಅಂತೂ ಮೂಲ ಕಟ್ಲಿಡು ಅವು ಇಜ್ಜಿಂದ ಯಾನ ಪಣಪನ ಮಾತ್ರ ಏನು ಸತ್ಯನೇ ಪನೊಡತ್ತಂದೆ ಸುಳ್ಳು ಬಂಡ್ರೆ ಹೆಂಗೆ ಕಾಪುಜಿ ಒಂಜಿ ರಡ್ಡನೇದಾದ ನಮ್ಮ ದೈವದ ಕೊಡಿಯಡಿಟ್ಟು ನಮ್ಮ ಉತ್ಸವ ಆಪುನಂಚುತ್ತನ ಅತ್ತನ ದೈವದ ಪದ್ಧತಿಗೆ ಐತವೇನಂಚುತ್ತನ ಕಟ್ಟುಪಾಡುಂಡು ಸರಿ ಯೋಚನೆ ಮಲ್ಪೊಲೆಗೆ ನಮ್ಮ ದೈವದ ಕೊಡಿಯಡಿ ಮಣ್ಣೆ ಇಪ್ಪೋಡು ಐಕಬೋಡಾದು ಇನಿ ಕುಡಾಲು ಶ್ರೀ ಕೋಮರಾಯ ಚಾಮುಂಡಿ ದೈವಸ್ಥಾನದ ಗುರುಕಾರ್ಯಗೆ ನಾನು ಕೋಟಿ ನಮಸ್ಕಾರ ಮಲ್ಪೆ ಅಧ್ಯಕ್ಷರೇ ಯಾನಿರೆಗೂ ಕೋಟಿ ನಮಸ್ಕಾರ ಮಲ್ಪೆ ದಾಯ್ಕೆಂಡ ಇರ್ನ ಸಾನ್ನಿಧ್ಯದ ಮಣ್ಣೇ ದೀತಾರಿ ಇತ್ತ ಪೂರ ಇಂಟರ್ಲಾಕ್ ಬಾಡ್ನ ಕ್ರಮ ಆತಂಡು ಕಾಂಕ್ರೀಟ್ ಒಯ್ಪುನ ಕ್ರಮ ಆತಂಡು ಒಂದು ತಪ್ಪು ದಾಯ್ಕೆಂಡ ಸಾನ್ನಿಧ್ಯ ಒಂದು ಪುಂಚದ ಮಣ್ಣು ಆ ಮಣ್ಣಿಡು ಮಡತನ ಬಾಡ್ನ ಸೇವೆಂಡು ನಂಗೆ ಉರುಳು ಸೇವೆ ಮಲ್ಪಲಿ ಚರ್ಮವ್ಯಾಧಿಗೆ ಮರ್ದವು ಇನಿ ಕೋಡೆ ಓಲು ತುಂಡ್ಲ ಪಾತೆ ಕಲ್ಲಾಸುನು ಇಂಟರ್ಲಾಕ್ ಬಾಡ್ನು ಕಾಂಕ್ರೀಟ್ ಬಾಡ್ನು ಪಕ್ಕ ಓಡೆ ಸಾನ್ನಿಧ್ಯದ ಶಕ್ತಿ ವೃದ್ಧಿಯಾಪನೆ ಸಾಧ್ಯ ನಿಜ ಉಂದು ನಿಕುಲು ಎಡ್ಡೆ ಮಲ್ತಾರೆ ಶುದ್ಧ ಪಚ್ಚಲಂಬಿ ಪಾಡ್ದೆ ಅವೇನು ನಿರ್ಮಲ ದೀಪನಂಚುತ್ತನ ಕೆಲಸ ನಿಕುಲು ನನುಗುಲ ಮಲ್ಪಡ್ದು ಆಕೆಂಡ ಅಪ್ಪೆಲ್ಲು ದೈವದ ಉತ್ಸವ ಆಪುಂಡ ಸಂಕ್ರಾಂತಿ ಆಪುಂಡ ನಿಕುಲ ಅಂಬಿ ಅಡುಪುನವೇ ದೈವ ಕೊರ್ಪುನ ಮಲ್ಲ ಸೇವೆ ಅವಳು ಸೇವೆ ಚಾಕಿರಿ ಮಲ್ಪುನವೇ ಮಲ್ಲ ಸೇವೆ ಈ ರೀತಿ ನಿರ್ಮಲೋಡು ದೀವಡು ನಿಕ್ಲೆ ಕೊಂಚ ಗೊತ್ತಿಪ್ಪಡು ನಾಗೆ ಬಂಡ ದಾದ ಸರ್ಪೆ ನಾಗೆ ಒಂಜೆನ ಒಂದೊಂಜಿ ಜನಕ್ಲೆ ಗೊತ್ತುಂಡು ಸರ್ಪನೇ ನಾಗೆ ಎಂದು ಬಣ್ಪ ಅತೆ ಆಹಾ ನಾಗೆ ಬೇತೆ ಸರ್ಪ ಬೇತೆ ಪಂಜುರ್ಲಿನ ಸಂದಿಡು ತಿಕ್ಕೊಂಡು ಕಲ್ಲಡು ನಾಗೆ ಪುಂಚೊಡು ಸರ್ಪೆ ಸಾರಕಲ್ಲ ಸುರೇರೆ ದೇರೆಕಲ್ಲ ಬೇರೆ ಬೇರೆ ನಂಗೆ ದೇವರೇರಿಕೆಂಡ ಬೇರೆ ಬೇರೆ ನಂಗೆ ನಾಗೆ ಬಂಡೆ ಇಂಚಿನ ನಾ ಅಘಾತ್ ಇತಿನಾಗಹ ಸ್ಥಿರವಾದುಂತಂದಿನವು ಚಲನಶೀಲಾದಿಪ್ಪುನವು ನಾಗೆ ತತ್ತಿಂದ ಬನೋಡು ಪ್ರಶ್ನೆ ದಕ್ಕಲು ಯಾನಿಕಲ ಅಂತ ಕಲ್ದಿಜಿ ನಾ ಅಘಾತ್ ಇತಿನಾಗಹ ಸ್ಥಿರವಾದುಂತಂದಿನವು ಚಲನಶೀಲಾದಿಪ್ಪುನವು ನಾಗೆ ಬಂಡದಾದ ಮಿತ್ತದಕ್ಕಿನ ಕಲ್ಲು ತಿರ್ತಬೂರ್ಣು ಗುರುತ್ವಾಕರ್ಷಣ ಅಂದ ಬಣ್ಪ ಎತ್ತರದ ಗುಡ್ಡೆಡು ಬುಟ್ಟಿನ ಅಂಚೆತ್ತನ ಒಸರೆ ಅಸರದ ಒಸರೆ ಬಿಟ್ಟುದು ಆ ಪರತೊಂದು ತೋಡು ಕಿರೆ ಪಲ್ಲ ತುದೆ ಅದು ಕಡಲಿಗೆ ಸೇರುಂಡು ಇನಿ ನಾಗಗಾವಡ ದೈವಗಾವಡ ಕಲ್ಲು ಒಲ್ತಬಾಡ್ನು ಗೊತ್ತುಂಡೆ ತುದೆತ್ತ ಕಲ್ಲುನೇ ಪಾಡು ಚದರ ಚೌಕದ ಸೋಕುಡು ಶಿಲ್ಪಿಗೆತ್ತಿನ ಕಲ್ಲುನು ನಮ್ಮ ಕನತದು ಟಾಂಕಿಡು ನೀರಿಡಬಾರ್ದಿದು 40 ದಿನನ 100 ದಿನನ ದೀದು ಅವಿನ ಬಾಡ್ನವು ಏತು ಸರಿ ಬಣ್ಪನವು ಹೆಂಗ್ ಗೊತ್ತುಜ್ಜಿ ದಾಯ ಸರಿ ಹತ್ತುಂದು ಯಾನು ಬನ್ಪಿನಿಕೆಂಡ ಪರಪ್ಪುನ ನೀರಿಡು ಎಲೆಕ್ಟ್ರೋ ಮ್ಯಾಗ್ನೆಟಿಕ್ ಪವರ್ ಉಂಡು ಐಟೊಂಜಿ ಶಕ್ತಿ ಸಂಚಯನ ಆಪುಂಡು ಆ ಶಕ್ತಿ ಸಂಚಯನ ಆಯಿ ನಡೆದವರ ಆ ಕಲ್ಲು ನಂಗೆ ಆರಾಧನೆಗೆ ಶ್ರೇಷ್ಠ ಅಂಚನೆ ಭೂಮಿದ ಅಡಿಟೊಂಜ ಅಂತರ್ಜಲ ಬರೆಪುಂಡು ಭೂಮಿದ ಅಡಿಟ್ ಒಸರದ ಒರಕ್ ದಂಡವನ್ ಬೇರೆ ಕಡೊಂಜಿತ್ತಿನಾರು ಬಂಡಿರಿ ಅನ್ನ ಅಮ್ಮೇರು ನೀರ್ದ ಒಸರ ತುಪ್ಪ ಅಂತೀರು ಪನೊಂತೇರು ನೀರ್ದ ಒಸರದ ಒರಕ್ ದಂಡಿಪ್ಪುಣ ಅಂತರ್ಜಲ ಬಂಡ್ ಬೇರು
ಅವು ಪರಪುನಗೈತ ವಿರುದ್ಧ ದಿಕ್ಕುಡೊಂಜಿ ಶಕ್ತಿ ಸಂಚಯನ ಆಪುಂಡು ಯಾನ ಪಂಡಿನಂಚುತ್ತನೆ ಎಲೆಕ್ಟ್ರೋಮ್ಯಾಗ್ನೆಟಿಕ್ ಪವರ್ ಅವು ನಾಗಿ ಅಪಗ ಸರ್ಪೆ ಉಂದೆ ನಮ್ಮ ದೇವರಿಂದ ಆಯ್ ಬನ್ನಿ ಎಡ್ಡೆ ಮಲ್ತೇರ ಅಕ್ಲಿನ ದೇವರ ಲೆಕ್ಕ ಬಣ್ಪನಿ ಎಂಕಲ್ನ ಅಧ್ಯಕ್ಷರ ಭಾರಿ ಎಡ್ಡೆ ಆರ್ ದೇವರ ಲೆಕ್ಕ ಎಂಕಲ್ ಎಂಚಿನ ಮಂಡಲ ಜೈ ಎಂಚಿನ ಮಂಡಲ ಖುಷಿ ಎಂಕಲ್ನ ಮೇರು ಭಾರಿ ಎಡ್ಡೆ ದೇವರ ಲೆಕ್ಕ ನಮ್ಮ ಮಾತೆಲ್ಲ ದೊಪ್ಪಿನ ದೇವರಿಂದ ದೇವರ ಲೆಕ್ಕ ಸರ್ಪೆ ದಾಯ ನಮ್ಮ ದೇವರಾಂಡು ದಾಯ ಸರ್ಪ ಸಂಸ್ಕಾರ ಮಲ್ಪನೆ ಗೊತ್ತುಂಡ ಎನಿಕಲೆಗೆ ನಮ್ಮ ಭೂಮಿದ ಅಡಿಟ್ ಅಂತರ್ಜಲ ಪರಪುಂಡತೆ ಪರಪುನಗ ಆ ಎಲೆಕ್ಟ್ರೋಮ್ಯಾಗ್ನೆಟಿಕ್ ಪವರ್ ಇಪ್ಪುಂಡತೆ ಐತ ಮಿತ್ತಡು ಈ ಕಂಪನಗು ಕಣ್ಣು ತೋಜುನ ಕೆಬಿಕೆನಂದಿನ ಸರೀಸೃಪ ಸರ್ಪ ಪರಪುಂಡು ಓಲು ಅಂತರ್ಜಲ ಪರಪುಂಡು ಅವಳು ನೀರು ಸಡಿಲಾಪುಂಡು ಆ ಮಣ್ಣಿನ ನಕ್ಕೂರು ತಿನ್ಪುಂಡು ಜೌಗು ಮಲ್ಪುಂಡು ಜೌಗು ಮಲ್ತಿನ ಮಣ್ಣಿನ ಉದಲು ತಿನ್ಪುಂಡು ಉದಲು ತಿಂದು ಪುಂಚ ಕಟ್ಟುಂಡು ಈ ಪುಂಚದ ರಂಧ್ರ ಅಂತರ್ಜಲವರೆ ಮುಟ್ಟುಗಳಿಪ್ಪುಂಡು ಈ ಪುಂಚ ಓಲು ಪಸತ್ತ ಮಣ್ಣಿಪ್ಪುಂಡು ಅಲ್ಪನಿಪ್ಪುಂಡು ಹೆಚ್ಚಾದು ಆಂಡ ಅಂಚ ಪರಪ್ಪುನಗ ಉಂದು ಪೋದು ತೂನಗೆ ಎದುರು ಪುಂಚ ತಿಕ್ಕೊಂಡು ಅವೇನು ಸುಯ್ಪುಂಡು ಉದಾಲನ ಗಿಡಪುಂಡು ಮರಿ ಕುಲ್ಲುಂಡು ಮರಿ ಐಟೆ ಪರ್ಮನೆಂಟ್ ಕುಲ್ಲುಂಡು ಬಂದ್ಮೇಲೆ ನಂಬೊಡ್ಚವೆ ಕೆಲವು ದೆಟ್ಟು ಮಾತ್ರ ಮರಿ ಒಯ್ಟ್ಲ ಪರ್ಮನೆಂಟ್ ಆದ ಕುಲ್ಲುನ ಕ್ರಮಜ್ಜಿ ಸರ್ಪ ಪುಂಚೋಡು ಆಂಡ ಐಟು ಕುಲ್ಲುಂಡು ಅಂಚ ಕಲ್ಲುನಾಗಿ ಪುಂಚೋಡು ಸರ್ಪೆ ಪುಂಚೋಡು ಸರ್ಪೆಗಳುಂಡು ಮೂರು ಸಂಗತಿದಾದ ಗಂಡ ಈ ಮರಿ ಪರತ್ತಿನ ಪುಂಚದ ಮಣ್ಣುಂಡತೆ ಒಂದು ನಮ್ಮ ಚರ್ಮ ಸೀಕಿಗೆ ಮರ್ದು ಓಡವರೆ ಮುಟ್ಟ ಮರಿ ಸುಯಿಂಪುಂಡೋ ಅಡೆವರೆ ಮುಟ್ಟ ಕುಷ್ಠರೋಗ ಬರ್ಪುಜಿ ಐಕ್ ಬೋಡಾದು ನಮ್ಮ ಸರ್ಪನು ದೇವೇರ ಬನ್ನಂಗೆ ಸೀಕು ಬರಂದ್ಲಕ್ಕ ಕಾಪುನ ಚರ್ಮ ಸೀಕು ನಿವಾರಣೆ ಮಲ್ಪುನ ಶಕ್ತಿಯವು ಐಕ್ ಬೋಡದವಿನ ದೇವೇರಂದಲೆತ್ತನ ಐಕ್ ಬೋಡದಕ್ಕೆ ಸಂಸ್ಕಾರ ಮಲ್ಪನವು ಅಡೆವರೆ ಮುಟ್ಟ ಭಾವುಕೇರ್ ನಮ ಅಡೆವರೆ ಮುಟ್ಟ ಮುಗ್ಧರ ನಮ ಈ ದೋಷ ಏರೆಲ್ಲ ಬಿಡ್ಪೂಜಿ ವಾ ಧರ್ಮದ ಕ್ಲೀನ್ ಜೊತೆ ಏರೆಲ್ಲ ಬಿಡ್ಪೂಜಿ ದಾಯಕೆಂಡ ಮೂಲು ಸಿಕ್ಕು ಬಂಡ್ಪು ನಾವು ಏರೆಲ್ಲ ಬಿಡ್ಪುಂಡ ಕೊರೋನಾ ಬತ್ತನ ಏರೆಲ್ಲ ಬಿಡ ಆ ಜಾತಿ ಈ ಜಾತಿ ಉಂಡಾಯ್ಕೆ ಮಾತೆರೆಗಳುಂಡು ದೋಷ ಬಂಡ್ಪು ನಾವು ಲಂಚನ ತಪ್ಪು ಬಂತುಂಡ ದೋಷ ಬಂಡ ಮಾತೆರೆಗಳುಂಡು ಇಂಚ ಈ ನಾಗನ್ ನಮ ಕಲ್ಲುದ ಸ್ವರೂಪಡು ದೀದ ಆರಾಧನೆ ಮಲ್ಪುನಿದ ಆಯ್ ಗೊತ್ತುಂಡೆ ನಿಕುಲು ಸುರುಡ್ದು ಬತ್ತಿನ ಪದ್ನೆನ್ಮ ಜಾಗೆನ್ ನಿಕುಲು ಮೂಲಗ ಬೋಲೆ ಬಾಕುಡ ಸಮುದಾಯದ ಪದ್ನೆನ್ಮ ಜಾಗ್ಯದ ಮೂಲ ಬೋಲೆ ಆದಿರಿತಿನಲು ಬನನೆ ಅಂದತ್ತ ಆದಿರಿತಿನ ಬಲನೆ ಅಂದತ್ತ ಇನಿ ಬನ ತೋಜುಂಡ ಇನಿ ಬನ ತೋಜುಂಡ ನಿಖಲ ಆತ್ಮನು ಪ್ರಶ್ನೆ ಮಲ್ತೊನ್ಲೆ ಉದೇನು ದಾಯ ಪಣಿಪೆಂದು ಕೇಂಡ ದುಂಬುದ ಕಾಲುಡು ಪ್ರಕೃತಿ ವರಿಂಡ ನಮ ಅಡ್ಡಂದ ಗೆಲ್ಲು ನುರಿನಗ ಪನ್ನಗ ಪ್ರಕೃತಿ ನಾಶ ಆನಂದಂಡ ದೈವ ದೇವರನಂಕ ಮುನಿವರಿಂದ ಲೆಕ್ಕ ಪ್ರಕೃತಿದ ಮಟ್ಟೆಳ್ಳಿಪ್ಪಡು ಸಂಪುಲ್ಲ ಜಾಗೆ ವೈಪುಲ್ಲ ಸೀಮೆ ನೀರುಗಳ ನೀರಗಳ ಇನೈತಿನಲ್ಪ ದೈವಳು ಕೊನೆ ಊರ್ನು ಇನಿ ನಮ್ಮ ನಾಗನ ನಡೆ ಕಾಲಿ ನಾಲು ಕಂಪೌಂಡ್ ಹಾಲ್ ಪಾರ್ದು ಕಾಂಕ್ರೀಟ್ ಕಟ್ಟೆ ಕಟ್ಟದು ಐಟೊಂಜಿ ಕಲ್ಲುದಿಂದ ನಾಗನ ಸಾನ್ನಿಧ್ಯ ಆಪುಜಿ ಅವು ನಾಗನ ಸಾನ್ನಿಧ್ಯ ಆಪುಜಿ ಉದಯನ ಕ್ರಾಂತದರ್ಶಿಲು ಏರು ದಿಗ್ದರ್ಶನ ಕೊರ್ಪೇರ ಮಕ್ಕಳು ಯೋಚನೆ ಮಲ್ಪಡುಂದಿ ಅನ್ ಪನ್ಪುನೆ ದಾನೆ ಪನ್ಪರು ಜ್ಯೋತಿಷರೇ ಅಂದತ್ತೆ ಅವೇನು ಯೋಚನೆ ಮಲ್ಪಡು ದಾಯೆ ಉದಯನ ಪಣಪೆ ಅಂದ ಕೇಂಡ ಕ್ಷೇತ್ರಾಚಾರ ಕುಲಾಚಾರ ಅಂದಿಪ್ಪುಡು ಅವೇನು ಮೀರ್ದು ನಮ್ಮ ಪೋಪೆಲ ಕಜ್ಜಿ ಉದಯನ ಮೀರಿಯರೆ ಬಲ್ಲಿ ಮಲ್ಪುಗ ನಮ್ಮ ಪೂರಲ ಮಲ್ಪುಗ ಆಂಡ ಉದಯನ ಮೀರಿದು ನಮ್ಮ ನಡತಂದಂಡ ದಾದಾಪುಂಡು ಮೂಲ ಪ್ರಕ್ರಿಯೆಗೆ ಧಕ್ಕೆ ಆಪುಂಡು ಯಾನೊಂಜಿ ಗುರುಕಾರ್ಯಡೊಂಜಿ ಭಿನ್ನಪ್ಪ ಮಲ್ಪೆ ಅಧ್ಯಕ್ಷರೇ ತಪ್ಪು ತಿರಿಯೊಂಡ್ರೆ ಬಲ್ಲಿ ಒಂಜಿ ಸಾನ್ನಿಧ್ಯ ಪೂರ್ಣ ಆವಡುಂದಂಡ ಇರು ಏತ್ತೇ ಗೌಜಿ ಮಲ್ಪುಲೆ ನಮ್ಮ ಒಂಜಿ ಶರೀರಗೆ ಯಾನ್ ಅಂಗಿ ಬಾರ್ದೆ ಅಂಗಿದ ಬಿಟ್ಟು ಮೇಲ್ಕೋಟು ಬಾರ್ದೆ ತರೆ ಕೊಂಚ ಮುಂಡಸ್ ಕಟ್ಟದೆ ಕೈಗೆ ಬಲೆ ಸರ ಪುಳಿದಿತ್ತೆ ಕೆಬಿಕ ಕುಂಡಲದಿತ್ತೆ ಪೂರದಿತ್ತೆ ಆಂಡ ಕೋಮಣ ಮಾತ್ರ ಕುಂಟುದನೆ ಕಟ್ಟು ವಜ್ರದ ಬಾಡೋಲಿ ನಮ ವಜ್ರದ ಅಂಗಿ ಬಾಡೋಲಿ ವಜ್ರದ ಕಿರೀಟ ದಿವಲಿ ಆಂಡ ಅವು ಕುಂಟುದನೆ ಕಟ್ಟು ಮೂಲ ಕಟ್ಟು ಪರಂಪರೆ ತಪ್ಪರೆ ಬಲ್ಲಿಂದನೆ ತರ್ತ ಬಂಜಿಗೆ ವಜ್ರ ವೈಡೂರ್ಯ ಮುತ್ತು ರತ್ತ ತಿಂಡ್ರೆ ಹಾಪುಂಡೋ ಆಪುಜಿ ನಮ್ಮ ನುಪ್ಪೆ ತಿನ್ನೋಡು ನಮ್ಮ ಏತ್ ಗೌಜಿಡು ನಮ್ಮ ಮಲ್ತಂದಣ್ಲ ನಮ್ಮ ಸತ್ಯಳು ಒರುವರ ಜೋಗ ಬರಡು ನಮ್ಮ ಸತ್ಯಳು ಒರುವರ ಜೋಗ ಬತ್ತದು ಈ ಸಾನನು ಒಪ್ಪಿತ ನೋಡು
ಒಪ್ಪಿತು ನೋಡು ಅಕ್ಕುಲು ಅಕ್ಕಲ್ನ ಗಂಧ ಪುಡ್ಸಾದ ಕೈ ಎಡ್ದು ಕೊರದು ಅಭಯದ ನುಡಿಗೊರು ಒಂದು ಇನ್ಯಾಜಿಲ್ಲ ಅಣ್ಣ ಆಯಿನಾತ ಬೇಗ ಇನ್ನೇನು ಮಲ್ಪುಲೆ ನೆನು ಇನ್ನು ಎಲ್ಲೆಡೆ ಮಲ್ಪುಲೆ ದಾಯಕೆಂಡ ನಮ್ಮ ಸತ್ಯೊಳ್ನ ಅಭಯ ನಂಗೆ ಮುಖ್ಯ ಬಕಪೂರ ಅವ್ಯಾಂಬಂಡತ ಮೂಲ ಪ್ರಕ್ರಿಯೆ ಬಂಜಿಗೆ ನಮ್ಮ ನುಪ್ಪೆಂಚ ಪ್ರಾಮುಖ್ಯನ ನಮಕ್ಕೆ ನಮ್ಮ ಸತ್ಯೊಳ್ನ ನುಡಿಯ ಪ್ರಾಮುಖ್ಯ ನಂಗೆ ನಮ್ಮ ಸತ್ಯೊಳ್ನ ಅಭಯನೇ ಪ್ರಾಮುಖ್ಯ ತಪ್ಪಿತ್ತು ನನ್ನ ಮಾಪ್ ಮಲ್ಪೋಡು ಬೇಜಾರು ಮಲ್ಪೆರೆ ಬಲ್ಲಿ ತಪ್ಪಿತ್ತುಂಡ ನಿಕುಲೆನ್ನ ಮಾಪ್ ಮಲ್ಪೋಡು ದಾಯಕೆಂಡ ಒಲ್ತಾ ಬೈದೆ ಮುಲ್ಬತ ಬಾತಿರ್ವೆ ಪಂಡದ ನಿಕುಲ್ ದಾಲ ಬೇಜಾರು ಮಲ್ತೊಂಡ್ರೆ ಬಲ್ಲಿ ತಪ್ಪಿತ್ತುಂಡೆ ಅನ್ಬಿಟ್ಟು ಪ್ಯಾಡ್ ದಾಯಗೆಂಡ ಇನಿತ ದಿನ ಎಂಕಲ್ಲ ಪೆರಾರ ಕ್ಷೇತ್ರಡು ನಾಣ್ಲ ಎತ್ತು ಮಲ್ಲ ವ್ಯವಸ್ಥೆ ಎಂಕಲ್ಲ ಸತ್ಯಳು ಜೋಗ ಬರೋಡೆ ಸಾನೋನು ಅಕುಲು ಒಪ್ಪಿತ್ತು ನೋಡೆ ಜೋಗುಡು ಒಪ್ಪಿತ್ತು ನೋಡು ಅವು ನಮ್ಮ ಪೂರ್ವ ಹಿರಿಯರು ಮಲ್ತೊಂಬತ್ತಿನ ಕಟ್ಟುಬಾಡು ಈ ಕಟ್ಟುಬಾಡು ಇನಿ ಆಯ್ಜಿಂಡ ಎಲ್ಲ ಎಲ್ಲ ಮಲ್ಪುಗ ನಮ್ಮ ಲೆಕ್ಕ ಎಂಚ ಗೊತ್ತುಂಡೆ ಈ ಲೆಕ್ಕ ಎಂಚ ಗೊತ್ತುಂಡೆ ನಿಗಲೆ ಗೊತ್ತಿಪ್ಪಾಡು ನಮ್ಮ ಕಾಲಾದ ಕಟ್ಟಿಪ್ಪು ಕಾಲ ಕಾಲ ನೇಮಾವು ಲೆಕ್ಕ ಎಂಚಗೆಂಡ ಒಂಜಿ ಸಾನ್ನಿಧ್ಯ ಅವೇನ ಮಗತದ ಜೀರ್ಣೋದ್ಧಾರದ ಪುನರ್ನಿರ್ಮಾಣ ಮಲ್ಪೊತ್ತೇನಮ ಅವು ಎಂಚಕೆಂಡ ಅಮ್ಮೆರ್ನ ಬಲತೊಡೆತ ನೆತ್ತೆರ್ದ ಬಿಂದು ಅಪ್ಪೆ ಗರ್ಭಗೂ ಸೇರ್ದು ವರ್ಮ ತಿಂಗಳು ವರ್ಮ ದಿನ ವರ್ಮಗಳಿಗೆ ಬ್ರಹ್ಮಾಂಡ ಎಂಚ ಸೃಷ್ಟಿಯಾಪುಂಡೋ ಅಪ್ಪೆ ಗರ್ಭೋಡ ಪಿಂಡಾಂಡ ಸೃಷ್ಟಿಯಾದ ಅಪ್ಪೆ ಅಸಹನೀಯವೆಂಚತ್ತನ ಬೇನೆಯನ್ನು ಪಡೆದು ಬಾಲೆಗ ಲೋಕದ ಬೊಳುಪುನು ಕೊರ್ದಾನಗ ಬಾಲೆ ಅಮ್ಮ ಅಂದು ಬುಳ್ತುದು ಅಪ್ಪೆನ ಸುರುತ್ತ ಮಿರಪೇರ್ದ ಪೆರ್ಪು ಪರ್ನಡೆ ಒಂಜಿ ಆವರ್ತ ಮುಗಿನ್ ಅಪ್ಪೆನ ಸುರುತ್ತ ಮಿರಪೇದ ಪೆರ್ಪು ಆ ಬಾಲೆ ಪರ್ನಡೆ ಒಂಜಿ ಆವರ್ತ ಮುಗಿನ ದೈವಲಂಚನೆ ದೈವದ ಸಾನ್ನಿಧ್ಯವನ್ನು ಸಂಕಲ್ಪ ಮಲ್ತದು ಎರುಟ ಬೋರಿಡ ಒಯ್ಪಾದು ಜಾರಾದು ಸಾನನು ಕೂಡ ನಿಕುಲ ಪುನರ್ನಿರ್ಮಾಣ ಮಲ್ತದು ಆ ದೈವಗ ಒಂಜಿಕೊಂಡ ಪೇರು ಪರ್ನಡೆಗೆ ಸಾನ್ನಿಧ್ಯ ಪೂರ್ಣಾಪನೆ ನಿಕುಲು ನೇಮ ಕೊರೊಡೆ ದೈವಗು ನೇಮ ಕೊರೊಡೆ ಕೊರ್ತು ದೈವ ಪೇರು ಪರೊಡೆ ಕಟ್ಟುನಕುಲು ಎಂಕುಲ್ಲ ಸರಿಬೋಡು ಕಟ್ಟುನಕುಲು ಸರಿಜ್ಯರು ನೇಮ ಕೊರದಕುಲ್ನ ಸಾನ್ನಿಧ್ಯದ ಶಕ್ತಿ ಕುಟುಂಬದ ಭಕ್ತಿ ಕಟಿ ಇಸ ಮಕ್ಕಳನ್ನು ನಿಯಮನಿಷ್ಠೆ ಮೂಜಿ ಪಾದ ದೈವದ ಜಿಡ್ಡೆ ಮೂಜಿಕಾರ್ ನಮಕುಲ್ಲುನೆಕ ನಾಲ್ಕಾರ್ ಧರ್ಮ ಅರ್ಥ ಕಾಮ ಮೋಕ್ಷ ಚತುರ್ವಿಧ ಪುರುಷಾರ್ಥ ದೈವ ಕುಲ್ಲುನ ಜಿಡ್ಡೆಗೆ ಮೂಜಿಕಾರ್ ಎದುರ್ದವು ಸಾನ್ನಿಧ್ಯದ ಶಕ್ತಿ ನಿಖಲ್ನ ಸಾನ್ನಿಧ್ಯದ ಶಕ್ತಿ ಸರಿ ಉಂಡು ದಾಯೆ ಮಣ್ಣಿಡೆ ಉಂಡು ಪೊರ್ಲುಂಡು ಶಕ್ತಿ ಸಂಚಯನಾಪುಂಡು ಕುಟುಂಬದ ಭಕ್ತಿ ನೆಲಮುಟ್ಟ ಬಗ್ಗುನ ಚಿತ್ತನ ಭಕ್ತಿ ನಿಖಲ್ಡಬೋಡು ಕಟ್ಟಿ ಸಮಕ್ಕಳನ್ನು ನಿಯಮನಿಷ್ಠೆ ನೇಮ ಕಟ್ಟುನ ವ್ಯಕ್ತಿ ಆಯ ನಿಯಮನಿಷ್ಠೆಡಿಪ್ಪೊಡು ದಾಯ ನಿಯಮನಿಷ್ಠೆಡಿಪ್ಪೊಡು ಈತು ಮಲ್ಲ ಸಾನ್ನಿಧ್ಯ ಮಲ್ಪೊಡ್ಡ ಏತ್ ಅಪ್ಪೆಲ್ಲು ಏತ್ ಅಂಜನಕುಲು ನಿಕಲ್ನ ಬೆಗರು ಪಾಡ್ದರೆ ಬಂಜಿಗೆ ತಿನ್ಪಿನ ಕಮ್ಮಿ ಮಲ್ತದು ಹಾ ಒಂಜಿ ಪುಂಡಿ ಅಂಕಲ್ನ ಸತ್ಯೊಳಗಿಂದ ನಿಕಲು ಒರ್ತುದು ಬಂಗೋಡು ಇತ್ತಿನಕುಲು ಇತ್ತದು ದಾಂತಿನಕುಲು ಸಾಲ ಮಲ್ತದು ಕೆಕ್ಕಿಗೆ ಬಿದ್ದನ್ನು ಮಾರ್ದು ದೈವ ಸಾನ್ನಿಧ್ಯ ಕೊರ್ಪೇರು ಕಟ್ಟು ನಕಲು ಬರ್ತದೆ ಒಜೆ ದಿನೊಟ್ಟೆ ಮೂಗು ಮುಟ್ಟ ಪಾರ್ದು ಬೊಡ್ಚಾಂದ ಮಲ್ತದು ಮಲ್ತಂಡವು ಸರಿಯಾಪುಜಿ ಕಟ್ಟು ನಕಲಲ್ಲಿ ನಿಷ್ಠೆ ಬೋಡು ಈ ಸಾನ್ನಿಧ್ಯಡು ಎಂಕುಲು ದೈವದ ಕೆಲಸ ಮಲ್ಪುನಗ ಎಂಚ ಅಕುಲು ವೃತ ನಿಯಮೋಡು ಸಾನ್ನಿಧ್ಯನು ಪೊರ್ಲು ಮಲ್ದೇರ ಎಂಕುಲ್ಲ ವೃತ ನಿಯಮೋಡೆ ದೈವದ ಸೇವೆ ಮಲ್ಪಡು ಪನ್ಪುನ ದೃಢ ನಿಷ್ಠೆ ಬೋಡು ಯಾ ನಿಖಿಲೆಗೆ ಒಂಜಿ ಪಣಪುನಿ ಅಧ್ಯಕ್ಷರೇ ಒಂಜಿ ಸಾನ ಕಟ್ಟುನಗ ಇಂಚಿನಾಯನೇ ಜ್ಯೋತಿಷ್ಯರ ಬೋರ್ಡು ನಿಖಲ ಅಯ್ಯ ಪೂಜಾರ ಇಂಚಿನಾರೇ ವಾಸ್ತುದಾರ ಬೋರ್ಡು ಅಜ ಪೂಜಾರ ಇಂಚಿನಾರೇ ಮೇಸ್ತ್ರಿ ಬೋರ್ಡು ಅಜ ಪೂಜಾರ ಇಂಚಿಸ್ತಿನಾರೇ ಮರತ ಬೆಲೆದಾರ ಬೋರ್ಡು ಅಜ ಪೂಜಾರ ಅವು ಈ ಜನ್ಮದ ವ್ಯವಸ್ಥೆ ಒಂದು ನೆಕ್ ಸಾನೋಗ ಅಂತ್ಯ ಉಂಡು ಆದ್ಯಂತದ ಅಂತಿನ ದೈವಗ ನೇಮ ಕೊರ್ನಾಗ ಕಟ್ಟು ನಕುಲ್ಲ ಇಂಚಿನನೇ ಬೋಡು ಪನ್ಪೆನ ಸಂಕಲ್ಪ ನಿಕ್ಲೆ ಬೋಡು ಬೋಡು ಪನ್ಬೇರು ಶಾಸ್ತ್ರಕಾರ್ಯರ ಮಕ್ಕಳು ಒಂಜಿ ಗುರು ಒಂದು ನೇಮ ಕಟ್ಟನಕುಲ್ಲ ಒಂಜಿ ಗುರುಕುಲ್ ಲೆಕ್ಕ ಗುರುಕುಲೇನು ಬಿಟ್ರೆ ಆಪುಂಡ ಆಪುಜಿಂದಿಜ್ಜಿ ಒಂಜಿ ಶಾಸ್ತ್ರ ಐಕ್ಲುಂಡು ಗುರುರ್ ಅವಲಿಪ್ತಸ್ಯ ಕಾರ್ಯಾಕಾರ್ಯ ಜಾನತಃ ಉತ್ಪನ್ನಂ ಪ್ರತಿಪನ್ನಸ್ಯ ಪರಿತ್ಯಜ್ಯೋ ವಿಧೇಯಕಃ ಪಂಡ ಆಯೆ ತತ್ತೆನ ನಂಡ ಗುರುಲ್ಲ ಪಗಪುನ ಸಂಗತಿ ಉಂಟು ಅವು ಖಾಲಿ ನೇಮ ಕಟ್ಟನಕ್ಲಿನ ತಂತ್ರ ಹಿಡಿದು ಶುರುವಾಯಿನ ಕಟ್ಟ ಕಡೆವರೆ ಬಿಟ್ಟು ನೇಮ ಕಟ್ಟನಕ್ಲೆವರೆ ಮುಟ್ಟೋಗಲ ಪಗಪೆರ ಅವಕಾಶ ಉಂಡು ಏಪ ಅಕುಲು ತತ್ತಿನ ಪಗ
ಅಕುಲು ತತ್ತರ ಅವೇನು ಬದಲಾವಣೆ ತತ್ತಿಜರ ಒರಿಯನ ಮನಸ್ಸಿಗೆ ಬೇನೆ ಮಲ್ಪರಲ್ಲಿ ಪೂರ್ವ ಪರಂಪರೆ ಆಯ ನಲಿಪುನ ಕಮ್ಮಿ ಅಂಚಂದು ಪಗ ಪೆರಿಜ್ಜಿ ಆಯ ಬಲಿಪುನ ಕಮ್ಮಿ ಅಂಚಂದು ಪಗ ಪೆರಿಜ್ಜಿ ಆಚಾರುಡಿತ್ತಿನಕ್ಲೇನು ವಿಚಾರುಡಿತ್ತಿನಕ್ಲೇನು ಅವು ಪಗ ಪೆರಿಜ್ಜಿ ಏಪ ಒಂಜಿ ವ್ಯಕ್ತಿ ಕ್ಷೇತ್ರಾಚಾರಗೂ ಕುಲಾಚಾರಗೂ ವಿರುದ್ಧವಾದ ನಡಪೆ ನಾನು ಪಗಪೊಡೆ ನಮಕೊಂಜಿ ಕ್ಷೇತ್ರಾಚಾರಂದಿಜ್ಜ ನಮಕೊಂಜಿ ಕುಲಾಚಾರಂದಿಜ್ಜ ಆ ಕುಲಾಚಾರ ತತ್ತಿನಂಡ ನಮ್ಮ ಪೂರ್ವ ಪರಂಪರೆಗೆ ಅರ್ಥದಾದ ಯಾನಂತ ಕೈತ್ತು ಪಾತೆರ್ನ ಕೆಲವು ಕಾಲ ಅಂಡು ಉಂಟದು ನಿಖಿಲ್ನ ಕಾರ್ಯಕ್ರಮಡೆ ಕೈತ್ತು ಪಾತೆರ್ದಿನ ಇದೊಕ್ಕ ಪಾತೆರ್ನ ಭಾರಿ ಕಮ್ಮಿ ಮಲ್ದೆ ಓಲು ಉದ್ಯಾವರ ಮಾಡದಲ್ಪ ಈತ ಕಮ್ಮಿ ಆತನ ಏತು ಕೈತು ಪಾತೆರ್ನ ಸತ್ಯ ಬೊಡ್ಚಿ ಜನಕ್ಲಿಗೆ ವಿಷನೇ ಬೋಡಾಪನ ಐಕ್ ಬೋಡಾದು ಏರೇ ಬರಡು ಸಮಾಜದ ತುತ್ತ ತುದಿಯಾಯಿನಂಚೆತ್ತಿನ ತಂತ್ರಿ ವರ್ಗದ ಬತ್ತಿನ ಸಮಾಜದ ಬೇರಾಯಿನಂಚೆತ್ತಿನ ಒಂಜಿ ನೇಮ ಕಟ್ಟು ನಕಲು ಅರೆ ಮುಟ್ಟೋಗಲ ಕ್ಷೇತ್ರಾಚಾರ ಕುಲಾಚಾರವು ಧಕ್ಕೆ ಮಲ್ಪಂದಿನಲ್ಕ ಕ್ಷೇತ್ರದ ಕೆಲಸ ಮಲ್ಪೊಡು ಅಪಗ ಸಾನ್ನಿಧ್ಯಲ ವೃದ್ಧಿ ಹಾಕೊಂಡು ಅವೇ ನಂಬಂದ ಬತ್ತಿನ ಕುಟುಂಬಗಳ ಇಂಬು ತಿಕ್ಕೊಂಡು ಕುಟುಂಬಗಳ ಇಂಬು ತಿಕ್ಕೊಂಡು ಮುಂದೇನ ದೃಢ ಸಂಕಲ್ಪಡು ಮಲ್ಪೊಡು ಆತ ಮಾತ್ರ ತಂದೆ ಅಕೇರಿದ ಒಂಜಿ ಪಾತೆರ ಪಂಡದೇನ ಪಾತೆರದು ವಿರಮಿಸವೆ ಪೊರ್ತು ನಮನ ಕಾಪುಜಿ ನಮ್ಮ ಪೊರ್ತುನು ಕಾಪೋಡು ಬಂದುಳೆ ಮಾತ ಇನಿತದಿನ ನಮ್ಮ ಸೇರಿದ ಒಂಜಿ ನಾಗಗೆ ತನುಮೈಪುನಲ್ಪ ಕುಟುಂಬದ ಮುಡಿಪುಂಡತೆ ನಿಗ್ಲೆಗೆ ಒಂಜಿ ಮುಡಿಪು ಕಟ್ಟನಲ್ಪ ದೈವದೇವರ್ನ ಚಾಕಿರಿದಲ್ಪ ನಮ್ಮ ಹಿರಿಯಾಕ್ಲೇನ ಪದ್ನಾಜಕ್ಕೆ ಸೇರ್ಸವನಲ್ಪ ನಮ್ಮ ಉಪಸ್ಥಿತಿ ತಪ್ಪೆರೆ ಬಲ್ಲಿ ಐಕೊಂಜಿ ಚೌಕಟ್ಟುಂಡು ಪ್ರಾಯದ ಚೌಕಟ್ಟುಂಡು ನಿಗ್ಲೆ ಗೊತ್ತಿಪ್ಪಡು ಏಳ್ಯ ಪ್ರಾಯದ ಶಿಶುರ್ದು ಎಲ್ಪ ಪ್ರಾಯದ ಪರಬೇರುವರೆ ಮುಟ್ಟೋ 7 ವರ್ಷದ ತೀರ್ಥದ ಜೋಕ್ಲಿನಲ್ಲೇ 90 ಜಿಂಡ ದೋಷ ಹಚ್ಚಿ ಎಲ್ಪ ವರ್ಷದ ಮಿತ್ತದಾಕಲು 10 ಜಿಂಡ ದೋಷ ಹಚ್ಚಿ 7 ವರ್ಷದ ಎಲ್ಪ ಪ್ರಾಯದ ಉಳೈದಕಲು ದೈವದ ಕೊಡಿಯಡಿಕೆ ಬರೋಡೆ ಅಕಲು ಚಾಕಿರಿ ಮಲ್ಪೊಡೆ ನಾಗಗ ತಾನು ಸಂದೈತ ಮಲ್ಪೊಡೆ ಅಕಲು ಮುಡಿಪುಗು ಪನವು ಪಾಡೋಡೆ ಅವು ಕಡ್ಡಾಯ ಮುಡಿಪು ಕಟ್ಟನು ಅಂಡೆಂಚ ಮೇರೆ ನಮ್ಮ ಪೊಲೀಸರು ಇಲ್ಲಲ್ಲಿ ಬಿದಾಡ್ನಾಗ ಒಂತೆ ಚಿಲ್ಲರೆ ಕಾಸನ್ನು ಸಂಬಳದನ್ನು ದೆತ್ತಿ ಬೇರು ಆರು ಬೊಕ್ಕೋರಿ ಜ್ಯೋತಿಷ್ಯರು ಬೊಕ್ಕೋರಿ ಇಂಜಿನಿಯರ್ ಬೊಕ್ಕೋರಿ ಡಾಕ್ಟ್ರುಲೇರು ಮುಡಿಪೋಟ್ನ ಎಂಕುಲೊಂಜಿ ತೋಜಡತ್ತ ಪಣದು ಈತು ಗೋರ್ದು ವಾಡ್ನತ್ತೈಕು ಮುಡಿಪುಗು ಈತು ಗೋರ್ದು ವಾಡ್ನತ್ ಒಂಜಿ ತರೆಕು ಒಂಜಿ ಪಾವಲಿ ಬಾಡ್ನ ದುಂಬಿತ್ತನಗೆಂಡ ದುಂಬಿಜ್ಜಾನ್ ದುಂಬು ಧಾನ್ಯ ಎತ್ತಿನ ನಾಣ್ಯ ಬರಡು ದುಂಬು ನಮ್ಮ ಎಡೆಮುಂಚಿ ಬಾಡೊಂದು ಇತ್ತೀನಿ ಎಡೆಮುಂಚಿ ಅವಲ ಲೆಕ್ಕ ಎತ್ತಿನ ಈತೆ ಬಾಡೋಡು ಅವಾಗ ಇತ್ತೆನವದಾದ ನಿನ್ನ ಮಗಲ್ನ ನಿನ್ನ ಮರ್ಮಲ್ನ ನಾಲ್ನ ಮೋಲ್ನ ಈತು ಗಂಟು ಬೂಸ್ ಕದೊರ್ತು ಒಂದು 10 ನಾಗಗ ತನುವೈಪುನಗ ನಿನ್ನ ಮಗಲ್ನ ಒಂಜಿ ಕೊಂಡೆ ಬೇರು ಎನ್ನ ಮರ್ಮಲ್ನ ಬೊಂಡ ಒಂದು ಅಮ್ಮೆನ ಬೊಂಡ ಗೋಣಿ ನಿಲಿಕೆ ಬೊಂಡಲ ಕಿಟ್ಲಿ ನಿಲಿಕೆ ಪೇರ್ಲ ಪಾಪ ಪರಬೋಯ್ ತೊಂಬರೋಡು ನಮ್ಮ ಜಾಲಿಡುಪ್ಪುನು ನಮ್ಮ ಬರೋಡು ನಮ್ಮ ಜೋಕ್ಲಿನಲ್ಲೇ ತೊಂಬರು ತೂಲ ಮಗೊಂದು ನಾಗಬನ ನಮ್ಮ ಕೊಡಂಚೀರದ ಮೂಲ ನಮ್ಮ ಎಂಜಿನ ಕುಡಾಲ್ದ ಮೂಲ ನಮಕೇನಾಗ ತನ್ನಮೈಪುನಂಚುತ್ತನ ಭಾಗ್ಯ ನಮ್ಮ ಹಿರಿಯಾಕುಲು ಇಂಚಿತ್ತನ ಶ್ರೇಷ್ಠ ಜನಾಂಗದಕುಲು ನಮ್ಮ ಒಂದೊಂದು ಒರಿಪೊಡು ನಮ್ಮ ಇಲ್ಲೆಲ್ಲ ಜಾಲ್ಡೆ ತಿಕ್ಕಿನ ದೈವಲೆ ನಮ್ಮನತ್ತು ಯೋಚನೆ ಮಲ್ಪಲೆ ನಿಕುಲು ಪೋಯಿನಲ್ಪ ಒಂಜಿ ಓಲು ಕುಲ್ಲುಂಡ ಅಲ್ಪ ಒಂಜಿ 25 ಜಾಲ್ಡ ದೈವಲೆ ನಮ್ಮ ಯಾನೊಂಜಿ ಕಡೆ ಪೋತೆ ಹಂಗೆ ಬೇಜಾರಾತನ ದಾಯ ನಿಖಲ ಮೂಲದ ದೈವ ಯಾವ್ಜ ನಿಖಲೆ ಯಾವ್ಜೆ ಅಡೆ ಬಲೆ ಅಡೆ ತರ ತಗ್ಗಾಲೆ ಅಡೆ ಬೆರಿ ಬಗ್ಗಾಲೆ ಅಕುಲು ಬಂಡೇರು ಅವಳು ಬಲಿ ಮೇಲೆ ಅಕುಲು ಬಂಡೇರು ಮೂಲು ಅಕುಲು ಬಂಡೇರು ಮೊಕ್ಕಲು ಬಂಡೇರು ನಂಬೋಡು ತೋಜುನು ಸರಿ ಓಲು ಮೂಲೋಗಬಹುದು ನಂಬೋಡು ಬಂಡ್ಪನವು ಸತ್ಯ ಅವೇನು ಕಾಣುತ್ತೆ ಇಲ್ಲಲ್ಲ ಮಂಚಬಾರ್ದು ನಂಬಲೆ ಬಂಡ್ಪನ ತಪ್ಪು ಜ್ಯೋತಿಷ್ಯರು ಬಂಡ್ಪನ ಸರಿಯಪ್ಪನು ನಿಖಲು ಕುಟುಂಬದಡೆ ಪೋ ಪೂಜಾರು ದೈವ ನಿಖಲ ಬಿರೋಡು ಬೈದಂಡು ದೈವ ನಂಬೋಡು ಓಡೆ ನಿಖಲ ತಪ್ಪು ಪ್ರಾಯಶ್ಚಿತ ಮಲ್ತು ಕುಟುಂಬದ ಮೂಲೋಡೆ ನಂಬೋಡು ಒಂದಂಚತ್ತು ಅಂದ ಅಡೆ ಬಾರೆ ನಮ್ಮ ಹಮ್ಟು ಬಿಡು ಪೂಜಿ ಆರು ಮಲ್ಲ ಜನ ಆಪೇರು ಯಾಂದಾಯ ಪೋಡು ನಮ್ಮ ನಾಲ್ ಮಂಚಬಾರ್ದು ನಮ್ಮ ಗೋಡೆಜ್ಜ ಮೂಲೆ ನಂಬುಗ ಅಂದ ಐಕ ಮಲ್ಪೇರೆ ಕರಿಪೇರೆ ಕಟ್ಟರೆ ಪೂರ ಎಂಗುಲು ತಯಾರಿಲ್ಲ ದಯವಿಟ್ಟು ಎಂಕ್ಲೆ ಬಂಜಿಂಗಿಡುತ್ತೆ ಬಿಸಿನೆಸ್ ಆಪುಂಡತ್ತೆ ಬಿಸಿನೆಸ್ ಆತನು ನಮ್ಮ ಮೂಲಡ ದೈವಳೆ ನಮ್ಮೋಡು ಇಲ್ಲಿಲ್ಲ ದೈವ ನಮ್ಮುಂಡ ಕಂಡ ಕಾಟ ಮಾಡಬರಿಯ ಮುರಿಯ ಲೆಕ್ಕ ನಮ್ಮ ಇಲ್ಲಲ್ಲ ದಾಯ ದೈವ ನಂಬರೆ ಬಲ್ಲಿ ಗೊತ್ತುಂಡ ಅಕ್ಕನಕ್ಲೆ ಕೇಳಲೆ
ಶಾಸ್ತ್ರ ಬನ್ಪನಿಕ್ಲೆ ನಮ್ಮ ದೈವೊಳಗೆ ಅಮೆಸೂತಕ ಉಂಡು ಇಜ್ಜ ಅಮೆಸೂತಕ ಉಂಡು ನಮ್ಮ ಇಲ್ಲಲ್ಲಿ ಚಾವಟ್ಟ ದೈವ ನಂಬ್ಯಾರ ಸೂತಕದಗಳು ಪ್ರತ್ಯೇಕ ಕುಲ್ಲುವರ ನಿಕಲು ಪ್ರತ್ಯೇಕ ಕೊಟ್ಟ್ಯಾಡು ಕುಲ್ಲುವರ ದುಂಬು 7 ದಿನ 9 ದಿನ ಪ್ರತ್ಯೇಕ ಕೊಟ್ಟ್ಯಾಡು ಕುಲ್ದು ಒಕ್ಕ ಬರೋಡು ಬಯ್ಯಾನಗ ಬೇಲದಲ್ತ ಬತ್ತಂಡ ಕುಂಟು ಕೊಟ್ಟ್ಯಾಡೆ ಬಗತ್ತದು ಬೇತೆ ಕುಂಟು ತುತ್ತದು ಉಲಾಯ್ ಬರೋಡು ಇತ್ತೆ ಬರ್ಪನ್ನಮ್ಮ ಬೊಡ್ಚಿ ನಮಾವೇ ನಿರ್ಮಲ ಮಲ್ತ ಅನ್ಕ ಒಂಜಿ ಜನ ಸಾವುದ ಕಾಕಜಿ ಬತ್ತ ಮರ್ಪುಣ್ ಆ ಜನಗ ಸೂತಗೆ ಪೂಜ ಸೀದೆ ಇಲ್ಲದಲ್ಲ ಬತ್ತ ಬೇರು ಗೊರ್ಪು ಜನ ನೀರು ಗೊರ್ಪು ಜನ ಆಮೆ ಸೂತಕದ ಆಚರಣೆ ಏತು ನಡಪುಂಡು ಈ ದೋಷಲು ಪುರ ನಂಗೆ ಕಾರಣತ್ತ ಅಗತ್ಯ ಉಂಡು ಒಂದು ಪುರ ದೋಷಗೆಂಡ ವಿಮರ್ಶೆಗೆ ದೋಷ ಹತ್ತದ ಗೆಂಡ ಒಂದು ನಮ್ಮ ನಂಬಿಕೆ ಐಕ್ಯಬೋಡಾದ ಬನ್ಪನೆ ಕುಟುಂಬದವಲೆ ನಿಖಲ್ನ ಪದ್ನೆನ್ಮ ಜಾಗೆ ಉಂಡು ಅವಲೆ ನಂಬಲೆ ಯಾನು ಬನ್ಬಿನಿ ಕುಟ್ಲಾಡು ಒಂಜಿ ಕಡೆ ಓಲೊಂದು ಬಣ್ಪುಜಿ ಯಾನು ಕಾಕಾಜಿ ಗೋರೊಂದು ಬೋಪಿನವಳು ಜಾಲ್ಡು ಆತು ರಾಸಿ ಅಕುಲ್ ಪಾತ್ರ ನಂಬದಿರ ಪಾಪ ಮಕ್ಕಳು ಮುಗ್ದೇರ ಮಕ್ಕಳೇ ಗೊತ್ತುಜ್ಜಿ ಅಡೆವರೆ ಮುಟ್ಟ ವಂಚನೆ ಜ್ಯೋತಿಷ್ಯರೇ ಇಲ್ಲ ಜಾಲ್ಡು ತಿಕ್ಕಿನಲ್ಪ ಅಲ್ಪ ಜಾಲ್ಡು ಆತು ಪಿರಿ ಅಲ್ಪ ಆತು ದೈವದ ಕಲ್ಲು ಅಂತು ಇಂಚತ್ ನಿಖಲು ಮೂಲದವಳೆ ನಂಬಲೆ ಮೂಲದ ಸತ್ಯೊಳೆನೆ ನಿಖಲು ಅನುಗ್ರಹ ಮಲ್ಪಲೆ ಆ ಅನುಗ್ರಹ ನಟ್ಟಲೆ ಕುಡಂಜಿ ಸಂಗತಿಯನ್ನು ಜ್ಯೋತಿಷ್ಯರು ಒಕ್ಕ ನಿಖಲ್ದ ಎದುರ ಬನ್ಪನೆ ಜನಕ್ಕಲೆ ಒಂಜಿ ಭ್ರಮೆ ಉಂಡು ಒಂಜಿ ತೆರಿ ಅಂದೆ ಒಂಜಿ ದೈವ ನಂಬುದುಂಡು ಒಬ್ಬ ಅವು ನಂಬುದಾತು ನನ್ನ ದೆಪ್ಪರೆ ಆಪುಂಡ ಒಪ್ಪ ಅವ್ವ ಪೂಜಪ್ಪ ನನ್ನ ನಂಬುಜ ಆಹಾ ಯಾನಗನತ ಮೊಬೈಲ್ ಮುಲ್ದೀತೆ ಮುಂದೆ ನಂಗೆ ದಾಯ ದೆಪ್ಪರೆ ಆಪುಜಿ ಯಾನ್ ದೆಪ್ಪೆ ಅವು ದೀತಿನ ಸರಿಯತ್ತು ನನ್ನ ದೆಪ್ಪೊಡೆ ಆಂಡ ದೆಪ್ಪುನು ಅಂಚತ ಐಕ ಸರಿಯಾದ ವಿಧಿ ಮಲ್ತ ದೆಪ್ಪೋಡು ವಿಧಿ ಮಲ್ತದ ದೆಪ್ಪೋಡು ಆ ಪೂಜೆ ಬಂಡಪನೆ ಬಕ್ಕಡೆ ಎಂಕುಲು ತಪ್ಪು ಮಲ್ತಿನ ಸರಿ ಮಲ್ಪೊಡ್ಚ ಸರಿ ಮಲ್ಪೋಡೆ ಸರಿ ಮಲ್ತಿಜಿಂದಂಡ ಎಲ್ಲ ದಿನ ಮೂಲ ವ್ಯತ್ಯಾಸ ಆಯ್ಜ ಮೂಲದ ಅಪ್ಪನ ಶಾಪ ಬರ್ಬು ಜನಂಕ ಐಕ ಬೋಡಾದ ಆ ಪೂಜಿ ಪಣಪನ ಓಲಜ್ಜ ಆ ಪುಂಡೆ ದಾಯಕೆಂಡ ದೈವಲು ಚರ ಅವು ಸ್ಥಿರ ಪ್ರತಿಷ್ಠತ್ತು ಈ ಸಂಕಲ್ಪನು ನಿಕಲು ದೀವನುಡು ಪಣದ ಪಂಡದೆ ಇನ್ನಿತ ದಿನ ಭಾರಿ ಪೊರ್ಲುಡು ನಿಕಲು ಒಗ್ಗಟ್ಟಿಡು ಈ ಕ್ಷೇತ್ರದ ಜೀರ್ಣೋದ್ಧಾರ ಮಲ್ತುದಾರೆ ಇತ್ತಿನಕಲು ಕೊಡ್ತಾರೆ ದಾಂತಿನಕಲು ಚಾಕಿರಿ ಮಲ್ದಾರೆ ನನಗಾಣ್ಲ ದೈವದ ಕೊಡಿಯಟ್ ನಿಕಲು ಕೊರ್ಪನವೇನ ಸರಿಯಾದ ದೈವದ ಸೇವೆಗೆ ನಿಕಲ್ನ ಜೋಕಲಿನ ಸೇರಾಲೆ ಕೂಡುಪಾಡ್ಪಾಲೆ ಆ ಮುಖೇನ ನಿಕಲ್ನ ಕುಟುಂಬಡು ಬಾರಿ ವಿಶೇಷವಾಗಿ ನಂಚೊತ್ತನ ಇಂಬುನು ಆ ಸತ್ಯೊಳ್ನ ಅನುಗ್ರಹನ ದೆತ್ತೊಲ್ಲೆ ಪಣದ ಪಂಡದೆ ನಿಕಲಿಗೆ ಮಾತೆರೆಗಳ ಇನ್ನಿತ ದಿನ ಭಾರಿ ಸಂತೋಷದ ವಿಷಯ ಭಾರಿ ಪೊರ್ಲುದ ಅನ್ನದಾನ ನಡತಂಡು ಭಾರಿ ಪೊರ್ಲು ನಮ್ಮ ದೈವಳ್ನ ಸ್ಥಾನದ ಒಕ್ಕೇಲಾಂಡು ಜೀರ್ಣೋದ್ಧಾರ ನಿಕಲ್ನ ಹಿರಿಯಾಕ್ಲಿನ ಪೂರ ಒಂಜಿ ತೂಪು ನಂಚುತ್ತಿನ ಒಂಜಿ ಯೋಗ ಬತ್ತಂಡು ಯಾನು ಒಂಜಿ ಸಂಗತಿ ದಾದಕೇಂಡ ಎನ್ನ ಮೆಗ್ಯಾನ್ ಭಾರಿ ಪೊರ್ಲು ನಿನ್ನ ದಾಖಲೆ ಮಲ್ತಿನಕ್ಕೆ ಅರೆಗೆ ಕೋಟಿ ನಮಸ್ಕಾರ ಮಲ್ಪೆ ಆ ಪುಸ್ತಕ ನಿಕಲ್ನ ಚರಿತ್ರೆನ ದಾಖಲೆ ಮಲ್ತಿರೋದು ನಮ್ಮ ಚರಿತ್ರೆನ ಪುಸ್ತಕ ಸಿರಿಮುಡಿಯಿಂದ ಬಂಡದು ಪುಸ್ತಕ ಬೇರೆ ದಾಖಲೆ ಮಲ್ತಿನಕ್ಕೆ ಕೋಟಿ ನಮಸ್ಕಾರ ಮಲ್ಪೆ ಅಂಚನೆ ತುಳು ಅಕಾಡೆಮಿದ ಪ್ರಶಸ್ತಿ ಕೊರ್ರೆ ಆವಂದಿನಕ್ಕೆ ಬೇಜಾರ್ಲ ಮಲ್ಪೆ ಪಂಡ ಪಾಡ್ದಿತ್ತಾರೆ ಆತಜಿ ಪಂಡ ಕೆಲವೊಂಜಿ ಆಯ್ಕೊಂಜಿ ಅರೆ ಗೊತ್ತುಂಡವು ಟೆಕ್ನಿಕಲ್ ವಿಷಯಲು ಅಂಚಾದು ಎಡ್ಡೆ ವಿಷಯ ಮಲ್ದಾರೆ ದುಂಬುಗುಲ ನಿಕಲ್ನ ಕಟ್ಟು ಪರಂಪರೆ ಒಂದೇನು ವಾಕಾರನುಗಳ ಬುಡೋರ್ಚಿ ಯಾನು ಒಂಜಿ ಹಿರಿಯರಡ ಬನ್ಪನೆ ನಮ್ಮ ಮೂಲ ಪರಂಪರೆ ನಾಗಾಗ ತನುವೈಪುನ ನಿಕಲ್ನ ಹಕ್ಕನ್ನು ವಾಕಾರನುಗಳ ಬುಡೋರ್ಚಿ ನಿಕಲ್ ವಾಕಾರನುಗಳ ಬುಡೊಚ್ಚಿ ಅವು ನಿಖಲ್ನ ಹಕ್ಕು ನಿಖಲ್ನ ಕಟ್ಟು ವಾಕಾರನುಗಳ ಅವೇನು ಬುಡೊಚ್ಚಿ ಅವೇ ನಿಖುಲು ಕಡಾಖಂಡಿತವಾದ ಶಾಸ್ತ್ರೋಕ್ತವಾದ ನಿಖಲ್ನ ಹಿರಿಯ ಆಗ್ಲಿ ಕೊಡ್ತೀನ ಕಟ್ಟುಪಾಡಿಗೆ ಅನುಸಾರವಾದ ಅಂಚೊಂದು ಎಂಚಲ ಮಲ್ಪುನತ್ತು ಕಟ್ಟುಪಾಡಿಗೆ ಅನುಸಾರವಾದ ನಿಖಲ್ ಮಲ್ಪುಲೇ ಪಣಪನ ಪಾತೆರ ಬಂಡೋದು ಇನ್ನೆಲ್ಲ ಪಡಾದು ಈ ಪೊರ್ಲುದ ಕಾರ್ಯಕ್ರಮದ ವಾಲಗಾಯರಂಗೆ ಅವಕಾಶ ಕೊಡ್ತಾರೆ ಅಂಜನೆ ಒಂದು ನೂತನ ಅಶ್ವತ್ಥ ಕಟ್ಟೆಲ ನಿಖಲ್ ಮಲ್ತದಾರೆ ನೆತ್ತ ಬಗೆಟ್ಲ ತೆರಿಪೋಡ ನೆಕ್ಕ ಮದ್ಮೆ ಆತಂಡ ಮಲ್ದಂಡ ಅತೆ ಒಂಜಿ ಮಗ್ಮೆ ಅಲ್ಪನ ಚೊತ್ತನ ಕಟ್ಟುಂಡ ಪದ್ಧತಿ ಉಂಡು ಇಪ್ಪಡು ಈ ಅಶ್ವತ್ಥ ಕಟ್ಟೆ ಲಗ್ನ ಒಕ್ಕನೆ ಐಕೊಂಜಿ ಒಕ್ಕೇಲೊಂದು ಲೆಕ್ಕ ಅಂದೆ ಅತೆ ಏಡು ಸಾನ್ನಿಧ್ಯ ಪುಂಡ ಅಂಚ ಒಂಜಿ ಲೆಕ್ಕ ಇಪ್ಪಡು ಆಂಡ ಅಶ್ವತ್ಥದ ವಿಷಯ ನಿಕಲು ತೆರಿಯೋಡು ದಾಯ ಅಶ್ವತ್ಥದ ಮರಣಂಕ್ ಒಂಜಿ ಪಾತೆರೆ ಬಣ್ಣದೇನ ಪಾತೆರೆದು ವಿರಮಿಸವೆ ಐನ ಪವಿತ್ರದ ಬಗ್ಗೆ ಪ್ರಾಜ್ಞರು ತೆರಿಪದೇರು ಉಚ್ಚಿಷ್ಟಂ
ಶಿವನೈರ್ಮಲ್ಯಂ ವಮನಂ ಚ ಶವಕರ್ಪಟ ಕಾಕವಿಷ್ಟ ಸಮುತ್ಪನ್ನಂ ಪಂಚೈತೇತಿ ಪವಿತ್ರಕ ಐನು ಪವಿತ್ರ ಸುತ್ತಲು ಉಚ್ಚಿಷ್ಟ ಬಂಡದಾದ ವಿಸ್ತಾರ ಮಲ್ಪುಜಿ ಪೆತ್ತ ಅವಳ ಜರ್ಸಿ ಬೆತ್ತತ್ತು ಮಲೆನಾಡು ಗಿಡ್ಡ ಪೆತ್ತ ಆಯ್ತ ಕಿರ್ಂದೆಲ್ ದೆಕ್ಕದು ಕಂಜಿ ಮಡೆ ಪಾಡ್ದ ಐವಕ್ಕ ಕಂಜಿದ ಮಡೆ ಸಮೇತದ ಪೇರು ಕಂಜಿದ ಮಡೆ ಒಂದು ದೇವರಿಗೆ ದೈವಗೂ ಶ್ರೇಷ್ಠ ಉಚ್ಚಿಷ್ಟ ಶಿವನೈರ್ಮಲ್ಯ ಬಂಡ ಜಟದಕ್ಕಿನ ನೀರು ಪಂಡ ಪವಿತ್ರ ಉದಕ ಪರಪುನ ತುದತ ನೀರು ಪವಿತ್ರ ಇಜನ ಉಗ್ಗೆಲ್ದ ನೀರು ನಿಖಲೆ ಗೊತ್ತಿಪ್ಪಡು ನಿಖುಲು ಪುಣ್ಯಾರ್ಚನೆ ಬಣ್ಣದು ಕಾಂಡದೀನ ತೀರ್ಥೋನು ಮನದನಿ ಮುಟ್ಟ ಬಳಕೆ ಬನತ್ತು ಒಂಜಿ ಸಂಧ್ಯಾಕಾಲದ ತೀರ್ಥ ಬೊಕ್ಕೊಂಜಿ ಸಂಧ್ಯಾಕಾಲಗೂ ನಿಷಿದ್ಧ ಅದೇ ನಿಷಿದ್ಧ ಆಂಟ ಕೂಚಿದ ನೀರು ಪವಿತ್ರ ಉಗ್ಗೆಲ್ದ ನೀರು ಐಕ್ ಶಿವನೈರ್ಮಲ್ಯ ವಮನ ಕಕ್ಕಿನವು ಓ ಕಕ್ಕಿನವು ತಿಗ ಜೇನುನ ಪೂರ್ದು ಪಟ್ಟಿಗೆ ಪಟ್ಟಿಡ್ದು ಪೂಕು ಕಾಂಡೆ 4 ಗಂಟೆಗೆ 350 ಸರ್ತಿ ಪಾರ್ದು ಪೂತ ಮಕರಂದನ್ನು ಜುಂಬುದು ಕಕ್ಕೊಂಡತೆ ತಿಗ ಶ್ರೇಷ್ಠ ದೈವಾಗ ನನ್ನ ಎಲ್ಲ ಕೊರ್ನಾಗ ಪೇರು ಬರ್ನಾಗ ಸಕ್ಕರೆ ವಾಡ್ನತ್ತು ತಿಗನೇ ಮೈಪು ಇತ್ತೆ ಪೂರ ಸಕ್ಕರೆ ವಾಡ್ನ ಕ್ರಮ ಅದನ್ನು ಸಕ್ಕರೆ ಕೆಮಿಕಲ್ ವಾಡುವೆ ದೈವಗ ಪೇರು ಕೊರ್ನಾಗ ತಿಗವಾಡು ವಮನ ಶವಕರ್ಪಟ ರೇಷ್ಮೆದ ನೂಲು ರೇಷ್ಮೆದ ಪುರಿ ಐತೆ ಪಿರಾಳು ಶ್ರವಿಸನ್ ದ್ರವಿಡ ಸುಂದುದು ಕಟ್ಟ ಕಡೆಗೆ ಐತೊಳೆ ಬಂದಿಯಾದ ಅವೇನು ಬೆಚೆ ನೀಡಬಾರ್ದಾನಾಗ ಸೈಪುಂಡು ಐತೆ ಮಿತ್ತದೆತ್ತೆ ನಾವು ಶವಕರ್ಪಟ ಕಾಕವಿಷ್ಟ ಸಮುತ್ಪನ್ನಂ ಪಡ್ಡ ಒಂದು ಕಕ್ಕೆದ ಹಿಕ್ಕೆಗೆ ಪುಟ್ನವು ಕಕ್ಕೆದ ಹೊಲಸಿಗೆ ಐಕ ಪುಟ್ಟನವು ಅಶ್ವತ್ಥಮರ ಶ್ರೇಷ್ಠದಾಯಾಪುನ ಕೆಂಡ ಯಥೇಚ್ಛವಾದ ಆಮ್ಲಜನಕ ನಿಕ್ಲೆ ಕೊರ್ಪುಂಡು ಅಶ್ವತ್ಥಮರಕ್ಕೆ ಮೂಲತೋ ಬ್ರಹ್ಮರೂಪಾಯ ಮಧ್ಯತೋ ವಿಷ್ಣು ರೂಪಿಣೆ ಅಗ್ರತೋ ಶಿವರೂಪಾಯ ವೃಕ್ಷ ರಾಜಾಯತಿ ನಮೋ ನಮಃ ಅಶ್ವತ್ಥೋ ಹುತುಕ್ವಾಸೋ ಗೋವಿಂದಸ್ಯ ಸದಾಶ್ರಯ ಆಶೇಷಂ ಹರಮೇಶೋಕಂ ವೃಕ್ಷರಾಜಂ ನಮೋ ನಮಃ ಬಣ್ಣದಕ್ಕೆ ಪ್ರದಕ್ಷಿಣೆ ಬತ್ತಂಡ ನಿಖಲ 4-5 ಪರ್ತೆಲ ಇಚ್ಚಾಂಡು ಯಥೇಚ್ಛ ಆಮ್ಲಜನಕಲ ತಿಕ್ಕಂಡು ಆರೋಗ್ಯಲ ವೃದ್ಧಿಯಾಂಡು ಅಶ್ವತ್ಥಮರ ಬೋಡು ನಮ್ಮ ಕೋಮರಾಯ ಚಾಮುಂಡಿ ಭೇಟಿ ಕೊರ್ದು ನಿಖಲೆ ಪುರ ಇಂಬುನು ಕೊರಡು ಮಾತೆರೆಗಳ ಆರೋಗ್ಯ ತಿಕ್ಕಡೆ ಪಣಪನ ಪಾತೆರೆ ಪಂಡೊಂದು ತುಳುವನಾಡದ ಮಣ್ಣ ಕಮ್ಮೆನ ಪರಡೂರೊರ್ಮೆನ ಅಪ್ಪೆ ಮಣ್ಣದ ಮೈಮೆ ಕೆನ್ನಗ ಮೇಯ್ಮನ ಸವೀರ್ಮೆನ ಡೆನ್ನ ಡೇನನ ಡೆನನ ಡೇನನ ಡೆನ್ನ ಡೇನನ ಡೆನ್ನನ ಪನ್ಪೆ ಕೇನಲೆ ತುಳುವನಾಡದ ಮಾಯು ಕಟ್ಟದ ಪಾರ್ದನ ಕಡಲು ತೆಲೆಂಡಿಗೆ ಭೂಮಿ ಒರಿಂಡಿಗೆ ಪುಂಚೋದ ಮಣ್ಣಾಂಡಿಗೆ ಸತ್ಯ ನ್ಯಾಯಗೂ ನೀತಿ ಧರ್ಮಗೂ ಈ ಮಣ್ಣು ಕಣ್ಣಾಂಡಿಗೆ ಪನ್ಪನ ಸಂಧಿದೊಟ್ಟಿಗೆ ಮಾತ ಅಪ್ಪೆಲ್ಲು ದೈವದ ಅಡಿಯಂಗನಡು ನಿಕುಲು ಸೆರಂಗ್ ಪತ್ತದ ನಟ್ಟಿಲೆ ಮಾತ ಅಂಜನಕುಲು ದೈವದ ಅಡಿಯಂಗನಡು ಪುಗೆಲುಗೊಂಜಿ ಶಾಲು ಪಾಡ್ದು ಐಟ್ಲಾ ಸೆರಂಗ ಬತ್ತ ನಟ್ಲೆ ದೈವದ ಅಡಿಯಂಗನಗು ಪೋನಗ ನಿಕಲ್ನ ಸೆರಂಗ್ ತಪ್ಪಂದಿನಲ್ಕ ನಿಕುಲು ಕಾಪುಲೆ ಸೆರಂಗದ ಅಂತೆ ಪೋಂದಿಲಕ ನಿಕುಲು ಕಾಪುಲೆ ಒಂದು ಸೂಕ್ಷ್ಮ ಸೆರಂಗ್ ಇಪ್ಪು ನಲ್ಕ ಕೆಲವು ಜನ ಒಂಜಿ ಹಾಸಿಗಾರೆ ಒಂಜಿ ಪನ್ಪೇರು ಪಾತ್ರ ಉತ್ತಣ್ಣ ಹಾಸಿಗಾರೆ ಉಂಡು ಸಾಯ್ಬೇರೆ ನಿಖಲಿಗೆ ದೇವರದ ಕೊರನ ರಪ್ಪ ಕೈಕ್ಕೆ ಬರುಂಡಿಗೆ ನಿಖಲು ಇಂಚ ಬತ್ತನಿಗೆ ಹಾಸಿಗಾರೆ ಬಂಡು ಬನ್ನ ತಮಾಷೆಗೆ ದಾವಿಂಡ ನಿಖಲು ಇಂಚ ಪ್ರಾರ್ಥನೆ ಅನ್ಬಂಡು ಎಂಕುಲು ಇಂಚ ಅಲ್ಲ ದೇವರ ಬಾಂಡ ಬುಲ್ಕ ತಿರ್ತು ಬರುನಿಗೆ ಆರು ಬಂಡು ಬನ್ನ ಹಾಸಿಗಾರೆ ಮಲ್ಲ ಹಾಸಿಗಾರೆ ಪುದರ್ ಬಿಡ್ತು ಅಂಡ್ ಅರೇ ಗೊತ್ತುಜ್ಜಿ ಎಂಕುಲು ದೈವಡ ಇಂಚ ಸೆರಂಗ ಬತ್ತನಂಡು ಎಂಗೆಲ್ಲ ಜಾಸ್ತಿ ಬರುಂಡು ಕೈದಲ್ಲ ಜಾಸ್ತಿ ಬರುಂಡು ಎಂಗ್ಲಿ ಮಲ್ಲ ಸೆರಂಗತೆ ಎಂಗ್ಲೆ ಜಾಸ್ತಿ ಬರುಂಡು ದೇವರ ಬರುನ ವಾಕಾರಗಳು ತಿರ್ತು ಬರುಜು ನಮ್ಗೆ ಗೊತ್ತು ಜಾತೆ ಕೈ ಮುಗ್ಗಿನ ಅರ್ಥದಾದ ಕೆಂಡ ದೇವರ ಕೊರ್ಪಿನಂದತ್ತೆ ಜೀವಾತ್ಮಗಳ ಪರಮಾತ್ಮಗಳ ಸಂಬಂಧ ಉಂಡು ಬನ್ಪನ ಸಂಕೇತ ಹೊರತಾದ ಕೈ ಮುಗ್ಗಿನ ಬೇತದಾಲತ್ತು ಆರು ಕೊರನ ಪಡೆಯನ್ ರತ್ತು ಅರ್ಥಾಣತೆ ಸೆರಂಗ್ ಈತೆಲ್ಲೆ ಬಾಲೆ ಚಕ ಚಕ ಪೂಪುಂಡತೆ ಬಾಲೆದ ಪುಗಿಲಗಳ ಪಾಡ್ಲೆ ಎಲ್ಲೆಡೆ ಕಲ್ಪಲೆ ಅಪಗಮಲ್ಲ ನನಗೆ ಜೋಕ್ಲಿಗೆ ಅಭ್ಯಾಸ ಆಪನ್ ಬನ್ಪನ ಪಾತೆರ ಪಂಡೋದು ಏನನ್ನ ಲೆಪಡಾಯನಕ್ಕೆ ಕೊಡೋರ ನಿಕ್ಲೆ ಸೊಲ್ಮೆ ಸಂತೆ ನನ್ನ ಪಾತೆರಗು ಮುಗಿತಲ್ಲ ಚುಕ್ಕಿದಿ ಪೋರ ಕೈನ ಮುಷ್ಟಿ ಬತ್ತಲೆ ಪುಂಡಿ ಬತ್ತಲೆ ಗಟ್ಟಿಡು ಅಪ್ಪೆ ಭಾರತಿಗೆ ಯಾವುಜಿ ಅಪ್ಪೆ ಭಾರತಿಗೆ ದೇಶಗೂ ನಮ್ಮ ಸುರು ನಮಸ್ಕಾರ ಕೊರಡು ಬಕ್ಕ ದೇಶ ಎತ್ತಂಡ ನಮ್ಮ ದೈವಪುರ ದೇಶ ಹೆಜ್ಜಿಂದ ಓಲಜ್ಜಿ ಉಂಡೆ ಸುರು ದೇಶ ಅಪ್ಪೆ ಭಾರತಿಗೆ ತುಳುವಪ್ಪೆಗೆ ಕೋಮರಾಯ ಚಾಮುಂಡಿಗೆ ಬಾಕುಡ ಸಮುದಾಯಗೂ ಕತ್ತಲ್ ಸಾರ್ಗು ಪೊತ್ತು ಭೂಮಿಗೆ ಪತ್ತು ಪನಿಕಲು ಬೂರ್ನಗ ಎಂಚ ಅವು ನೆಲತ ಬುಲೆಚೆಲ್ಲು ಗುಪ್ಪಿನ ಮುತ್ತುಲ ಅಪನ ಅಂಚಿನ ಮುತ್ತುದೆಲ್ಲ ಕತ್ತಿನ ಪಾತೆರದ ಆಶೀರ್ವಾದದ ಪನಿದೇಶ ಬಿರ್ಕಿನಂಚಿನ ಪೂಜ್ಯ ಕತ್ತಲ್ ಸಾರ್ ಇರಿನ ಪಾದಪೂರ್ಪಗು ಸೊಲೈತ ಸೊಲ್ಮೆಲ್ನ ಸಂದಾಯ್ತ ಮಲ್ತದ್ದು
ನನ್ನ ವೇದಿಕೆಡೆ ಉಪನಂಚಿನ ನಾನೊಂಜಿ ಮಾಮಲ್ಲ ಬಿಂದೆ ಶ್ರೀ ವಿನಯ್ ಕುಮಾರ್ ಮಂಗಲ್ಪಾಡಿ ASI ಉರ್ವ ಪೊಲೀಸ್ ಠಾಣೆ ಮಂಗಳೂರು ಇರ್ನ ಬಾಯಿಡ್ದು 4 ಎಡ್ಡೆ ಪುದ ಮದಿಪು. ಈ ಕಾರ್ಯಕ್ರಮಕ್ಕೂ ಮುಖ್ಯ ಅತಿಥಿಯಾದ ಬೈದೇರು ಶ್ರೀಮತಿ ಸುಜಾತ ಮಂಜೇಶ್ವರ್ ಅಧ್ಯಕ್ಷರು ಬಾಕುಡ ಸಮಾಜ ಸೇವಾ ಸಮಿತಿ ಕೇರಳ ಕರ್ನಾಟಕ ಅರಣ್ಯ ವೇದಿಕೆಡು ಹಾರ್ಥಕವಾದ ಎದುಕೊಂಡು ದಯವಂತದ್ದು ವೇದಿಕೆಡು ಬತ್ತದು ಹಾಸಿನರಾವಡದು ಶ್ರೀಮತಿ ಸುಜಾತ ಮಂಜೇಶ್ವರ್ ಬೆರಡ ಭಿನ್ನಯ ಮಂತನು. ಈ ಪೊರ್ಲಕಂಠದ ಲೇಸಿಡಿ ಮಲ್ಲ ಬಿನ್ನರಾದ ಬತ್ತನಂಚನ ಶ್ರೀ ಅಶ್ರಫ್ ಪಚ್ಚಲಂಪಾರ ಎಂಬರೆ ಕಾರಣಾಂತರದ್ದು ದುಬ್ಬ ಪೋಂದುಲ್ಲರೆ ಇರೆಗೆ ಈ ಪೊರ್ಲಕಂಠದ ಲೇಸಿಡಿ ಪಾಲ್ಪಡೆಯನೇಕೆ ಸೊಲೈತು ಸೊಲ್ಮೆನ ಸಂದಾಯ್ತ ಮಾಲ್ತೊಂದುಲ್ಲ ಅಂಚಿನೆ ಕ್ಷೇತ್ರದ ಆಡಳಿತ ಸಮಿತಿ ಅಧ್ಯಕ್ಷ ಏನಂಚನ ಶ್ರೀ ರಾಮ ಕಿನ್ನಿಗೋಳಿ ಎಂಬರೆ ಅರೆಗೆ ನೆಂಪುದ ಕಾಣಿಕೆಯನ್ನು ಕೊರೊಂದು 2 ಬೆನ್ನೈತ ಮಾಲ್ತೊಂದುಲ್ಲ. ದುಂಬುಗು ಶ್ರೀ ವಿನಯ್ ಕುಮಾರ್ ಮಂಗಲ್ಪಾಡಿ ಬೇರೆ ನಡೆದು ಬುಲ್ಮನದ ಮದಿಪು. ಪ್ರಪ್ರಥಮವಾದ ಈ ಕ್ಷೇತ್ರ ನೆಲೆಯಿನ ಅಪ್ಪೆ ಕೋಮರ ಚಾಮುಂಡಿ ఒక ಪರಿವಾರ ದೇವರಿಗೆ ಸಾಷ್ಟಾಂಗ ಅಡ್ಡ ಬರೋದು ಅಂಚನೆ ನಮ್ಮ 18 ದೇವಸ್ಥಾನಗಳು ಆರಾಧನೆ ಪಂಚನ ಪ್ರತಿ ಒಂಜಿ ನಮ್ಮ ದೈವ ದೇವರಿಗೆ ಅಡ್ಡ ಬರೋದು ವೇದಿಕೆ ಪಂಚನ ಮಾತಾ ಅತಿಥಿ ಅಭ್ಯಾಗತೆಯನ್ನು ಪಾದಾರದಿಂದ ಅಡ್ಡ ಬರೋದು ವೇದಿಕೆ ಹಿಡಿದು ಜನ ಭಗವದ್ಭಕ್ತರನ್ನ ಮಾತಿರಲ್ಲ ಅಡ್ಡ ಬರೋದು ಇನ್ನು ಈ ಕುಡಾಲ್ ಮಣ್ಣದ ಒಂಜಿ ಕ್ಷೇತ್ರ ಸಾನ್ನಿಧ್ಯ ಭಾರಿ ಪೊರ್ಲಾದ ಬೈದಲ್ಲಿ ಈ ಕ್ಷೇತ್ರ ಸಾನ್ನಿಧ್ಯ ಇಂಚೊಂಜಿ ಬೆಲಗೊಡ್ದಂಡ ನೆತ್ತ ಪಿರವು ಬೆಂದಿನ ರಾತ್ರಿ ಪಗಲು ಬೆಂದಿನ ಜನ ಮಾತಿರಲ್ಲ ಈ ರೀತಿ ಈ ಸಮಯ ಅಭಿನಂದನೆ ಸಲ್ಲಿಸೋಲ್ಲ ದಯನಗ ಈ ಕ್ಷೇತ್ರ ಈ ಪೊರ್ಲಾದ ಅವಡ್ದಂಡಾಗ ನೆಕ್ಕೆ ಏತ್ ಶ್ರಮ ಮಲ್ತಿ ಬಂದದು ನಂಗೆ ಅವು ತೂಗು ಅಲ್ಲ ಪೆರುಮಾನ್ ಪೆರಾಬಿ ನಮ್ಮ ಸಮಾಜದ ಪೂರ ದೇವಸ್ಥಾನ ಇಂಚಿನೇ ಅಭಿವೃದ್ಧಿ ಯಾವಂದನ ದೇವಸ್ಥಾನ ಅಭಿವೃದ್ಧಿ ಯಾವುದು ನಾನಾತ ಮಲ್ಲ ಲೇಸು ಮಲ್ಪಡೊಂದು ಎನ್ನೊಂಜಿ ವಿನಂತಿ ಪ್ರಾರ್ಥನೆ ಅವೇ ಲೆಕ್ಕ ಈ ಒಂಜಿ ಪೊರ್ಲಕಂಠದ ಲೇಸಿಡಿ ಏನಲ್ಲ ಭಾಗಿಯಾರೆ ಅವಕಾಶ ಒಂದು ಮಾತ ಸಮಿತ ಮಾತಿರಲ್ಲ ವಂದನೆ ಮಲ್ತೊಂದು ಎನ್ನೊಂಜಿ 2 ಪಾತ್ರ ಉಂತವೆ. ನಮಸ್ಕಾರ. ಶ್ರೀಮತಿ ಸುಜಾತ ಮಂಜೇಶ್ವರ ಅರೆಗೆ ಮೋಹಿನಿ ಬತ್ತದೆ ಶಾಲು ಪಾಡದೆ ಸ್ವಾಗತ ಮನ್ಪಡ್ದು ಕೇನೊಂದುಲ್ಲ. ಆತ್ಮೀಯ ಭಗವದ್ಭಕ್ತ ಬಂಧುಲೆ, ಇತಿಹಾಸ ಪ್ರಸಿದ್ಧವಾಯಿನ ಕೂಡಾಲ ಶ್ರೀ ಕೋಮರಾಯ ಚಾಮುಂಡೇಶ್ವರಿ ದೇವಸ್ಥಾನ ಪಚ್ಚಲಂಪಾರೆ ಈ ಕ್ಷೇತ್ರ ನಡತನಂಚಿನ ದೈವಲ್ನ ಪುನರ್ ಪ್ರತಿಷ್ಠೆ ಅಂಚಿನ ಕಲಶಾಭಿಷೇಕದ ಈ ಪೊರ್ಲಕಂಠದ ಗದ್ದಿಗೆದ ಲೇಸಿಡಿ ಮಲ್ಲ ಬಿನ್ನೆರಾದು ಬರ್ತದೆ ಎಂಕ್ಳಿಗೆ ಬುಲ್ಮನದ ಮದಿಪನ್ನು ಕೊರ್ನಂಚಿನ ನಂಗೆ ಮಾತ ಆರಾಧ್ಯರಾಯನಂಚಿನ ತುಳುವ ಬಲ್ಲಿ ದಯಾನಂದ ಜಿ ಕತ್ತಲ್ ಸರ್ ಬೆರಗಿ ಈ ಮಲ್ಲ ವೇದಿಕೆಡಿ ಎಲ್ಲೇ ಒಂಜಿ ಗೌರವಾರ್ಪಣೆ ದಯ ಮಲ್ತದು ಆರು ಮಾನತಿಗೆದ ಪೀಟಡು ಓಲಗ ಒಡೊಂದು 2 ಪತ್ತಿ ಬೀರಳು ಜೋಡಿಯಾದ ಭಕ್ತಿ ಮದಿಪುಡು ಸುಗಿತನೊಂದಿಲ್ಲ ದಯಮಲ್ತದೆ ಗೌರವಾನ್ವಿತ ದಯಾನಂದ ಜಿ ಕತ್ತಲ್ ಸಾರ್ ಇರು ಮಾನತಿಗೆದ ಪೀಟಡು ಓಲಗ ಆದ ಎಂಕಲು ಕೊರ್ಪು ನಂಚಿನ ಮಲ್ಲ ಮನಸ್ಸಿಡು ಕೊರ್ಪು ನಂಚಿನ ಈ ಎಲ್ಲೇ ಒಂಜಿ ಗೌರವಾರ್ಪಣೆ ಸ್ವೀಕಾರ ಮಲ್ಪೊಡೊಂದು 2 ಭಿನ್ನೈತ ಮಲ್ತೊಂದಿಲ್ಲ. ಆತ್ಮೀಯ ಸಜ್ಜನ ಭಗವದ್ಭಕ್ತ ಬಂಧುಲೆ, ತುಳು ಭಾಷೆನು ಅಂಚಿನ ತುಳು ಭಾಷೆದ ಪೊರ್ಲುನು ತಿರ್ಲುನು ಬಲಬುನು ಏಳ ಕಡಲ ಆಪೆಕ್ ಪಾರಾದು ತುಳು ಅಪ್ಪೆನ ಪುದರ್ನು ಬಾರಿ ಪುಗರ್ತೆ ಗೊಂತುದು ನಮಕ್ ಮಾತೆರೆಗಲ ಆರಾಧ್ಯರಾಯನಂಚಿನ ಇನಿತ ಧಾರ್ಮಿಕ ಸಭಾ ಕಾರ್ಯಕ್ರಮಡು ಬುಲ್ಮನದ ಮದಿಪುದ ಮೂಲಕ ನಮಕ್ ಜಾತ್ ಎಡ್ಡೆ ಪುದ ಪನಿದೇಸೆ ಬಿರ್ಕನಂಚಿನ ಪೂಜ್ಯ ದಯಾನಂದ ಜಿ ಕತ್ತಲ್ ಸರ್ ಇಂಬರಿಗೆ ಈ ಭವ್ಯವಾಯಿನ ವೇದಿಕೆಡಿ ಗೌರವಾರ್ಪಣೆ ವೇದಿಕೆಡಿ ಇತ್ತಿನಂಚಿನ ಮಾತ ಅತಿಥಿ ಅಭ್ಯಾಗತೆರೆ
ಅಮೃತ ಅಸ್ತುಡು ಈ ಗೌರವಾರ್ಪಣೆ ಕೋರಡು ಪಂಡಿತ ಎನ್ನಿಕಲ್ದ ಭಿನ್ನೈತ ಮಲ್ತನ್ವ ತುಳು ಭಾಷೆನೆ ಅಂಚಿನೆ ದೈವಾರಾಧನೆ ನಾಗಾರಾಧನೆ ಅವು ಆಜಂದಿ ಲೆಕ್ಕನೆ ಮಾಜಂದಿ ಲೆಕ್ಕನೆ ಅಂಚಿ ಇಂಚಿ ಬಿಜದು ಪೋವಂದಿನ ಲೆಕ್ಕನೆ ನಮಕ ಮಾತೆರೆಗಿಲ್ಲ ತಿರಿಪಾದು ಕೋರ್ದು ತುಳು ಭಾಷೆನು ಏಳಕಡಲ ಆಪೇಕು ಪುಗರ್ತದ ಪಾತ್ರ ದೆಪ್ಪಾದು ಕೋರ್ದು ಕರ್ನಾಟಕ ರಾಜ್ಯ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರಾದ ಹುಜಾತ್ ಬೆನ್ನಿ ಬೆಂದಿನಂಚಿನ ಪೂಜ್ಯ ದಯಾನಂದಜಿ ಕತ್ತಲ್ ಸಾರ್ ಇರೆಗೆ ಮಲ್ಲ ಮನಸ್ಸಲ್ಲಿ ಕೋರಿನಂಚಿನ ಈ ಎಲ್ಯ ಒಂಜಿ ಗೌರವಾರ್ಪಣೆ ಇರ್ನ ಮಟ್ಟಲಿಗೆ ಪಾಡೊಂದಿಲ್ಲ ಇಂದಿನ ಸ್ವೀಕಾರ ಮಲ್ತನಕ್ಕೆ ಇರೆಗೆ ಸ್ವಲೈತ ಸೊಲ್ಮೇಲೆ ಸಂದಾಯಿತ ಮಲ್ತೊಂದಿಲ್ಲ ಆರ್ತಿ ಪಿರ್ತಿಡು ಲೆತ್ತುಕೊಂಡಾಡೊಂದು ಓಲೆನು ಇರ್ನ ಮಟ್ಟೆಲಿಗೆ ಪಾಡ್ಯ ಎಂಕಲ್ನ ಲೆಪ್ಪುಗು ಬೆಲೆದಿದ್ದು ಈ ಮಣ್ಣದ ಮಿತ್ತು ಬಕುತಿನಿದ್ದು ಇಡೆಮುಟ್ಟ ಚಿತ್ತೈಸಿನ ಇರ್ನ ಪಾದ ಪುರ್ಪಗು ಸೊಲೈತ ಸೊಲ್ಮೆನ ಸಂದಾಯಿತ ಮಲ್ತೊಂದಿಲ್ಲ ಅಂಚಿನೆ ಇನಿತ ವೇದಿಕೆಡೆ ಮಲ್ಲ ಬಿನ್ನೆರಾದು ಬುಲ್ಮನದ ಮದಿಪುನ ಕುರ್ನಂಚಿನ ಶ್ರೀ ವಿನಯ್ ಕುಮಾರ್ ಮಂಗಲ್ಪಾಡಿ ASI ಉರುವ ಪೊಲೀಸ್ ಠಾಣೆ ಇರೆಗಿಲ್ಲ ಈ ಸಂದರ್ಭಡು ಗೌರವಾರ್ಪಣೆ ಮಲ್ಪೊಡೊಂದು ಎಂಕುಲ್ನ ಮನಸ್ಸು ದಯಮಲ್ತದು ಶ್ರೀ ವಿನಯ್ ಕುಮಾರ್ ಮಂಗಲ್ಪಾಡಿ ASI ಉರುವ ಪೊಲೀಸ್ ಠಾಣೆ ಇರ್ಲ ಈ ಗೌರವ ಮಾನತಿಗದ ಪೀಠಡು ಒಲಗ ಅವಡೊಂದು ಇರಡ ಭಿನ್ನೈತ ಮಲ್ತೊನ್ವ ಇನಿತ ಪೊರ್ಲಕಂಠದ ಲೇಸಿಡ್ ಬುಲ್ಮನದ ಮದಿಪುನು ಕುರ್ನಂಚಿನ ಶ್ರೀ ವಿನಯ್ ಕುಮಾರ್ ಮಂಗಲ್ಪಾಡಿ ASI ಉರುವ ಪೊಲೀಸ್ ಠಾಣೆ ಒಂಜಾತ್ ಅಧಿಕೃತ ಕಾರ್ಯದ ನಿಮಿತ್ತಲ ಈ ಮಣ್ಣದ ಮಿತ್ತು ಬಕುತಿನ ದೀದ್ ಎಂಕಲ್ನ ಲೆಪ್ಪುಗು ಮೋಕ್ಯನ ದೀದ್ ಇಡೆಮುಟ್ಟ ಚಿತ್ತೈಸಿದು ಬುಲ್ಮನದ ಮದಿಪುನು ಕೊರ್ನಂಚಿನ ಇರೆಗೆ ಕೊರುಪುನಂಚಿನ ಈ ಮಾನಾತಿಗೆ ದಯಾನಂದಜಿ ಕತ್ತಲ್ ಸಾರ್ ಇರ್ನ ಅಮೃತ ಅಸ್ತೋಡು ಸ್ಮರಣಿಕೆಯನ್ನು ಕುರಿತು ಸಾಕಾರ ಮಲ್ಪಡು ಅಂಚನೆ ವೇದಿಕೆಡಿತನಂಚಿನ ಮಾತ ಅತಿಥಿ ಅಭ್ಯಾಗೆತೆರು ನಿಖಿಲ್ನ ಅಮೃತ ಅಸ್ತೋಡು ಈ ಗೌರವಾರ್ಪಣೆಯನ್ನು ಮಲ್ಪೊಡು ಪಂಡದು ಭಿನ್ನಾಯ್ತ ಮಲ್ತೊಂದಿಲ್ಲ ಮುಖ್ಯದ ಲೆಪ್ಪೋಲೆಗೆ ಮೋಕ್ಯದ ಲೆಪ್ಪೋಲೆಗೆ ಬಿಲೆದಿದೆ ಇಡೆಮುಟ್ಟ ಚಿತ್ತೈಸನ ಇರ್ನ ಇರೆಗೆ ಸೋಲೈತ ಸೊಲ್ಮೇಲನ ಸಂದಾಯಿತ ಮಲ್ತೊಂದಿಲ್ಲ ನಾನ ಉಂದ್ವೆ ವೇದಿಕೆಡೆ ಕ್ಷೇತ್ರದ ಅಭಿವೃದ್ಧಿಗೆ ಬೋಡಾದೆ ಮಾತಾ ನೋಟ ಪಂಚಾಂಗತೆ ಇದೆ ಅವು ಓವು ಸರಿ ಓವು ತಪ್ಪುಂದು ಎಂಕಲೆಗೆ ಪಂಡು ಕೊಡ್ದು ಈ ಕ್ಷೇತ್ರದ ಅಭಿವೃದ್ಧಿ ಮಾತಾ ರೀತಿಯಲ್ಲ ಸಾಕಾರ ಮಲ್ತನ ದೈವಜ್ಞರ ಐನಂಜನ ಶ್ರೀ ಪಂಕಜಾಕ್ಷನ್ ಮೇರೆಗೆ ಗೌರವಾರ್ಪಣೆದ ಕೊಡ್ತು ಈ ಮತ್ತರ್ವೇಡೆ ಓಲಗ ಐನಂಚನ ಇರೆಗೆ ಆತ್ಮೀಯವಾಯಿನ ಸ್ವಾಗತ ಬಯಸೊಂದು ಮಲ್ಲ ವೇದಿಕೆಡೆ ಕೊರ್ಪುನಂಚನ ಈ ಮಾನಾತಿಗೆ ದಯಮಲ್ತದ ಎಂಕಲು ಕೊರ್ಪುನಂಚನ ಈ ಗೌರವಾರ್ಪಣೆ ಇರ್ನ ಮಟ್ಟಲಿಗೆ ಪಾಡೋಲ್ಲೆ ನನ್ನ ದುಂಬುಗಲ ಎಂಕಲ್ನೊಟ್ಟಿಗೆ ಸಾಕಾರ ಮಲ್ತದ ಈ ಮನ್ನದ ಅಭಿವೃದ್ಧಿಗೆ ಮಾತಾ ರೀತಿದ ಸಲಹೆಯನ್ನು ಕೊರದು ಎಂಕಲ್ನೊಟ್ಟಿಗೆ ಸಾಕಾರ ಮಲ್ಪೊಡ್ದು ಇರಡ ಭಿನ್ನೈತ ಮಲ್ತೋನ್ವಾ ಇತಿಹಾಸ ಪ್ರಸಿದ್ಧವಾಯಿನ ಕೂಡಾಲ್ ಶ್ರೀ ಕೋಮರಾಯ ಚಾಮುಂಡೇಶ್ವರಿ ದೈವತ್ಸನ ಪಚ್ಚಿಲಂಪಾರೆ ಮುಲ್ಪ ನಡಪುನಂಚನ ಇನಿತ ಈ ಪೊರ್ಲಕಂಠದ ಲೇಸಿಡೆ ಗದ್ದಿಗೆದ ಲೇಸಿಡೆ ಮಲ್ಲ ಬಿನ್ನೆರಾದ ಬತ್ತನಂಚನ ಶ್ರೀ ಪಂಕಜಾಕ್ಷನ್ ಜ್ಯೋತಿಷ್ಯರೇ ಇರೆಗೆ ಮಾನಾತಿಗೆದ ಪೊರ್ದು ವೇದಿಕೆಡಿತನಂಚನ ಮಾತಾ ಅತಿಥಿ ಅಭ್ಯಾಗೆದ್ದೇರೆ ನಾ ಅಮೃತ ಅಸ್ತೋಡು ಈ ಗೌರವಾರ್ಪಣೆ ಮಲ್ಪೊಡುದು ನಿಕಲ್ಡ ಭಿನ್ನೈತ ಮಲ್ತೊಂದಿಲ್ಲ ಪೊರ್ತುದ ತುರ್ತನು ತೆರಿಯೊಂದು ದಯಮಲ್ತದ ಪದಾಧಿಕಾರಿ ನಗಲು ಐನಾತ್ ಬೇಗ ಸಾಕಾರ ಮಲ್ಪೊಡು ಅತಿಥಿಲು ನಮಕಾದ ಪೊರ್ತುಗು ಸರಿಯಾದ ಬತ್ತದಿತ್ತೇರೆ ಪೊರ್ತು ಮೀರೊಂದುಂಡು ಮಾತಾ ಅತಿಥಿ ಅಭ್ಯಾಗೆ ತೆರಲ ಒಂಜಾತ್ ಅಧಿಕೃತ ಕಾರ್ಯದ ನಿಮಿತ್ತ ನಮ್ಮ ಲೆಪ್ಪುಗು ಬೆಲೆದಿದ್ದು ಈ ಮಣ್ಣದ ಮಿತ್ತು ಭಕ್ತಿನಿದ್ದು ಇಡೆಗೆ ಬತ್ತುದುಲ್ಲೆರೆ ಅಕಲೇನೆ ಕಡ್ಪುಟ್ನ ಜವಾಬ್ದಾರಿ ನಮಕುಂಡು ಐದ ತರ ಐನಾತ್ ಬೇಗ ಈ ಮಾನಾತಿಕೆನೆ ಮುಂದುವರಿಸುವುದು ನಿಕಲೆ ಬೆನ್ನೈತ ಮಲ್ತೊಂದಿಲ್ಲ
ಲೆತ್ತಿಲೆಪ್ಪುಗು ಬತ್ತಿ ಬಿನ್ನೆರನೆ ಮನತಿಗೆದ ಈ ಚಾವಡಿಗೆ ನಿಖಿಲನೆ ಎದುಕೊಂದೊಂದಿಲ್ಲ. ನಾನೊಂಜಿ ಜ್ಯೋತಿಷ್ಯರು ಶ್ರೀ ವಿಜೇಶ್ ಕೆ ಅಮ್ಮೆಂಗೋಡು ಒಂಜಿ ಕ್ಷೇತ್ರದ ಅಭಿವೃದ್ಧಿ ದೈವ ಚಿಂತಕೇರ್ನ ಪಾತ್ರ ಮಸ್ತ್ ನಮಕ್ ತೋಜಿದ್ದು ಬರ್ಪುಂಡು ಅಲ್ಪ ಓವು ಆವೋಡು ಓವು ಆವಡ್ಚಿ ಓವು ಸರಿ ಓವು ತಪ್ಪುಂದು ಪನ್ಪುನೈನ್ ನಾಡ್ದು ಪತ್ತದು ನಮಕ್ ತೆರಿಪಾದು ಈ ಕ್ಷೇತ್ರದ ಅಭಿವೃದ್ಧಿಗೆ ಮಾತ ರೀತಿದ ಸಹಕಾರ ಮಲ್ಪುನಾಕಲು ದೈವ ಚಿಂತಕೇರಿ ಅಂಚಿನ ವಿಜೇಶ್ ಕೆ ಅಮ್ಮೆಂಗೋಡು ಜ್ಯೋತಿಷ್ಯರೇ ಇರೆನ್ಲ ಈ ಭವ್ಯವಾಯಿನ ವೇದಿಕೆಡೆ ಮಾನತಿಕೆ ಮಲ್ತೊಂದುಲ್ಲ ಎಂಕಲು ಕುರ್ನಂಚಿನ ಈ ಮಾನತಿಕೆಯನ್ನು ಸ್ವೀಕಾರ ಮಲ್ತನ ಸರ್ವೇರೆಗಲ ಸೋಲೈತ ಸೋಲ್ಮೇಲಿನ ಸಂದಾಯಿತ ಮಲ್ತೊಂದು ನನ್ನ ಒಂಜಿ ಮನತಿಕೆ ಗೌರವಾನ್ವಿತ ಕತ್ತಲ್ ಸಾರ್ ಇರಡ ಭಿನ್ನಯ ಮಲ್ತೊಂದುಲ್ಲೆ ಪೊರ್ತುದ ಮಸ್ತ್ ಆಂಡಲ ಈ ಕ್ಷೇತ್ರದ ಅಭಿವೃದ್ಧಿಗೂ ಬಡಾದು ಹಿರ್ಲಿದ ಮೈಂದ್ ಪಗೆಲಿದ ದೊಂಬು ಇಂದೇನು ವೈನ್ಲ ಗುಮನ ಮಲ್ಪೊಂದೆ ಈ ಮಣ್ಣು ಬೆಳಗುಡು ಕ್ಷೇತ್ರ ಅಭಿವೃದ್ಧಿ ಆವೋಡು ಕುಟುಂಬ ಸಂಸಾರ ಅದುವೇರು ಪೊದುವೇರು ಈ ಗ್ರಾಮ ಎಡ್ಡೆ ಆವೋಡು ಪನ್ಪನ ಒಂಜೇ ಒಂಜಿ ಚಿಂತನೆಡು ಇರ್ಲು ಪಗೆಲು ಈ ಕ್ಷೇತ್ರದ ಎಡ್ಡೆ ಪುಗು ಬೋಡಾದ ಬೆಂದಿನಾರು ಶ್ರೀ ರಾಮ ಕಿನ್ನಿಗೋಳಿ ಕುಲೂರು ಇರನ ಈ ಶ್ರಮನು ಬಾಯಿಡು ಪಾತೆರಡು ಪಂಡದು ಮುಗ್ಯಂದು ಬರವುಡು ತುರಿತು ಮುಗ್ಯಂದು ಅಂಚಿತ್ತಿನ ಸೇವೆನು ಮಲ್ತಿನಂಚಿನ ಇರೆಗೆ ಕುಟುಂಬ ಸಂಸಾರ ಸರ್ವೇರ್ಲ ಕೊರ್ಪುನಂಚಿನ ಈ ಗೌರವಾರ್ಪಣೆ ದಯಮಲ್ತದು ಶ್ರೀ ರಾಮ ಕಿನ್ನಿಗೋಳಿ ಆರೇನು ಮಾನಾತಿಗೆ ಮಲ್ಪುನ ಪೊರ್ತುಡ್ಲ ಆರು ಜಾತಿ ಬಿಸಿ ಅದುಲ್ಲೇರು ಆತೊಂಜಿ ಕ್ಷೇತ್ರಾಭಿವೃದ್ಧಿಗೆ ಶ್ರಮ ವಹಿಸಿನಂಚಿನ ಶ್ರೀ ರಾಮ ಕಿನ್ನಿಗೋಳಿ ಹಿರೆಗೆ ಏತು ಮಾನಾತಿಗೆ ಮಲ್ತಿಲ್ಲ ಅವು ಎಲ್ಲೇನೆ ಕುಟುಂಬ ಸಂಸಾರ ಈ ಮೋಕೆಡು ಕೊರ್ಪುನಂಚಿನ ಮಾನಾತಿಕೆ ಈ ಗೌರವಾರ್ಪಣೆನು ದಯಾನಂದಜಿ ಕತ್ತಲ್ ಸಾರ್ ಅಂಚಿನೆ ವೇದಿಕೆಡಿತ್ತಿನಂಚಿನ ಮಾತ ಅತಿಥಿ ಅಭ್ಯಾಗತೆರು ಕುರಿತು ಗೌರವಿಸೋಡು ಪಂಡದು ಎರಡ ಭಿನ್ನೈತ ಮಲ್ತಂದ್ರು ಒಂಜಿ ಕ್ಷೇತ್ರದ ಅಭಿವೃದ್ಧಿಗೆ ವಾ ರೀತಿ ಕೆಲಸ ಮಲ್ಪಡು ವಾ ರೀತಿ ಪ್ರಾಮಾಣಿಕವಾದ ಇಪ್ಪಡು ಪನ್ಪುನೈನು ಪ್ರಾಮಾಣಿಕವಾದ ಬೊಕ್ಕ ಪ್ರಾಯೋಗಿಕವಾದ ಇಡೀ ಸಮಾಜಕ್ಕೆ ತೋರಿಸಬಾರ್ದು ಕೊರ್ನಾರು ಶ್ರೀ ರಾಮ ಕಿನ್ನಿಗೋಳಿ ಸಮಸ್ತರ್ನ ಪರವಾದ ಇರೆಗೆ ಸೊಲ್ಮೆನ ಸಂದಾಯಿತ ಮಲ್ತಂದುಲ್ಲ ಧಾರ್ಮಿಕ ಸಭಾ ಕಾರ್ಯಕ್ರಮದ ಧರ್ಮ ಚಾವಡಿದ ಪಡಿಪಿರೆಡಿ ಈರ್ನ ಬಟ್ಟೆಲಿಗೆ ಏ ಗೌರವನು ಕೊರೊಂದುಲ್ಲ ಸ್ವೀಕಾರ ಮಲ್ತನಂಚನ ಇರೆಗೆ ಸೋಲೈತ ಸೋಲ್ಮೆನ ಸಂದಾಯಿತ ಮಲ್ತಂದು ದುಂಡುಗು
ಹರಿ ಓಂ. ಶ್ರೀಯುತ ಗೋಪಾಲ ತಾಲಿಪಡ್ಪು, ದಾಮೋದರ ನಚ್ಚ, ಸುರೇಶ್ ಕುಳೂರು, ಸುರೇಶ್ ಕುಮಾರಿಯ ಮಂಗಲ್ಪಾಡಿ ದಯಮಂತದ್ದು ವೇದಿಕೆದ ಎದುರುಭಾಗಡ ಬತ್ತದು ಕುಳ್ಳೋಡೊಂದು ಕೇನೊಂದಿಲ್ಲ. ದಾಮೋದರ ನಚ್ಚ, ಗೋಪಾಲ ತಾಲಿಪಡ್ಪು, ಸುರೇಶ್ ಕುಳೂರು, ಸುನಿಲ್ ಕುಮಾರಿಯ ಮಂಗಲ್ಪಾಡಿ ದಯಮಂತದ್ದು ವೇದಿಕೆದ ಎದುರುಭಾಗ ಬಲೆ. ದಾಮೋದರ ನಚ್ಚ ದಯಮಂತದ ಬಲೆ. ಸುರೇಶ್ ಕುಳೂರು, ಸುನಿಲ್ ಕುಮಾರಿಯ ಮಂಗಲ್ಪಾಡಿ ಬಲೆ. ಆತ್ಮೀಯ ಭಗವದ್ಭಕ್ತ ಬಂಧುಲೆ, ಎಂಕಲಿಗೆ ಎಂಕಲ್ನ ಮಣ್ಣು ಬೋಡು, ಮೂಲ ಬೋಡು, ದೈವದೇ ಬೇರು ಬೋಡು ಪನ್ಪನ ಮಲ್ಲ ಒಂಜಿ ಅಂಗಲಾಪುಡು ಎಂಕಲಿಗೆ ಎಂಕಲ್ನ ಜೀವನದ ಒಟ್ಟಿಗೆ ಎಂಕಲ್ನ ಕ್ಷೇತ್ರಗಳ ಅಭಿವೃದ್ಧಿ ಆವಡೊಂದು ಇರ್ಲು ಪಗೆಲು ಈ ಕ್ಷೇತ್ರಕ್ಕೆ ಬೋಡೋದು ಬೆಂದಿನಂಚಿನ ಶ್ರೀ ಗೋಪಾಲ ತಾಲಿಪಡ್ಪು, ಸುನಿಲ್ ಕುಮಾರ್ ಮಂಗಲ್ಪಾಡಿ, ದಾಮೋದರ ನಚ್ಚ, ಸುರೇಶ್ ಕುಳೂರ್ ಈ ಧರ್ಮಗದ್ದಿಗೆಡು ಕ್ಷೇತ್ರದ ಕಾರ್ಯಕರ್ತರ ಒಂಜಿ ಭಿನ್ನಯ ದಯಮಲ್ತದು ಐನಾತು ಬೇಗ ಈ ಸನ್ಮಾನ ಕಾರ್ಯಕ್ರಮವನ್ನು ಮುಂದುವರಿಸೋಡು ಐಕ್ ಬೋಡ್ತನಂಚಿನ ಫಲಪುಷ್ಪ ಸ್ಮರಣಿಕೆನು ಐನಾತು ಬೇಗ ರೆಡಿ ಮಲ್ಪುಲೆ. ಗೌರವಾನ್ವಿತ ದಯಾನಂದ್ಜಿ ಕತ್ತಲ್ ಸಾರು ಸಾಧಾರಣ 2 ಗಂಟೆಗೆ ಈ ಲೇಸಿಗೆ ಬೋಡಾದು ಅಂಚಿನೆ ವಿನಯ್ ಕುಮಾರ್ ಮಂಗಲ್ಪಾಡಿ 2 ಗಂಟೆಗೆ ಈ ಮಣ್ಣಿಗೆ ಎತ್ತುದುಲ್ಲೇರಿ ಪೊರ್ತುದ ತುರ್ತನು ತೆರಿಯೊಂದು ದಯಮಲ್ತದ ಎಂಕಲೊಟ್ಟಿಗೆ ಸಾಕಾರ ಮಲ್ಪೊಂದು ನಿಗಲ್ದ ಭಿನ್ನೈತ ಮಲ್ತೊಂದುಲ್ಲ ನಾನಲ್ಲ ಒಂಜಾತ್ ಮಾನಾತಿಗೆ ನಡಪೆರೆ ಉಂಡು ಅಂಚಿನೆ ಬೊಲ್ಮನದ ಲೇಸನ್ನು ಕೊರಿಯ ಬೊಲ್ಮನದ ಮತಿಪನ್ನು ಕೊರಿಯರೆ ಒಂಜಾತಿ ಅತಿಥಿ ಅಭ್ಯಗೆ ತೆರೆ ವೇದಿಕೆ ಉಳ್ಳೇರಿ ಐದು ಬುಕ್ಕ ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಡಪೆರೆ ಉಂಡು ಪದಾಧಿಕಾರಿಗಳು ದಯಮಲ್ತದ ಎಂಕಲೊಟ್ಟಿಗೆ ಸಾಕಾರ ಮಲ್ಪುಲೆ ಐನಾತು ಬೇಗ ಸನ್ಮಾನ ಕಾರ್ಯಕ್ರಮಕ್ಕೆ ಬೋಡ್ತನಂಚಿನ ಮಾತ ವಸ್ತುಲೇನು ತಯಾರು ಮಲ್ತದೆ ಎಂಕಲೊಟ್ಟಿ ಸಾಕಾರ ಮಲ್ಪುಲೆ ಭಿನ್ನೈತ ಮಲ್ತೊಂದಿಲ್ಲ. ಕ್ಷೇತ್ರದ ಅಭಿವೃದ್ಧಿಗೆ ಇರ್ಲಿದ ಮೈಂದೆ ಪಗೆಲಿದ ದೊಂಬು ಇಂದೇನು ಒಯ್ಯಿನ್ಲ ಗುಮನ ಮಲ್ಪಂದೆ ಗನ್ನಿ ಮಲ್ಪಂದೆ ಎಂಕಲೊಟ್ಟಿಗೆ ಈ ಕ್ಷೇತ್ರದ ಅಭಿವೃದ್ಧಿಗೆ ಬಿಂದಿನಂಚನ ಶ್ರೀ ಗೋಪಾಲ ತಾಲಿಪಡ್ಪು, ಸುನಿಲ್ ಕುಮಾರ್ ಮಂಗಲ್ಪಾಡಿ, ದಾಮೋದರ ನಚ್ಚ, ಸುರೇಶ್ ಕುಳೂರು ಬೆರೆಗೆ ಮೆಕ್ಲೆಗೆ ಈ ಗದ್ದಿಗೆಡೆ ಗೌರವಾರ್ಪಣೆ.
ಆತ್ಮೀಯ ಭಗವದ್ಭಕ್ತ ಬಂಧುಲೆ ಬಾಕೋಡ ಸಮುದಾಯದ ಕಲೆ ಕಾರ್ಮಿಕ ಜಿಜ್ಜಿನಂಚನ 11ಮ ದೈವಸ್ಥಾನಡು ಒಂಜಾಯಿನಂಚನ ಕೂಡಾಲ್ ಶ್ರೀ ಕೋಮರಾಯ ಚಾಮುಂಡೇಶ್ವರಿ ದೇವಸ್ಥಾನ ಪಚ್ಚಿಲಂಪಾರೆ ಏನಿ ಕಾಲಡು ಸರ್ವ ಸತ್ಯುಳು ಈ ಮಣ್ಣಡು ನೆಲೆಯೂರಿಯರು ಪಂಪನಾಯಿನೆ ತೆರಿದು ಈ ಮಣ್ಣು ಅಭಿವೃದ್ಧಿ ಆವಡು ಈ ಮಣ್ಣು ಬೆಳಗೊಡು ತನ್ನ ಮುಖೇನ ಕುಟುಂಬ ಸಂಸಾರ ಅದ್ವೇರು ಪೆದ್ವೇರು ಈ ಗ್ರಾಮ ದ ಸರ್ವೇರೆಗಳ ಎಡ್ಡೆ ಪೂತಿಗೋಡು ಪನ್ಪನ ಒಂಜೇ ಒಂಜಿ ಉದ್ದೇಶಡೆ ಇರ್ಲದ ಮೈಂದಿನ ಪಗಿಲದ ದೊಂಬುನು ಗನ್ನಿ ಗುಮನ ಮಲ್ಪಂದ ಈ ಕ್ಷೇತ್ರಕ್ಕೆ ಬೋಡೋದು ಇರ್ಲು ಪಗಿಲು ಬೆಂದಿನಂಚಿನಾರು ಶ್ರೀ ರಾಮ ಕಿನ್ನಿಗೋಳಿ ಮಂಗಲ್ಪಾಡಿ ಶ್ರೀ ರಾಮ ಕಿನ್ನಿಗೋಳಿ ಅರ್ನ ಧರ್ಮಪತ್ನಿ ದಯಮಲ್ತದು ಮಿತ್ತ ಚಾವಡಿಗೆ ಬರೋಡೊಂದು ಅರಡ ಭಿನ್ನಾಯ್ತ ಮಲ್ತಂದಿಲ್ಲ ದಯಮಲ್ತದು ಶ್ರೀ ರಾಮ ಕುಳೂರು ಎಂಬೇರ್ನ ಧರ್ಮಪತ್ನಿ ಮಿತ್ತರ್ಮೆಗೆ ಬರಡೊಂದು ಇರಡ ಬೆನ್ನಾಯ್ತ ಮಲ್ತಂದಿಲ್ಲ ಅಂಚನೆ ಈ ಮನ್ನದ ಸಂಸಾರಲು ಪಂಡ ಟೀಮ್ ಕುಡಾಲ್ ಶ್ರೀ ಪನ್ಪುನ ಒಂಜಿ ಸಂಘಟನೆ ಮಲ್ತೊಂದು ಈ ಮನ್ನದ ನನದ ಸಂಸಾರಲು ಪಂಡ ನನದ ಬೊಲಿಕೆಲು ಅಂಚಿತ್ತಿನ ಟೀಮ್ ಕುಡಾಲ್ ಶ್ರೀ ಪನ್ಪುನ ಜವನೇರ್ನ ಸಂಘಟನೆ ಮಾತೆರ್ಲ ಒಟ್ಟು ಸೇರಿದು ಇಂಚಿತ್ತಿನ ಪುಣ್ಯಾತ್ಮರೆಗೆ ಈ ಭವ್ಯವಾಯಿನ ವೇದಿಕೆಡೆ ಮಾನಾತಿಕೆ ಮಲ್ಪನಂಚಿನ ತೀರ್ಮಾನ ಮಲ್ತೊಂಡರು ಆಯ್ತ ಫಲವಾದೆ ಏನೇ ಕರ್ನಾಟಕ ರಾಜ್ಯ ತುಳು ಸಾಹಿತ್ಯ ಅಕಾಡೆಮಿದ ಪೂರ್ವ ಅಧ್ಯಕ್ಷರೇ ಗೌರವಾನ್ವಿತ ದಯಾನಂದ ಜಿ ಕತ್ತಲ್ ಸರ್ ಅರೆನ ಅಮೃತ ಅಸ್ತುಡು ಈ ಮಲ್ಲ ಒಂಜಿ ಗೌರವಾರ್ಪಣೆ ಟೀಮ್ ಕೂಡಾಲ್ ಶ್ರೀದ ಮಾತ ಸದಸ್ಯರೊಂಜಿ ಭಿನ್ನಾಯ್ತ ಮಲ್ತೊಂದಿಲ್ಲ ದಯಮಲ್ತದ ಐನಾತ್ ಬೇಗ ಮಿತ್ತರ್ ಮೇಗ ಪೋದು ಈ ಮಾನಾತಿಗೆನು ಮುಂದುವರಿಸಲು ನಿಖಿಲ ಭಿನ್ನಾಯ್ತ ಮಲ್ತೊಂದಿಲ್ಲ ಟೀಮ್ ಕೂಡಾಲ್ ಶ್ರೀದ ಮಾತ ಪದಾಧಿಕಾರಿ ಲಕ್ಕಡ ಭಿನ್ನಾಯ್ತ ಮಲ್ತೊಂದಿಲ್ಲ ಶ್ರೀ ದಯಾನಂದ ಕತ್ತಲ್ ಸರ್ ಅರನ ಸಂಬುಕೊಡು ಶ್ರೀ ರಾಮ ಕಿನ್ನಿಗೋಳಿ ಕುಳೂರು ದಂಪತಿಗಳಿಗೆ ಗೌರವಾರ್ಪಣೆ ಈ ಗೌರವಾರ್ಪಣೆ ಟೀಮ್ ಕುಡಾಲ್ ಶ್ರೀ ಸದಸ್ಯರು ನಡೆದಿದೆ ಕ್ಷೇತ್ರದ ಅಭಿವೃದ್ಧಿಗೆ ಬೋಡಾದು ಇರ್ಲು ಪಗೆಲು ಬೆಂದಿದೆ ಈ ಮೂಲದ ಬಗ್ಗೆ ನನದ ಸಂಸಾರಗಳಿಗೆ ಎಡ್ಡೆಪ್ಪನು ಸಂದೇಶ ಕೊರತು ಒಂದು ಕ್ಷೇತ್ರ ಅಭಿವೃದ್ಧಿಗೆ ವಾ ರೀತಿ ಪ್ರಾಮಾಣಿಕವಾದ ಬೆನೋಡು ಪನ್ಪುನೈನ್ ಪ್ರಾಮಾಣಿಕವಾದಲ ಪ್ರಾಯೋಗಿಕವಾದಲ ತೋಷ್ಪೈದ ಕೊರ್ನಂಚಿನ ಪುಣ್ಯಾತ್ಮೆ ಶ್ರೀ ರಾಮ ಕಿನ್ನಿಗೋಳಿ ಒಬ್ಬೆ ಒಂಜಿ ಯಶಸ್ವಿ ಪುರುಷನ ಸಾಧನದ ಪಿರವು ಒಂಜಿ ಪೊಂಜವನ ಶ್ರಮ ಉಪ್ಪುಂಡಿಗೆ ಅಂಚಿನೆ ಶ್ರೀ ರಾಮ ಕಿನ್ನಿಗೋಳಿ ಎಂಬೇರು ಈ ಮಣ್ಣಿಗೆ ಬೋಡಾದು ಈತೊಂಜಿ ಶ್ರಮ ಬರೋಡು ದಂಡ ಆರ್ನ ಧರ್ಮಪತ್ನಿನ ಸಹಕಾರ ಸಲಹೆ ಖಂಡಿತವಾದಿತ್ತನೆ ಐದಾತ್ರನೆ ಆರ್ನ ಸಹಕಾರಲ ಇತ್ತರದಾತ್ರನೆ ಶ್ರೀ ರಾಮ ಕಿನ್ನಿಗೋಳಿ ಎಂಬೇರು ದಿನಪೂರ್ತಿ ಈ ಕ್ಷೇತ್ರಡೆ ಇತ್ತದೆ ಕ್ಷೇತ್ರದ ಮಾತ ಮರ್ಗಿಲಿಡ್ಲ ಬೇಲೆ ಮಲ್ತೊಂದು ಜವನರಿಗೆ ಒಂಜಾತಿ ಸಲಹೆಯನ್ನು ಕೋರೊಂದು ಮೆಂಚ ಮಣ್ಣನ್ನು ಒರಿತನೋಡು ಮಣ್ಣದ ಕಲೆ ಕಾರ್ಮಿಕನು ಎಂಚ ತೆರಿಯನೋಡು ಐನ ಎಂಚ ಒರಿತದು ನನದ ಸಂತತಿಗೆ ತೆರಿಪಾದು ಕೊರಡು ಪನ್ಪುನೈನ್ ಪ್ರಾಮಾಣಿಕವಾದ ತೆರಿಪಾದು ಕೊರ್ನಾರು ಶ್ರೀ ರಾಮ ಕಿನ್ನಿಗೋಳಿ ನೆಕ್ ತಾಂಗ ತರ್ಕೇಳ್ದ ಸಾಕಾರ ಕೊರ್ನಾರು ಆರ್ನ ಧರ್ಮಪತ್ನಿ ಅಂಚಾದು ಈ ದಂಪತಿಲೆಗ್ ಈ ಮಲ್ಲ ವೇದಿಕೆಡೆ ದಯಾನಂದ ಜಿ ಕತ್ತಲ್ ಸಾರ್ ಅಂಚನೆ ಅತಿಥಿ ಅಭ್ಯಾಗೆ ತೇರ್ನ ಸಮ್ಮುಕೊಡು ಮಾನಾತಿಗೆ ಈರ್ನ ಮಟ್ಟೆಲಿಗೆ ಪಾಡ್ನಂಚಿನ ಈ ಮಾನಾತಿಗೆನ ಸ್ವೀಕಾರ ಮಲ್ತದು ನನಲ ಕ್ಷೇತ್ರ ಅಭಿವೃದ್ಧಿ ಎಂಕ್ಲೆಗೆ ಮಾತ ರೀತಿದ ಆಶೀರ್ವಾದನ ಮಲ್ಪಡು ಪಂಡದ ನಿಗಿಲ್ದ ಭಿನ್ನಾಯ್ತ ಮಲ್ತನ್ವ ಕ್ಷೇತ್ರದ ಎಡ್ಡೆಪ್ಪುಗು ಬೋಡಾದು ಇರ್ಲು ಪಗೆಲು ಬೆದ್ದಿನಂಚಿನ ಎಂಬೆರನ ಶ್ರಮನು ಗುರುತಿಸಿನಂಚಿನ ಟೀಮ್ ಕುಡಾಲ್ ಶ್ರೀ ಈ ಸದಸ್ಯರಿಗಿಲ ಸೊಲ್ಮೆಲನ ಸಂದಾಯ್ತ ಮಲ್ತನ್ವ ದಯಪಂಡ ಒಂಜಿ ಕ್ಷೇತ್ರದ ಅಭಿವೃದ್ಧಿಗೆ
ಎಂಚ ಶ್ರಮ ವಹಿಸಿರು ಪನ್ಪುನೈನ್ ಸತ್ಯಳು ನಿಖಿಲಿಗೆ ಎಡ್ಡೆ ಗೇನ ಶಕ್ತಿದ ಮುಖೇನ ತೆರಿಪಾದು ಕೋರಿಯರು ಸತ್ಯಳು ಗೇನ ಶಕ್ತಿ ತೆರಿಪಾದು ಕೋರಿಯರು ಆ ಪ್ರಕಾರವಾದ ಏನೇ ಅರೆನೆ ಗೌರವಿಸೋಡು ಪನ್ಪನ ಒಂಜಿ ಭಾವನೆ ನಿಖಿಲಿಗೆ ಬರ್ತಂಡೆ ಐಕ್ಯಪಡಾದ ಟೀಮ್ ಕುಡಾಲ್ ಶ್ರೀದ ಮಾತ ಸದಸ್ಯರಿಗಿಲ್ಲ ಸೊಲ್ಮೆನ ಸಂದಾಯ ತಮ್ಮಲ್ತಂದು ನನಾತ್ ಕ್ಷೇತ್ರ ಅಭಿವೃದ್ಧಿ ಮಾತ ರೀತಿದ ಸಾಕಾರ ಮಲ್ಪುಲೆ ಕ್ಷೇತ್ರದ ಸರ್ವಸತ್ಯುಳ್ನ ಅನುಗ್ರಹ ಸರ್ವೇರ್ನ ಮಿತ್ತು ಇಪ್ಪಡು ಪನ್ಪನ ಆಶಾ ಭಾವನೆ ವ್ಯಕ್ತಪಡಿಸೊಂದು ಮಾತೆರೆಗಿಲ ಸೊಲ್ಮೆಲನ ಸಂದಾಯಿತ ಮಲ್ತೊಂದುಲ್ಲ ಟೀಮ್ ಕುಡಾಲ್ ಶ್ರೀದ ಮಾತ ಸದಸ್ಯರೇ ಮಲ್ಲ ಮನಸ್ಸಡು ಕೊರ್ನಂಚಿನ ಈ ಎಲ್ಲಿಯ ಮಾನಾತಿಗೆನೆ ಮಟ್ಟೆಲಿಗೆ ಪಾಡ್ನಂಚಿನ ಶ್ರೀ ರಾಮ ಕಿನ್ನಿಗೋಳಿ ದಂಪತಿಗಳಿಗೆ ಸೊಲ್ಮೆನನ್ನು ಸಂದಾಯಿತ ಮಲ್ತೊಂದುಲ್ಲ ಮೋಕಿದ ಭಗವದ್ಭಕ್ತ ಬಂಧುಲೆ ಇನಿತ ಧರ್ಮಗದ್ದಿಗೆಡೆ ಪೊರ್ತುಗು ಸರಿಯಾದ ಬತ್ತದು ಬುಲ್ಮನದ ಮದಿಪುದ ಪನಿದೇಸನ ಬಿರ್ಕದು ದೇಶದ ಬೇಂಕೆಗೆ ಪಣಿ ಬರ್ಸ ಬನ್ನಗ ಎಂಚ ತಂಪು ಆಪುಂಡ ಅಂಚನೆ ಉಂಜಾತ ಎಡ್ಡೆ ಪುದ ಸಂದೇಶನ ಕೊರ್ನಂಚಿನ ಪೂಜ್ಯ ದಯಾನಂದಜಿ ಕತ್ತಲ್ ಸರ್ ಅಂಚನೆ ನನರಿ ಮಲ್ಲ ಬಿನ್ನೆ ಐನಂಚಿನ ಶ್ರೀಯುತ ವಿನಯ್ ಕುಮಾರ್ ಮಂಗಲ್ಪಾಡಿ ಉಂಜಾತ ಕಾರ್ಯನಿಮಿತ್ತವಾದ ದುಂಬುಪ ಒಂದುಲ್ಲೆರೆ ಅಕಲೇನೆ ಮೋಕೆಡೆ ಅಕಲ್ನ ಪಾತ ಪುರ್ಪಗು ಪುಟ್ಯ ಪಾಡೊಂದು ಈ ಲೇಸಿಡ್ದು ಬೀಳ್ಕೊಡೊಂದುಲ್ಲ ಈ ಪೊರ್ಲಕಂಠದ ಲೇಸಿಡೆ ಪಾಲ್ಪಡೆಯನ ಎರೆಗೆ ಸೊಲೈತ ಸೊಲ್ಮೆನ ಸಂದಾಯಿತ ಮಲ್ತೊಂದು ನನಾತ್ 17ಮ ಸ್ಥಾನದ ಸರ್ವ ಸತ್ಯಳು ಆ ಚಿತ್ತೋಳು ಇಂಚಿತ್ತಿ ಲೇಸಿಡಿ ಪಾಲ್ಪಡೆಯದು ಬೊಲ್ಮನದ ಮದಿಪುನ ಕೊರ್ಪು ನಂಚಿನ ಮಾತ ಯೋಗ್ಯ ಭಾಗ್ಯలను ಹೊದಗೋಡು ಪಂಡದ ಸತ್ಯೊಡ್ಡ 10 ಬಿರಲು ಜೋಡಿಯಾದ ಭಕ್ತಿ ಮದಿಪುಡು ಮದಿತೊಂದುಲ್ಲ ದುಂಬುಗು ಈ ಪೊರ್ಲಕಂಠದ ವೇದಿಕೆಡೆ ಶ್ರೀಯುತ ಹರೀಶ್ ಶೆಟ್ಟಿ ಮಾಡ ಈ ಕಾರ್ಯಕ್ರಮಕ್ಕೆ ಎಡ್ಡೆಪ್ಪನ ಬೈಕ್ ಕುಡಿದು 2 ಭಿನ್ನಾಯ್ತ ಅಂತನ್ವ ದಯಾಂದ ಕತ್ತಲ್ ಸರ್ ಅಕಡೆ ಪಣ್ಲೇಕೊನೆ ದಯ ಪಂಡ ನಮ್ಮ ಪಾತಿರ್ನಕ್ಲತ್ತು ನಮ್ಮೆಡ್ದು ಆಪನಾತ್ ಕೆಲಸ ಕಾರ್ಯ ಮನ್ಪುನಕ್ಲ ಅಂಚನೆ ತೊಂಜಿ ಮೈಕ್ಕದ ಪೋಡಿಯಮ್ಮಲ್ಲಿ ಅಂಚಿ ದಿವಡದ ಬತ್ತನ ಸನ್ಮಾನ ಪುರಾಣ ಅಂಚಿತ್ತಂದ ಅವು ದೈವಲ್ಪರ ಸಂಕಲ್ಪ ಆರಾಧ್ಯ ದೇವ ಕೋಮಾರ ಚಾಮುಂಡೇಶ್ವರಿಗೆ ಏನು ಕೈ ಮುಗಿಯೊಂದು ಅಂಚನೆ ಬಾಕುಡ ಸಮುದಾಯದ ಮಾತ 17ನೇ ಸ್ಥಾನದ ಗುರು ಹಿರಿಯನಕ್ಲೆಲ್ಲ ತರ ತಗ್ಗ ಒಂದು ಅಂಚನೆ ವೇದಿಕೆಡಿತನ ಮಾತ ಹಿರಿಯರು ಗಣ್ಯರಿ ಭಿನ್ನರಿಗೆಲ್ಲ ಏನು ತರ ತಗ್ಗ ಒಂದು ಎನ್ನ ವೇದಿಕೆ ಉಪ್ಪು ನನ್ನ ಬಾಕೋಡು ಸಮಾಜ ಮಾತ ಅಪ್ಪನಕ್ಲೆ ಅಣ್ಣನಕ್ಲೆ ಮೆಗ್ದಿನಕ್ಲೆ ಅಕ್ಕನಕ್ಲೆ ಮಾತಿರ್ಲಾನು ಕೈ ಮುಗಿಯೊಂದು ಒಂದು ಪಾತಿರ್ನ ಸಮಯತ್ತು ದಯಪಂಡ ಎಂಕಲ್ನ ನನ್ನ ಕಾರ್ಯಕ್ರಮ ಕೊರ್ಪುನಕ್ಲೆ ನಮ್ಮ ಊರ್ದಕ್ಲಿ ನಮ್ಮೊಟ್ಟಿಗೆ ಪುನಕ್ಲಿ ದಯಪಂಡ ಒಂಜಿ ತಿಕ್ಕಡಿ ಇಂಚೆನೆ ಮಲ್ಲ ಸಭಾ ಕಾರ್ಯಕ್ರಮ ಮಾಡಿ ಅಕ್ಲೆಗೆ 10 ಗಂಟೆಗೆ ಸಮಯ ಕೊರದಿತ್ತಂದ್ರೆ ಬತ್ತನ ಅತಿಥಿನ ಅಕ್ಕಲಿ ಪಾತೆರನ್ನು ಪೋಯಿನ್ನೆ ಗಂಟೆ 12 ಗಂಟೆ ಕರಿದನ್ನು ಅಕ್ಕಲಿ ವೇದಿಕೆ ತಿಕ್ಕಿನ ರಾತ್ರಿ 2 ಗಂಟೆ ಆಯ್ತಂದು ದಯಪಂಡ ಆಯ್ತು ಮಾತೆರ್ಲ ಶಾಲೆ ಕಾಲೇಜಿಗೆ ಪೋಪುನಂಚಿನ ಜೋಕುಲು ಪುರ ಒಲ್ಲೇರು ಐನಡ್ದವರ ನಮ್ಮ ಪಾತ್ಯರು ಉಪ್ಪು ನಕ್ಲತ್ತು ಯಾ ನಾತೆ ಪನ್ಪನೆ ನಮ್ಮ ಬಾಕುಡ ಸಮುದಾಯದ ಎಂಚರುಂಡು ಆಚಾರ ಉಂಡ ಆ ರೀತಿ ನಿಯಮ ಉಂಡ ಇನ್ನು ಪೂರ ನಮ್ಮ ಪಾಲನೆ ಮನ್ಪುಗ ನನ್ನ ದುಂಬುಗ ತಂಜಿ 17ಮ ಸ್ಥಾನದ ಹಿರಿಯರ ನಕ್ಲ ಪುರ ಒಂಜಿ ಒಕ್ಕೂಟ ಪುರ ಆತಂದು ಖಂಡಿತ ಬದಲ ಅಕ್ಕಲೊಂಜಿ ಮಾರ್ಗದರ್ಶನ ತಂಚನೆ ನಮ್ಮೊಂಜಿ ಕಟ್ಟಲ್ಲಿ ಎಂಚರುಂಡ ಯಾನ್ ಪನ್ಪನೆ ಆತೆ ವಾ ಊರ್ದ
ಏರೆ ತಂತ್ರದಾರ ಬರಡ್ತು ಬಲಿಮೆದಾರ ಬರಡು ಆಂಡ ಅಕ್ಕಲ್ಡ ನಮ್ಮ ಈ ಊರದ ಎಂಚಿನ ಕಟ್ಟುಪಾಡುಂಡ ನಮ್ಮ ಸಾನದ ಕಟ್ಟುಪಾಡುಂಡ ಐನಕ್ಲೆ ನಮ್ಮ ತೆರಿಪವನ್ನ ದಯಪಂಡ ಪ್ರಾದೇಶಿಕವಾದ ಬೇತೆ ಬೇತೆ ಒಂಜಿ ದಕ್ಷಿಣ ಕನ್ನಡ ಒಂಜಿ ಸಂಸ್ಕೃತಿ ಬೇತೆ ಪುಂಡು ಉಡುಪಿಗೆ ಪೋನಾಗ ಕೊಡನಿ ಸಂಸ್ಕೃತಿ ಪುಂಡು ಪ್ರಾದೇಶಿಕವಾದ ಆಂಡ ನಮ್ಮ ಎಂಚಿನ ಮುಲ್ತ ಸಂಸ್ಕೃತಿ ಉಂಡ ಆ ನೇಮ ನೆರಿಗೆ ಎಂಚಿನ ಬರ ನಡಪುಂಡ ಐನಕ್ಲೆ ಪನೋಡು ಎಂಕಲ ಕ್ರಮ ಇಂಚ ಮುಲ್ತ ನಡದು ಖಂಡಿತವಾದಲ್ಲ ಐಕ್ಲೈಕಲ್ ಒಯ್ಪೇರೆ ನಮ್ಮ ಪಂಡು ಜನ ಅಕ್ಲೆ ಗೊತ್ತು ಪಂಡ ಅಕ್ಕಲ್ ದಾದನ ಕಲ್ತನ ವಿದ್ಯೆಡ್ ನೆನಪರ ಪನೊಂದು ಪೇರೆ ಅವೇ ರೀತಿ ನಾನು ಎಲ್ಲೊಂಜಿ ಜೋಕ್ ಪಂಡದು ಎನ್ನ ರಡ್ಡು ಪಾತ್ರ ಮುಕ್ತ ದಯಪಂಡ ಒಂಜಿ ಮಲ್ಲ ಸಭಾ ಕಾರ್ಯಕ್ರಮ ಅಂಡಿ ದಯಪಂಡ ಪಾತ್ರೆ ಪುನಃ ಅಂಚ ರಡ್ಡು 3 ಗಂಟೆ ಅಂಡ್ ಕಾರ್ಯಕ್ರಮ ಇತ್ತೇನೆ ಅಂತ ಕೆಲ ಜನ ಪಾತೆರು ಪೋಯರು ದಯಪಂಡ ಅಧ್ಯಕ್ಷರನ್ನು ಕುಲ್ಲಾದೇರು ಪಂಡ ಆರೆಗೂ ಪೋಯರೆ ಆಪುಜಿ ಸಭಾ ಕಾರ್ಯಕ್ರಮ ಮುಗಿಯಂದ ಬಕ್ಕ ಮಾತ್ರಗಳು ಪೋಯರೆ ಆಪುಂಡು ಅಂಚನೆ ಸಮಯ ಲಂಚ 2 ಗಂಟೆ ಸಭಾ ಕಾರ್ಯಕ್ರಮ ಮೂಜೇರಣ್ಣು ಶುರುವಾನಾಗ 4 ಗಂಟೆಗೆ ಸಮಯ ಕೊಡ್ತಾನಮ್ಮ ನರಳ ಆತಜಿ ಈ ವೇದಿಕೆ ಖಾಲಿ ಆತಜಿ ಕಡೆಗೆ ಎಂಟು ಸಭಾ ಕಾರ್ಯಕ್ರಮ ಮುಗಿದು ಲಾಸ್ಟ್ ಧನ್ಯವಾದ ಬತ್ತ ಪಂಡರಿಗೆ ಇಂದಿನ ಈ ಸಭಾ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸಿದ ಪನ್ನಾಗ ಅಧ್ಯಕ್ಷರ ಲೆತ್ತರಿಗೆ ಒಂದು ಏನು ವಹಿಸಿದ ನೆತ್ತು ಮಾರ 3 ಗಂಟೆ ಮೂಲ ಕುಳ್ಳುದೇನು ಸಹಿಸಿದಿನ ನಂದು ನೈನ್ಲ ಪಂಡ್ರಲ್ಲ ನಂದು ಆರಿಗೋಡ್ಲ ಪರ ಅಂಚನಿಕ್ಲ ಸಹಿಸಲಕ್ಕೆ ಮನ್ಪುಜಿ ನಾವು ಮಾತೆಲ್ಲ ಬಾಕೋಡ್ ಸಮುದಾಯದ ಒಂಜಿಕ ನಡೆದವರ ಸಮಾಜ ಜಾಗೃತಿ ಅವಡು ಜನ ಜಾಗೃತಿ ಅವಡು ನಮ್ಮ ಹಿಂದೂ ಧರ್ಮ ಒರಿಯಾಡು ಪಂಡದೆ ಒಂದು ವಿಶೇಷ ಅಂತ ನಾತೆ ಬಾಕೂಡ ಸಮುದಾಯದಕ್ಕಲ್ಲ ಪ್ರತಿ ಒಂಜಿ ಆ ಕಾರ್ಯಕ್ರಮಗಲ್ಲ ನಾವು ಉದಾಹರಣೆ ಪಂಡೇರು ಉವಿ ಎಂಕಲ್ಲ ಮೀಟಿಂಗ್ ದಾದನಗಲ್ಲ ನೆನೆಪಾಪನ ಹರೀಶಣ್ಣ ನಿಖಲ್ ಕುಟುಂಬದ ಒಂಜಿ ಸದಸ್ಯ ಲೆಕ್ಕ ನಿಖಲ್ ದಿವಂಡಾರ ನನಾತಲ ನಿಖಲ್ನ ಪ್ರೀತಿ ವಿಶ್ವಾಸ ಏನಡುಪ್ಪಾಡು ನನಾತ ಇಂಚನ ಒಂಜಿ ಧರ್ಮ ಕಾರ್ಯ ಮಲ್ಪುಂಡು ಅಂಚನ ಆರೋಗ್ಯ ಭಾಗ್ಯ ದೇವರ ಅನುಗ್ರಹ ಕಾಣಿದೆ ನಿಕ್ಲೆಲ್ಲ ಅಂಚನೆ ಒಂಜಿ ದೇವರನ್ನ ಈ ಒಂಜಿ ಬ್ರಹ್ಮಕಲಶ ಮಂತ್ರಾಡಿಗೆ ಈ ಕುಟುಂಬದ ಮಾತ್ರೆಗೆಲ್ಲ ಜೀವನದ ಸುಖ ಸಂತೋಷ ನೆಮ್ಮದಿ ಐಶ್ವರ್ಯ ಆರೋಗ್ಯ ಪಾತೆರಂದು ಅವಕಾಶ ಹೊಂದಿಸೊಂದು ಅನ್ನ ರಡ್ಡು ಪಾತೆರನ್ನು ಇರಮೈಸೊಂದುಲ್ಲೆ ಎಡ್ಡ ರೀತಿದ ಮದಿಪನ ಕೊರ್ನಂಚಿನ ಶ್ರೀಯುತ ಹರೀಶ್ ಮಾಡಾರಿಗೆ ಸುಲ್ಮೆಲು ನನ್ನದು ಬುಗು ಶ್ರೀಯುತ ಬಾಬು ಕುಬಣೂರು ಆರು ರಡ್ಡು ಪಾತೆರಡು ಈ ಕಾರ್ಯಕ್ರಮಕ್ಕೂ ಶುಭಾಶಯ ಕೊರಡುದು ಏನೊಂದಿಲ್ಲ ಹಲೋ ಪಾತೆರ ಆತ ಅನುಭವದ ಎಂಕ ಎನ್ನ ಕುಂಬಳ ಆರಿಕಾಡಿ ಜೀವಮಾದಿಗೆ ಹೊಂದಿಸ ಅಂದು ಒಂಜಿ ರಡ್ಡು ಪಾತೆರ ನನನಂಡ ಕತ್ತೆರ್ಸಾರು ಪಂಡರತ್ತ ಭೂತದ ವಿಷಯಡು ನಲ್ಕೆದಾಕಲು ಕಟ್ಟುಣೆ ಎಂಚಂದು 6 ಪಂಡು ಕೊರಿಯರು ನಮಕ್ ಅಕ್ಕಲು ಎಂಕಲ್ ನಾಡೆ ಭೂತ ಕಟ್ಟಿನಾಗ ಅಪ್ಪ ಸಾಯ್ತದೆ ಭೂತ ಕಟ್ಟಿದಾರೆ ಕುಂಬಳಾಡು ಆರಿಕಾಡಿಡು ಅಕ್ಕಲನ್ನು ಕ್ಯಾನ್ಸಲ್ ಏರಿಂದ ಬಣ್ಪೂಜಿ ಅಂಚನೆ ನನಗೂ 6 ಪಣ್ಣೇನು ನಮ್ಮ ತೆತ್ತವ ನೋಡು ದನ ನಂದವು ಭೂತ ಕಟ್ಟವನೆ ಈತು ಒಂತಿಗೇಡು ಈ ಕುಟುಂಬದ ಒಂತಿಗೇಡು ನಾವು ಕಟ್ಟವನೆ ಏತು ಬಂಗೋಡು ಕಟ್ಟವನೆ ಅಕ್ಕಲು ಎಂಚೆ ಹೊತ್ತು ಕಟ್ಟು ಬೇರೆ ಏರೇ ಗೊತ್ತು ಅಪ್ಪ ಸಾಯ್ತದೆ ಬಾಳ ಸಾಯ್ತದೆ ಮತ್ತು ಭೂತ ಕಟ್ಟಿ ಬೇರೆ ಎಂಕಳಿಗೆ ಬಡ್ಜೆಟ್ ಅಂತಿರ್ದಾರು ಎಂಕಲ ಪಂಡ ಅವು ಆಪೂಜಿ ಅವು ಬಡ್ಜೆಟ್ ಅಂತಿರ್ದಾರು ಬಂಡರು ಬಂತಿರ್ದಾರೆ ಭಯ ಆಡೆ ಬೋದಾನ ಬಂಡರು ಏನು ಬಂತಿಜಿ ಅಪ್ಪಗ ಅಕ್ಕಲೇ ಲಾಭದಿಗುಣ ಎಂಚಾಲ ಆಪುಂಡು ಅಂಚಾತಿ ಯಾನು ಏದಿಕೆಡು ಪಾತೆರುನ ಎತ್ತು ರಡ್ಡು ಪಾತೆರ ಅನುಕೂಲ ಅಂತ ಕೊರ್ನೇಕೆ ಈ ಕೋಮಾರಿ ಚಾಮುಂಡಿ ದೈವಗಳು ಅಕ್ಕಲೆಲ್ಲ ಏನಲ್ಲ ಎಡ್ಡ ಅನ್ಬಾರ್ದು ಕೇಳೋಣ ಎಡ್ಡ ರೀತಿದ ಮದಿಪನ ಕೊರ್ನ ಬಾಬಣ್ಣರೆ ಸುಲ್ಮೆಲು ನನ್ನ ದುಮುಗು ಈ ಲೇಸದ ಪರವಾದ ಶ್ರೀಯುತ ಭಾಸ್ಕರ ಹಿರಿಯರು ಪಚ್ಚಲಂಪರ್ ಅಧ್ಯಕ್ಷರು ಶ್ರೀ ಕೋಮರಾಯ ಚಾಮುಂಡಿ ದೇವಸ್ಥಾನ ಜೀರ್ಣೋದ್ಧಾರ ಕಮಿಟಿ ಐತ ಅಧ್ಯಕ್ಷರಾದರು ಅರ್ರಡ್ಡು ಎಡ್ಡೆ ಮದಿಪನ್ನು ಪನೋಡು ಕೇನೋದುಲ್ಲ ಜಾಗಡ್ ನೆಲೆಯದಿತ್ತಿನ ನಮ್ಮ ಆರಾಧ್ಯ ದೈವ ಅಪ್ಪೆ ಕೋಮರಾಯ ಚಾಮುಂಡಿ ಅಂಚಿನ ಉಳ್ಳಾಳ್ದಿ ಅಪ್ಪೆ ಅಂಚಿನ ಧೂಮಾವತಿ ಅಪ್ಪೆ ಪರಿವಾರ ದೇವಗಳಿಗೆ ಸಾಷ್ಟಾಗ ವಂದನ ಮಂತ್ನೆ ಅಂಚಿನ ನಾ ಗುರಿ ಹಿರಿಯಾಕಲಿ ಅಂಚಿನ ವೇದಿಕೆಡ್ ಹಸಿನರ ಸಭಾಧ್ಯಕ್ಷರೇ ಅಂಚಿನ ಗಣ್ಯ ವ್ಯಕ್ತಿಗಳೇ ಈ ಮುಂಭಾಗಡ್ ಆಸೀನರಾದ ಸರ್ವ ಬಂಧು ಮಿತ್ರರೇ ಮಾತರೆಲ್ಲ ನಮಸ್ಕಾರ. ಕುಡಾಲ್ ಶ್ರೀ ಕೋಮರಾಯ ಚಾಮುಂಡಿ ದೇವಸ್ಥಾನದ ನವೀಕರಣ ಜನ ಬ್ರಹ್ಮಕಲಶೋತ್ಸವದ ಆ ಸಂತೋಷದ ಸಂಭ್ರಮದ ಸುದ್ದಿ ನಡೀತೆ ನಾಮುಳ್ಳ ಕ್ಷೇತ್ರದ ಮುಂಭಾಗದಿನ ಅಭವ್ಯವಾಯಿನ ಒಂಜಿ ಆನ ಚಪ್ರ ಅಂಚಿನ ಜೀರ್ಣಾವಸ್ಥೆ ಹಿಡಿತಿನ ಆ ದೇವಗಳನ್ನ ಆ ಸ್ಥಾನ ಮಂಡ್ಯದ ನವೀಕರಣ ಕೆಲಸ ಬುಕ್ಕಂಚಿನ ನಮ್ಮ ಪ್ರಾಥಮಿಕ ಕಾರ್ಯನಿರ್ವಹಿಸಿರಬಹುದಾದಿತ್ತಿನ ಆ ಕಾರ್ಯಗಳು ಅಂಚಿನ ಕೆಲವು ಕೆಲಸವರು ಮಂತದ್ದು
ಕುಟುಂಬಸ್ಥರಿಗೆ ಬತ್ತಿನ ಅದಿನ ಪದ್ಧತಿ ಗದ್ದರಿಗೆ ಪೂರ ಸೌಕರ್ಯಪ್ರದವಾಪನ ಅಂಚಿನ ಸಂತೋಷವಾದಿನ ಕೆಲಸ ಪೂರ ಮಂತೀರಿ ಈತೊಂಜಿ ಕೆಲಸ ಮನ್ಪಡಂದ ಯಾಕಲ್ಲಿ ಕೆಲಸ ಕದ್ದಲ್ ಸಾರ್ ಪನ್ನಂಚಿನಿ ನೆತ್ತ ಪಿರೌಡು ಏತೋ ಪ್ರಯತ್ನಗಳು ಏತೋ ಜನಗಳನ್ನ ಪ್ರಯತ್ನ ರಾತ್ರಿ ಪಗಲೆ ಅತ್ತಂದ ಏತೋ ಜನತದ ಪ್ರಯತ್ನದ ಫಲವಾದ ಇತ್ತು ನಮ್ಮ ಐತು ನಂಚಿನ ಈ ಸ್ಥಿತಿ ಬತ್ತದುಂಟು ಅಪ್ಪಗೊಜ್ಜಿ ಕುಟುಂಬದ ಅವಡು ಅವಳಾಂಡಲ್ಲ ಮಾತಾಯಿರಗಳ ಬರೀರ ಆಪುಜಿ ಎಂಗ್ಲ ಐತ ಪಿರೌಡು ಕೆಲವು ಜನ ಒಂಜಿ 10-15 ಜನ 10 ಜನ ಉಂಟ ಆಕಲ್ನ ಕಠಿಣ ಪ್ರಯತ್ನದ ಫಲ ఎవరెవరో ఇంట్లో పగలపూర నిరకరణ ఇల్లు పగలపూర బతుకు ఉండగా ಕೆಲವು ದಿನ ಒಂಜಾರಡ್ಡ ಜನಕಲು ಪೂರ ಇತ್ತಿನ ಸ್ಥಿತಿ ವಿಶೇಷ ಇತ್ತಂಡೆ ಮಂಗಲ್ಪಾಡಿದ ಸುನೀಲ್ ಒರಿಯಾಳ ಕೆಲಸ ಮಂತಿನ ದಿನಾಲ ಇತ್ತಂಡೆ ಅಂಚಿನ ನಮ್ಮ ರಾಮಣ್ಣನ ನೇತೃತ್ವಡು ಅಕಲು ಅಂತೆ ಜವನೇರಂಡಲ್ಲ ದಾಳ ಒಂಜಿ ಅಕಲ್ನ ಪರಾದಿ ಜಿಡ ಬೇಜಾರು ಜಂದೆ ಅಕಲು ಬತ್ತು ಜರಿ ಮೆಕ್ಕಲು ಬೆಚ್ಚದರೆ ಎಂಕಲ ಆತ್ಮಾರ್ಥವಾದ ಅಕಲು ಕೆಲಸ ಮಂತನ ಫಲ ಇತ್ತ ನಮ್ಮ ತೋಜೊಂದುಳ್ಳ ಇದೆ ಅವು ಹೌದು ದೇವಸ್ಥಾನ ತಿಂಗಳನ ದೇವಸ್ಥಾನ ಸರಿ ಮಾತಿರ ಬತ್ತು ಕತ್ತದು ಕಾತಂಡ ಕೆಲಸ ಆಪುಜಿ ಇತ್ತು ನಕಲು ಸಂತೋಷಡು ಎಂಕಲ್ನ ಆ ದೈವ ಹಾಗೆ ಅರ್ಪಿಸವಣಂಚಿನ ಸೇವೆ ನಮ್ಮತ್ತೆ ನಾವು ಗೊತ್ತುಂಡು ಈ ಪ್ರಪಂಚ 84 ಲಕ್ಷ ಸೃಷ್ಟಿ ಉಂಡು ಪನ್ಪುಣೆ ಐಟ್ಲ ಶ್ರೇಷ್ಠವಾಯಿನ ನಮ್ಮ ಮನುಷ್ಯ ಜನ್ಮ ಇಂಚಿನ ಎಡ್ಡೆಡ್ಡ ಕಾರ್ಯಗಳು ಅಂಚಿನೇ ಈ ಬ್ರಹ್ಮಕಲಶೋತ್ಸವ ಕ್ಷೇತ್ರ ನವೀಕರಣ ಇಂಚಪುರಂ ಅಂತಲೇ ಅವೇ ನಮಕೊಂಜಿ ನಮ್ಮ ಜೀವನದ ಬರ್ಪಣ ಭಾಗ್ಯ ಅವು ಮಾತ್ರೆಗಳ ಒದಗದಲ್ಲ ಬರ್ಪುಜಿ ಒದಗದು ಬರೀರ ಬಂಡ ಅಕಲೆಗಾಯ್ತಿನ ಯೋಗಲ ಇಜ್ಜಿಂದೇ ನಾವು ನೋಡಿ ಇದು ಬಂಡದು ನಮ್ಮ ಆ ಜೀವನ ಸಾಫಲ್ಯ ಆವಡುನಾಂಡ ಎಡ್ಡೆಡ್ಡ ಕೆಲಸ ಪೂರಮಂತದ್ದು ಆ ದೈವ ದೇವಗುರುನ ಅನುಗ್ರಹ ಆಶೀಸ್ವಾದ ಪಡೆಯೋಡುನಾಂಡ നമ്മള ಎಡ್ಡೆಡ್ಡ ಕೆಲಸ ಮಲ್ತದ್ದು ಉಂಡ ಮಾತ್ರ ನಮಕ್ ಅವು ಪ್ರಾಪ್ತಿ ಆಪಣೆ ಅಡ್ದುಕೊಂಡು ಹೆಚ್ಚ ಏನು ಪಾತಿರುಜಿ ಇಂಚಿನೊಂಜಿ ಕೆಲಸ ಕಾರ್ಯಕ್ರಮ ಒಂದಿನಕ್ಕೆ ಎಂಕಲ್ನ 15ನೇ ಸ್ಥಾನದ ಒಕ್ಕೂಟದ ಹಿರಿಯರಿನ ಇತ್ತೀರಿ ಕಾರ್ಯಕ್ರಮ ಭಾಗವಹಿಸೆಡುತ್ತುಂಡು ಆರಿಗೆ ಅಗತ್ಯ ಅದು ಪೋಯರು ಅಂಕಲ್ ನಾವು ಕೂಟದ ಪರವಾದಿಲ್ಲ ಅಂಚಿನೇ ಕುಬ್ಬಣೂರು ಶ್ರೀ ಕೋಮರಾಯ ಚಾಮುಂಡಿ ದೇವಸ್ಥಾನದ ಪರವಾದಿಲ್ಲ ಮಾತಿನ ಪರವಾದಿಲ್ಲ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಅಂಕಲ್ನ ಅಭಿನಂದನೆ ಸಲ್ಲಿಸ ಒಂದೆಲ್ಲ ಪರವಾದ ಮಾತ್ರೆಗಳ ದೇವರು ನಾನೆಲ್ಲ ಎಡ್ಡೆ ಆಯುಧ ಆರೋಗ್ಯ ಸೌಖ್ಯ ಕರುಣಿಸಡುಂದು ಮಾತಿರಲ ಒಂಜೇ ಬಂಗಾರಲ ಚಾಂಚಿಂಜಿ ಚಲ್ ಆ ಒಂದೇ ಈ ಸತ್ಯಗಳ ಜಾಕೆಟ್ ಮೆರಪಾಯಿರುತ್ತಿನ ಅವಕಾಶ ಆಶೀರ್ವಾದ ಅಕಲೆ ಗೊಪ್ಪಡಂದು ಪಂಡದ್ದು ರೆಡ್ಡು ಪಾತ್ರ ಅಂತ ದೇವಸ್ಥಾನದ ಅಭಿವೃದ್ಧಿಗೆ ಒತ್ತೋರು ಮಾಡಿ ಕೆಲಸ ಮಂತನ ಎಂಚ ಆಪಣ ಪಂಪಣಿಗೆ ನಿದರ್ಶನ ನಮ್ಮ ಕೂಡಲ ಶ್ರೀ ಕೋಮಾರ ಚಾಮುಂಡಿ ದೇವಸ್ಥಾನ ಪಂಡದು ನಮ್ಮ ಭಾಸ್ಕರ ಹಿರಿಯರು ನಂಗೆ ತೆರಿಪಾದ ಕೊರಿಯರು ನನ್ನದು ಮಗು ಒಂಜಿ ರಡ್ಡು ಗೌರವ ಸನ್ಮಾನ ಉಂಡು ಈ ಕ್ಷೇತ್ರಕ್ಕೆ ಬೋಡಾದ ಯುವ ಉದ್ಯಮಿ ಮಂಜುನಾಥ ಕಾರ್ಲೆ ಅವೇತು 17ನೇ ದೇವಸ್ಥಾನಗೂ ಸರ್ವ ರೀತಿಯ ಸಹಾಯ ಸಹಕಾರ ಕೊರ್ಪಣಂಚೆ ನಾವು ಒಂಜಿ ಸಮಾಜಮುಖಿ ವ್ಯಕ್ತಿ ಶ್ರೀಯುತ ಮಂಜುನಾಥ ಕಾರ್ಲೆ ಆರ ದಯಮಂತದ್ದು ಮಿತ ಚಾವಡಿಗೆ ಬರ್ತದೆ ಆರು ವೇದಿಕೆ ಆಸೀನ ರಾವಡೊಂದು ಕೇನೊಂದು ಆರೆಗೆ ಗೌರವ ಸನ್ಮಾನ ಉಂಡು ಅವೇ ರೀತಿ ರವಿ ಕಾಸರಗೋಡು ಆರ್ಲ ಮಿತ್ತ ಚಾವಡಿಗೆ ಬರೋಡೊಂದು ಕೇನೊಂದಲ್ಲ ಮಂಜುನಾಥ್ ಕಾರ್ಲೆ ರವಿ ಕಾಸರಗೋಡು ಅರುಣ್ ಕುಮಾರ್ ಆರ್ಲ ವೇದಿಕೆ ಬರೋಡೊಂದು ಕೇನೊಂದಲ್ಲ ದಯಮಂತದ್ದು ಸಮಯದ ಅಭಾವ ಉಂಡು ಆಯ್ನಾತು ಬೇಗ ಬರ್ತದು ಎಂಕಲೊಟ್ಟಿಗೆ ಕೈ ಜೋಡಿಸೋದು ಈ ಕಾರ್ಯಕ್ರಮದ ಯಶಸ್ಸಿಗೆ ನಿಖಲ್ನಲ್ಲ ಸಹಕಾರ ಉಂಡು ಪಂಪಣೆಯನ್ನು ತೆರಿಪಾದು ಕೊರಲೆ ದಯಮಂತದ್ದು ಬಲೆ ಮಂಜುನಾಥ್ ಕಾರ್ಲೆ ರವಿ ಕಾಸರಗೋಡು ಅರುಣ್ ಕುಮಾರ್ ದಯಮಂತದ್ದು ಬಲೆ ನಿಗ್ಲೆಗಾದ ಒಂಜಿ ಗೌರವ ಸನ್ಮಾನ ಮಲ್ಪೆರೊಂಡು ಸನ್ಮಾನ ಭಾಗವಹಿಸಿದ್ದು ಶ್ರೀ ದೈವದ ಕೃಪೆಗೆ ಪಾತ್ರರೊಂದು ವಿನಂತಿ ಮಂತಂದುಲ್ಲ ರವಿ ಕಾಸರಗೋಡು ದಯಮಂತ್ ಬಲೆ ರವಿಯನ್ನ ಹುಲ್ಪಲ್ಲರು ಬಲೆ
ಶ್ರೀಯುತ ಅರುಣ್ ಕುಮಾರ್ ಬೈಜರ್ ಅರ್ನ ಮಾತೃಶ್ರೀ ಬತ್ತದುಲ್ಲೇರು ಪಂಪಣಾಂಜಿ ಸೂಚನೆ ಬೈದಂಡು ಅರುಣ್ನ ಅಮ್ಮ ದಯಮಂತದ ವೇದಿಕೆ ಬಲೆ ಅರುಣ್ ಕುಮಾರ್ನ ಮಾತೃಶ್ರೀ ಅಮ್ಮ ವೇದಿಕೆ ಬರೋದಕ್ಕೆ ಏನೊಂದಿಲ್ಲ. ಅವೇ ರೀತಿ ಕೆ ರವಿ ಕಾಸರಗೋಡು ನಮ್ಮ ಸಕ್ರಿಯ ಕಾರ್ಯಕರ್ತರು. ಯುವ ಉದ್ಯಮಿ ಸಮಾಜಮುಖಿ ಕೆಲಸವನ್ನು ಮಲ್ಪನಂಚಿನ ಶ್ರೀಯುತ ಮಂಜುನಾಥ ಕಾರ್ಲೆ ಅರೆಗೆ ಕುಡಲ್ ಶ್ರೀ ಕೋಮರಾಯ ಚಾಮುಂಡಿ ದೇವಸ್ಥಾನದ ಇನಿ ಬ್ರಹ್ಮಕಲೋತ್ಸವ ಪ್ರತಿಷ್ಠಾ ಕಾರ್ಯಕ್ರಮದ ಪ್ರಯುಕ್ತವಾದ ಒಂಜಿ ಗೌರವ ಸನ್ಮಾನ ಮಾತೆರ್ಲ ಜೋರಾದ ಕೈಚಪ್ಪಾಲೆ ಕೊರದು ಅರೆಗೆ ಪ್ರೋತ್ಸಾಹ ಕೊರಡೋದು ಕೇಳೊಂದಿಲ್ಲ. ಶ್ರೀಯುತ ಮಂಜುನಾಥ ಕಾರ್ಲ ಅರೆಗೆ ಸೋಲ್ಮೆಲು ಅರೆಗೆ ಶ್ರೀ ಕುಡಲ್ ಕೋಮರಾಯ ಚಾಮುಂಡಿ ಪರಿವಾರ ದೇವಲು ಆಯುರಾರೋಗ್ಯ ಸುಖ ಸಂಪತ್ತು ಸೌಭಾಗ್ಯವನ್ನು ಕೊರಡೊಂದಕ್ಕೆ ನಂದು ನನ್ನದು ಮಗು ಈ ಲೇಸಿಡು ಬಾಕುಡ ಸಮಾಜ ಸೇವಾ ಸಮಿತಿದ ಅಧ್ಯಕ್ಷರೇನಂತಿನ ಶ್ರೀಮತಿ ಸುಜಾತ ಮಂಜೇಶ್ವರ ಅರು ರಡ್ಡು ಎಡ್ಡೆ ಪಾತೆರನು ನೆಟ್ಟು ಪನೊಡದು ಕೇಳೊಂದಿಲ್ಲ. ವೇದಿಕೆನೆ ಅಲಂಕಾರ ಮಂತನಂಜನ ಮಾತ ಗಣ್ಯ ವ್ಯಕ್ತಿಲೆ ಅಂಚನೆ ವೇದಿಕಡ ಮುಂಭಾಗಡು ಉಪ್ಪುನಂಚಿನ ಮಾತಾ ಸಮಾಜ ಬಾಂಧವರು ಕುಡಾಲು ಶ್ರೀ ಕೋಮರಾಯ ಚಾಮುಂಡಿ ದೇವಸ್ಥಾನದ ಜೀರ್ಣೋದ್ಧಾರ ಬೋಡಾದು ಒಂಜಾತು ದಿನರ್ದಿಂಚಿ ನಮ್ಮ ಸಮುದಾಯದ ಮುಖ್ಯ ವಾಹಿನಿಡು ಕೆಲಸ ಮಲ್ಪುನಂಚಿನ ಶ್ರೀ ರಾಮ ಕುಳೂರು ಆರು ಮಸ್ತ್ ಭಂಗ ಬತ್ತೊಂದಿತ್ತೇರು ಏಪ ಆರ್ಡ ಪಾತೆರ್ನಗಳ ಆರ್ನ ಬಾಯಿಡ ಆರ್ನ ದೈವಸ್ಥಾನದ ಜೀರ್ಣೋದ್ಧಾರದ ಬಗ್ಗೆನೇ ಪಾತೆರ ತಂದು ಬೇತೆ ಒಯ್ಯು ಪಾತೆರೆಲ್ಲ ಬರೋದು ಜಾನು ಇಂಚಿನ ಒಂಜಿ ವ್ಯಕ್ತಿ ನಿಕ್ಲ ದೈವಸ್ಥಾನಗ ಅಧ್ಯಕ್ಷರಾದ ತಿಕ್ನಂಚಿನ ನಿಕ್ಲ ಮಲ್ಲ ಭಾಗ್ಯ ಪಂಡದ ನೆನ್ತೊನ್ವೆ ದಾಯಪಂಡ ರಾತ್ರಿ ಪಗೆಲ ಆ ದೂರದ ಕಿನ್ನಿಗೋಳಿಡು ಉಪ್ಪುನಾಗನೇ ಆರ್ನ ದೇವಸ್ಥಾನಕ್ಕೆ ಬೋಡಾದು ಒಂಜಾತು ಬೇಲೆ ಮಲ್ತೊಂದಿತ್ತೇರು ಇತ್ತೆ ಕೈತಲ್ದ ಕುಳೂರಿಗೂ ಬತ್ತದು ನಿಕ್ಲ ದೈವಸ್ಥಾನ ಈತೊಂಜಿ ಪೊರ್ಲು ಮಂತು ಕೊಡ್ತೇರು ಅಂಚಿನ ಒಂಜಿ ವ್ಯಕ್ತಿ ನಮ್ಮ ಸಮುದಾಯದ ನಿಜವಾದ ನಮ್ಮ ಬಾಕುಡ ಸಮುದಾಯಕ್ಕೆ ಸಂಬಂಧ ಪಡೆದು ನಮ್ಮ ಪನ್ಪುನಂಡ ನಮ್ಮಾತು ಭಾಗ್ಯವಂತರು ಏರ್ಲ ಇದ್ದೇರು ನಮಕ್ 18 ದೈವಸ್ಥಾನ ಉಂಡು ಪ್ರತಿ ದೇವಸ್ಥಾನಕ್ಕೆ 4 ತರವಾಡು ಉಂಡು ಆ ತರವಾಡು ಆರಾಧನೆ ಮನ್ಪುನ ದೈವಲಾದಪ್ಪು ದೇವಸ್ಥಾನದ ಮನ್ಪುನ ದೈವಲಾದಪ್ಪು ಅವು ಮಾತ ನಮಕ್ ಯಾಪಲ ಅಭಯ ಕೊರ್ಪುನವು ಆನಲ್ಲ ನಮ್ಮ ಒಲೋ ತತ್ತೊಂದುಲ್ಲ ನಮ್ಮ ಸಮುದಾಯದ ಬಗ್ಗೆ ಬೇತೆ ಸಮುದಾಯದ ಬಕ್ಲು ಒಂಜಾತು ತೆರಿಯೊಂದರು ನಿಕ್ಲಿತೆ ಬತ್ತನಂಚಿನ ಕತ್ತಲ್ ಸಾರ್ಪಣ್ಣ ಪಾತರ ನಿಕ್ಲೆ ತೆರೆದುಪ್ಪು ಆರೆಗೆ ನಮ್ಮ ಮಣ್ಣದ ಬಗ್ಗೆ ಉಪ್ಪುನಂಚಿನ ಅಭಿಮಾನ ನಮಕ್ ಇಜ್ಜಿ ನಮ್ಮ ಜವನರಿಗಂತೂ ಇಜ್ಜೇ ಇಜ್ಜಿ ಅಕ್ಲೆಗೆ ನಮ್ಮ ಸಮುದಾಯದ ಬಗ್ಗೆ ಅವಡು ಅಥವಾ ಕೆಲವೊಂದು ವಿಷಯದ ಬಗ್ಗೆ ಅವಡ ಆಸಕ್ತಿ ಇಜ್ಜಿದ ಅವನು ಅಕ್ಲೆ ಆ ಜವನೇರು ಮಣ್ಪಡಾಯಿನಂಚಿನ ಒಂಜಿ ಮುಖ್ಯ ಬೇಲೆದಾದ ಪಂಡ ನಮ್ಮ ಸಮುದಾಯ ನಮ್ಮ ದೈವಸ್ಥಾನ ನಮ್ಮ ತರವಾಡು ಇಂಚಿನ ಮನೋಭಾವ ಅಕ್ಲಡ ಬರೋಡು ಅವು ಬರೋಡಂಡ ನಮ್ಮ ಎಲ್ಲೋಡೆ ಜೋಕ್ಲೆಗವನು ಕಲ್ಪಾದು ಕೊರೋಡು ನಾನು ಸುಮಾರು ಪಂಡೇರಾಕ್ಲು ಮತ್ತು ಯಾನ ಆಂಡಲ ದಾಯೆ ಒಂಜಿ ಬಾಕುಡ ಸಮುದಾಯದ ಒಂದು ಅಧ್ಯಕ್ಷೆಯಾದ ಯಾನ್ನಿಕ್ಲಡ ಕೆಲವೊಂಜಿ ವಿಚಾರನ ಪನೋಡು ಎಂಗೆ ಮಸ್ತ್ ಸಮಯದಿಂಚಿ ಮನಸ್ಸುಡುಂಡು ಎಡ್ಡೆಡ್ಡೆ ಬೇಲೆ ನಮ್ಮ ಸಮುದಾಯಕ್ಕೆ ಬೋಡಾದು ಮನ್ಪೊಡುಂದು ಪಿದಡ್ನಾಗ ನಮ್ಮೊಟ್ಟಿಗೆ ಒಂಜಾತು ಜವನೇರು ಇತ್ತು ನಾವು ನಮಕ್ ಮಲ್ಲ ಶಕ್ತಿ ಅಂಡ ಈ ಜವನೇರು ನಮ್ಮ ಸಮುದಾಯದ ಬಗ್ಗೆ ಆಸಕ್ತಿ ತೋರಿಸಿರು ಇಂಚಿನ ಎಂಚಿನ ಮಲ್ಪಲ್ ಪನ್ಪುನಂಜಿನ ಕೈ ತೋಜಾದು ಪನ್ಪುನ ತಂದು ನಮ್ಮೊಟ್ಟಿಗೆ ಸೇರ್ದು ನಮ್ಮ ಸಮುದಾಯದ ಅಭಿವೃದ್ಧಿಗೆ ಬೋಡಾದು ಪರಿಶ್ರಮ ಬರ್ಪುನ ಜವನೇರು ನಮಕ್ ನನಲಾ ತಿಕ್ಕದಿಜೇರು ಅಂಚಿನ ಜವನರ್ನ ಅಗತ್ಯ ನಮಕೊಂಡು ನಿಗ್ಲ ದೈವಸ್ಥಾನದ ಒಂಜಾತು ಜವನೇರು ಎಲ್ಲ
ಕುಟುಂಬ ಅಂಡಲ ಆಯ್ತ ಜವನೇರು ಪ್ರತಿಯೊರಿಯೆಲ್ಲ ಈ ದೇವಸ್ಥಾನಕ್ಕೆ ಬೋಡಾದ ನಿಕ್ಲು ಬೆಂತಾರೆ ಅಂಚಿನ ಜವನೇರು ನಮ್ಮ ಸಮುದಾಯದ ಪ್ರಮುಖ ವಾಹಿನಿಗೆ ಬಳೆ ನಮ್ಮ ಸಮುದಾಯದ ಅಭಿವೃದ್ಧಿಗೆ ಬೋಡಾದ ನಿಕ್ಲು ಎಂಗ್ಲೊಟ್ಟಿಗೆ ಜೊತೆಯಾಲೆ ಪನ್ಪುನ ಒಂಜಿ ರಿಕ್ವೆಸ್ಟ್ ಒಟ್ಟಿಗೆ ಅನ್ನ ಪಾತೆರನು ಉಂತಾವೆ ಒಂದೇ ಮಾತರ ಸಮುದಾಯಕ್ಕೆ ಬೋಡಾದ ಎಂಚ ಕೆಲಸ ಮಲ್ಪಡು ದೇವಸ್ಥಾನದ ಅಭಿವೃದ್ಧಿಗೆ ಎಂಚ ಕೆಲಸ ಮನ್ಪಡ್ದು ಶ್ರೀಯುತ ರಾಮ ಸರ್ನ ತೂದು ಕಲ್ಪೊಡು ನಮ್ಮ ಸುಜಾತ ಮೇಡಮ್ ಎಡ್ಡ ರೀತಿಯ ಮದಿಪನ ಪಂಡೇರು ಸೊಲ್ಮೇಲು ನನ್ನ ತುಂಬುಗು ಮಹಿಳಾ ಸಮಿತಿದ ಅಧ್ಯಕ್ಷ ಏನಂತಿನ ಆರು ಮೌನೋಡು ಪನ್ನಗಣ್ಣೆ ಪನ್ಪುಜಿಂದಲ್ತ ಕೈ ತೋಜ ಬಂದುಳ್ಳೇರು ಮೌನೋಡು ಶುಭಾಶಯ ಪಂಡೇರು ಅವೇ ರೀತಿ ಈ ಕಾರ್ಯಕ್ರಮಗೂ ನಮ್ಮ ಆತ್ಮೀಯರನ್ನಿನ ಶ್ರೀಯುತ ಮಮತಾ DS ಗಟ್ಟಿ ಆರು ಬರೊಂದುಲ್ಲೇರು ಪನ್ಪುಣೊಂಜಿ ನಂಗೆ ಶುಭ ಸಂದೇಶ ತಿಕ್ಕಿಂಡು ಐಕು ತುಂಬು ಈ ಕಾರ್ಯಕ್ರಮದ ಅಧ್ಯಕ್ಷರು ಕೊಡಲ್ ಶ್ರೀ ಕೋಮರಾಯ ಚಾಮುಂಡಿ ದೇವಸ್ಥಾನದ ಜೀರ್ಣೋದ್ಧಾರದ ಸಮಿತಿದ ಅಧ್ಯಕ್ಷರು ಅವೇತೋ ದೇವಸ್ಥಾನದ ಜೀರ್ಣೋದ್ಧಾರಡು ಕೈ ಜೋಡಿಸಾದು ಯಶಸ್ವಿ ಕಾರ್ಯಕ್ರಮವನ್ನು ಕೊರ್ನಂಚಿನ ಶ್ರೀಯುತ ನಮ್ಮ ಆತ್ಮೀಯರನಂಚಿನ ಶ್ರೀಯುತ ವಿಜಯ್ ಪಂಡಿತ್ ಭಗವತಿ ಆರು ಈ ಸಂದರ್ಭಡು ಅಧ್ಯಕ್ಷ ಭಾಷಣ ಮಲ್ಪಡುದು ವಿನಂತಿ ಮಂತೊಂದುಲ್ಲ ಗ್ರಾಮದೇವರಾಯನ ಮಹಲಿಂಗೇಶ್ವರ ದೇವರಿಗೆ ತರೆತಗ್ಗ ಒಂದು ಗ್ರಾಮ ದೇವತೆ ಐನಂಚಿನ ಅಪ್ಪೆ ಉಮಾ ಭಗವತಿ ಅಪ್ಪೆನ ಪಾದನು ತರೆತಗ್ಗ ಒಂದು ಅಂಚಿನ ಮೂವೇರು ಮುಗಿರ್ಲು ತನ್ನಿ ಮಾನಿಗೆ ದೇವಿ ಅಪ್ಪೆ ಸಾರ್ಲಪಟ್ಟದ ದೈವ ಅಂಚಿನೆ ಮುಗೇರ ಆ ಸಮುದಾಯದ ಇತ್ತಿನಂಚಿನ ಸರ್ವಶಕ್ತಿಗಳ ಅಂಚನೆ ಪಚ್ಚಲಂಬಾರಡು ನಾನಾ ರೀತಿಯ 18 ದೇವಸ್ಥಾನದ ತರವಾಡದ ಇಲ್ಲಿ ಉಂಡು ಮುಲ್ಪ ಪ್ರತ್ಯೇಕ ಬಂಡ ಪಚ್ಚಲಂಬಾರೆಂದು ಬಂಡ ದೇವೇರ್ನ ನಾಡೆಂದು ಬಂಡದು ಪನ್ಯರೆ ಮಸ್ತ್ ಖುಷಿ ಆವೊಂದುಂಡು ದೈನಿಗೆಂಡ ಪೂರಾತಿಗಳ ಎಡತು ಬಳತು ತುಂಡಲ್ಲ ಪಿರವು ತುಂಡಲ್ಲ ಪೂರ ದೇವೇರ್ನ ಒಂಜಿ ಕತೆ ಮುಲ್ಪ ಉಂಡಾತಂಡು ದನ್ನ ದೇವಲೋಕಂದೇ ಆಪುಂಡು ಮುಲ್ಪ ಐತೆಡಿಟ್ಟು ನಮಕ್ ಕುಡಳ್ದ ಒಂಜಿ ಮಲ್ಲ ಶಕ್ತಿನ ಈ ಮಣ್ಣಿಗೆ ಒಂಜಿ ಬರೋಡ್ದಂಡ ಐಕ್ಯಲ ಒಂಜಿ ಕಾರಣಪ್ಪು ದನ್ನು ಅಪ್ಪೆ ಆಸಾದಿಂಚಿ ಬತ್ತಿನ ಅಥವಾ ಈ ಶಕ್ತಿ ತುಂಬ ಪೂರ್ವ ಕಾಲಘಟ್ಟೋಡು ಈ ಮಣ್ಣು ಇತ್ತಂಡ ಎಂಚಿನದಾನೆಂದು ತೆರಿಯಂದು ಆಂಡ ಮುಲ್ಪ ಒಂಜಿ ವಿಶೇಷತೆ ಬಂಡ ಪ್ರತಿ ಒಂಜಿ ವಿಷಯ ಪ್ರಾರಂಭ ಆಪುನೆಂದು ಬಂಡ ಅವು ಪಚ್ಚಲಂಬಾರೆಡು ಅವು ಪ್ರತಿ ಒಂಜಿ ವಿಷಯ ಅಲ್ಲ ದೈನಿಕೆಂಡ ಮುಲ್ಪಂಜಿ ಬಾಕುಡ ಸಮಾಜ ಗ್ರಾಮ ಕ್ಷೇಮ ಸಭಂದ ಬಂಡದು ಒಂಜಿ ಎಡ್ಡೆ ಒಂಜಿ ಸಂಸ್ಥೆಯನ್ನು ಕಟ್ಟೊಂದು ಇತ್ತ ಒಂಜಿ ಮರಣ ಆಯ್ನ ಇಲ್ಲಗ ಆ ಒಂಜಿ ಮರಣದ ಒಂಜಿ ದಾಲಕ್ಲಿಕ್ಕೆ ಟೆನ್ಷನ್ ಎಪ್ಪುಜಿ ಐತ ಪೂರ್ಣ ಚಟುವಟಿಕೆಲ್ಲ ಮಲ್ತೊಂದು ಅಂಚನೆ ಪ್ರತಿ ಒಂಜಿ ಗ್ರಾಮೋಡು ಆಪರಂಚಿನ ಕಾರ್ಯಕ್ರಮೋಡು ಮಾತೆರ್ಲ ಕೈ ಜೋಡಿಸೊಂದು ಉದಾಹರಣೆ ಈ ದೇವಸ್ಥಾನದ ಪ್ರತಿ ಒಂಜಿ ಕಾರ್ಯೋಡ್ಲ ಮುಲ್ಪ ಒಂಜಿ ಅನ್ನದಾನ ಬಳಸುನವಡು ಅಥವಾ ಒಂಜಿ ಶ್ರಮದಾನ ಮಲ್ಪನವಡು ಪ್ರತಿ ಒಂಜಿ ಕಾರ್ಯೋಡ್ಲ ಒಂಜಿ ಪಚ್ಚಲಂಪಾರದ ಜವನೇರು ಅಂಚನೆ ಮುಲ್ತ ಅಪ್ಪೆಡಿಕ್ಲು ಮಾತೆರ್ಲ ಉಲ್ಲೇರ್ನ ಪನ್ಪನ ಒಂಜಿ ಸಂತೋಷ ಅವನುಂಡು ಅವ ಪಚ್ಚಲಂಬಾರೆಗೆ ನಮ್ಮ ಆರಾಧ್ಯ ಮೂರ್ತಿ ನಂಚಿನ ಅಪ್ಪೆ ಉಮಾ ಭಗವತಿಗೆ ಏತು ಸಾಷ್ಟಾಂಗ ಪ್ರಣಾಮ ಮಲ್ತಲ್ಲ ಯಾರಂದು ದೈನಿಗೆಂಡ ಒಂಜಿ ಭಜನೆಡೆ ಸಂಘಟನೆ ಆವೊಂದು ಬತ್ತೊಂದು ಇನ್ನು ಮಲ್ಲ ಕ್ಷೇತ್ರವಾದ ಬೆಳಗದು ಆ ಅಪ್ಪೆನ ಕಲೆಕಾರ್ನಿಕ ದುಪ್ಪು ಮುಲ್ಪ ಈತ ಶಕ್ತಿಗಳು ಮಾತ ಆ ಮಹಲಿಂಗೇಶ್ವರ ದೇವೇರ್ನ ಕೃಪೆ ಇತ್ತನೈದರ ಮುಲ್ಪ ಮಾತ ಉಂಡಹೆರೆ ಕಾರಣ ಅಂಡು ಮಾತೆರೆಲ್ಲ ಪಂಡಾರು ಅಂಡ ಇಂಕ ಒಂಜಿ ವ್ಯಕ್ತಿನಿ ಈ ಪೊರ್ತುಡು ಇಂಕ ನೆನಪು ಅನ್ಪಡಾಪುಂಡು ಕಿನ್ನಿಗೋಲಿ ವಾಸನ್ನೇರು ಒಂಜಿ ಕ್ಷೇತ್ರ ಪ್ರಥಮ ಕಟ್ಟೋಡು ಒಂಜಿ ಸರಿಯಾದ ಒಂಜಿ ಸುವ್ಯವಸ್ಥಿತವಾದ ಬರೋಡ್ನಂಡ ಐತ ಮೂಲ ರಡ್ಡು ಕಣ್ಣಳು ನಂಡ ಒಂಜಿ ರಾಮ ಕಿನ್ನಿಗೋಳಿ ಒಂಜಿ ವಾಸು ಕಿನ್ನಿಗೋಳಿ ಬಾಕಿದಕ್ಲು ಮಾತೆರ್ಲ ಐತ ಸಹವರ್ತಿಯಾದ ಎಡ್ಡೆ ಬೇಲೆ ಬೆಂತೇರು ಪ್ರತಿ ಒಂಜಿ ಕಾರ್ಯೋಡ್ಲ ಬೆಂತೇರು ಅಂಡ ಅರೇನು ಈ ಟೈಮ್ಡು ನಮ್ಮ ಒಂಜಿ ಸ್ಮರಣೆ ಮಲ್ಪನಂಚಿನ ಒಂಜಿ ನಮ್ಮ ಧರ್ಮ ದೈನಿಗೆಂಡ ಪ್ರಥಮ ರೂವರಿ ಒಂಜಿ ಕ್ಷೇತ್ರನು ಆಣಿದ ಒಂಜಿ ಪ್ರಥಮ ಕಟ್ಟೋಡು ಕುಡಾಳದ ಮಣ್ಣಡಿತನಂಚಿನ ಶಕ್ತಿಗಳೇನು ಈ ಮಣ್ಣಿಗೆ ಕೊಂದದ್ದು ಪ್ರತಿಷ್ಠಾಪನೆ ಮಲ್ತದ್ದು ಒಂಜಿ ಎನ್ನ ಕುಟುಂಬ ಒಂಜಿ ತಾಣಬೋಡೊಂದು ಪಂಡದು ತೋಜೆ ನಂಚಿನ ರಡ್ಡು ನಾಯಕರಿಂದ ಬಂಡ ರಾಮ ಕಿನ್ನಿಗೊಲ್ಲ ವಾಸು ಕಿನ್ನಿಗೊಲ್ಲ ಮೆಕ್ಲೆ ಆ ವಾಸು ಕಿನ್ನಿಗೊಲ್ಲ ಎಂಬೆರೆಗು ಆತ್ಮಗು ಆ ದೇವರು ಶಿರಶಾಂತಿ ಕೊರಡು ಅಂಚನೆ ಅಕ್ಲನ ಕುಟುಂಬಗುಲ ಅರೇನು ಆ ನಷ್ಟಪಟ್ಟನಂಚಿನ ಆ ಕುಟುಂಬಗುಲ ಅಂಚಿನ ಕುಡಲ್ದ ಕುಟುಂಬಸ್ಥರಿಗಳ ಎತ್ತೋ ಮಲ್ಲ ಒಂಜಿ ಸೊತ್ತುನು ಕಲೆ ಒಂದನಂಚಿನ ಒಂಜಿ ದುಣ್ಣುಂಡು ಅವು ಅಂಚ ಇತ್ತಿರಲ್ಲ ನಿಕ್ಲೆಗೈತ ಆ ಎಡ್ಡೆಂದು ಪನ್ಪನಂಚಿನ ಒಂಜಿ ಶಕ್ತಿ ನಿಕ್ಲೆಗಪ್ಪೆ ಕೋಮಾರಿ ಚಾಮುಂಡಿ ಸಪರಿವಾರ ದೇವದೇವಿಗಳು ಈ ಮನ್ನಡು ಉಂಡಾದು ನಲ್ಲ ಎಡ್ಡೆ ರೀತಿದ
ದೇವಸ್ಥಾನದ ಜೀರ್ಣೋದ್ಧಾರ ಅವಾರ್ಡ್ ಐಟ್ ನಮ್ಮ ಕುಟುಂಬದ ಜೀರ್ಣೋದ್ಧಾರ ಅವಾರ್ಡ್ ದೈನಿಗೆಂಡ ನಮ್ಮ ಮನಸ್ಸು ಯಾಪ ಸರಿ ಉಂಡ ಅಲ್ಪ ದೈವ ದೇವೇರು ನೆಲೆ ಅದು ಉಂಟು ಬೇರೆಂದು ಲೆಕ್ಕ ನಮ್ಮ ಏತ್ತು ತಾಲ ಬೊಟ್ಟದು ಸೌಂಡು ಲೆಕ್ಕದು ಅಥವಾ ಭಜನೆ ಎಂಜಿನ ವಾರೀತಿರಿ ಬಣ್ಣಲ್ಲ ಅವು ಮುಖ್ಯತ್ತು ಅಲ್ಪ ನಮ್ಮಕ್ಕೆ ಅಶ್ರದ್ಧಾ ಭಕ್ತಿ ಉಂಡ ಅಂದು ತೂಗೋಡು ಒಂಜಿ ದೇವೇರನು ನಮ್ಮ ಬತ್ತದ ನಡ್ಡೆಟ್ಟು ಯಾಕಡೆ ಉಂತನಾಗ ಒಂಜಿ ಅಂಬಿದ ನೆಲ ಇತ್ತ ಬಗೆಟ್ಟು ಕತ್ತಲ್ ಸರ್ ಪಂಡೇರು ಆ ಅಂಬಿದ ನೆಲಟ್ಟು ಉಂತದನಗನೆ ಒಂಜಿ ರೀತಿದ ಒಂಜಿ ವಿದ್ಯುತ್ ಕರೆಂಟ್ ಶಾಕ್ ಹಾಕ್ಲೆಕ್ಕ ಒಂದಿತ್ತು ಕಡೆ ಅಪ್ಪ ದೈವ ಸಾನ್ನಿಧ್ಯ ಉಂಡು ಆ ದೈವ ಸಾನ್ನಿಧ್ಯತ್ತಲ್ಲ ನಮ್ಮಡ ಒಪ್ಪನಂಚಿನ ಕೆಲವು ಬಿಕ್ಕಟ್ಟನ್ನು ಪರಿಹಾರ ಮಲ್ತೊಂದು ಎಕಡೆ ಕತ್ತಲ್ ಸರ್ ಪಂಡೇರು ಈ ಪಾತೆರು ನಾನು ಒಂಜಿ ವಾರಗದುಂಬೆ ಕೆಲವು ತೆರಿಪಾದ ಇಂಚಿನ ಬಂಡ ಒಂಜಿ ಮಾಣಿಚಲ್ ಬರೋಡು ಅಲ್ಪ ದರ್ಶನ ಬರೋಡು ದೈವಗಳಿಗೆ ನಮ್ಮ ಒಂಜಿ ತಮ್ಮೆಲ ಸೇವೆ ಮಲ್ಪೆರ ಉಂಡು ಐನು ತೆರಿನ ಒಂಜಿ ದೈವ ನರ್ತಕರ ಐನಂಚಿನ ಆರ್ಲ ಪಂಡೇರು ಅವಗಂತೂ ಮುಖ್ಯ ನಮ್ಮ ಒಂಜಿ ಪಾತೆರ ಪಣ್ಣಗಲ ಐನು ಎಡ್ಡೆನ ಆಹ್ಲಾದ ಪಂಡದು ತೂಪುನಂಚಿನ ಒಂಜಿ ತಾಳ್ಮೆ ಈ ಕುಟುಂಬಕ್ಕೆ ಬೋಡು ನಾನು ಪಣ್ಣದಿಲ್ಲ ದೈನಿಗೆಂಡ ಯಾನು ಅಧ್ಯಕ್ಷ ಎಂದು ಪನ್ಪೊಂಜಿ ಪುದರ್ಗ ಮಾತ ಇತ್ತಂದಲ್ಲ ನೆತ್ತ ಪಿರೌಡು ಬೆಂದಿನಂಚಿನ ಮಾತೆರೆಗಳ ಅಪ್ಪೆ ಕೋಮಾರ ಚಾಮುಂಡಿ ಸಾ ಪರಿವಾರ ದೈವದುಲೇವು ದೇವೇರು ಅಂಚಿನ ಅಪ್ಪೆ ಉಲ್ಲಾಲ್ದಿ ನಾಗಬ್ರಹ್ಮ ದೇವೇರು ಮಾತ ಎಡ್ಡೆ ಆರೋಗ್ಯ ಕೊರಡು ನಿಕ್ಲನ ಶ್ರಮ ಪ್ರತಿ ಒಂಜೇಕ್ಲನ್ನು ಮೆಚ್ಚಿದೆ ದೈನಿಗೆಂಡ ಯಾನು ಕಾರಣಾಂತರ ಬರಿಯರೆ ಆಯ್ಜಿದಂಡಲ ಮುಲ್ಪ ಪ್ರತಿ ಒಂಜಿ ಬೇಲೆ ಅವು ವಾರೀತಿರ ಮೂಜಿ ವರ್ಷದ ಆ ಬಲಿಮೆದ ಬುಕ್ಕನ್ನು ಮಡಿತದಿದ್ದಿಲ್ಲ ಐನು ಪಿರವರ ರೀವಾಪನ ಮಲ್ಪೈನಂಚಿನ ಒಂಜಿ ರಾಮಣ್ಣೆ ಐತ ಪಿರವುಡು ಪೂರ ಬೆಂದನಂಚಿನ ಮಾತೆರೆಗಳ ಅಪ್ಪೆಡಿಕುಲೆಗಳ ಅಂಚಿನನ್ನ ಮಿಗ್ಗಿ ಫಲನಕ್ಲೆಗಳ ಯಾನು ಏತ್ತು ನಮಸ್ಕಾರ ಥ್ಯಾಂಕ್ಸ್ ಮಂಡಲ ಯಾರಂದು ದೈನಿಗೆಂಡ ಒಂಜಿ ಅಧ್ಯಕ್ಷೆಯಿಂದ ನೆಲೆಟ್ಟು ಉಂತದ್ದು ಬೇಲೆ ಮಲ್ಪೋಡಾಯ್ನಾಯನೇ ಯಾನು ಇನಿ ಕಾಂಡೆ ಬರಿಯರೆ ಕಾರಣ ಆತನು ಎನ್ನ ಕಾರ್ಯನಿಮಿತ್ತವಾದ ಬರಂದ ನಂಚಿನಲ್ಲ ಉಂಡು ಕೆಲವು ಮನಸ್ತಾಪಗಳು ಉಂಡು ಇಂಕಿ ಅವಾಗ ಇನ್ನು ಇತ್ತೇನೆ ಅನುಭವ ಆಪುಂಡು ಅವಾಗ ಇಂಚ ನಮಕ್ ದೈವಸ್ಥಾನ ದಾಯಕ ಆಪುಂಡು ಒಂಜಿ ದೈವಸ್ಥಾನ ಆಂಡುದಂಡ ನಮ್ಮ ಒಂಜಿ ಮದುವೆ ಆಪುಂಡು ಆ ಮದುವೆ ಅದು ಆ ಖಂಡನಿ ಬುಡೇದಿ ಅವು ಇಂಚ ಆ ರೀತಿಡಿ ಜೀವನ ಮಲ್ಪೋಡು ಪನ್ಪುಣ ಇನ್ನು ಆ ಕಲ್ತೊಂದು ಪೋಪುನ ಇನ್ನು ಕಂಡಲ್ಲ ತೆರಿಯೋಡು ಬುಡ್ಡೆದಿಲ್ಲ ತೆರಿಯೋಡು ಅಪ್ಪಾಗ ಹಿರಿಯಾಕಲು ಒಂಜಿ ಬಾಗುಡಂಡ ಮರಿಯಾಕಲು ಒಂಜಿ ಬಾಗುಡು ಅಪ್ಪ ಹಿರಿಯಾಕ್ಲೆಗೆ ನಮ್ಮ ಯಾಪ ಗೌರವ ಕೊರ್ಪಣ ಅಪ್ಪಗ ನಮ್ಮ ಆ ದೈವಗಳೇನು ತುಯ್ಯರ ಸಾಧ್ಯ ಆಪುಂಡು ದೆಯ್ಯದ ಮುಗ ಆಯುಧ ಪೂರ ಒಂಜಿ ನಿಮಿತ್ತಾದಿತ್ತಲ್ಲ ಆ ದೈವಂದು ಪನ್ಪುಣ ಇನ್ನು ತೂವೋಡುದಂಡ ಆ ಹಿರಿಯಾಕ್ಲೆನ ಮುಖಾಂತರ ವದೆ ತೋಡು ಯಾಪ ನಮ್ಮ ಹಿರಿಯಾಕ್ಲೆಗೆ ಮರ್ಯಾದೆ ಕೊರ್ಪಣ ಆನಿ ನಮ್ಮ ಬಾಕುಡ ಸಮಾಜ ಎಡ್ಡೆ ಆಪುಣದ ಪನ್ಪಣಂಚಿನ ಕನಸು ಎನ್ನ ನನಸಾಪುಣದ ಪಂಡದು ಈ ಮೂಲಕ ಪಣದುಲ್ಲೆ ಹಿರಿಯಾಕ್ಲೆಗೆ ಮರ್ಯಾದೆ ಕೊರೋಡು ಆರು ಎಂಚಿನನೇ ಅವಾರ್ಡು ಓ ಬೇಲೆನೆ ಮಲ್ಪಾಡು ಎಂಚಿಲ್ನ ಮಲ್ಪಾಡು ಆಂಡ ಐಕ್ಯ ಕೊರ್ಪಣ ಬೆಲೆ ಆ ದೈವಗಳಿಗೆ ಕೊರ್ಪಣೆ ಎಂದು ಪಂಡದು ಈ ಕುಟುಂಬದಲ್ಲಿ ಇನ್ನಿಡಿದು ಬೊಕ್ಕ ತೆರಿಯೋಡು ನಾನು ಪಣದುಲ್ಲೆ ದಾಯ ಪಣದುಲ್ಲ ಎಂದಿಕೆಂಡ ನಮ್ಮ ಬಾಕುಡ ಸಮಾಜಕ್ಕೆ ಒಂಜಿ ಗುರು ಶಾಪ ಉಂಡು ಇತ್ತ ತುಲೆ ಜೀರ್ಣೋದ್ಧಾರ ಎಡ್ಡೆಡ್ಡೆ ರೀತಿಗೆ ಏತೋ ತರವಾಡದ ಇಲ್ಲುಗಳು ಏತೋ ದೇವಸ್ಥಾನ ಏತೋ ನಾಗಬನ ಜೀರ್ಣೋದ್ಧಾರ ಆವನುಂಡು ಇತ್ತ ಎಂಕ್ಲೆಲ್ಲ ಕೈಯಾರ್ದ ಕಾಳಿಚಾಮಂಡಿನ ಅಪ್ಪೆನ ಆ ಮಣ್ಣಡ್ಲ ಜೀರ್ಣೋದ್ಧಾರ ನಡತ್ತುನುಂಡು ಅಲ್ಪಲಯಾನ ಜೀರ್ಣೋದ್ಧಾರದ ಅಧ್ಯಕ್ಷ ಆಂಡ್ಲಿಂಗ್ ಪೋಯರೆ ಅವನಿಜ್ಜಿ ಪಂಡನ್ನ ಬೇಲೆ ಹಂಚಾತನು ಜವಾಬ್ದಾರಿ ವಹಿಸಿದಾತನು ಹೆಂಗೆ ಬುಡೇರೆ ಅಪ್ಪಜಿ ಅಂಚಿನ ಅವಸ್ಥೆ ಆತನು ಆಯ್ತು ಡೇಟ್ಲ ಯಾನು ಈ ಬಗೆಟ್ ಒಂಜಿ ಚಿಂತನೆ ಮಾಡ್ತಂದು ಮುಲ್ಪ ಏನು ಬೊಕ್ಕೊಂಜಿ ಪಣಂದುಲ್ಲ ಎಂಚಿದ್ಗೆಂಡ ಆ ಹಿರಿಯಾಕ್ಲೆಗೂ ಕೊರ್ಪಣ ಮರ್ಯಾದೆ ಕೊರೋಡು ಆ ಏತೋ ನಿಕ್ಕಲು ಕಷ್ಟ ನಷ್ಟ ಬತ್ತದು ಆ ಪೊಂಜನಕ್ಕಲು ಕಟ್ಟನ ಬೀಡಿದನ ಅಥವಾ ಬೇತೆ ಒಂಜೊಂಜೆ ಶ್ರಮ ಮಲ್ತದು ಆ ಬೆಗರು ಸುರಿಸಿ ನಂಚಿನ ಕಾಸು ಅವು ವ್ಯರ್ಥ ಬಂದೆ ನಮಗೆ ಎಡ್ಡೆ ರೀತಿಗೆ ಉಪಯೋಗ ಒಂದು ಆ ದೈವ ದೇವರನ್ನ ಒಂಜಿ ಬೊಲಿಕೆ ತೋಡು ಒಂಜಿ ವರ್ಷಡರ ಗಂಧ ಪ್ರಸಾದ ನಮಗೆ ದೆಪ್ಪನಂಚಿನೆಲ್ಲ ಅವಡು ತಿಂಗಳದ ಒಂಜೆಂಜೆ ಸಂಕ್ರಮಣಗೂ ಆ ದೈವದ ಆ ನುಡಿ ಪ್ರಕಾರ ನಮಕ್ ಒಂಜೊಂಜಿ ಪ್ರಸಾದ ದೆತ್ತದು ಒಂಜಿ ಸಂಕ್ರಮಗೂ ಪ್ರಸಾದ ಕೊರ್ನಂಡ ಬಕೊಂಜಿ ಸಂಕ್ರಮಣಗೂ ನಮ್ಮ ಕಾರ್ಯ ಆಂಡು ಪನ್ಪುಣಂಚಿನ ಪಾತೆರ ನಿಕ್ಲೆ ಕುಟುಂಬದಕ್ಲೆನ ಬಾಯಿಡು ಬರೋಡು ಇದು ಎಂಚ ಬರೋಡು ಐಕೆ ಯಾನು ಎನ್ನ ಹಿರಿಯಾಕಲೆಡ ಬನ್ನೋದಿಲ್ಲ ಮೂಲು 4 ಹಿರಿಯಾಕಲು ಉಳ್ಳೇರು 4 ಅಕ್ಕಂಡ ರಡ್ಡು ಇತ್ತ ತರವಾಡಿ ತಿಂಡ್ಲ 4 ಹಕ್ಕಂದೇ ಪನ್ಪುಣೆ ಅಪಗ ಪ್ರಧಾನವಾದ ಆ ಹಿರಿಯಾಕಲು ಸತ್ಯನಿಷ್ಠೆಡು ಆ ಮಲ್ಪುನಂಚಿನ ಕರ್ಮಡು ಬಾಕಿ ನಿಕ್ಲಿ ಎಂಚಿನ ಬೋಡಲ ಮಲ್ತೊಳ್ಳೆ ಆ ಬಾಕಿದ ಸಮಯಡು ದೈವದ ಕಾರ್ಯದ ಮೂಲಕ ಆ ಬತ್ತಿನಂಚಿನ ಮರಿಯಾಕ್ಲೆಗೆ ಒಂಜಿ ಮನಸ್ಸು ಬೇಜಾರಾವಂದ ಲೆಕ್ಕ ನಿಕ್ಕಲ್ಲ ನಡಪಡೊಂದು ಯಾನು ಈ ಮೂಲಕ ಕೇನೋದಿಲ್ಲ ಅಂತೂ ಹಿರಿಯಕ್ಕಲು ಮರಿಯಕ್ಕಲು ಪನ್ಪುಣ ನಮ್ಮ ರಡ್ಡು ಕಣ್ಣದ ಲೆಕ್ಕ ಅವಾಗ ನಮಗೂ ಒಂಜಿ ಕಣ್ಣಿಗೆ ಬೇನೆಂಡ ಒಂಜಿ ಕಣ್ಣಿಗೆ ಸರಿಯಾಪುಜಿ ಅವಾಗ ಇಂದೇನು ಮಾತು ವ್ಯವಸ್ಥಿತವಾದ ಪೋಪನಂಚಿನೆ ಆ ಎಡ್ಡೆ ಕಮಿಟಿ ಆ ಕಮಿಟಿ ಆಡಳಿತ ಸಮಿತಿ ಎಡ್ಡೆ ರೀತಿಲಿ ಪೋನುಂಡು ಏತೋ ಕಷ್ಟ ನಷ್ಟ ಬತ್ತಂಡ್ಲ ಮುಲ್ಪ ಆ ಕುಳೂರು ಸುರೇಶನ್ನೇ ರವಿಯನ್ನೇ
ಅಂಚಿನ ರಂಜು ಸಂತಾಡಕ ಇಂಚಿನ ಮಾತ ಎತೋನ್ ಜವನ್ಯರು ನಿಕ್ಲಿನ ಪುದರ್ ಬನ್ಯರಿಂಗ ಪೂರ ಸಾಧ್ಯ ಅಜ್ಜಿ ಆಂಡ ಪ್ರತಿ ಒಂಜಿ ರೀತಿ ಇಟ್ಲ ಮುಲ್ಪ ಸಾಲ ನಷ್ಟ ಬಣ್ಣಗಲ ಕೈ ತಾಂಗದು ನಿಕ್ಲು ಆ ರಾಮನ್ನಲ್ಲ ಬಿಡ್ತಿಜಾರು ದುಂಬಿತ್ತನ ವಾಸನಲ್ಲ ನಿಕ್ಲು ಬಿಡ್ತಿಜಾರು ಅವೇ ಕುಟುಂಬಗೂ ಅಂಚನೆ ಆ ಪುಂಜನಕ್ಲೆಗಳ ಎಡ್ಡೆ ರೀತಿದ ಆ ಯೋಗ ಭಾಗ್ಯ ಮಾತ ನಮಗೆ ತಿಕ್ಕೊಡದಂಡೆ ಎಗಡೆ ಕತ್ತಲ್ ಸಾರ್ ಬಂಡೇರು ಎತೋ ನಿಕ್ಲಿ ಜಾಲಡು ಅಲ್ಪ ಮುಲ್ಪ ನಂಬುದು ಐನ ಆರಾಧನೆ ಮಲ್ಪನ ಬದಲಿಗೆ ಒಂಜೇ ಜಾಗೆಡು ಬರ್ತದು ಆ ದೈವಗಳನ್ನು ಆರಾಧನೆ ಮಲ್ತೊಂದು ಅಲ್ಪದ ಒಂಜಿ ಗಂಧ ಪ್ರಸಾದ ದೆಪ್ಪಲೆ ನಮ್ಮ ಮಾತ ಎಡ್ಡೆ ಪಂದು ಪಂಚಿನ ಪಾತೆರ ಕತ್ತಲ್ ಸಾರ್ ಬಂಡೇರು ಏತೋ ವೇದಿಕೆಡು ಆರು ಜನಕ್ಕುಲಿನ ಮನಸ್ಸಿನ ಗೆದ್ದು ಇನ್ನು ಮಲ್ಲ ಒಂಜಿ ಹಿಂದೂ ಸಮಾಜದ ನಿರ್ಮಾಣ ಆಪನಂಚಿನ ಒಂಜಿ ಕರ್ತರಾದು ಆರು ಉಳ್ಳೇರು ಐತ ಪ್ರಕಾರ ಎತೋ ಅರುಣು ಉಳ್ಳಲು ಇಂಚಿನ ಜನಕ್ಕುಲು ಮಾತ ಇತ್ತೊಂದು ಸಮಾಜದ ಪ್ರತಿ ಒಂಜಿ ರೀತಿ ಇಡ್ಲ ಹೆಜ್ಜೆ ಹೆಜ್ಜೆ ತಪ್ಪಂದ ಲೆಕ್ಕ ನಮ್ಮ ಧಾರ್ಮಿಕ ಕ್ಷೇತ್ರದ ಬಗ್ಗೆ ಆ ನಿಗಾ ವಹಿಸೊಂದು ಆ ಬೋಡಾಪನಂಚಿನ ಸಂದೇಶವನ್ನು ನಮ್ಮ ಮಕ್ಕಳ ಕೊರೊಂದುಲ್ಲೇರು ಐಕೆ ಬೋಡಾದು ದಯಮಾಲ್ತದು ಆ ಪವಿತ್ರ ಪಾವನ ಮನ್ನಾಯಿನಂಚಿನ ಮಹಲಿಂಗೇಶ್ವರ ದೇವರನ ಅಂಚಿನ ಪಚ್ಚಲಂಬಾರದ ಈ ಮನ್ನಡು ಆ ನೆಲೆಯದು ಉಂತುನಂಚಿನ ಅಪ್ಪೆ ಕೊಮ್ಮರ ಯಾ ಚಾಮುಂಡೇಶ್ವರಿ ಸಾ ಪರಿವಾರ ದೈವ ದೇವರ್ಲು ನನ್ನ ದುಂಬುಗಳ ಎಡ್ಡೆ ರೀತಿಗೆ ಆ ಕೊರ್ಪಡಂಚಿನ ಪ್ರಸಾದ ನಿಖಲಿಗೆ ಎಡ್ಡೆ ಅನುಗ್ರಹ ತಿಕ್ಕಡು ಅಂಚೆನ ಪೋಪುನ ಕಾರ್ಯ ಮತ ನಡಪಾಡು ಅಂಚೆನ ಪೊಣ್ಣುಗಳನ್ನ ಆ ಮುಂಡೋಡು ಕುಂಕುಮ ಆ ಕೆಕ್ಕಿಳ್ದು ಕರಿಯಮ್ಮನಿಗೆ ಒಂಜಿ ರೀತಿಯ ಲೋಪದೋಷ ಬರದ ಲೆಕ್ಕ ಅಪ್ಪೆ ಆದಿಶಕ್ತಿ ಕೊಮರೆ ಚಾಮುಂಡೇಶ್ವರಿ ನಿಖಲಿಗೆ ಕಾತು ರಕ್ಷಣೆ ಮಲ್ಪಾಡು ಅಂಚಿನ ಜೋಕ್ಲೆಗೆ ಬುದ್ಧಿ ಒಂಜಿ ರೀತಿಡು ನಮ್ಮ ಆಲೋಚನೆ ಮಲ್ಪಾಡ ನಿಂಚಿನದ ಬಂಡ ದೈವಸ್ಥಾನ ತರವಾಡದ ವಿಷಯ ಇತ್ತಂಡ್ಲ ನಮಕ್ ಜೋಕ್ಲಿಗೆ ಕೊರ್ಪುನಂಚಿನ ವಿದ್ಯಾಭ್ಯಾಸನು ಪ್ರಥಮವಾದ ಕೊರಡು ದೈನಿಗೆಂಡ ಕುಡಲದ ಜೋಕುಲ್ಲ ಮಲಮಲ್ಲ ರೀತಿಯ ಉಲ್ಲೇರಿಂದ ಪನಪನವು ಪತ್ರಿಕೆ ಟಿವಿ ಮಾಧ್ಯಮ ಇನ್ನಿತರ ವಾಟ್ಸಪ್ ಗ್ರೂಪ್ ಫೇಸ್ಬುಕ್ ಬರೋಡು ಐನು ತೂದು ನಮ್ಮ ಸಂತೋಷ ಪಡೆಯೋಡು ಅಂಚಿನ ಬಾಕುಡ ಸಮಾಜೋಡು ಮಲ್ಲ ಒಂಜಿ ಕ್ರಾಂತಿ ನಡಪಡು ಎಡ್ಡ ರೀತಿಯ ಬಾಕುಡ ಸಮಾಜ ಐತೆ ಅಧ್ಯಕ್ಷರ ಅಕ್ಕ ಪಂಡಿನಕ್ಕ ಮಾತೆರ್ಲ ಎಡ್ಡ ರೀತಿಗೆ ಮಾತು ಸೇರೊಂದು ದಯಗೆ ಈ ಒಂಜೊಂಜೆ ಕಲಕು ನಮ್ಮ ಬರ್ಪುಜ ನೆಟ್ಟಿ ಎಂಚಿನ ವೈಮನಸ್ಸದ ಪನ್ಪನಂಚಿನ ಚಿಂತನೆ ಮಲ್ಪಡು ನಮಕ್ ದೈವಸ್ಥಾನ ಗೊತ್ತುಲ್ಲ ಈತ ಲೆಪ್ಪನಗ ಏತೋ ಮಲ್ಲ ಒಂಜಿ ಜನಸಾಗರ ಕಾಂಡೆಡ್ದ ಬೊಕ್ಕ ಬತ್ತದು ಪೋಯಿನಕ್ಲೇನ ಲೆಕ್ಕಾಚಾರ ಪಡ್ನಂಟ ಸಹಸ್ರ ಅಂದು ಪನೋಲಿ ಆಂಡ ಇನಿ ಬರೋಡದಂಟ ಒಂಜಿ ಕಾರಣೊಬ್ಬು ಒಂಜನೆ ದೈವದ ಆ ಇಲ್ಲು ಇನಿ ತರ ಓಕೆಲ ಪುಣೆ ಒಂಜಿ ಮುಲ್ಪದ ಕಾರ್ಯಕರ್ತರ್ನ ಅಥವಾ ಹಿರಿಯಾಕ್ಲೆನ ಅಥವಾ ಮುಲ್ಪದ ಅದುವೆರ್ ಪೊದುವೆರ್ನ ಮೋನೆ ತೂದು ಬತ್ತಿನ ಅದುಪ್ಪು ಅಪಗ ರಡ್ಡು ಮೂಜಿ ಜಗ ಇಟ್ಟು ಚಿಂತನೆ ಮಲ್ಪುಡು ಅಪಗ ಇಂಚಿನ ಒಂಜಿ ಎಡ್ಡೆ ರೀತಿಯ ಒಂಜಿ ನಾಯಕತ್ವದ ತಂದು ನಮಕ್ ಆ ಪ್ರಾಯೋಡು ರಾಮಣ್ಣನ ಆ ಪ್ರಾಯೋಡು ನಮಕ್ ಮಲ್ಪೆರೆ ಸಾಧ್ಯಜ್ಜಿ ಆಂಡ ನನದ ದುಂಬುಗು ಎಡ್ಡೆಡ್ಡೆ ಕಾರ್ಯ ಮತ ಸಂಕ್ರಮಣ ಅಂಚಿನ ಪಂಚಪರ್ವಗಳು ಮತ ಎಡ್ಡೆ ರೀತಿಯ ನಡಪು ಲೆಕ್ಕ ಅಂಚೆನೆ ನಿಖಿಲೆಗಳ ಅಂಚೆನೆ ಮಾತ ರೀತಿ ಇಲ್ಲ ಆ ಜೋಕ್ಲೆಗಾವಡು ಆ ಕಲ್ಪನಾ ವಿದ್ಯೆಗೆ ಉದ್ಯೋಗಗೂ ಒಂಜಿ ರೀತಿಯ ತೊಂದರೆ ಬರಂದ ಲೆಕ್ಕ ಅಪ್ಪೆ ಕೋಮರಾಯ ಚಾಮುಂಡೇಶ್ವರಿ ಸಂಪೂರ್ಣವಾದ ಅನುಗ್ರಹ ಮನ್ಪಡು ಆ ಮಣ್ಣುಡು ನಿಖಿಲು ಒವೇ ಒಂಜಿ ಮಣ್ಣು ದೆತ್ತದು ಮುಂಡೋಗು ಪಾಡ್ನಂಡ್ಲ ಅಪ್ಪೆ ಕೋಮರ ಚಾಮುಂಡಿನ ಅನುಗ್ರಹ ಸಾ ಪರಿವಾರ ಐದ ಪ್ರಕಾರ ಒಂಜಿ ಅಪ್ಪೆನ ಕತೆ ಉಂಡು ಧೂಮಾವತಿನ ಜೂಮಾದಿನ ನಮ್ಮ ಜೂಮಾದಿನ ಮನ್ಪ ಆ ಜೂಮಾದಿ ಅಪ್ಪೆನ ಅವೂಲ ಒಂಜಿ ವಿಶೇಷ ಉಂಡು ಐನು ಪನೇರೆ ಪೋಪನ ಸಮಯತ್ತು ಪಂಡ ಐಟಲ ಆ ರಡ್ಡು ದೈವಗಳು ನಿಕ್ಲೆಗೆ ಎಡ್ಡೆ ರೀತಿಡು ಆ ಬಾಕಿದ ದೈವಗಳನ್ನು ಒಟ್ಟಿಗೆ ಸೇರಿದ ನಿಕ್ಲೆಗೆ ಮಾತ ದೈವ ದೇವರ ಅನುಗ್ರಹ ಮನ್ಪಡು ನೆಟ್ಟು ಪ್ರಥಮವಾದ ನಮಕ್ ಬೋಡೈನೆಂದು ಬಂಡ ತತ್ತಿತ್ತಿನ ಗುರು ಹಿರಿಯಾಕ್ಲಿ ನಮಕ್ ಏತೋ ಮುಲ್ಪ ಈ ಬಲೆಪಾಟನ ಏರಿಯರ್ನಕ್ಲ ಮರಣಾತೇರು ಏತೋ ಜವ್ವನೇರನ್ನು ಕಲೆ ಬಂದ ಐಟು ಒಂಜಿ ಬಾಲಚಂದ್ರ ಅಂಗಡಿ ಪದವು ಅಂಚನೆ ನಮ್ಮ ಒಂಜಿ ಮಂಗಲ್ಪಾಡಿದ ಬಾಲೆ ಸಚಿನ್ ಮಂಗಲ್ಪಾಡಿ ಅವು ಇತ್ತೆಲ್ಲ ಕೆಲವು ಮರಪ್ಪಂದನಂಚಿನ ಘಟನೆ ಅಕ್ಲಿ ಏತೋ ಈ ಕಾರ್ಯಕ್ರಮಗೂ ಇನಿ ಮಾತ ಕೊಳ್ಳುದು ಸಂತೋಷಡು ಉಪ್ಪುನ ಸಮಯಡು ನಿಕ್ಲೊಟ್ಟಿಗೆಲ್ಲ ಕೂಡುದು ಮಾತ ಉಪ್ಪೊಡಿತಿದಂತನ ಜೋಕುಲು ಇನಿ ತೂಯಿನ ಜನಕ್ಕುಲು ಎಲ್ಲೆಜ್ಜಿ ನಮ್ಮ ಎಂಚಿನ ವಿಷಯ ಇತ್ತನಲ್ಲ ಗೇಟದು ಪಿದೈಗಿದಿ ಒಂದು ಉಲ ಇಡು ಸತ್ಕರ್ಮಂದ ಪನ್ಪನಂಚಿನ ಎಡ್ಡೆ ಆ ದೈವದ ಒಂಜಿ ಬಲಿಕೆನು ತುಯ್ಯರ ಬರ್ಪಣೆ ಮುಲ್ಪ ಏರ್ಲ ಮಲ್ಲೆಜ್ಜಿ ಮಾತ ಸಮಾನತೆಯನ್ನು ಪನ್ಪನಂಚಿನ ನಡಪಾದು ಐನ ಕಾರ್ಯರೂಪಗೂ ಅಂತನಂಚಿನ ರಾಮಣ್ಣೆರನು ಯಾನು ಅಭಿನಂದನೆ ಸಲ್ಲಿಸ ಒಂದುಲ್ಲೆ ಅಂಚಿನ ಎಡ್ಡೆಡ್ಡೆ ಕಾರ್ಯವಡು ಎಲ್ಲಂಜಿ 26ನೇ ತಾರೀಕಿಗೆ ಉದ್ಯಾವರ ಶ್ರೀ ಕೋಮರಾಯ ಚಾಮುಂಡೇಶ್ವರಿ ದೈವಸ್ಥಾನದ ಪರಿಸರಡು 18 ದೈವಸ್ಥಾನದ ಒಕ್ಕೂಟ ದೈವದ ಪಾತ್ರೆ ಅಂಚನೆ ಕಾರ್ನವೇರ್ನ ಒಕ್ಕೂಟ ಸಮಿತಿದ ಒಂಜಿ ಮಲ್ಲ ಮಹಾಸಭೆ ನಡಪೆರುಂಡು ನಿಗಲು ಮಾತ ಈ ಬಾತಿನಂಚಿನ
ಬಕ್ಕುಡ ಸಮಾಜದ ಮಾತೆರ್ಲ ಎಲ್ಲಂಜಿದ ಕಾರ್ಯಕ್ರಮಕ್ಕೆ ಬತ್ತದು ಆ ಉದ್ಯಾವರದ ಪವಿತ್ರ ಮಣ್ಣಿಗೆ ಬತ್ತೊಂದು ನಮಕ್ ಹಿರಿಯಕ್ಕಲು ಬೋಡು ಒಂದು ಪ್ರಧಾನವಾದ ಬೋಡು ದೈನಿಗೆಂಡ ನಮ್ಮ ಹಿರಿಯಕ್ಕಲಿನ ದಂಟನಕ್ಲು ಏರ್ಲ ಈಡೆ ಮುಟ್ಟ ಕಡೆ ಕೊಡಿ ಎತ್ತಿನಂಚಿನ ವಿಷಯನೇ ಇಜ್ಜಿ ಅಪ್ಪ ಹಿರಿಯಕ್ಲಿಗೆ ನಮ್ಮ ಪ್ರಾಧಾನ್ಯ ಕೊರದು ಅಕ್ಕಲು ಲೆತ್ತಿನಂಚಿನ ಲೆಪ್ಪುಗೂ ನಮ್ಮ ಪೋವೊಂದು ಅಕ್ಲು ಎಂಚಿನ ಪಾತೆರ ಪನ್ಪೇರು ಐನ ಅಮೃತ ವಚನ ಅಂದು ಸ್ವೀಕಾರ ಮಲ್ತಂದು ಎಡ್ಡೆ ಒಂಜಿ ಜೀವನ ಮಲ್ಪನಂಚಿನ ಸಾದಿನ ಅಪ್ಪೆ ಉಳ್ಳಹಾಲ್ದಿ ನಾಗಬ್ರಹ್ಮದೇವಿರು ಆ ನೇಲೆಕ್ಕೇರು ಎಲ್ಲೆಕ್ಕೇರು ಅಪ್ಪೆ ಕಣ್ಣಿ ಉಳ್ಳಹಾಲ್ದಿ ನಡಪಾದು ಕೊರಡು ಎನ್ನ ಇಷ್ಟ ದೇವತೆ ಆಯ್ನಂಚಿನ ಅಪ್ಪೆ ಚಾಮುಂಡೇಶ್ವರಿ ಮಾತೆರೆಗಳ ಆ ಪುಂಜೋಕ್ಲಿಗೆ ಪ್ರತ್ಯೇಕವಾದ ನಿಕ್ಲನ ಮನಸ್ಸದ ಇಷ್ಟಾರ್ಥನ ಮತ ನಡಪಾದು ಕೊರಡು ಅಂಚಿನ ಮೂಲ ಬೆಂದಿನ ಪ್ರತಿ ವರಿಯಾಗಲ ಏನು ಪುದರ್ ಬನಿಯರ ಬುಜಿದ ಎಂದಿಗೆಂಡ 10 ಜನ ಬೆಂತೇರು ಆ ರೀತಿ ಬೆಂತೇರು ಬಂಡದು ಅಕ್ಲನ ಪ್ರಾಮಾಣಿಕವಾಯಿನ ಬೇಲೆಗೆ ಅಪ್ಪೆ 1 ವರ್ಷದೊಳ ಅಕ್ಲಿ ನೆನೆತಂಚಿನ ಕಾರ್ಯಭಾಗನು ಮಾತ ನಡಪಾದು ಕೊರಡದು ಬಂಡದು ಕೇನೊಂದು ಎನ್ನ ಇಷ್ಟ ದೇವತೆ ಆಯ್ನಂಚಿನ ಆ ಮಹಲಿಂಗೇಶ್ವರ ದೇವರಿಗಳ ಉಮಾ ಭಗವತಿಗಳ ತರೆದಗ್ಗ ಒಂದು ಕ್ಷೇತ್ರೋಡು ಸಾನ್ನಿಧ್ಯ ಪಡೆ ಜಲದೂದು ನೆಲೆಯಾಯಿನಂಚಿನ ಅಪ್ಪೆ ಕೌಮಾರ ಚಾಮುಂಡಿ ಸಂಪೂರ್ಣವಾದ ಹದಿದೇವತೆಯಾದ ಮಾತ ಬಾಕುಡ ಸಮಾಜವನ್ನು ರಕ್ಷಣೆ ಮಲ್ಪಡಂಚಿನ ಒಂಜಿ ಕಾರ್ಯನು ಮಲ್ಪಲ ಅಂದು ಪಂಡದು ಅಪ್ಪೆಡಕ್ಕೆ ಏನೊಂದು 18 ದೇವಸ್ಥಾನದ ತತ್ತಿತ್ತಿನ ಗುರು ಹಿರಿಯಾಕ್ಲೆನ ಪಾದ ಪತ್ತೊಂದು ಅಂಚಿನ ಇತ್ತಿನ ಗುರು ಹಿರಿಯಾಕ್ಲೆನ ಮಾತ ಪ್ರೀತಿಡಿಯನ್ನು ನೆನವರಿಕೆ ಮಲ್ತೊಂದು ಎಲ್ಲಂಜಿದ ಕಾರ್ಯಕ್ರಮಗಳು ನಿಗ್ಲೆ ನನವರ ಎಲ್ಲಂಜಿದ ಕಾರ್ಯಕ್ರಮ ಬತ್ತದು ಮಾತೆಲ್ಲ ಭಾಗವಹಿಸಲೆ ಎಂಚಿನ ಹಿರಿಯಾಕ್ಲವು ಲೆತ್ತಿದೇರು ನಮಗೆ ದಾಯೆಂದು ಗೊತ್ತಿಜ್ಜಿ ನಮ್ಮ ಆಡಿಗೆ ಪೋದಾನಗ ನೈತ ಸತ್ಯಾಂಶ ಗೊತ್ತಾವು ಅಪಗ ಮಾತೆಲ್ಲ ಬತ್ತ ಕಾರ್ಯವನ್ನು ಯಶಸ್ವಿ ಮಲ್ಪಲೆಕ್ಕ ಮಾತೆಲ್ಲ ಭಾಗವಹಿಸಿದು ಅಂಚಿನ ಇನಿ ಬತ್ತದ ಭಾಷಣನೇ ಮಲ್ಪೂಜಿ ಯಾನು ಬರ್ಪೂಜಿದೆ ಇತ್ತೆ ಆಣದಂಡಲ ಎಂಕ್ ಪಂಡ ಪಚ್ಚಲಂಬಾರೆಂದು ಬಂಡ ಯಾನು ಈ ಪಚ್ಚಲಂಬಾರದ ಪೊನ್ನನೆ ಆತನಲ್ಲ ವಿಶೇಷವಾದ ಕೋಮಾರು ಚಾಮುಂಡಿ ಅಪ್ಪೆನ ಮಗಲನೇ ಆ ಬಾಲನೇ ಆತನೇ ಅನು ಅಂಚೆ ನೆಟ್ಟು ನಿಕ್ಲೆಗಳ ಎಂಕಲ ಒಂಜಿ ಸಂಬಂಧ ಉಂಡು ಅವು ಏರು ಬತ್ತನಲ್ಲ ಇನ್ನು ತಪ್ಪಾಯಿರ ಸಾಧ್ಯಜ್ಜಿ ಐಟಲೆ ಎನ್ನ ದಟ್ಟೆತ್ತಿಲ್ದ ಮಣ್ಣದ ಕುಟುಂಬಸ್ಥರನ್ನ ಇದೆಲ್ಲ ಜಾಸ್ತಿ ಯಾನು ಕುಳೂರು ತರವಾಡದ ಜವನೇರನ್ನು ಇಷ್ಟಪಡೋದಿಲ್ಲ ಮಾತೆರೆಗಳ ವಿಶೇಷವಾದ ರಾಮಣ್ಣಗಲ ಎನ್ನ ಮನಸ್ಸಿಡು ಯಾಪಲ ಉಪ್ಪನಂಚಿನ ವಾಸನನ್ನು ಮನಸಾರ ಸುಗಿತ್ತೊಂದು ಅಕ್ಲೆ ಕುಟುಂಬಲ ಎಡ್ಡವಾಡು ಕುಡಲು ದೈವಸ್ಥಾನದ ಮಾತೆರೆಗಳ ಎಡ್ಡವಾಡು ಪತ್ತಿತ್ತಿನ ಭಕ್ತರು ಆ ಮಣ್ಣುಡು ನೆನೆತನಂಚಿನ ಕಾರ್ಯನು ಅಪ್ಪೆ ಚಾಮುಂಡೇಶ್ವರಿ ನಡಪಾದು ಕೊರಡಂದಿಗೆ ಏನೊಂದು ಎನ್ನ ಪಾತೆರನು ಅಂತವೆ ಎಂಗೆ ಪಾತೆರ ಅವಕಾಶ ಮಲ್ತದ ಕೋರ್ನ ಕ್ಷೇತ್ರದ ಮಾತ ಜವನೇರೆಗಳ ಅಂಚಿನ ಆಡಳಿತ ಸಮಿತಿಗಳ ಅಂಚಿನ ಮಾತ ನಿಕ್ಲೆ ಮಹಿಳಾ ಮಂಡಳಿಗಳ ಮಾತೆರೆಗಳ ಸೊಲ್ಮಾಯಿತ ಸಂದಾಯ ಮಲ್ತೊಂದು ಎನ್ನ ಪಾತೆರನು ಅಂತವೆ ಜೈ ಬಾಕುಡ ಸೋಲ್ಮೆಲು ಎಡ್ಡ ರೀತಿದ ಮದಿಪುನ ಕೊರಿಯರು ದೇವಸ್ಥಾನಗೂ ಆ ರೀತಿಡು ಸಹಾಯ ಸಹಕಾರ ಮಲ್ತಂಡ ಶ್ರೀದೈವ ನಮಕ್ ಕಲೆ ಕಾರ್ಮಿಕ ದಿನಂಚಿನ ಆ ಒಂಜಿ ಅನುಗ್ರಹನ ಕೊರ್ಪೇರು ಹಿರಿಯಕ್ಲನ್ನು ಆ ರೀತಿಡು ನಮ್ಮ ಎದುಕೊನಡು ಅವೇ ರೀತಿ ನಮ್ಮ ದುಂಬುಗು ಆ ರೀತಿಡು ನಡತನೋಡು ಪನ್ಪುನ ಸವಿವರಾಯಿನ ಒಂಜಿ ಎಡ್ಡ ರೀತಿದ ಸಂದೇಶನ ಕೊರ್ನಂಚಿನ ಶ್ರೀಯುತ ವಿಜಯ ಪಂಡಿತರಿಗೆ ಸೋಲ್ಮೆಲು ನನ್ನ ದುಂಬುಗು ಕೆಲವೊಂಜಿ ಈ ಯಶಸ್ವಿ ಕಾರ್ಯಗೂ ಬಡದೆ ಸಹಾಯ ಸಹಕಾರ ಮಲ್ತನ ಪ್ರತಿಯೊರೆಗ್ಲ ಒಂಜಿ ಸ್ಮರಣಿಕೆ ನೆನಪಿನ ಕಾಣಿಕೆಯನ್ನು ಕೊರಿಯರುಂಡು ದಯಮಲ್ತದೆ ಈ ಸ್ಮರಣಿಕೆದ ಆ ಒಂಜಿ ಭಾಗ್ಯನು ಪಡೆಯುವುದು ಕೇನೊಂದಿಲ್ಲ ಕುಮಾರಿ ದೀಕ್ಷಾ ಬಕ್ಕ ಕುಮಾರಿ ಧನುಷ ಹೊಸಬೆಟ್ಟು ಸುರತ್ಕಲ್ ಆರು ವೇದಿಕೆ ಬರ್ತದೆ ಆ ಸ್ಮರಣಿಕೆಯನ್ನು ದೆತ ನೋಡುದು ಕೇನೊಂದಿಲ್ಲ ಕುಮಾರಿ ದೀಕ್ಷಾ ಕುಮಾರಿ ಧನುಷ ಅವೇ ರೀತಿ ಕಮಲ ಪುಸೋಡ್ ಬೇರ್ನ ಸ್ಮರಣಾರ್ಥ ಆರು ಒಂಜಿ ನೂತು ಶಾಲು ನಮಕ್ ಇಡೆ ಕೊಡುಗೆ ಅದು ಕೊಡ್ತೀರಿ ಕಮಲ ಪುಸೋಡ್ ಅರ್ನ ಇಲ್ಲದಾಕ್ಲೆ ಏರಾಳ ಇತ್ತಿರಂದ ದಯಮಂತ ವೇದಿಕೆ ದಾಡೆ ಬರ್ತದೆ ಸ್ಮರಣಿಕೆನ ದೆತ ನೋಡುದು ಕೇಳಂದಿಲ್ಲ ದೀಪ್ತಿ ಬೊಕ್ಕ ಮಿಲನ್ ಶಶಿಕಲಾ ಪವನ್ ಕುಮಾರಿ ಪಟ್ಟೋರಿ ಬೇರ್ನ ಜೋಕುಲು ಇಡೆಗೆ ನೂದು ಶಾಲು ಕೊಡುಗೆ ಅದು ಕೊಡ್ತೀರಿ ಅಕ್ಲು ದಯಮಂತದ ವೇದಿಕೆ ದಾಡೆ ಬಳೆ ದೀಪ್ತಿ ಬೊಕ್ಕ ಮಿಲನ್ ಶಶಿಕಲಾ ಪವನ್ ಕುಮಾರ್ ಪಟ್ಟೋರಿ ಏರಲ್ಲ ಇತ್ತಿರ್ನಂಡ ವೇದಿಕೆ ದಾಡೆ ಬಳೆ ಶ್ರೀಮತಿ ಕಮಲಾ ಕುಳೂರು ಶ್ರೀಮತಿ ಕಮಲಾ ಕುಳೂರ್
ಶ್ರೀಮತಿ ಕಮಲಾ ಶ್ರೀ ಗುರುವ ಮತ್ತು ಮಕ್ಕಳು ಕುಳೂರು. ಶ್ರೀಮತಿ ಕಮಲಾ ಶ್ರೀ ಗುರುವ ಬಕ್ಕ ಜೋಕುಳು ಕುಳೂರು ಉಳ್ಳೇರ್ನಲ್ಲ ವೇದಿಕೆ ಬಲೆ. ಮಕ್ಕಳು ದೇವಸ್ಥಾನಕ್ಕೆ ಬೋಡಾಪುರಂಚಿನ ಮುಗುಲಿ ಬೊಕ್ಕ ಆರತಿ ಧೂಪದ ವ್ಯವಸ್ಥೆನ ಉದಾರವಾದ ಮಲ್ತು ಕೊಡ್ತೀರಿ. ಶ್ರೀಯುತ ವಿಶ್ವಾಸ್ ಚಿನ್ನು ದೇವಸ್ಥಾನದ ಎದುರ್ದ ರಡ್ಡು ಬಾಗೋಡು ಪಿಲಿತ ಒಂಜಿ ಪ್ರತಿಮೆನ ಕೊರ್ದು ಸಹಕಾರ ಮಲ್ತಿದ್ದೀರಿ. ಅರಳ ವೇದಿಕೆ ಬರೋದು ಕೇಳೋದಿಲ್ಲ. ವಿಶ್ವಾಸ್ ಚಿನ್ನು. ಶ್ರೀಧರ ದಟ್ಟಿತ್ತಲು ತರವಾರದ ಶ್ರೀಧರನ್ನುಳ್ಳೇರ ಬಲೆ ವೇದಿಕೆ ದಡೆ ದಯಮಂತದ್ದು. ಅವೇ ರೀತಿ ದೇವಸ್ಥಾನದ ಕಾಂಪೌಂಡ್ದ ಆ ಎದುರು ಭಾಗಗೂ ಗೇಟ್ದೊಂಜಿ ವ್ಯವಸ್ಥೆಯನ್ನು ಉದಾರವಾದ ಮಲ್ತಿದ್ದೀರಿ. ಶ್ರೀಮತಿ ಸುಶೀಲಾ ಬಕ್ಕ ಮಕ್ಕಳು ಆರ್ಲ ವೇದಿಕೆ ದಡೆ ಬರೋದು ಕೇಳೋದಿಲ್ಲ. ಸುಶೀಲಾ ಬಕ್ಕ ಜೋಕ್ಳು ಏರಳ ಉಳ್ಳೇರ್ನಲ್ಲ ವೇದಿಕೆ ದಡೆ ಬಲೆ. ಅವೇ ರೀತಿ ದೇವಸ್ಥಾನದ ಕಾಣಿಕೆ ಡಬ್ಬಿದ ಸಂಪೂರ್ಣ ಖರ್ಚು ವೆಚ್ಚನು ಉದಾರವಾದ ಕೊಡ್ತೇರು ಶ್ರೀಯುತ ಭಾಸ್ಕರ ಮುಗ್ರಾಳ್ ಪುತ್ತೂರು ಆರ್ಲ ವೇದಿಕೆ ದಡೆ ಬರ್ತದೆ. ಈ ಒಂಜಿ ಶ್ರೀಧರ ಮೇಸ್ತ್ರಿ ಚಿರುಗೋಳಿ. ಶ್ರೀಧರ ಮೇಸ್ತ್ರಿ ಚಿರುಗೋಳಿ. ತುಳಸಿ ಕುಮಾರ್ ಮಂಗಲ್ಪಾಡಿ. ತುಳಸಿ ಕುಮಾರ್ ಮಂಗಲ್ಪಾಡಿ. ನಿತಿನ್ ಸಿಟಿ ಕೃಷ್ಣನಗರ ಮಂಗಲ್ಪಾಡಿ ದಯಮಂತದ ಬಲೆ. ಗುಣಶೇಖರ ಆಚಾರ್ ಕುಳೂರ್. ಶ್ರೀ ರಮೇಶ್ ಆಚಾರ್ ಕುಳೂರ್. ಶ್ರೀ ಮಂಜು ಕುಳೂರ್. ಶ್ರೀ ಈಶ್ವರ ಇಲಿಯಾನ. ಶಂಕರಾಚಾರ್ಯ ಕೋಳಿಯೂರು. ಶ್ರೀ ನಿತಿನ್ ಕುಮಾರ್ ಪಚ್ಚಿಲಂಪಾರೆ. ಶ್ರೀ ನಿತಿನ್ ಕುಮಾರ್ ಪಚ್ಚಿಲಂಪಾರೆ ಬಲೆ. ಶ್ರೀ ನಿತಿನ್ ಕುಮಾರ್ ಎ ಪಚ್ಚಿಲಂಪಾರೆ. ಪುದರ್ಲೆಪ್ಪಣಕ್ನ ಏರಾಳ ಇಲ್ಲದಾಕ್ಲಿತ್ತಲ್ಲ ದಯಮಂತದ ವೇದಿಕೆ ಅಡೆ ಬರ್ತದೆ. ಈ ಒಂಜಿ ಕಿರು ಕಾಣಿಕೆನ ಗೆತ್ತ ನೋಡೋದಕ್ಕೆ ಏನೊಂದಲ್ಲ. ಶ್ರೀ ನಿತಿನ್ ಕುಮಾರ್ ಪಚ್ಚಿಲಂಪಾರೆ. ಶ್ರೀ ನಿತಿನ್ ಕುಮಾರ್ ಎ ಪಚ್ಚಿಲಂಪಾರೆ. ಶ್ರೀ ಸುರೇಂದ್ರ ಪಚ್ಚಿಲಂಪಾರೆ. ಶ್ರೀ ಕೃಷ್ಣ ಪ್ರಸಾದ್ ದೇವಸ್ಥಾನಕ್ಕೆ ಬೋಡಾದ ನೀರ್ದ ವ್ಯವಸ್ಥೆ ಇಲ್ಲ. ಕೊರತೆ ದೇವದ ನೇಮಗ್ ಬೋಡಪ್ಪನ ಆ ಒಂಜಿ ಮರತ ಕಣಕ್ಕೆಲ್ಲ ಕೊರ್ದು ಸಹಕಾರ ಕೊಡ್ತೀರಿ. ಶ್ರೀ ಕೃಷ್ಣ ಪ್ರಸಾದ್. ಶ್ರೀ ರಾಮ ಕೆ ಪಚ್ಚಿಲಂಪಾರೆ. ಶ್ರೀ ರಾಮ ಕೆ ಪಚ್ಚಿಲಂಪಾರೆ. ನೇಮೋತ್ಸವದ ಸಮಯರು ಶೌಚಾಲಯದ ವ್ಯವಸ್ಥೆಯನ್ನು ಮಲ್ತಿದ್ದೀರಿ. ಶ್ರೀ ಶ್ರೀಧರ ಯು ಕೆ ಪಚ್ಚಿಲಂಪಾರೆ ಆರ್ಲಂಚನೆ ಮುಲ್ಪ ಕೆಲಸ ಆಪಣ ಸಮಯಡು ಕರೆಂಟ್ದ ವ್ಯವಸ್ಥೆ ಎಲ್ಲ ನೀರ್ದ ವ್ಯವಸ್ಥೆ ಎಲ್ಲ ಮಂತಿದ್ದೀರಿ ಆರ್ಲ ಬಲೆ. ಶ್ರೀಧರ ಯು ಕೆ. ಶ್ರೀ ರಾಮ ಯು ಟಿ ಆರು ಮಾತಾ ರೀತಿಲ್ಲ ದೇವಸ್ಥಾನದ ಅಭಿವೃದ್ಧಿಗೆ ಕೈ ಜೋಡಿಸಾಯನಂಜನ ವ್ಯಕ್ತಿ ಶ್ರೀಯುತ ರಾಮ ಯು ಟಿ. ಶ್ರೀಮತಿ ದೇವಕಿ ಪಚ್ಚಿಲಂಪಾರೆ. ಶ್ರೀಮತಿ ದೇವಕಿ ಪಚ್ಚಿಲಂಪಾರೆ. ಶ್ರೀ ರಿತೇಶ್. ಶ್ರೀ ರಿತೇಶ್. ಕಿರಣ್ ಎಸ್. ಕಿರಣ್ ಎಸ್. ಶ್ರೀಜಿಲ ಮಾಧವ ಬೆಜ್ಜ ಕಾಸರಗೋಡು. ವಿನೋದ್ ಸೋಂಕಾಲ್ ದಯಮಂತದ ಬಲೆ. ವಿನೋದ್ ಸೋಂಕಾಲ್ ರಡ್ಡು ದಿನದ ನೀರ್ದ ವ್ಯವಸ್ಥೆಯನ್ನು ಉದಾರವಾದ ಮಲ್ತಿದ್ದೀರಿ. ಚಂದ್ರಾಸ ಯು ಉಪ್ಪಲ ಪಚ್ಚಿಲಂಪಾರೆ. ಚಂದ್ರಾಸ ಯು ಪಚ್ಚಿಲಂಪಾರೆ ಉಳ್ಳೇರ್ಡ ಬಲೆ ವೇದಿಕೆ ದಡೆ. ವಿನೋದ್ ಸೋಂಕಾಲ್. ಸಂತೋಷ್ ಸಂತಡ್ಕ. ಅಶೋಕ್ ಮೊಗ್ರಾಳ್ ಪುತ್ತೂರ್. ಅನಿಲ್ ಮೊಗ್ರಾಳ್ ಪುತ್ತೂರ್. ರಂಜಿತ್ ಸಂತಡ್ಕ. ಅನಿಲ್ ಎಂ ಕೃಷ್ಣನಗರ. ಪ್ರಕಾಶ್ ಮೊಗ್ರಾಳ್ ಪುತ್ತೂರು. ಭಾಸ್ಕರ ಮೊಗ್ರಾಳ್ ಪುತ್ತೂರು. ಶರತ್ ಪಚ್ಚಿಲಂಪಾರೆ.
ಮಾಧವ ಕಾಸರಗೋಡು, ಸೃಜನ್ ಹೊಸಬೆಟ್ಟು, ವಿಶ್ವಾಸ್ ಚಿನ್ನು ಭಗವತಿ ನಗರ, ಸುಜಿತ್ ಪಚ್ಚಲಂಪಾರೆ, ದಿಲ್ ರಾಜ್ ಪಚ್ಚಲಂಪಾರೆ, ಚರಣ್ ರಾಜ್ ಪಚ್ಚಲಂಪಾರೆ, ಸುಶೀಲಾ ಮೊಗ್ರಾಲ್ ಪುತ್ತೂರು, ಭಾಸ್ಕರ ಮೊಗ್ರಾಲ್ ಪುತ್ತೂರು, ಯಶಸ್ವಿ ಕಾರ್ಯಕ್ರಮಗೂ ಕೈ ಜೋಡಿಸವಿನ ಸಂಘ ಸಂಸ್ಥೆ ನೆಂಚಿನ ಶ್ರೀ ಉಮಾ ಭಗವತಿ ಭಜನಾ ಮಂದಿರ ಪಚ್ಚಿಲಂಪಾರೆ ಉಪ್ಪಲ ನೆತ್ತ ಆಡಳಿತ ಸಮಿತಿದ ಅಧ್ಯಕ್ಷರತ್ರ ಸದಸ್ಯರೇರಾಳುಳ್ಳರ ದಯಮಂತದ ವೇದಿಕೆ ಡೆಬಲಿ ಶ್ರೀ ಉಮಾ ಭಗವತಿ ಭಜನಾ ಮಂದಿರ ಪಚ್ಚಿಲಂಪಾರೆ ಉಪ್ಪಲ, ಶ್ರೀ ಉಮಾ ಭಗವತಿ ಮಹಿಳಾ ಸಮಿತಿ, ಶ್ರೀ ಉಮಾ ಭಗವತಿ ಭಜನಾ ಮಂದಿರದ ಅಧ್ಯಕ್ಷರತ್ರ ಏರಲ್ಲ ಪದಾಧಿಕಾರಿಗಳಿತ್ತ ದಯಮಂತದ ಬಲೆ, ಶ್ರೀ ಉಮಾ ಭಗವತಿ ಮಹಿಳಾ ಸಮಿತಿದ ಏರಲ್ಲ ಉಳ್ಳೇರ್ನಂಡ ಬಲೆ, ಶ್ರೀ ಬ್ರಹ್ಮಮಗೇರ ಮಹಂಕಾಳಿ ದೇವಸ್ಥಾನ ಪಚ್ಚಲಂಪಾರೆ ನೆತ್ತ ಆಡಳಿತ ಸಮಿತಿದ ಏರಲ್ಲ ಇತ್ತಿನಂಡ ದಯಮಂತದ ವೇದಿಕೆ ದಡೆ ಬಲೆ, ಶ್ರೀದೇವಿ ಯುವಜನ ಸಂಘ ಪಚ್ಚಲಂಪಾರೆ ನೆತ್ತ ಏರಲ್ಲ ಕಾರ್ಯಕರ್ತರುಳ್ಳೇರ್ನಂಡ ದಯಮಂತದ ಬಲೆ, ಬೈಲಬಾಕುಡ ಗ್ರಾಮ ಕ್ಷೇಮ ಸಮಿತಿ ಪಚ್ಚಲಂಪಾರೆ, ಬೈಲಬಾಕುಡ ಗ್ರಾಮ ಕ್ಷೇಮ ಸಮಿತಿ ಪಚ್ಚಲಂಪಾರೆ ನೆತ್ತ ಏರಲ್ಲ ಕಾರ್ಯಕರ್ತರ ದಯಮಂತದ ಬಲೆ, ಶ್ರೀದೇವಿ ಆರ್ಟ್ಸ್ ಆ್ಯಂಡ್ ಸ್ಪೋರ್ಟ್ಸ್ ಕ್ಲಬ್ ಪಚ್ಚಲಂಪಾರೆ ನೆತ್ತ ಪದಾಧಿಕಾರಿ ಹತ್ರ ಏರಲ್ಲ ಕಾರ್ಯಕರ್ತರುಳ್ಳೇರ್ನಂಡ ಬಲೆ, ಶ್ರೀದೇವಿ ಆರ್ಟ್ಸ್ ಆ್ಯಂಡ್ ಸ್ಪೋರ್ಟ್ಸ್ ಕ್ಲಬ್ ಪಚ್ಚಲಂಪಾರ, UBC ಪಚ್ಚಲಂಪಾರೆ, UBC ಪಚ್ಚಲಂಪಾರೆ ನೆತ್ತ ಏರಲ್ಲ ಕಾರ್ಯಕರ್ತರುಳ್ಳೇರ್ನ ಬಲೆ, ಶ್ರೀದೇವಿ ಟೈಗರ್ಸ್ ಪಚ್ಚಲಂಪಾರೆ, ಶ್ರೀದೇವಿ ಟೈಗರ್ಸ್ ಪಚ್ಚಲಂಪಾರೆ ನೆತ್ತೇರಲ್ಲ ಕಾರ್ಯಕರ್ತರುಳ್ಳರ ಬಲೆ, ಟೀಮ್ ಕುಡಾಲ್ ಶ್ರೀ ನೆತ್ತೇರಲ್ಲ ಕಾರ್ಯಕರ್ತರುಳ್ಳರ ಬಲೆ, ಮಹಿಳಾ ಸಮಿತಿ ಕುಡಾಲ್ ದೇವಸ್ಥಾನ ನೆತ್ತ ಪದಾಧಿಕಾರಿ ಹತ್ತದಂಡ ಕಾರ್ಯಕರ್ತರೇರಲ್ಲ ಬಲೆ, ಅವೇ ರೀತಿಗೆ ಕುಡಲ್ ಶ್ರೀ ಕೋಮರಾಯ ಚಾಮುಂಡಿ ದೇವಸ್ಥಾನದ ಈ ಕಾರ್ಯಕ್ರಮದ ಪ್ರಯುಕ್ತವಾದ 18 ದೇವಸ್ಥಾನ ಕೊರ್ಪಣಂಚಿನ ಆ ಒಂಜಿ ಕಿರು ಸ್ಮರಣಿಕೆನೆ 18 ದೇವಸ್ಥಾನದ ಒಂಜೈನಂಚಿನ ಶ್ರೀ ಕೊಡೆಂಚೇರಿ ದೇವಸ್ಥಾನದ ಏರಲ್ಲ ಆಡಳಿತ ಸಮಿತಿದ ಅತ್ತಡ ಹಿರಿಯಗಳು ಅತ್ತಡ ಆ ಕುಟುಂಬಕ್ಕೆ ಸಂಬಂಧಪಟ್ಟ ಏರಲ್ಲ ಅವು ಒಂಜಿ ಬತ್ತದ ದೇತ ನೋಡುದು ಕೇನೊಂದಿಲ್ಲ. ನಮ್ಮೊಟ್ಟಿಗಿದ್ದದು ಕಾರ್ಯನಿರ್ವಹಣೆ ಮಂತ್ರಿನಂಚಿನ ಶ್ರೀ ಸುರೇಶ್ ಕುಮಾರ್ ಮಂಗಲ್ಪಾಡಿ ಖ್ಯಾತ ಸಿರಿಮುಡಿ ಲೇಖಕರು ಮೇರು ಎಂಗಳ ಕೊರ್ಪುನಂಚಿನ ಈ ಸ್ಮರಣಿಕನ್ನು ಸ್ವೀಕಾರ ಮಾಡ್ಬಿಟ್ಟು ಬಂದಕ್ಕೆ ಏನೊಂದಿಲ್ಲ. ಅಂಚನೆ ನಮ್ಮೊಟ್ಟಿಗೆ ಇತ್ತದು ಮಾತಾ ಕಾರ್ಯಚಟುವಟಿಕೆಗೆ ನಮ್ಮೊಟ್ಟಿಗೆ ಸಹಕಾರ ಕೊರೊಂದು ಈ ಕಾರ್ಯನಿರ್ವಹಣೆ ಮಂತ್ರಿನಂಚಿನ ಶ್ರೀ ವಿಠಲ್ ಬಂಬ್ರಾಣ ಮೇರ್ಲಾ ಎಂಗ್ಲ ಕೊರ್ಪುನಂಚಿನ ಉಡಲೂರು ಮೇದ ಕಾಡಿಕೆಯನ್ನು ಸ್ವೀಕಾರ ಮಾಡ್ಬಿಟ್ಟು ಬಂದಕ್ಕೆ ಏನೊಂದಿಲ್ಲ. ಅಂಚನೆ ನಮ್ಮೊಟ್ಟಿಗೆ ಇತ್ತೊಂದು ಮಾತ ಕಾರ್ಯಗಳ ನಮಗೆ ಸಹಕಾರ ಕೊರೊಂದಿತ್ತಿನ ಅಂಚಿನ ಶ್ರೀ ಮುರುಗೇಶ್ ಪಚ್ಚಲಂಪಾರ ಎಂಬೇರ್ಲ ಸ್ಮರಣಿಕೆಯನ್ನು ಸ್ವೀಕಾರ ಮತ್ತು ಪಂಡು ಕೇನೊಂದುಲ್ಲ.
ನಮ್ಮ ಈ ಕಾರ್ಯಕ್ರಮದ ಲೈವ್ ಚಿತ್ರೀಕರಣ ಮಲ್ತೊಂದು ನಮ್ಮ ಕಾರ್ಯಕ್ರಮನು ಲೋಕೊರ್ಮೆ ತೋಜಾವು ನಂಚಿನ ನಮ್ಮ ಟಿವಿ ನಮ್ಮ ಮೀಡಿಯಾ ಚಾನಲ್ದ ಜಗದೀಶ್ ಬೇರೆ ಅತಡ ಸದಸ್ಯರು ಎಂಗ್ಲ ಕೊರ್ಪಣಂಚಿನ ಸ್ಮರಣಿಕೆಯನ್ನು ಸ್ವೀಕಾರ ಮಾಡಿಕೊಡುವುದಕ್ಕೆ ಏನೊಂದು ಅಂಚನೆ ನಮ್ಮ ಕಾರ್ಯಕ್ರಮದ ಛಾಯಾಚಿತ್ರಣ ಮನ್ಪುಣಂಚಿನ ಖ್ಯಾತ ಫೋಟೋಗ್ರಾಫರ್ ಆಯ್ನಂಚಿನ ದೀಪಕ್ ರಾಜ್ ಐಲ್ ಎಂಬೇರು ಎಂಗ್ಲ ಕೊರ್ಪಣಂಚಿನ ಸ್ಮರಣಿಕೆಯನ್ನು ಸ್ವೀಕಾರ ಮಾಡಿಕೊಡುವುದಕ್ಕೆ ಏನೊಂದು ಕಾರ್ಯಕ್ರಮದ ಪ್ರಯುಕ್ತವಾದ ಕೋಡದಾತ ದಿನಡು ಮುಳಿಂದ ಶ್ರೀ ಸದಾಶಿವ ದೇವಸ್ಥಾನದ್ದು ಬತ್ತನಂಚಿನ ಹುಲ್ಪ ಮೆರವಣಿದೊಟ್ಟಿಗೆ ಮೆರಗುಣ ಕೊರ್ನಂಚಿನ ಕುಣಿತ ಭಜನಾ ತಂಡ ಉಂಡು ಅಕ್ಲ ಕೋಡೆ ಸುಶ್ರಾವ್ಯವಿನ ಆ ಒಂಜಿ ಭಕ್ತಿ ಕಾನಡು ನಮ್ಮನ್ನು ಮಾತ ಮನರಂಜಿಸಾದ ಕಾರ್ಯಕ್ರಮದ ಯಶಸ್ಸಿಗೆ ಸಹಕಾರ ಕೊರ್ನಂಚಿನ ಶ್ರೀ ಉಮಾ ಭಗವತಿ ಕುಣಿತ ಭಜನಾ ತಂಡ ಪಚ್ಚಲಂಪಾರ್ ನೆತ್ತ ಸದಸ್ಯರು ದಯಮಂತದ ವೇದಿಕೆ ಬಲೆ ಶ್ರೀ ಉಮಾ ಭಗವತಿ ಕುಣಿತ ಭಜನಾ ತಂಡ ಪಚ್ಚಲಂಪಾರ್ ಅವೇ ರೀತಿ ಶ್ರೀ ನಿತ್ಯಾನಂದ ಕುಣಿತ ಭಜನಾ ತಂಡ ಅಂಗಡಿ ಪದವು ಶ್ರೀ ಚಾಮುಂಡೇಶ್ವರಿ ಭಜನಾ ತಂಡ ಮೊಗ್ರಲ್ ಪುತ್ತೂರು ಉಮಾ ಭಗವತಿ ಕುಣಿತ ಭಜನಾ ತಂಡದ ಸದಸ್ಯರಿತ್ತಿನ ದಯಮಂತದ ವೇದಿಕೆ ಬಲೆ ದಯಪಂಡ ವೇದಿಕೆ ನಮ್ಮ ಬುಡ್ದು ಕೊರ್ಪುನ ಟೈಮ್ ಬರುವುದು ದಯಮಂತದ ಆಯ್ನಾಥ ಬೇಗ ವೇದಿಕೆ ದಡೆಬಲೆ ಅವೇ ರೀತಿ ಶ್ರೀ ನಿತ್ಯಾನಂದ ಕುಣಿತ ಭಜನಾ ತಂಡ ಅಂಗಡಿ ಪದವು ಶ್ರೀ ಚಾಮುಂಡೇಶ್ವರಿ ಕುಣಿತ ಭಜನಾ ತಂಡ ಮೊಗ್ರಾಲ್ ಪುತ್ತೂರು ಮೋಜಿ ಭಜನಾ ತಂಡದ ಅಕ್ಲ ದಯಮಂತದ ವೇದಿಕೆ ದಡೆ ಬರೋದು ಕೇಳೊಂದಿಲ್ಲ. ಆತ್ಮೀಯ ಸಜ್ಜನ ಭಗವದ್ಭಕ್ತ ಬಂಧುಲೆ ಬತ್ತು ಸೇರಿನಂಚಿನ ಸರ್ವ ಬಂಧುಲ್ನ ಗಮನಗು ಈ ಪುಣ್ಯದ ಮಣ್ಣಿಗೆ ಇನ್ನು ನಡಪುನಂಚಿನ ಈ ಪುಣ್ಯದ ಲೇಸಿಗೆ ಕೊಂಡೆವೂರು ಯೋಗಾಶ್ರಮದ ಪರಮ ಪೂಜ್ಯ ಶ್ರೀ ಶ್ರೀ ಯೋಗಾನಂದ ಸರಸ್ವತಿ ಸ್ವಾಮಿಲು ಸುಮಾರು 7 ಗಂಟೆಗೆ ಈ ಪುಣ್ಯದ ಮಣ್ಣಿಗೆ ಪಾದಸ್ಪರ್ಶ ಮಲ್ಪೆರುಲ್ಲರೆ ಅರೇನೆ ಭಕ್ತಿ ಮದಿಪುಡು ಈ ಲೇಸಿಗೆ ನಮ್ಮ ಎದುಕೊನೊಂದುಲ್ಲ ಬದ್ದಿನ ಮಾತಿರ್ಲ ಅರ ಬನ್ನಗ ಈ ಪುಣ್ಯದ ಲೇಸಿಡಿ ಭಾಗವಹಿಸೋಡು ಪಂಡಿತ ನಿಗಲ್ಡ ಭಿನ್ನಾಯ್ತ ಮಲ್ತೊಂದುಲ್ಲ ಕೊಂಡೆವೂರು ಯೋಗಾಶ್ರಮದ ಪರಮ ಪೂಜ್ಯ ಶ್ರೀ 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 ಯೋಗಾನಂದ ಸರಸ್ವತಿ ಸ್ವಾಮಿಲು ಕೂಡಾಲ್ ಶ್ರೀ ಕೋಮರಾಯ ಚಾಮುಂಡೇಶ್ವರಿ ದೇವಸ್ಥಾನ ನಡಪನಂಚಿನ ಈ ಪೊರ್ಲಕಂಠದ ಲೇಸಿಡಿ ಭಾಗವಹಿಸಿರುಲ್ಲಿರಿ ವೇದಿಕೆಡೆ ಸ್ಮರಣಿಕೆನು ಸ್ವೀಕಾರ ಮಲ್ತೊಂದುಲ್ಲೇರಿ ಶ್ರೀ ನಿತ್ಯಾನಂದ ಕುಣಿತ ಭಜನಾ ತಂಡ ಅಂಗಡಿ ಪದವು ಮೊಕ್ಲೆಗೆ ಸೇವಾ ಸಮಿತಿದ ಪರವಾದ ತುಂದುಬುರುದಯದ ಸೊಲ್ಮೆಲೆನು ಸಂದೈತ ಮಂತೊಂದುಲ್ಲ ಶ್ರೀ ಉಮಾ ಭಗವತಿ ಕುಣಿತ ಭಜನಾ ತಂಡದ ಸದಸ್ಯರಿತ್ತಿನ ದಯಮಂತದ ಬಲೆ ಅವೇ ರೀತಿ ಶ್ರೀ ಚಾಮುಂಡೇಶ್ವರಿ ಕುಣಿತ ಭಜನಾ ತಂಡ ಮೊಗ್ರಾಲ್ ಪುತ್ತೂರು ವೇದಿಕೆಡೆ ಸನ್ಮಾನವನ್ನು ಸ್ವೀಕಾರ ಮಲ್ತೊಂದುಲ್ಲೇರು ಶ್ರೀ ಉಮಾ ಭಗವತಿ ಕುಣಿತ ಭಜನಾ ತಂಡದ ಸಂಯೋಜಕಿ ಶ್ರೀ ಉಮಾ ಭಗವತಿ ಕುಣಿತ ಭಜನಾ ತಂಡದ ಮಾತಾ ಸದಸ್ಯರುಗಳ ಸೇವಾ ಸಮಿತಿದ ಬರೋದು ತುಂಬ ಹೃದಯದ ಸೊಲ್ಮಲೆನು ಸಂದೈತೆ ಮಂತೊಂದಿಲ್ಲ ಅವೇ ರೀತಿ ಶ್ರೀ ಚಾಮುಂಡೇಶ್ವರಿ ಕುಣಿತ ಭಜನಾ ತಂಡ ಮೊಗ್ರಾಲ್ ಪುತ್ತೂರು ಮೊಕ್ಕಲ ವೇದಿಕೆ ಬತ್ತದು ಕಿರು ಕಾಣಿಕೆನು ಸ್ವೀಕಾರ ಮಾಡ್ಕೊಡೋದು ಕೇನೊಂದಿಲ್ಲ. ಈ ಪೊರ್ಲಕಂಠದ ಲೇಸಿಡಿ ಕುಣಿತ ಭಜನೆ ಮಲ್ತನ ಮಾತ ತಂಡದ ಸದಸ್ಯರೆಗ್ಲ ಸೊಲೈತ ಸೊಲ್ಮೆನ ಸಂದಾಯ್ತ ಮಲ್ತಂದು ನನಾತ ಇಂಚಿನ ಪುಣ್ಯದ ಲೇಸಿಡಿ ಕುಣಿತ ಭಜನೆದ ಸೇವೆನೆ ನಿತ್ಯ ನಿರಂತರವಾದ ಮಲ್ಪುನಂಚಿನ ಮಾತ ಯೋಗ್ಯ ಭಾಗ್ಯಲೇನೆ 18ಮ ಸ್ಥಾನದ ಸರ್ವ ಸತ್ಯಳು ಆ ಚಿತ್ತಳು ನಿಖಿಲಿಗೆ ಒದಗಾವಡೆ ನಿಖಿಲ್ನ ಕಂಠ ಸಿರಿಡಿದು ಬರ್ಪುನಂಚಿನ ಆ ದೇವೇರ್ನ ನಾಮಸ್ಮರಣೆ ನನಾತ ನಿತ್ಯ ನಿರಂತರ ಆದಿಪ್ಪಡೆ ಆಯ್ತ ಬೊಲ್ಪು ಲೋಕೊರ್ಮೆ ಪರಡಡು ಪಂಡಿದು ಸತ್ಯುಳ್ಳ ಇರ್ಕೈ ಜೋಡಿತದು ಪ್ರಾರ್ಥನೆ ಮಲ್ತಂದುಲ್ಲ ತುಂಬುಕು ಈ ಕಾರ್ಯಕ್ರಮಕ್ಕೆ ಬಾರಿ ಪೊರ್ಲಕಂಠದ ಸೌಂಡ್ದ ವ್ಯವಸ್ಥೆಯನ್ನು ಮಲ್ತು ಗುರುನಂಚಿನ ಅಂಬಾರ್ ಸೌಂಡ್ ಸುದ ಶ್ರೀಯುತ ವಸಂತ ಎಂಬೇರೆ ಮಿತ್ತ ಚಾವಡಿಗೆ ಬರ್ತದ ಎಂಕುಲು ಕೊರ್ಪುನಂಚಿನ ಈ
ಗೌರವಾರ್ಪಣೆ ಸ್ವೀಕಾರ ಮಲ್ಪೊಡು ಇರಡ ಭಿನ್ನಾಯ್ತ ಮಲ್ತೊನ್ವ ಬಾರಿ ಪೊರ್ಲ ಕಂಠದ ಸ್ವರನು ಎಂಕಲಿಗೆ ಒದಗಾದ ಕೊರ್ನಂಚಿನ ದ ಬಾರಿ ನಮ್ಮ ಪೆರ್ಮೆದ ಅಂಬಾರ್ ಸೌಂಡ್ಸ್ ನೆತ ಪದಾಧಿಕಾರಿಗಳು ಬತ್ತದ ಗೌರವವನ್ನು ಸ್ವೀಕಾರ ಮಲ್ಪೊಡು ಇರಡ ಭಿನ್ನಾಯ್ತ ಮಲ್ತೊಂದುಲ್ಲ ಅಂಜನೆ ಈ ಕ್ಷೇತ್ರದ ಅಭಿವೃದ್ಧಿ ಕಾರ್ಯಡೆ ಪ್ರತಿ ಹಂತೊಡ್ಲ ಈ ಮಣ್ಣು ಬೆಲಗುಡು ಈ ಕ್ಷೇತ್ರ ಎಡ್ಡಾವಡು 18 ಸ್ಥಾನದ ಆಯಡು ಉಪ್ಪುನಂಚಿನ ಈ ಒಂಜಿ ಮಣ್ಣು ಬೆಲಗದು ನೆತ್ತ ಅಭಿವೃದ್ಧಿ ನನಾತ್ ಕ್ಷೇತ್ರದ ಬಾಕಿ ಕ್ಷೇತ್ರಲ್ಲಿಗೆ ಒಂಜಿ ಮಾದರಿ ಆವಡು ಪನ್ಪುನ ನೆಲೆಟ್ಟು ಎಂಕಲ್ನೊಟ್ಟಿಗೆ ಪುಗೆಲು ಕೊರ್ದು ಸಾಕಾರ ಮಲ್ತನಂಚಿನ ಕುಳೂರು ದೈವಸ್ಥಾನದ ಮಾತ ಕುಟುಂಬಸ್ಥರಿಗೆ ಮುಲ್ಪ ಶ್ರಮದಾನ ಮಲ್ತನ ಕೆಲಿಗೆ ಸೊಲ್ಮೇಲ ಸಂದಾಯ್ತ ಮಲ್ತೊಂದುಲ್ಲ ಅಂಗಣದ ಕೆಲಸ ಮಲ್ಪನ ಸಮಯಡಿ ಎಂಕ್ಲಿಗೆ ಬಾರಿ ಪೊರ್ಲ ಕಂಟಿನ ಸಾಕಾರ ಮಲ್ತದ ಈ ಕ್ಷೇತ್ರದ ಅಭಿವೃದ್ಧಿಗೆ ಬೋಡಾದ ಬಾರಿ ಎಡ್ಡೆ ರೀತಿಯ ಸಾಕಾರ ಸಲಹೆ ಕೊರ್ನಂಚಿನ ಕುಳೂರು ಶ್ರೀ ಕಣ್ಣಿವುಳ್ಳಾಲ್ದಿ ಮೈಸಂದಾಯ ದೈವಸ್ಥಾನದ ಕುಟುಂಬಸ್ಥರಿಗೆ ಸೊಲ್ಮೇಲನ ಸಂದಾಯ್ತ ಮಲ್ತೊಂದುಲ್ಲ ಆ ಕುಟುಂಬದ ಏರಾಲ್ಲ ಸದಸ್ಯರು ಇತ್ತೇರ್ದಂಡ ದಯಮಲ್ತದ ಈ ಪೊರ್ಲ ಕಂಠದ ಮಿತ್ತರ್ಮೆಗೆ ಬತ್ತದ ಎಂಕಲು ಕೊರ್ಪುನಂಚಿನ ಗೌರವನು ನಿಖಲ್ನ ಮಟ್ಟೆಲಿಗೆ ಪಾಡ ನೋಡೋದು ನಿಖಲ್ನ ಭಿನ್ನಾಯ್ತ ಮಲ್ತೊಂದುಲ್ಲ ಅಂಚನೆ 18 ಸ್ಥಾನದ ಆಯುಡು ಬರ್ಪುನಂಚಿನ ಇತಿಹಾಸ ಪ್ರಸಿದ್ಧವಾಯಿನ ಕರಂಡ ದೈವಸ್ಥಾನದ ಸಂಸಾರ ಇತ್ತೆರ್ನಂಡ ದಯಮಲ್ತದ ಮಿತ್ತರ್ಮೆಗೆ ಬತ್ತದ ಎಂಕಲ್ನೊಟ್ಟಿಗೆ ಕೈ ಜೋಡಿಸನಂಚಿನ ಕರಂಡ ದೈವಸ್ಥಾನದ ಕುಟುಂಬಸ್ಥರು ಇತ್ತೆರ್ನಂಡ ದಯಮಲ್ತದ ಮಿತ್ತ ಚಾವಡಿಗೆ ಬತ್ತದ ಎಂಕಲ ಕೊರ್ಪುನಂಚಿನ ಈ ಗೌರವನು ಸ್ವೀಕಾರ ಮಲ್ತ ನೋಡುದು ನಿಕಲ್ದ ಬೆನ್ನಾಯ್ತ ಮಲ್ತೊಂದಲ್ಲ ಕ್ಷೇತ್ರದ ಅಭಿವೃದ್ಧಿ ಕಾರ್ಯಡೆ ಪೂರಾ ರೀತಿಯ ಸಹಕಾರ ಸಲಹೆಯನ್ನು ಕೊರದು ಈ ಕ್ಷೇತ್ರ ಅಭಿವೃದ್ಧಿ ಆವಡ್ದಂಡ ಪ್ರತಿಯೊಬ್ಬರೆಲ್ಲ ಶ್ರಮ ಹೆಚ್ಚಾದುಂಡು ಅಂಚಾದಿ ಪುನಗ ಮಾತೆರ್ನ ಶ್ರಮದ ಒಟ್ಟಿಗೆ ಎಂಕಲೊಟ್ಟಿಗೆ ಸಾಕಾರ ಮಲ್ತನಂಚಿನ ಇತಿಹಾಸ ಪ್ರಸಿದ್ಧವಾಯಿನ ಕಾಳಿಚಾಮುಂಡಿ ದೈವಸ್ಥಾನ ಕಯ್ಯಾರ್ ಮೇರ್ಲಾ ಕಾಳಿಚಾಮುಂಡಿ ದೈವಸ್ಥಾನ ಕಯ್ಯಾರ್ ಮೇರ್ಲಾ ನೆತ್ತ ಕುಟುಂಬಸ್ಥರು ಇತ್ತೆರ್ನಂಡ ದಯಮಲ್ತದ ಮಿತ್ತ ಚಾವಡಿಗೆ ಬತ್ತದ ಅತಿಥಿ ಅಭ್ಯರ್ಥಿಯರನ್ನ ಕೈ ಹಿಡಿದು ಅಂಚೆನೆ ಆಡಳಿತ ಸಮಿತಿದ ಅಧ್ಯಕ್ಷರನ್ನ ಕೈ ಹಿಡಿದು ಈ ಗೌರವವನ್ನು ಸ್ವೀಕಾರ ಮಲ್ತೊಂಡು ನಿಖಿಲ್ದ ಭಿನ್ನಾಯ್ತ ಮಲ್ತೊಂದಿಲ್ಲ ದಯಮಲ್ತದ ಈ ಕುಟುಂಬದ ಸದಸ್ಯರು ಏರಿತ್ತಿಲ್ಲ ಅವು ಕ್ಷೇತ್ರಕ್ಕೆ ಕೊರ್ಪುನಂಚಿನ ಗೌರವವನ್ನು ನಿಖಿಲ್ ಸ್ವೀಕಾರ ಮಲ್ತೊಂಡು ನಿಕಟ ಒಂಜಿ ಭಿನ್ನಾಯ ಮಲ್ತೊಂದುಲ್ಲ ಪೊರ್ತುದ ತುರ್ತನು ತೆರಿಯೊಂದು ದಯಮಲ್ತದ ಐನಾತ್ ಬೇಗ ಎಂಕಲೊಟ್ಟಿಗೆ ಸಹಕಾರ ಮಲ್ಪಡು ನಾನಾ ಉಂಡುವೆ ವೇದಿಕೆಡು ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ನಾನಾ ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಡಪೆರೆ ಉಂಡು ಅಂಚಿನ 7 ಗಂಟೆಗೆ ಪರಮ ಪೂಜ್ಯ ಶ್ರೀಕುಲು ಈ ಮಣ್ಣಿಗೆ ಪಾದಸ್ಪರ್ಶ ಮಲ್ಪೆರುಲ್ಲೇರಿ ಐದಾತರ ಪೊರ್ತುದ ತುರ್ತನು ತೆರಿಯೊಂದು ನಾನಾ ಶ್ರೀ ಅಜಿತ್ ಬೆಜ್ಜ ಅಂಚಿನೆ ಯುವರಾಜ್ ಬಂಬ್ರಾನ ಅಜಿತ್ ಬೆಜ್ಜ ಯುವರಾಜ್ ಬಂಬ್ರಾನ ಕ್ಷೇತ್ರದ ಅಭಿವೃದ್ಧಿ ಕಾರ್ಯಡು ಪುಗೆಲು ಕೊರ್ದು ಸಾಕಾರ ಮಲ್ತನಂಚಿನ ಶ್ರೀ ಅಜಿತ್ ಬೆಜ್ಜ ಯುವರಾಜ್ ಬಂಬ್ರಾನ ದಯಮಲ್ತದ ಐನಾತ್ ಬೇಗ ವೇದಿಕೆಗೆ ಬತ್ತದ ಈ ಗೌರವನು ನಿಖಲ್ನ ಮಟ್ಟೆಲಿಗೆ ಪಾಡಲು ಎಂದು ನಿಖಲ್ನ ಭಿನ್ನಾಯ್ತ ಮಲ್ತೊಂದುಲ್ಲ ಅಂಚನೆ ಈ ಮನ್ನದ ಕಲೆ ಕಾರ್ಮಿಕನು ನಾಲ್ವರಿಗೂ ಪರಡೈನಂಚಿನ ಶ್ರೀ ಉಮಾ ಭಗವತಿ ಮಹಿಳಾ ಸ್ವಸಹಾಯ ಸಂಘ ಪಚ್ಚಲಂಪಾರೆ ಎಂಕಲ್ನೊಟ್ಟಿಗೆ ಪೂರ ರೀತಿಯ ಸಹಕಾರ ಮಲ್ತೊಂದು ಪುನಃ ಶ್ರೀ ಉಮಾ ಭಗವತಿ ಮಹಿಳಾ ಸಂಘ ಪಚ್ಚಲಂಪಾರೆ ನೆತ್ತ ಸದಸ್ಯರೇ ದಯಮಲ್ತದ ಮಿತ್ತ ಚಾವಡಿಗೆ ಬತ್ತದ ಎಂಕಲ ಕೊರ್ಪುನಂಚಿನ ಗೌರವವನ್ನು ಸ್ವೀಕಾರ ಮಲ್ತೊಂಡು ನಿಖಿಲ್ದ ಭಿನ್ನಾಯ ಮಲ್ತೊಂದಿಲ್ಲ ಶ್ರೀ ಉಮಾ ಭಗವತಿ ಮಹಿಳಾ ಸಂಘ ಪಚ್ಚಲಂಪಾರೆ ಶ್ರೀ ಉಮಾ ಭಗವತಿ ಮಹಿಳಾ ಸಂಘದ ಏರಾಲ ಪದಾಧಿಕಾರಿ ಇತ್ತೆರ್ನಂಡ ಮಿತ್ತರ್ಮೆಗೆ ಬತ್ತದ ಈ ಗೌರವವನ್ನು ಸ್ವೀಕಾರ ಮಲ್ತೊಂಡು ನಿಖಿಲ್ದ ಭಿನ್ನಾಯ್ತ ಮಲ್ತೊನ್ವಾ ಪೊರ್ತುದ ತುರ್ತನು ತೆರಿಯೊಂದು ದಯಮಲ್ತದ ಉಮಾ ಭಗವತಿ ಮಹಿಳಾ ಸಂಘ ಪಚ್ಚಲಂಪರ ನೆತ್ತ ಸದಸ್ಯರು ಐನಾತ್ ಬೇಗ ಮಿತ ಚಾವಡಿಗೆ ಬತ್ತದ ಗೌರವವನ್ನು ಸ್ವೀಕಾರ ಮಲ್ತೊಂಡು ಭಿನ್ನಾಯ್ತ ಮಲ್ತೊಂದಿಲ್ಲ ಶ್ರೀ ಉಮಾ ಭಗವತಿ ಮಹಿಳಾ ಸಂಘ ಪಚ್ಚಲಂಪಾರೆ
ಶ್ರೀ ರಿತೇಶ್ ಪಚ್ಚಲಂಪಾರೆ ದಯಮಲ್ತದು ವೇದಿಕೆಗೆ ಬರೋಡಿದ್ದ ಭಿನ್ನಾಯ್ತ ಮತ್ತೊಂದಲ್ಲ ಶ್ರೀ ರಿತೇಶ್ ಪಚ್ಚಲಂಪಾರೆ ದೈವದ ಕಡಸಲೆಗೆ ಬೋಡಾಪುನಂಚಿನ ಬೊಳ್ಳು ಬಿಚ್ಚಿನ ಸಂದರ್ಭಡು ದೇವಸ್ಥಾನದ ನೇಮೋತ್ಸವದ ಸಮಯಡು ಬತ್ತನಂಚಿನ ಬೊಳ್ಳಿಯಾರಂದೆ ನಮ್ಮ ದೇವಸ್ಥಾನದ ಜೀರ್ಣೋದ್ಧಾರ ಸಮಿತಿದ ಸಂಪೂರ್ಣ ಕೆಲಸ ಕಾರ್ಯವನ್ನು ಮಂದೊಂದು ದೇವಸ್ಥಾನದ ಆಡಳಿತ ಸಮಿತಿಯ ಅಧ್ಯಕ್ಷರೇಂಜನ ಶ್ರೀಯುತ ರಾಮ ಕಿನ್ನಿಗೊಳ್ಳಿ ಅವರ ಸಂಪೂರ್ಣ ಸಹಕಾರ ಕೊರ್ದು ದೈವದ ಆ ಕಡಸಲೆಗೆ ಬೊಳ್ಳಿ ಮುಚ್ಚಾದ ಕೊಡ್ತೇವೆ ಅರೆಗೆ ಈ ಸಂದರ್ಭಡು ಸೊಲ್ಮೇನೋಡು ಸಂದ ಒಂದು ನನ್ನ 15ಮ ದೇವಸ್ಥಾನ ಕೊರುಪುನಂಚಿನ ಗೌರವದ ಪ್ರತೀಕವಾದ ಪ್ರಥಮವಾದ ಕೊಡಂಚೇರಿ ದೇವಸ್ಥಾನದ ಆಡಳಿತ ಸಮಿತಿದ ಅದರ ಕುಟುಂಬಸ್ಥರು ಏರಲ್ಲ ಉಳ್ಳೇರ್ನಂಡ ದಯಮಂತದ ಬಲ್ಲೆ ಕೊಡಂಚೇರಿ ದೇವಸ್ಥಾನದ ಕುಡಲ್ ಶ್ರೀ ಕೋಮರಾಯ ಚಾಮುಂಡಿ ದೇವಸ್ಥಾನದ ಮಾತಾ ಹಿರಿಯಕಲ್ಲ ವೇದಿಕೆದ ಎದುರು ದಾಡೆ ಬರೋದಕ್ಕೆ ಏನೊಂದಲ್ಲ ಶ್ರೀಯುತ ತೋಮ ಕೊಕ್ಕಿಚ್ಚಲ್ ಹಿರಿಯರು ಅವೇ ರೀತಿ ಕೇಶವ ಹಿರಿಯರು ಅವೇ ರೀತಿ ಉದಯ ಹಿರಿಯರು ಅವೇ ರೀತಿ ವಿಜಯಕುಮಾರ್ ಹಿರಿಯರು ಮಕ್ಕಳು 4 ಜನ ವೇದಿಕೆ ದಾಡೆ ಬರೋದು ಎಂಗ್ಲ ವಿನಂತಿ ಮಂತೊಂದಲ್ಲ ದಯಾಮಂತದ ಬಲ್ಲೆ ಶ್ರೀಯುತ ವಿಜಯಕುಮಾರ್ ಹಿರಿಯರ್ ದಯಮಂತದ ಬಲ್ಲೆ ಅವೇ ರೀತಿ ಉದಯ ಹಿರಿಯರ್ಲ ಬಲೆ ನಿಕ್ಲೆಗಾದ ಮುಲ್ಪ ವೇದಿಕೆಡೆ ಎಂಕ್ಲ ಕಾತೊಂದುಲ್ಲ ದಯಮಂತದ ಬಲೆ ಸಮುದಾಯದ ಇತಿಹಾಸ ಪ್ರಸಿದ್ಧವಾಯಿನ ಕಲೆಕಾರ್ಮಿಕ ಜಿಂಜಿನಂಚಿನ 18ಮ ದೈವಸ್ಥಾನನು ಈ ಪೊರ್ತುಡು ಗೌರವಿಸುನಂಚಿನ ಪೊರ್ತು ಕುಡಾಲ್ ಶ್ರೀ ಕೋಮರಾಯ ಚಾಮುಂಡೇಶ್ವರಿ ದೇವಸ್ಥಾನ ಪಚ್ಚಿಲಂಪಾರೆ ಮುಲ್ತಾ ಶ್ರೀ ದೈವಲ್ನ ಪುನರ್ ಪ್ರತಿಷ್ಠೆ ಕಲಶಾಭಿಷೇಕದ ಈ ಎಡ್ಡೆಪ್ಪುದ ಏಳೆ ಗಳಿಗೆಡೆ ಈ ಸಂದರ್ಭಡು 18ಮ ದೈವಸ್ಥಾನನ ಲೆಪ್ಪುನಗ ಆಯಾಯ ದೈವಸ್ಥಾನದ ಏರಾನ್ಲ ಕುಟುಂಬಸ್ಥರು ಇತ್ತೇರ್ನಂಡ ದಯಮಲ್ತದ ವೇದಿಕೆಗೆ ಬರ್ತದೆ ಗೌರವನು ಸ್ವೀಕಾರ ಮಲ್ಪುಡನಿಕ್ಕಿಲ್ಲ ಭಿನ್ನಾಯ್ತ ಮಲ್ತೊಂದಿಲ್ಲ ಸುರುಕಾದ ಉದಿಪು ಕ್ಷೇತ್ರ ಶ್ರೀ ನಾಗಬ್ರಹ್ಮ ಉಳ್ಳಾಲ್ತಿ ಗೋವಿಂದ ಜೂಮಾವತಿ ಕ್ಷೇತ್ರ ಕೊಡೆಂಚೀರ್ ಎರ್ಮಾಳ್ ಶ್ರೀ ನಾಗಬ್ರಹ್ಮ ಉಳ್ಳಾಲ್ತಿ ಗೋವಿಂದ ಜೂಮಾದಿ ದೈವಸ್ಥಾನ ಕೊಡೆಂಚೀರ್ ಉಳ್ಳಾಲ್ತಿ ಬಿಲ್ಲಾರ ಅನ್ನಪ್ಪ ಪಂಜುರ್ಲಿ ಧೂಮಾವತಿ ದೇವಸ್ಥಾನ ಪರಂಕಿಲ ಶ್ರೀ ಉಳ್ಳಾಲ್ತಿ ಬಿಲ್ಲಾರ ಅನ್ನಪ್ಪ ಪಂಜುರ್ಲಿ ಜೂಮಾದಿ ದೇವಸ್ಥಾನ ಪರಂಕಿಲ
ಈ ಕ್ಷೇತ್ರದ ಏರಾಲ ಕುಟುಂಬಸ್ಥರು ಇತ್ತಿರ್ದಂಡ ಈ ಗೌರವವನ್ನು ಸ್ವೀಕಾರ ಮಲ್ಪೊಂದು ವಿನಂತಿ ಮಲ್ತೊಂದಿಲ್ಲ. ಅಂಚನೆ ಶ್ರೀ ನಾಗಬ್ರಹ್ಮ ಉಳ್ಳಾಲ್ತಿ ಕೋಮರಾಯ ಚಾಮುಂಡೇಶ್ವರಿ ದೇವಸ್ಥಾನ ಉದ್ಧಾರ. ಶ್ರೀ ನಾಗಬ್ರಹ್ಮ ಉಳ್ಳಾಲ್ತಿ ಕೋಮರಾಯ ಚಾಮುಂಡೇಶ್ವರಿ ದೇವಸ್ಥಾನ ಉದ್ಧಾರ. ನಾಗಬ್ರಹ್ಮ ಮರ್ಲು ಧೂಮಾವತಿ ದೇವಸ್ಥಾನ ಬಡಾಜೆ. ಶ್ರೀ ನಾಗಬ್ರಹ್ಮೆರೆ ಮರ್ಲು ಧೂಮಾವತಿ ದೇವಸ್ಥಾನ ಬಡಾಜೆ. ಶ್ರೀ ನಾಗಬ್ರಹ್ಮ ದಿಲ್ಲಾರ ಜೂಮಾವತಿ ದೇವಸ್ಥಾನ ಮರೋಳಿ. ಶ್ರೀ ನಾಗಬ್ರಹ್ಮ ಬಿಲ್ಲಾರ ಧೂಮಾವತಿ ದೇವಸ್ಥಾನ ಮರೋಳಿ. ಉಳ್ಳಾಲ್ತಿ ನಾಗಬ್ರಹ್ಮ ಕೋಮರಾಯ ಚಾಮುಂಡೇಶ್ವರಿ ದೇವಸ್ಥಾನ ಬಳ್ಳಾರಿ. ಶ್ರೀ ಉಳ್ಳಾಲ್ತಿ ನಾಗಬ್ರಹ್ಮ ಕೋಮರಾಯ ಚಾಮುಂಡೇಶ್ವರಿ ದೇವಸ್ಥಾನ ಬಳ್ಳಾರಿ. ಏ ಪುಣ್ಯದ ಮನ್ನಡೆ 18ಮ ಸ್ಥಾನಕ್ಕೆ ಕೊರ್ಪುನಂಚಿನ ಗೌರವಾರ್ಪಣೆ ದಯಮಲ್ತದು ಆಯಾಯ ಕ್ಷೇತ್ರದ ಕುಟುಂಬಸ್ಥರು ಎರಾಲ ಇತ್ತಿರ್ನಂಡ ಐನ ಸ್ವೀಕಾರ ಮಲ್ತದು ಈ ಪೊರ್ತುಡಿ ಅಂಕಲೊಟ್ಟಿಗೆ ಸಾಕಾರ ಮಲ್ಪುಡ್ದು ನಿಕಲ್ಡ 10 ಬೀರೆಲ್ಲ ಜೋಡಿಯಾದ ಭಕ್ತಿ ಮದಿಪುಡು ಭಿನ್ನಾಯ್ತ ಮಲ್ತೊಂದಿಲ್ಲ. ಕೋಮರಾಯ ವ್ಯಾಘ್ರ ಚಾಮುಂಡಿ ದೇವಸ್ಥಾನ ಬಜಿಲೇರಿಯಾ. ಶ್ರೀ ಕೋಮರಾಯ ವ್ಯಾಘ್ರ ಚಾಮುಂಡಿ ದೇವಸ್ಥಾನ ಬಜಿಲೇರಿಯಾ. ಶ್ರೀ ಉಳ್ಳಾಲ್ತಿ ಮೈಸಂದಾಯ ದೇವಸ್ಥಾನ ತಾಲೇವು ಕೊಡ್ಡೆ. ಶ್ರೀ ಉಳ್ಳಾಲ್ತಿ ಮೈಸಂದಾಯ ದೇವಸ್ಥಾನ ತಾಲೇವು ಕೊಡ್ಡೆ. ಶ್ರೀ ಉಳ್ಳಾಲ್ತಿ ನಾಗಬ್ರಹ್ಮ ಕೋಮರಾಯ ಚಾಮುಂಡೇಶ್ವರಿ ದೇವಸ್ಥಾನ ಕೌಡೂರು. ಶ್ರೀ ಉಳ್ಳಾಲ್ತಿ ನಾಗಬ್ರಹ್ಮ ಕೋಮರಾಯ ಚಾಮುಂಡೇಶ್ವರಿ ದೇವಸ್ಥಾನ ಕೌಡೂರು. ಕೋಮಾರು ಚಾಮುಂಡಿ ಬಂಟ ದೇವಸ್ಥಾನ ಕರೆಕಂಡ. ಕೋಮಾರು ಚಾಮುಂಡಿ ಬಂಟ ದೇವಸ್ಥಾನ ಕರೆಕಂಡ. ಉಳ್ಳಾಲ್ತಿ ಕೋಮರಾಯ ದೇವಸ್ಥಾನ ಬೇಳ. ಶ್ರೀ ಉಳ್ಳಾಲ್ತಿ ಕೋಮರಾಯ ಚಾಮುಂಡಿ ದೇವಸ್ಥಾನ ಬೇಳ. ಶ್ರೀ ಕಣ್ಣಿ ಉಳ್ಳಾಲ್ತಿ ಮೈಸಂದಾಯ ಪರಿವಾರ ದೈವಗಳ ದೇವಸ್ಥಾನ ಕುಳೂರು. ಶ್ರೀ ಕಣ್ಣಿ ಉಳ್ಳಾಲ್ತಿ ಮೈಸಂದಾಯ ಪರಿವಾರ ದೈವಗಳ ದೇವಸ್ಥಾನ ಕುಳೂರು. ತಿಂಬರ ಶ್ರೀ ಉಳ್ಳಾಲ್ತಿ ಪರಿವಾರ ದೈವಗಳ ದೇವಸ್ಥಾನ ಮಜಲ್. ತಿಂಬರ ಶ್ರೀ ಉಳ್ಳಾಲ್ತಿ ಪರಿವಾರ ದೈವಗಳ ದೇವಸ್ಥಾನ ಮಜಲ್. ಶ್ರೀ ನಾಗಬ್ರಹ್ಮ ಉಳ್ಳಾಲ್ತಿ ಕೋಮಾರು ಚಾಮುಂಡೇಶ್ವರಿ ದೇವಸ್ಥಾನ ಕುಬಣೂರು. ಶ್ರೀ ನಾಗಬ್ರಹ್ಮ ಉಳ್ಳಾಲ್ತಿ ಕೋಮಾರು ಚಾಮುಂಡೇಶ್ವರಿ ದೇವಸ್ಥಾನ ಕುಬಣೂರು. ಶ್ರೀ ನಾಗಬ್ರಹ್ಮ ಕೋಮಾರು ಚಾಮುಂಡೇಶ್ವರಿ ದೇವಸ್ಥಾನ ಇಚ್ಚಿಲಂಗೋಡು. ಶ್ರೀ ನಾಗಬ್ರಹ್ಮ ಕೋಮಾರು ಚಾಮುಂಡೇಶ್ವರಿ ದೇವಸ್ಥಾನ ಇಚ್ಚಿಲಂಗೋಡು. ಶ್ರೀ ನಾಗಬ್ರಹ್ಮ ಕೋಮಾರು ಚಾಮುಂಡೇಶ್ವರಿ ದೇವಸ್ಥಾನ ಇಚ್ಚಲಂಗೋಡು. ಶ್ರೀ ಉಳ್ಳಾಲ್ತಿ ಕಾಳಿ ಚಾಮುಂಡಿ ದೇವಸ್ಥಾನ ಕಯ್ಯಾರ್ ಮೇರ್ಲಾ. ಶ್ರೀ ಕಾಳಿ ಚಾಮುಂಡಿ ದೇವಸ್ಥಾನ ಕಯ್ಯಾರ್ ಮೇರ್ಲಾ. ಐನಾತು ಬೇಗ ಈ ಕ್ಷೇತ್ರದ ಕುಟುಂಬಸ್ಥರು ಇತ್ತಿರ್ನಂಡ ಗೌರವವನ್ನು ಸ್ವೀಕಾರ ಮಲ್ತೊಂಡು ನಿಕಟ ಭಿನ್ನೈತ ಮಲ್ತೊನ್ವ. ಧೂಮಾವತಿ ದೇವಸ್ಥಾನ ಕುಂಬಳೆ. ಕೋಮರಾಯ ದೇವಸ್ಥಾನ ಕುಡಾಲ್ ಪಚ್ಚಲಂಪಾರೆ. ಶ್ರೀ ಕೋಮರಾಯ ದೇವಸ್ಥಾನ ಕುಡಾಲ್ ಪಚ್ಚಲಂಪಾರೆ. ಶ್ರೀ ಧೂಮಾವತಿ ಕೋಮರಾಯ ದೇವಸ್ಥಾನ ಪುತ್ತಿಗೆ. ಶ್ರೀ ಕರಂಡ ದೇವಸ್ಥಾನದ ಮಹಿಳಾ ಸಮಿತಿದ ಬರೊಂದುಲ್ಲೇರು. ಶ್ರೀ ಧೂಮಾವತಿ ಕೋಮರಾಯ ದೇವಸ್ಥಾನ ಪುತ್ತಿಗೆ. ಶ್ರೀ ನಾಗಬ್ರಹ್ಮ ಕಾಳಿ ಚಾಮುಂಡಿ ದೇವಸ್ಥಾನ ಹೇರೂರು. ಶ್ರೀ ಕಾಳಿ ಚಾಮುಂಡಿ ದೇವಸ್ಥಾನ ಪೇರೂರು. ಅವೇ ರೀತಿ ಅನಿಲ್ ಮೊಗ್ರಾಳ್ ಪುತ್ತೂರು. ಅವೇ ರೀತಿ ರವಿ ಕೆ ತಾಳಿಪಡ್ಪು ದಯಮಂತದ ವೇದಿಕೆ ದಾಡೆ ಬಳೆ. ಅನಿಲ್ ಮೊಗ್ರಾಳ್ ಪುತ್ತೂರು ಬೊಕ್ಕ ರವಿ ಕೆ ತಾಳಿಪಡ್ಪು ದಯಮಂತದ ಆಯ್ನತ ಬೇಗ ಬಲೆ. ಬಂಧುಲೆ ಇನ್ನಿತ್ತ
ಈ ಮಣ್ಣು ಬೆಳಗದು ಇಂಚಿತ್ತಿನ ಪುಣ್ಯ ಲೇಸಿಡ್ ನಮ್ಮ ಭಾಗವಹಿಸೋಡು ನಂಡ ಈ ಕ್ಷೇತ್ರದ ಅಭಿವೃದ್ಧಿ ಜಾತ್ ಬೆನ್ನಿನಂಚಿನ ಅವೇತು ಕುಟುಂಬದ ಹೆಚ್ಚಿನ ಸದಸ್ಯರು ಉಳ್ಳೇರು ನಮ್ಮ ಅಕ್ಲೇನು ಗೌರವಿಸಿಯ ಮಾನಾತಿಕೆ ಮಲ್ತೊಂಡ ಐಟೆ ಒಂಜಿ ವ್ಯಕ್ತಿ ಶ್ರೀ ರವಿ ಕೆ ತಾಲಿಪಡ್ಪು ಪ್ರತಿ ಸಂದರ್ಭಡ್ಲ ಮಣ್ಣು ಬೆಳಗೋಡು ಕ್ಷೇತ್ರ ಅಭಿವೃದ್ಧಿ ಆವಡು ಎಂಕಲೆಗ್ ಸತ್ಯ ಬೋಡು ಮೂಲ ಬೋಡು ಪನ್ಪುನ ಜ್ಞಾನಶಕ್ತಿನ ಸತ್ಯಳು ಕೊರನ ಪ್ರಕಾರ ಈ ಮಣ್ಣದ ಅಭಿವೃದ್ಧಿಗೂ ಬೋಡಾದ ಹಿರ್ಲು ಪಗಿಲು ಬೆಂದದು ಈ ಕ್ಷೇತ್ರದ ಅಭಿವೃದ್ಧಿ ಸಹಕಾರ ಮಲ್ತನಂಚನ ಇರೆಗೆ ಸೊಲ್ಮೆನ ಸಂದಾಯ್ತ ಮಲ್ತೊಂದುಲ್ಲ ಅಂಚನೆ ಶ್ರೀ ಅನಿಲ್ ಮೊಗ್ರಾಲ್ ಪುತ್ತೂರು ಈ ಕ್ಷೇತ್ರದ ಎಡ್ಡೆಪ್ಪುಗು ಬೋಡಾದ ಇರ್ಲು ಪಗಿಲು ಬೆಂದಿನಂಚಿನ ಶ್ರೀ ಅನಿಲ್ ಮೊಗ್ರಾಲ್ ಪುತ್ತೂರು ಮಿತ ಚಾವಡಿಗೆ ಬತ್ತದು ಗೌರವವನ್ನು ಸ್ವೀಕಾರ ಮಲ್ಪಡು ನೀಡ ಭಿನ್ನಾಯ್ತ ಮತ್ತೊಂದಲ್ಲ. ಕಾರ್ಯಕ್ರಮದ ಕಡೆಯತ ಘಟ್ಟವು ನಮ್ಮ ಬರೊಂದಿಲ್ಲ ಅವೇತು ಪುರ್ತೋರ್ದಕ್ಕ ನಮ್ಮ ಈ ಕಾರ್ಯಕ್ರಮದ ಪ್ರಯುಕ್ತವಾದ ಗಣ್ಯ ವ್ಯಕ್ತಿಗಳನ್ನು ವೇದಿಕೆಗೊಳ್ಳಾದ ವಿವಿಧ ರೀತಿಯ ಸನ್ಮಾನ ಅವೇ ರೀತಿ ಸ್ಮರಣಿಕೆಯನ್ನು ಕೊರತು ಗೌರವ ಅಂತ ಕಡೆಯತ ಕಾರ್ಯಕ್ರಮ ಒಂಜಿ ಅಧ್ಯಕ್ಷರನ್ನ ಪ್ರಾಸ್ತಾವಿಕ ನುಡಿ ಉಂಡು. ಸ್ಮರಣಿಕೆ ಕೊರ್ಪೇರು ವೇದಿಕೆಡೆ ಆಸೀನರಾಯಣ ಗಣ್ಯ ವ್ಯಕ್ತಿಗಳಿಗೆ ಅಧ್ಯಕ್ಷರನ್ನ ಕೈ ಹಿಡಿದು ಸ್ಮರಣಿಕೆ. ಸಭಾ ಕಾರ್ಯಕ್ರಮದ ಲಾಸ್ಟ್ದ ಒಂದು ಕಾರ್ಯಕ್ರಮ ಧನ್ಯವಾದ ಸಮರ್ಪಣೆಯನ್ನು ನಮ್ಮ ಪ್ರಖ್ಯಾತ ನಿರೂಪಣೆ ಸಮಿತಿದ ಅಧ್ಯಕ್ಷರನ್ನ ರಡ್ಡೆ ಶುಭ ನುಡಿ ಈ ಸಂದರ್ಭಡು ಪಣಂದುಲ್ಲೇರು. ಪದ್ಮನಾಭ ದೇವಸ್ಥಾನದ ಮಾತ ದೇವರನ್ನು ನೆನೆತೊಂದು ಅಂಚನೆ ಹಿರಿಯಾಕಲ್ನ ಪಾದ ಹೊತ್ತೊಂದು ಈ ಸಲ್ಟು ನೆಲೆ ಆಯ್ನಂಚಿನ ಮಾತ ದೈವಗಳ ಒಂದು ಮನಸ್ಸಾರೆ ವಂದನೆ ಮಲ್ತೊಂದು ಇನ್ನಿತ ಈ ಒಂದು ಕಾರ್ಯಕ್ರಮ ಪುನರ್ ಪ್ರತಿಷ್ಠಾ ಕಾರ್ಯ ಇನಿ ಕೇವಲ ಒಂದು ತಿಂಗಳು ನಡೆತಲು ಈ ದೇವಸ್ಥಾನದ ಪದ್ಮನಾಭ ದೇವಸ್ಥಾನದ ಒಂಜಿ ಆಯ್ನಂಚಿನ ಈ ದೇವಸ್ಥಾನದ ಮೂಲ ಕುಡಾಲಿತ್ತು ಐನು ಎಂಕಲು ಮುಲ್ಪ ಪ್ರತಿಷ್ಠಾಪನೆ ಮಲ್ತು ಸಾಧಾರಣ 18 ವರ್ಷ ಕರಿಂಡು ಐದುಕ ರಡ್ನೆ ಅಷ್ಟಮಂಗಲ ಪ್ರಶ್ನದೀಪಕ್ಕ ಎಂಕಲು ಒಂಜಿ 3 ವರ್ಷದ ಅವಧಿಡು ಅವು ಮಲ್ಪೊಂದು ತೋಜಿದ ಬರ್ತನ ಅವೇ ರೀತಿ ಏಪ್ರಿಲ್ 1ಕ್ಕೆ ಈ ಒಂಜಿ ದೇವಸ್ಥಾನದ ದೈವಗಳನ್ನು ಬಾಲಲ್ಲಡೋದು ಇದು ಇನಿ ಮೂಜಿ ಸಾಧಾರಣ 9 ತಿಂಗಳ ಉಳ್ಳಾಯ್ಡಿ ಈ ಒಂಜಿ ಕಾರ್ಯನ ಮಲ್ತ ಈ ಒಂಜಿ ಎಂಕಲ ದೇವಸ್ಥಾನ ಇಜ್ಜಂದನ ಒಂಜಿ ಸಮಯಡು ನೆಕ್ ಸ್ಥಾಪನೆ ಮಲ್ಪರಂಚಿನ ಮೂಲ ಕಾರಣ ಕಾಸರಗೋಡು ತಾಳಿಪಡ್ಪದ ಎಂಕಲ ಪೊದ್ದರಾಯನಂಚಿನ ಶ್ರೀಯುತ ಗೋಪಾಲ್ ಎಂಕಲಿಗೆ ಸ್ಥಾನ ಮೂಲನೆ ಇಜ್ಜಂದನಂಚಿನ ಒಂಜಿ ಸಮಯಡು ಪನ್ಪಿನಂಚಿನ ಪಾತ್ರ ನಿಕಲಿಗೆ ಸಾಣಜ್ಜಿ ಇಂದು ಪನ್ಪುನಂಜಿ ಪಾತ್ರೆಗಳು ಆರು ಪೂಜ್ಯ ಹೆಗ್ಡೆರಡ ಪಾತ್ರೆದು ಅಲ್ಪ ದೀಪಾರಾಧನೆ ಮಲ್ತದೆ ಅವು ಆ ಸ್ಥಾನಗೂ ಕೆಲಸ ಮಲ್ಪೆರೆ ಪ್ರಾರಂಭ ಮಲ್ತಿರಿ ಆಂಡಲ ಎಂಕಲೆಗೆ ಅಲ್ಪ ಒಂಜಿ ಕೆಲವೊಂದು ಅಡಚಣೆ ಬರ್ತಿರೋದು ಆ ಕೆಲಸ ಮಲ್ಪೆರೆ ಆಗಿ
ಅವೇ ರೀತಿ ಐವಕರ ಅಷ್ಟಮಂಗಲದೀದು ಈ ಪಂಜಿ ಪುಣ್ಯ ಮನ್ನಡು ಎಂಕಲು ಪ್ರತಿಷ್ಠಾಪನೆ ಮಲ್ತ ಆ ಟೈಮಡು ಎಂಕಲಿಗೆ ಸಂಪೂರ್ಣ ಒಂಜಿ ಮಾರ್ಗದರ್ಶನ ಕೊಡ್ತಿನಾರು ದಿವಂಗತ ನೇಮ ಹಿರಿಯರು ಅಂಚನೆ ಕೃಷ್ಣ ಪಂಡಿತ್ ಅಟ್ಟಗೋಳಿ ಅವೇ ರೀತಿ ರಘು ಕಾರ್ನವರು ಮಂಗಲ್ಪಾಡಿ ಮಕ್ಕಳ ಪೂರ್ಣ ಮಾರ್ಗದರ್ಶನಗಳು ಈ ಒಂದು ದೇವಸ್ಥಾನ ಕಟ್ಟಿದೀನಿ 18 ವರ್ಷ ಕರೆಂಡು ಅವೇ ರೀತಿ ರಡ್ನೆ ಪ್ರತಿಷ್ಠೆ ಮಲ್ತೊಂದು ಪುಣಂಚಿನ ಸಮಯಡು 18 ಸ್ಥಾನದ ಮಾತಾ ದೇವಸ್ಥಾನದ ಕುಟುಂಬಸ್ಥರಿಲ್ಲ ಅಂಚನೆ ಜೀರ್ಣೋದ್ಧಾರ ಸಮಿತಿಲ ಅಂಚನೆ ಇತರ ದೇವಸ್ಥಾನ ಮಾತಾ ನಮ್ಗೆ ಸಹಕಾರ ಮಲ್ತಿ ನಡೆದಾದ್ರೆ ಈ ಒಂದು ಕಾರ್ಯವನ್ನು ನಿರ್ವಿಘ್ನವಾದ ಮಲ್ತಾ ಪುನಃ ಒಂದು ಸಂತೋಷ ನಂಕೊಂಡು ಅದೇ ರೀತಿ ನಮ್ಮೊಟ್ಟಿಗೂ ಒಂದು 10-15 ಜನ ರಾತ್ರಿ ಬಗೆಲು ಬೆಂತೇರು ಅದೇ ರೀತಿ ಸ್ಥಳೀಯರೆಲ್ಲ ನಮಗೂ ಸಂಪೂರ್ಣ ಸಹಕಾರ ಕೊಡ್ದು ಈ ಕೆಲಸವನ್ನು ಸಂಪೂರ್ಣ ಮಲ್ಪನೆ ನಂಗೆ ಕಾರಣಕರ್ತರಾದುಳ್ಳರು ಅಕ್ಲೆ ಪೂರ್ಣ ದೈವಗಳನ್ನ ಅನುಗ್ರಹ ಪ್ರಾಪ್ತಿ ಆವಡನ್ನು ಪಣಂದು ಈ ಒಂದು ಕಾರ್ಯಗೂ ಮಸ್ತು ಜನ ಸಹಕಾರ ಮಲ್ತಾರೆ ಪ್ರತಿಯೊಂದು ಪಣ್ಯರ ಇಂಕ ಮೂಲ ಸಮಯಾವಕಾಶ ಇದನ್ನು ನಡೆದಾದ್ರೆ ಇದಕ್ಕೆ ಏರು ಮಾತ್ರ ಅಂಕಲಿಗೆ ಸಹಕಾರ ಕೊಡ್ತಾರೆ ಅವೇ ರೀತಿ ಅಕ್ಲೆಗಳ ಒಂದು ಸಂಪೂರ್ಣ ಆ ದೈವಗಳ ಅನುಗ್ರಹ ಕೊರಡು ಬುಕ್ಕೊಂಜಿ ಪಂಪ ಒಂಜಿ ಸಂಸ್ಥೆದ ಅಧ್ಯಕ್ಷರಾದ ಅಥವಾ ಒಂಜಿ ಪದಾಧಿಕಾರಿಯಾದ ಆಯೆ ಉಂತೆ ನಾಂಡ ಅವೊಂಜಿ ಸಂಪೂರ್ಣ ಒತ್ತಡನ್ನು ಆಯನ ಮಿತ್ರ ಪಾತ್ರ ಬೆಳ್ಳಿ ಇತ್ತೆ ಕೆಲವೊಂಜಿ ನಮ್ಮ ದೇವಸ್ಥಾನ ಜೀರ್ಣೋದ್ಧಾರ ಪೋಪುಂಡು ಅಂಡ ಕುಟುಂಬಸ್ಥರಿಗೆ ಕೆಲವರಿಗೆ ಅವು ಪಣ್ಯರಾಂದ ಆಂಡ್ಲೆ ಈ ಕುಟುಂಬಸ್ಥರಿಗೆ ದೇವಸ್ಥಾನ ಅಂತ ಬಂದಾಗ ಆಯ್ಕೆ ಸಂಪೂರ್ಣ ನಮ್ಮ ಕುಟುಂಬಸ್ಥರಿಗೆ ಸೇರೊಂದು ಒಂದು ಅಕಲಿಗೆ ಅವಕಾಶ ಪುನಂಚಿನ ಸಮಯಾವಕಾಶ ಪುನಃ ಬರ್ತದೆ ಈ ಕೆಲಸಕ್ಕೂ ಕಾರಣಕರ್ತರ ಅವರು ಬಂದಿದೆ ಅಂಡ ಅಂದರೆ ಮಾತ್ರದಲ್ಲಿ ಒಂದು ವಿನಂತಿ ಮಲ್ತೊಂಡು ಈ ರೀತಿ ಅವರ ಬೆಲ್ಲಿ ಒರಿಯೇ ಏತು ಒತ್ತಡಂದು ಸಹಿಸುವಲ್ಲಿ ಮಾಡಿದವು ಅವು ಅಕಲಿಗೆ ಅನುಭವ ಆತನ ಕೈ ಗೊತ್ತು ಆ ರೀತಿ ಅದು ನನದುಂಬ ಬಲ್ಲಿ ಎಂಕಲು ಈ ದೇವಸ್ಥಾನಕ್ಕೂ ಹೆಂಚಿನ ಪೂರ ವ್ಯವಸ್ಥೆ ಬೋಡು അതിന് പൂര എനിക്കാണ് മൽത്ത ನಾನೊಂದು ರಡ್ಡು ಕೆಲಸ ಎಂಕ್ಲಿಗೆ ಆವಡು ಒಂಜಿ ನಮಕೊಂಜಿ ಬೋರ್ವೆಲ್ ಆವಡು ಒಂದು ಒಂಜಿ ನಿಶ್ಚಯ ಮಲ್ತದೆ ದಯಮಾಡಿ ಅಲ್ಪ ಟಾಯ್ಲೆಟ್ ಎಂಕ್ಲು ಕಟ್ಟನೆ ಆದ್ರೆ ಈಗ ಎಲ್ದ ಒಂಜಿ ನೀರು ಉಪಯೋಗ ಮಲ್ಪೆರವೆಲ್ಲಿ ಅಂಚ ಒಂಜಿ ಬೋರ್ವೆಲ್ಲ ಎದುರುಗೊಂಜಿ ಸೀಟ್ ಪಾಡ್ನ ಯೋಜನೆ ಎಲ್ಲ ಎಂಕ್ಲ ಒಂಜಿ ಯೋಜನೆ ಉಂಟು ಎಂಕ್ಲೆಗ ಮಲ್ಪೆರ ಆಯ್ಜಿ ದಯ ಮಲ್ತಿದ್ದು ಉದಾರ ದಾನಿಗಳು ಎತ್ತಿನ ಏರನ್ನೆಲ್ಲ ಸಹಕಾರ ಮಲ್ತಿದ್ದು ಇನ್ನೊಂಜಿ ರಡ್ಡು ಕೆಲಸ ಮಲ್ತಿದ್ದು ಅಡಿಗೆ ನಮ್ಮ ಈ ಒಂದು ದೇವಸ್ಥಾನ ಬಡ್ಪಣ ಸಂಪೂರ್ಣ ವ್ಯವಸ್ಥಿತ ರೀತಿಯಲ್ಲಿ ಆಂಡು ನನ್ನ ದುಂಬುದ ಪೀಳಿಗೆ ಅಕಳಿ ಜೋಕುಲು ದಯಮಲ್ತದೆ ಈ ಒಂದು ದೇವಸ್ಥಾನಕ್ಕೆ ಪ್ರತಿ ಸಂಕ್ರಮಣಕ್ಕೆ ಬರಲು ಇಲ್ಲದಕ್ಕಳು ಒತ್ತಾಯ ಮಲ್ತಿಟ್ಟು ಸಂಕ್ರಮಣಕ್ಕೆ ಬರಲು ಮುಳಿ ಉಪ್ಪುನೇ 4 ಹಿರಿಯಕ್ಕಳು 2 ಜನ 4 ಜನ ಕಮಿಟಿ ಹಾಕಲು ಆ ತತ್ವದ ಹೆಚ್ಚು ಜನ ಇದ್ದೀರಿ ದಯಮಲ್ತದೆ ಪ್ರತಿ ಸಂಕ್ರಮಣಕ್ಕೂ ಪ್ರತಿ ಇಲ್ಲದಕ್ಕಳು ಮುಳು ಬರ್ತರು ಬತ್ತಿಗಿಂದ ಅವು ದೈವಗಳಿಗೆ ನನಮಿತ್ತಿಗೆ ಅವು ಏತು ಪವಿತ್ರ ಆದುಂಡು ತೆರೆಯೊಂದು ನಿಕ್ಕಲು ಅಲ್ಪ ಆ ಒಂದು ದೇವಸ್ಥಾನದ ಪ್ರತಿಯೊಂದು ಸಂಕ್ರಮಣದ ಪ್ರತಿಯೊಂದು ಕಾರ್ಯಗಳ ನಿಕ್ಕಲು ಭಾಗಿಯಾದ ದೈವಗಳ ಅನುಗ್ರಹ ಪಾತ್ರ ಒಂದು ಬಣ್ಣದು ನಿಕ್ಕಲ ನನ್ನ ಕೂಡರೆ ಅನ್ಕೆ ಏನೊಂದಿಲ್ಲ ದಯಮಲ್ತು ಸಹಕರಿಸಲೇ ಮಾತ್ರೆಗಳ ಈ ವೇದಿಕೆ ಎತ್ತಿನ ಮಾತ್ರೆಗಳ ಧನ್ಯವಾದ ಕೊಡೊಂದು ಈ ನನ್ನ 2 ಪಾತ್ರ ಅಂತ ಜೈ ಹಿಂದ್ ಜೈ ಕರ್ನಾಟಕ. ಕ್ಷೇತ್ರದ ಪುಟ್ಟುಪುರಪ್ಪು ಈ ಅಭಿವೃದ್ಧಿದ ಬಗ್ಗೆ ಒಂಜಿ ಎಲ್ಲೆ ಚಿತ್ರಣ ಕೊರನಂಚನ ಕ್ಷೇತ್ರದ ಆಡಳಿತ ಸಮಿತಿಯ ಅಧ್ಯಕ್ಷರಾಯನಂಚನ ಶ್ರೀ ರಾಮ ಕಿನ್ನಿಗೋಳಿ ಇರೆಗೆ ಸೊಲ್ಮೇಲನ ಸಂದಾಯಿತ ಮತ್ತೊಂದುಲ್ಲ ಕಳೆದ ಕಾರ್ಯಕ್ರಮ ಧನ್ಯವಾದ ಸಮರ್ಪಣೆ. ಈ ಕಾರ್ಯಕ್ರಮವನ್ನು ಪ್ರಸಿದ್ಧ ವಾಗ್ಮಿ ಅವೇ ರೀತಿಯ ತುಳು ಯುವ ಲೇಖಕಿ ಹಲವಾರು ಕಾರ್ಯಕ್ರಮದ ನಿರೂಪಣೆ ಮಲ್ತನಂಚಿನ ಶ್ರೀಯುತ ಸುರೇಶ್ ಕುಮಾರ್ ಮಂಗಲ್ಪಾಡಿ ಆರು ಮಲ್ಪೊಡೆದು ಕೇಳೊಂದುಲ್ಲೆ. ಆತ್ಮೀಯ ಸಜ್ಜನ ಭಗವದ್ಭಕ್ತ ಬಂಧುಲೆ ಕಲೆ ಕಾರ್ಮಿಕ ಜಿಂಜಿನಂಚಿನ ನಮ್ಮ ಸಮುದಾಯದ 18ಮ ದೇವಸ್ಥಾನದ ಒಂಜಾಯಿನಂಚಿನ ಶ್ರೀ ಕುಡಾಲ್ ಕೋಮರಾಯ ಚಾಮುಂಡೇಶ್ವರಿ ದೇವಸ್ಥಾನ ಪಚ್ಚಿಲಂಪಾರೆ ಉಪ್ಪಲ ಈ ಮಣ್ಣದ ಸರ್ವ ದೈವಗಳನ್ನ ಪುನರ್ ಪ್ರತಿಷ್ಠೆ ಅಂಚಿನೆ ಕಲಶಾಭಿಷೇಕದ ಈ ಪುಣ್ಯ ಸಂದರ್ಭಡು ಬತ್ತು ಸೇರ್ನ ಅಂಚಿನೆ ಗದ್ದಿಗೆದ ಲೇಸಿಡಿ ಮಲ್ಲ ಬಿನ್ನೆರಾದ ಬತ್ತನಂಚಿನ ಶ್ರೀ ದಯಾನಂದ ಕತ್ತಲ್ ಸಾರ್ ಶ್ರೀ ವಿನಯ್ ಕುಮಾರ್ ಮಂಗಲ್ಪಾಡಿ ಶ್ರೀ ಅಶ್ರಫ್ ಉಪ್ಪಳ ಅಂಚನೆ ನಮ್ಮೊಟ್ಟಿಗೆ ವೇದಿಕೆಡೆ ಭಾಗವಹಿಸಿದೆ ಬೊಲ್ಮನದ ಮದಿಪುನ್ನು ಕೊರ್ನಂಚನ ಮಾತಾ ಅತಿಥಿ ಅಭ್ಯಾಗತೆರೆಗೆ ಸೋಲೈತ ಸೊಲ್ಮೇಲನ ಸಂದಾಯಿತ ಮಲ್ತೊಂದಿಲ್ಲ ಅಭ್ಯ ಪ್ರಕಾರ ಇನಿತ್ತ ಈ ಗದ್ದಿಗೆದ ಲೇಸಿದ ಗುರ್ಕಾರ್ಮೇನ ವಹಿಸಿನಂಚನ ಶ್ರೀ ವಿಜಯ ಪಂಡಿತ್ ಮಂಗಲ್ಪಾಡಿ ಇನಿತ್ತ ಈ ಪೊರ್ಲಕಂಠದ ಲೇಸಿಡೆ
ಮಾನಾತಿಕೆಯನ್ನು ಸ್ವೀಕಾರ ಮಲ್ತನಂಚಿನ ಮಾತ ಸಾಧಕರಿಗೆ ಬೆನ್ನಿ ಬೆಂದದು ಕ್ಷೇತ್ರದ ಅಭಿವೃದ್ಧಿಗೆ ಪೂರಕವಾದ ಸ್ಪಂದಿಸಿದಂಚಿನ ಸರ್ವ ಭಕ್ತಾಭಿಮಾನಿಗಳಿಗೆ ಐದಲ್ಲ ಮುಖ್ಯವಾದ ಈ ಕಾಂಡೆನೆ ಈ ಪುಣ್ಯದ ಮಣ್ಣಿಗೆ ಪಾದಸ್ಪರ್ಶ ಮಲ್ತನಂಚಿನ 18ಮ ಸ್ಥಾನದ ಹಿರಿಯರ ನಕಲಿಗೆ ನಿಖಲ್ನ ಪಾದಪುರ್ಪಗೂ ಸೊಲ್ಮೇಲಿನ ಸಂದಾಯಿತ ಮಲ್ತಂದುಲ್ಲ ಅಂಚನೆ ಈ ಕ್ಷೇತ್ರಡ್ ಕೋಡೆ ಬತ್ತಿನಂಚಿನ ಹೊರೆಕಾಣಿಕೆಡು ಎಂಕ್ಲೆಗೆ ಸಾಕಾರ ಮಲ್ತದೆ ಹೊರೆಕಾಣಿಕೆ ಹಸಿರುವಾಣಿ ಹೊರೆಕಾಣಿಕೆಡು ಸಾಕಾರ ಮಲ್ತನಂಚಿನ ವಿವಿಧ ವಸ್ತುಲಿನ ಎಂಕ್ಲೆಗೆ ಕುರ್ನಂಚಿನ ಈ ಪುಣ್ಯದ ಕಾರ್ಯಕ್ರಮಡು ಭಾಗವಹಿಸನಂಚಿನ ಎಂಕಲ್ನ ಈ ಪೂರ ಲೇಸಿಡ್ಲ ಪ್ರತ್ಯಕ್ಷವಾದಲ ಪರೋಕ್ಷವಾದಲ ಸಾಕಾರ ಮಲ್ತನಂಚಿನ ಅಂಚಿನೆ ನೆತ್ತ ನೇರ ಪ್ರಸಾರಣ ಮಲ್ತನಂಚಿನ ಮಾಧ್ಯಮ ಮಿತ್ರರಿಗೆ ಸ್ವರನು ಪೊರ್ಲು ಕಂಟಿಡು ಕುರ್ನಂಚಿನ ಅಕಲಿಗಿಲ ಮಾತೆರೆಗಿಲ ಒಂಜೇ ಪಾತೆರಡು ಸೊಲ್ಮೆನ ಸಂದಾಯಿತ ಮತ್ತೊಂದು ನಾನಾತ್ ಇಂಚಿನ ಪುಣ್ಯ ಕಾರ್ಯಕ್ರಮಡು ಭಾಗವಹಿಸುನಂಚಿನ ಮಾತ ಯೋಗ್ಯ ಬಾಗಿಲಿನ 18ಮ ಸ್ಥಾನದ ಸರ್ವ ಸತ್ಯಳು ಗ್ರಾಮ ಸೀಮೆತ ಸರ್ವ ಚಿತ್ತಳು ನಮಕ್ ಒದಗೋಡ ಪಂಡಿದ್ ಸತ್ಯುಳ್ಳ ಇರ್ಕೈ ಜೋಡಿತು ಪ್ರಾರ್ಥನೆ ಮಲ್ತೊಂದು ಸರ್ವರೆಗಿಲ ಸೋಲೈತ ಸೊಲ್ಮೆಲನ ಸಂದಾಯಿತ ಮಲ್ತೊಂದು ಅಧ್ಯಕ್ಷರನ ಅನುಮತಿದ ಮೇರೆಗೆ ಈ ಸಭೆಯನ್ನು ವಿಸರ್ಜಿಸೋಡೊಂದು ಎರಡ ಭಿನ್ನಾಯಿತ ಮಲ್ತೊಂದುಲ್ಲ. ಧನ್ಯವಾದ ಕಾರ್ಯಕ್ರಮನು ಕುರ್ನಂಚಿನ ಶ್ರೀಯುತ ಸುರೇಶ್ ಸರ್ ಅರೆಗ್ಲ ಸೊಲ್ಮೆಲು ಬತ್ತನಂಚಿನ 18ಮ ದೇವಸ್ಥಾನದ ಭಗವದ್ಭಕ್ತರು ಅವೇ ರೀತಿ ಭಕ್ತಾಭಿಮಾನಿಲು ಕುಟುಂಬಸ್ಥರು ಏರ್ಲ ಪೋಯರ ಬಳ್ಳಿ ಇತ್ತೆ ಕೆಲವೇ ನಿಮಿಷಡು ದತ್ತಾಂಜನೇಯ ಕಲಾಬಲಗ ರಾಮಾಡಿ ಕಣ್ಣತೀರ್ಥ ಇವರು ಸಾದರಪಡಿಸುವಂತಹ ತುಳುನಾಡ ವೈಭವ ದತ್ತಾಂಜನೇಯ ಕಲಾಬಲಗ ರಾಮಾಡಿ ಕಣ್ಣತೀರ್ಥ ಸಾದರಪಡಿಸುವ ವಿನೂತನ ಬದಲಾವಣೆಗಳೊಂದಿಗೆ ಡಾಕ್ಟರ್ ಚಂದ್ರಹಾಸ ಮುಗುಲ್ಯ ಕಣ್ಣತೀರ್ಥ ಇವರ ಸಾರಥ್ಯದಲ್ಲಿ ತುಳುನಾಡ ವೈಭವ ಸರಿಸುಮಾರು 75 ಜನ ಕಲಾವಿದರ ಸಾಂಸ್ಕೃತಿಕ ಸಂಭ್ರಮ ಪರಿಕಲ್ಪನೆ ನೃತ್ಯ ಸಂಯೋಜನೆ ನಿರ್ದೇಶನ ಡಾಕ್ಟರ್ ಚಂದ್ರಹಾಸ ಜಿ ಕಣ್ಣತೀರ್ಥ ಸಹಕಾರ ಯೋಗೀಶ್ ಕುಂಜತ್ತೂರು ಶರತ್ ಆಂಜನೇಯ ನಿಖಲ್ನ ಕಣ್ಣದುಂಬುಡು ಕೆಲವೇ ನಿಮಿಷಡು ತುಳುನಾಡ ವೈಭವ ಪಂಪಿನ ವಿನೂತನ ಕಾರ್ಯಕ್ರಮ ಏರ್ಲ ಪೋಯರ ಬಳ್ಳಿ ಈ ಕಾರ್ಯಕ್ರಮವನ್ನು ತೋದು ಮಾತಿರ್ಲ ಈ ಕಾರ್ಯಕ್ರಮಗೂ ಯಶಸ್ಸಿಗೆ ನಿಕ್ಲ ಮಾತ ಸಹಕಾರನು ಎಂಕ್ಲ ಕೇನೊಂದುಲ್ಲ ಕೆಲವೇ ನಿಮಿಷಡು ತುಳುನಾಡ ವೈಭವ ಕಾರ್ಯಕ್ರಮ.